ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಮ್ಮ ಕರ್ನಾಟಕ ಸರ್ಕಾರದ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆದ ಒಂಜಿ ಅಂಗಸಂಸ್ಥೆ. ಈ ಸಂಸ್ಥೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇನಿ ಬಾರಿಮಲ್ಲ ಕಜ್ಜೋಗು ಪಿದಾಡ್ದಂಡು ವಿಶ್ವದ ಮಾತಾ ತುಳು ಬಾಂಧುಲೇನು ತುಳು ಸಂಘಟನೆಲೇನು ತುಳು ಸಂಸ್ಥೆಲೇನು ಒಟ್ಟು ಮಲ್ತದ ಒಂಜೇ ವೇದಿಕೆಡು ಕನ್ನಡ ಪನ್ಪಿನ ಒಂಜಿ ಕನನದಿ ಒಂದು ಇನಿಮುಟ್ಟ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಬಾರಿ ಪೊರ್ಮುದುಂಡು. ಅಂಚಿತ್ತಿನ ಈ ಕಾರ್ಯಕ್ರಮ ಇನಿ ವಿಚಾರಗೋಷ್ಠಿದ ಮೂಲಕ ನಮ್ಮ ತುಳುವೆರೆನು ಒಟ್ಟು ಮಲ್ತೊಂದುಲ್ಲ. ಇನಿತ್ತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜಿ ತುಳು ವಿಚಾರಗೋಷ್ಠಿನು ಉದ್ದೀಪನ ಲೇಸ್ ಮಲ್ಪರೆ ಉಲ್ಲೇರು. ನಮ್ಮೊಟ್ಟಿಗೂ ಆಳ್ವಾ ಶಿಕ್ಷಣ ಸಂಸ್ಥೆದ ಡಾಕ್ಟರ್ ಮೋಹನ್ ಆಳ್ವಾ ಮೇರೆ ಇತೋರ್ದು ನಮ್ಮೊಟ್ಟಿಗೂ ಸೇರೊಂದೇರು. ಅಂಚನೆ ತುಳುನಾಡದ ಕಟ್ಟು ಕಟ್ಟಲೆ ಪನ್ಪಿನ ವಿಷಯಡ್ ಬಾರಿ ಪೊರ್ಲುಡು ಪಾತೆರ್ರೆ ಉಲ್ಲೇರು ಡಾಕ್ಟರ್ ಹಿಂದಿರಾ ಹೆಗಡೆ ಮೇಲ ನಮ್ಮೊಟ್ಟಿಗಿನಿ ಸೇರೊಂದೇರು. ಇನಿತ ಲೇಸದ ಗುರ್ಖಾರ್ಮಿನ್ ವಹಿಸೊಂಡ್ರೆ ಉಲ್ಲೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಖಾರ್ಲಾನೆಂಚಿನ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರ್ಲ ನಮ್ಮೊಟ್ಟಿಗುಲ್ಲೇರು. ಅಂಚನೆ ತುಳು ಸಂಘಟನೆದ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪದುಕೇರು ಪ್ರಮುಖೇರು ಅಂಚನೆ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೇರು ಮಾತೆರ್ಲ ಸೇರೊಂದು ಮಲ್ಪುನಂಚಿನ ಈ ಕಜ್ಜುನು ಇತೆ ಸುರು ಮಲ್ಪರೆ ಉಲ್ಲ. ಸುರುಕಾದ ದೈವ ದೇವೇರ್ನ ಅಭಯನಕೇನೊಂದು ಈ ಪೊರ್ಲುದ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡಪೋಡು ಪನ್ಪಿನ ಆಶಯನದಿ ಒಂದು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪೆರ್ಮೆದ ಪದುಕೇರಾಯನಂಚಿನ ಶ್ರೀಮತಿ ಕಲಾವತಿ ದಯಾನಂದ್ ಮೇರ್ ಪ್ರಾರ್ಥನೆ ಮಲ್ತದ ಈ ಕಾರ್ಯಕ್ರಮನು ಪೊರ್ಲು ಮಲ್ತುಕೊರೋಡು ಬಂದು ಕೇನೊಂದುಲ್ಲೆ. ಹಲೋ ಕೇನುಂಡೆ ಹಲೋ ಹಾ ಅಖಂಡ ಭೂಮಿ ಬಾರುನ ಮೂಜಿ ಕಣ್ಣು ಮಾಯಾಕಾರನ ಕುಮಾರೇ ಅಖಂಡ ಭೂಮಿ ಬಾರುನ ಮೂಜಿ ಕಣ್ಣು ಮಾಯಾಕಾರನ ಕುಮಾರೇ ಗಂಡಗಣ ಕುಲೆನ ಗುರಿಕಾರೆ ಗಣಪತೆ ಗಂಡಗಣ ಕುಲನ ಗುರಿಕಾರೆ ಓ ಗಣಪತೆ ಬರ್ಪಿ ಗಜಗಂಡಾಂತರನು ಗತ್ತು ಮಾಜಿದ್ ಗಡುದೀದ್ ಕಾಪುಲ ಬರ್ಪಿ ಗಜಗಂಡಾಂತರನು ಗರ್ತ್ ಮಾಜಿದ್ ಗಡುದೀದ್ ಕಾಪುಲ ಗೇನ ಗಜಲಾದ್ ಗನಗಟ್ಟಿಗೆಂದಾಲ ಗಾಂತ್ರಗಾವುನು ಗಲಿಗೇಡು ಗೋಡ್ಯಾಲ ಭಂಗನಾಶದ ವಿಘ್ನನಾಶಕನೇ ಭಂಗನಾಶದ ವಿಘ್ನನಾಶಕನೇ ಭಂಗನಾಶದ ವಿಘ್ನನಾಶಕನೇ ಭಂಗನಾಶದ ವಿಘ್ನನಾಶನೇ ಗರಿಕೆ ಗದ್ದುಗೆಯರಯ ಗಂಧ ಗಜ್ಜಾಯ ಗೋಪಾಯ ಅಡ್ಡಬೂರಿಯ ಅಡ್ಡಬೂರಿಯ ಅಡ್ಡಡ್ಡಬೂರಿಯ ಅಡ್ಡಡ್ಡಬೂರಿಯ ಸತ್ಯ ಉಂಡುಯೇ ಧರ್ಮ ಉಂಡುಯೇ ನಾಗರ ಕಂಡದ ಪುಂಚದ ಮಣ್ಣುಡು ನ್ಯಾಯ ಉಂಡುಯೇ ನಾಗರ ಕಂಡದ ಪುಂಚದ ಮಣ್ಣುಡು ನ್ಯಾಯ ಉಂಡುಯೇ ಮಾಯೆ ಉಂಡುಯೇ ಮಾಯದ ಸಾಯ ಉಂಡುಯೇ ಮಾಯೆ ಉಂಡುಯೇ ಮಾಯದ ಸಾಯ ಉಂಡುಯೇ ಭೂಮಿ ತೂಕದ ತುಳುವ ದೈವಲ ಅಭಯ ಉಂಡುಯೇ ಭೂಮಿ ತೂಕದ ತುಳುವ ದೈವಲ ಅಭಯ ಉಂಡುಯೇ ಸತ್ಯ ಉಂಡುಯೇ ಧರ್ಮ ಉಂಡುಯೇ ನ್ಯಾಯ ಉಂಡುಯೇ
ಅಭಯ ಉಂಡುಯೇ ಮಾಯೆ ಉಂಡುಯೇ ಮಾಯದ ಸಾಯ ಉಂಡುಯೇ ಮಾಯದ ಸಾಯ ಉಂಡುಯೇ ಮಾಯದ ಸಾಯ ಉಂಡುಯೇ. ಪರಿಪೂರ್ಣಡು ಪ್ರಾರ್ಥನೆ ಮಲ್ತಿನಂಚಿನ ಶ್ರೀಮತಿ ಕಲಾವತಿ ದಯಾನಂದ್ ಮೇರೆಗ್ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ ಒಂದುಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿರೇಳ್ಡು ಅಂಚನೆ ವಿಶ್ವದ ಬೇತೆ ಬೇತೆ ತುಳು ಸಂಘಟನೆದ ಒಟ್ಟು ಸೇರಿಗೆ ಮಲ್ಪುನಂಚಿನ ಇವೊಂಜಿ ಝೂಮ್ ಮೀಟಿಂಗ್ ಪನ್ನಗ ಝೂಮ್ ಆನ್ಲೈನ್ ವಿಚಾರಗೋಷ್ಠಿ ಅಂತರ್ಜಾಲ ಒಂಜಿ ವಿಚಾರಗೋಷ್ಠಿನ ಈ ಕೂಪೇಡ್ ವೈದಿನ ಮಾತೆರೆಗ್ಲ ಕುಡೋರಯಾನು ಮೋಕೆಡು ಎದುಕೊಂದು ಇತೊರ್ತು ನಮ್ಮ ಕೋಪೆಗ್ 127 ಜನ ಭಾಗವಹಿಸಿದ್ದು ಈ ಒಂಜಿ ಕೋಪೆನು ತೂವೊಂದುಲ್ಲೆರು ಪೊರ್ಲು ಮಂತು ಕೊರೊಂದುಲ್ಲೆರು ಅಂಚಿತ್ತಿನ ಈ ಲೇಸ್ಗ್ ಮೋಕೆಡ್ ಮಾತೆರೆನ್ಲ ಎದುಕೊಂಡ್ರೆ ಉಲ್ಲೆರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೇರ್ಲ ಅಂಚನೆ ತುಳು ಸಂಘಟನೆದೊಟ್ಟಿಗೂ ಬೇತೆ ಬೇತೆ ರೀತಿಯಲ್ಲಿ ತನ್ನ ಕಜ್ಜನ್ನು ಮಲ್ತೊಂದುಪ್ಪುನಂಚಿನ ಹಿರಿಯರು ಮಾರ್ಗದರ್ಶಕರು ಈ ವಿಚಾರಗೋಷ್ಠಿದ ಬಾರಿ ಪೊರ್ಲುಡು ಮಲ್ಪರೆ ಅಟ್ಟಣೆ ಮಲ್ತೊಂದಿತ್ತಿನಂಚಿನ ನಿಟ್ಟೆ ಶಶಿಧರ್ ಶೆಟ್ಟಿ ಮೇರು ಮಾತೆರೆಲ್ಲ ಮೋಕೆ ಹಿಡಿದುಕೊಂಡು ಬಂದು ಕೇನೊಂದುಲ್ಲೆ ಅನ್ಮ್ಯೂಟ್ ಅಲೆ ಶಶಿಧರನ ನಮಸ್ಕಾರ. ತುಳುನಾಡದ ಕೇನುಂಡೆ ತುಳುನಾಡದ ಮಾತ ದೈವ ದೇವರೆಲ್ಲ ಗುರು ಹಿರಿಯರೆಲ್ಲ ನೆನೆತೊಂದು ಈ ಅಕಾಡೆಮಿದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಅಂತರ್ಜಾಲ ಮೀಟಿಂಗ್ ಜೂಮ್ ಮೀಟಿಂಗ್ ನಮ್ಮ ಒಂಜಿ ಸೇರೊಂದುಲ್ಲ. ಈ ಮೀಟಿಂಗ್ ಮಾತೆರ್ಲ ಬರೊಂದುಲ್ಲೆರು ಇಂದಿರಕ್ಕ ಬೈದೇರು ಬೊಕ್ಕ ಆಳ್ವೆರ್ಗ ಬೈದೇರು ನಮ್ಮ ಇತ್ತೆ ಪ್ರಥಮವಾದ ಯಾನ್ ಈ ಎದುಕೊನ್ನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆ ನಮ್ಮ ಕೂಪೆದ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ಶ್ರೀಮಾನ್ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆಗೆ ನಾನು ಪ್ರಥಮವಾದ ಸ್ವಾಗತ ಮಲ್ಪಡುದು. ಹಾಗೆ ಬಂದಾಗ ಈ ಒಂಜಿ ಕಾರ್ಯಕ್ರಮವನ್ನು ಆರು ಮಲ್ಪರೆ ಅನುವು ಮಲ್ತುಕೊರ್ನ್ಯಾರೆ ಆರು ಒಂದೊಂಜಿ ಇಂಚಿನ ಪ್ರಸ್ತಾವನೆ ದೀನಕ್ಕೆ ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ತೇರು. ಪೂರ್ಣ ಪ್ರಮಾಣ ನೋಡಕ್ಕೆ ಬೋಡನ ಸಹಾಯವನ್ನು ಮಲ್ದೇರು. ಅರೆಗೆ ನಾನು ಎನ್ನ ಹೃದಯದ ಅಂತರಾಳದ ಒಂಜಿ ಸ್ವಾಗತ ಬಯಸೊಂದುಲ್ಲೆ. ಅಂಚನೆ ಎಂಕಲ್ನ ರಿಜಿಸ್ಟರ್ ಆಯ್ನ ಕವಿತಾ ಮೇರೆ ಎಂಕಲ್ನ ರಿಜಿಸ್ಟರ್ ಆರ್ಲ ಎಂಕಲ್ನ ಒಟ್ಟು ಗುರ್ಲೇರು ಆರು ಈ ಕಾರ್ಯಕ್ರಮ ಎಂಕಲ್ ಪೂರ ಸಹಕಾರ ಕೊಡ್ತೇರು. ಮಾತಾ ಒಂಜಿ ವಿಧದಲ್ಲ ಹೆಲ್ಪ್ ಕೊಡ್ತೇರು. ಅರೆಗೆ ಯಾನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾಗಿ ಹೃದಯದಿಂಜಿ ದಿನ ಒಂದು ಸ್ವಾಗತ ಮಲ್ತೊಂದುಲ್ಲೆ. ಬೊಕ್ಕ ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಬೈದಿನ ಅಂಚಿನ ಪ್ರಥಮ ಉದ್ಘಾಟನೆ ಮಲ್ಪರ ಬೈದಿನ ಅಂಚಿನ ನಮ್ಮ ಮೋಕೆದ ಮೋಹನಣ್ಣೆ ಡಾಕ್ಟರ್ ಮೋಹನ್ ಆಳ್ವರ್ ಆರು ಎಂಕಲಿಗೆ ಮೋಹನಣ್ಣೆ ಅಂದಾಯನ ಎಂಕಲು ಎಲ್ಲಿ ಡಿಂಚಿಲಾರ ತೂಂದಿತ್ತಿನಾರು ಆರು ಎಂಕಲ್ ಒಟ್ಟು ಗುಲ್ಲೇರು ಅರೆನ ಒಟ್ಟಿಗೆ ಹೆಚ್ಚು ಪಾತೆರೆಲ್ಲ ಇಜ್ಜಿ ಅದು ಅರೇನ ಹೃದಯ ಅಂತರಳುದು ಸ್ವಾಗತ ಮಲ್ತೊಂದುಲ್ಲೆ. ಅರೇನ ಪರಿಚಯ ಇತ್ತನೆ ಒಂದು ಆಯ್ಕೊಲ್ಲೆ ಪನ್ಪೆ ಬೊಕ್ಕ ಇಂದಿರಕ್ಕ ಎಂಕ್ ಮಸ್ತ್ ಬೋಡಾಯ್ನಾರು ಆರ್ನ ಕಣನೆ ಪುನಗಲ ಎಂಕ್ ಮಸ್ತ್ ಸಹಾಯ ಮಲ್ತಿನಾರು ತುಳುಕೂಟೋಡು ಆರು ಮೂಲಿನಿ ಒಂಜಿ ಮೇಯ್ನ್ ಇದಿದ್ದ ಒಂಜಿ ಪ್ರಮುಖವಾದ ಭಾಷಣ ಪಂಡ್ರಲ್ಲೇರು ಆರು ತುಳುನಾಡದ ಕಟ್ಟಲೆ ಬೊಕ್ಕ ಆಚರಣೆ ವಿಧಾರಲ್ಲ ಆರು ಮಸ್ತ್ ಪನಂದುಲ್ಲೇರು. ಅರೆಗೆ ಎನ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಅಂಚನೆ ಮಾತ ಪದುಕೆರ್ನ ಪರವಾದ ಯಾನ ಮೌಕೆ ಉಡಲು ದಿಂಜಿದಿನ ಮೌಕೆ ದಿಂಜಿದಿನ ನೆಟ್ಟು ಸ್ವಾಗತ ಮಲ್ತೊಂದುಲ್ಲೆ. ಬೊಕ್ಕ ಮೆತ್ತೆ ಎಂಕಲ್ನ ಮಾತ ಕೂಟದ ತುಳುಕೂಟದ ಅಖಿಲ ಭಾರತ ಒಕ್ಕೂಟದ ಸದಸ್ಯರಿಪ್ಪಡು ಅಖಿಲ ಭಾರತ ಒಕ್ಕೂಟದ ಅಧ್ಯಕ್ಷರಿಪ್ಪಡು ಬೊಕ್ಕ ಪಿದಾಯ್ದ ಕಡಲಾಯರದ ತುಳುವೆರನ್ ಒಟ್ಟು ಮಲ್ದಿನ ಸರ್ವೋತ್ತಮಣ್ಣೆ ಆರಿಪ್ಪಡು ಮಾತೆರೆಗ್ಲ ಏನ ಒಂಜೇ ಪಾತೆರಡು ಒಂಜಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಎನ್ನಗ
ಮಸ್ತ್ ಜನ ಉಳ್ಳೇರು, ಬೇತೆ ಬೇತೆ ಕೋಡಿಡ್ ಜನಕುಲು ಉಳ್ಳೇರು. ಸಾಧಾರಣ ಎಂಕಲ್ನ ಅಖಿಲ ಭಾರತ ಒಕ್ಕೂಟೋಡು 52 ಕೂಟೋಲುಲ್ಲ, ಅಂಚೆನೆ ಬೇತೆ ಬೇತೆ ಕೂಟೋಡು ಸಾಧಾರಣ 100-150 ಕೂಟೋಲು ನಮ್ಮ ಸಂಪರ್ಕೋಡು ಉಳ್ಳೇರು. ಐತೆ ಹೆಚ್ಚಿನಾಗುಲು ಇನಿ ಬರ್ಪೇರು ನಂಗೆ ಮೀಟಿಂಗ್ ಬರೋಂದುಲ್ಲೇರು. ಅಗಲಿಗೆ ಮಾತೆರೆಗಳ ಕುಡವರಾಯನ ಸ್ವಾಗತ ಮಲ್ತೊಂದುಲ್ಲೆ. ಬೊಕ್ಕ ನೆಕ್ಸ್ಟ್ ಸಹಾಯ ಮಲ್ದಿನ ಸತೀಶ್ ಅಕ್ಪಾಲ್ ಮೇರೆಂಕ್ ಮಾರಿ ಎಂಕಲ್ನ ತುಳುವೆರೆ ಚಾವಡಿದ ಬೊಕ್ಕ ಆಗಲು ಸದಸ್ಯರು ಪುರುಷೋತ್ತಮ ಜೇಂಡ್ಲ ಬೊಕ್ಕ ಮೇರೆ ಅಡಿಗೇರು ಅಂಚೆ ಮಾತೆರ್ಲ ಎಂಕಲಿಗೆ ಸಹಾಯ ಮಲ್ದಿನಗುಲು ತುಳುಕೂಟದ ಸದಸ್ಯರು ಉಳ್ಳೇರು, ಬೊಕ್ಕ ಬೊಂಬೈದ ಸದಸ್ಯರು ಉಳ್ಳೇರು, ಬೊಕ್ಕ ನಾಸಿಕದ ಉಳ್ಳೇರು, ಬೊಕ್ಕ ಗುಜರಾತ್ ಬೈದೇರು, ಶಶಿಧರಣ್ಯ ಬೈದೇರು. ಅಂಚೆ ಮಾತೆರೆಗಳ ಕೊಡೋರ ಎನ್ನ ಮೋಕ್ಯದ ಸ್ವಾಗತ ಮಲ್ತೊಂದುಲ್ಲೆ. ನಾನ ಈ ಕಾರ್ಯಕ್ರಮದ ಒಟ್ಟಿಗೆ ಒಂಜಿ ಕಾರ್ಯಕ್ರಮ ಎಲ್ಲ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಪಾತಿರ್ನಾರು ನಮ್ಮ ಪ್ರಸ್ತಾವನೆ ಮಲ್ಪನಾರು ಅಧ್ಯಕ್ಷರು ಐದು ಮೇನ ಒಂಜಿ ಮೋಹನ್ ಆಳ್ವೇರ್ ಎಂಕಲ್ ಒಂದು ಆಯ್ನೈತೆ ಹೊಸದು ಅರಿದಲ್ಲ ಮೋಹನ್ ಆಳ್ವೇರ್ ವಿಚಾರ ಪರಿಚಯ ಪಂಪಿನ ಇಜ್ಜಿ ಅರ್ನ ವಿಚಾರ ಮತ್ತು ಈ ಮಾತೆರೆಗಳ ಈತೆಲ್ಲ ಬಾಲೆಗಳ ಮೂಲ ಗೊತ್ತುಂಡು ಆಂಡ ಒಂಜಿ ಇತ್ತದ ಅರ್ನ ಒಂಜಿ ನೆಟ್ ಎಂಕ ವೈದ್ಯನಂಚಿನ ಒಂಜಿ ಪತ್ರದ ಒಂದೇನು ಕನ್ನಡ ಓದು ಪನ್ನೊಂದುಲ್ಲ ದಾಗನಗೊಂದು ಎಂಕ್ ಮಾಪ್ ಮಲ್ಪೋಡು ದಾಗ ಬಂದಾಗ ಎಂಕ್ ಇತ್ತ ಬರ್ತೀನಿ ಅಂಚೆ ಅದಾವೇನಂತ ವಿಮರ್ಶೆ ಮಲ್ಪರೆ ಮಸ್ತ್ ಬರ್ತಾಣ ಕನ್ವರ್ಟ್ ಮಲ್ಪರೆ ಎಂಕ್ ಅವೇನೇ ಒಂಜಿ ರಡ್ಡೆ 2-3 ನಿಮಿಷ ನಾವೇನು ಪಾತ್ರದ ನಿಗಲಿಗೆ ಪನ್ನೊಂದುಲ್ಲ. ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಅವರು ಕರ್ನಾಟಕದ ಶಿಕ್ಷಣ, ಸಂಸ್ಕೃತಿ, ಕ್ರೀಡೆ, ನಾಡು, ನುಡಿ ಮತ್ತು ದುರ್ಬಲರ ಸಬಲೀಕರಣ ಮೊದಲಾದ ವಿಚಾರಗಳ ಹೊಸ ಅಧ್ಯಯನಕ್ಕೆ ಮುನ್ನುಡಿ ಬರೆದವರು. ವೃತ್ತಿಯಲ್ಲಿ ವೈದ್ಯರಾಗಿ ಆಳ್ವಾಸ್ ಹೆಲ್ತ್ ಸೆಂಟರ್ನಿಂದ ತನ್ನೂರಿನ ಆರೋಗ್ಯ ಸಮಸ್ಯೆಗಳಿಗೆ ಪರಿಹಾರ ಕಂಡುಕೊಂಡವರು. ಇವರು ಪ್ರವೃತ್ತಿಯಲ್ಲಿ ಕಲಾವಿದ, ಕ್ರೀಡಾಪಟು, ಶಿಕ್ಷಣ ತಜ್ಞ ಮತ್ತು ಸಮಾಜ ಸೇವಾ ಧುರೀಣರು. ಕಲೆ, ಕ್ರೀಡೆಗಳ ಅಸಾಧಾರಣ ಪ್ರತಿಭೆಯನ್ನು ವಿದ್ಯಾರ್ಥಿ ದೆಸೆಯಿಂದಲೇ ರೂಢಿಸಿಕೊಂಡು ಅನುಭವಿಸಿದ ಸುಮನಸಿನ ಸುಖವನ್ನು ವಿದ್ಯಾರ್ಥಿ ಸಮುದಾಯದಲ್ಲಿ ರೂಪಿಸಲು ಅವರು ಬದಲಾದ ಕಾಲಕ್ಕನುಗುಣವಾಗಿ ಶೈಕ್ಷಣಿಕ ಸವಾಲುಗಳನ್ನು ಎದುರಿಸಿ ಸಾಧಕರಾಗಿಸಲು ಇವರು ಸ್ಥಾಪಿಸಿದ ಶಿಕ್ಷಣ ಸಂಸ್ಥೆ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ರಿಜಿಸ್ಟರ್ ಶಿಕ್ಷಣ, ಕ್ರೀಡೆ, ಸಂಸ್ಕೃತಿ, ದಿವ್ಯಾಂಗ ಮತ್ತು ಪರಿಶಿಷ್ಟ ಪಂಗಡಗಳ 7 ಗುಂಪುಗಳಿಗೆ ದತ್ತು ಸ್ವೀಕಾರದ ಯೋಜನೆಯಡಿ ಈ ಸಂಸ್ಥೆಯ ಮೂಲಕ ಉಚಿತ ಶಿಕ್ಷಣದ ಸೌಲಭ್ಯವನ್ನು ಕರುಣಿಸಿದವರು. ಪ್ರತಿ ವರ್ಷ 6ರಿಂದ 10ನೇ ತರಗತಿವರೆಗೆ 690 ವಿದ್ಯಾರ್ಥಿಗಳ ಆಳ್ವಾಸ್ ಕನ್ನಡ ಮಾಧ್ಯಮ ವಸತಿ ಶಾಲೆ ಸಂಪೂರ್ಣ ಉಚಿತ ಶಿಕ್ಷಣ ನೀಡುವ ಶೂನ್ಯ ಶುಲ್ಕದ ಶಾಲೆ. ಕಲಿಕೆಯಲ್ಲಿ ರಾಜ್ಯದಲ್ಲಿಯೇ ಮೊದಲ ಸ್ಥಾನದಲ್ಲಿರುವ ಈ ಶಾಲೆ ನಿರಂತರ 100% 100% ಫಲಿತಾಂಶ ದಾಖಲಿಸುತ್ತಿದ್ದು ದಕ ಜಿಲ್ಲಾ ಮತ್ತು ರಾಜ್ಯ ಇಲಾಖಾ ಪ್ರಮಾಣ ಪತ್ರಗಳ ಗೌರವಕ್ಕೆ ಒಳಗಾಗಿದೆ. ದಿವ್ಯಾಂಗ ವಿದ್ಯಾರ್ಥಿಗಳಿಗಾಗಿಯೇ ಇವರು ಮೆರೆದ ಆಳ್ವಾಸ್ ಸ್ಪೆಷಲ್ ಸ್ಕೂಲ್ ಸಂಪೂರ್ಣ ಉಚಿತ ಶಿಕ್ಷಣ ಶಾಲೆ 22,000 ವಿದ್ಯಾರ್ಥಿಗಳಿರುವ ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆಯು ಸಂಖ್ಯಾ ದೃಷ್ಟಿಯಲ್ಲಿಯೂ ಫಲಿತಾಂಶದ ದೃಷ್ಟಿಯಲ್ಲಿಯೂ ಪ್ರಥಮ ಸ್ಥಾನದಲ್ಲಿದ್ದು ಪ್ರತಿ ವರ್ಷ 4,000ಕ್ಕೂ ಮಿಕ್ಕಿದ ವಿದ್ಯಾರ್ಥಿಗಳಿಗೆ ಉಚಿತ ಶಿಕ್ಷಣ ಸೌಲಭ್ಯವನ್ನು ಕೊಡುತ್ತಿರುವರು. 71ನೇ ಅಖಿಲ ಭಾರತ ಸಾಹಿತ್ಯ ಸಮ್ಮೇಳನವನ್ನು ಮೂಡಬಿದ್ರೆಯಲ್ಲಿ ನಾ ಭೂತೋ ನಾ ಭವಿಷ್ಯತಿ ಎಂಬಂತೆ ಸಂಘಟಿಸಿದ ಡಾಕ್ಟರ್ ಆಳ್ವರು ನಾಡು, ನುಡಿ, ಸಂಸ್ಕೃತಿಗಳ ಕೆಲಸಗಳು ಕೇವಲ ಸರ್ಕಾರದ ಕೆಲಸವಲ್ಲ, ಅದು ಕನ್ನಡ ನಾಡಿನ ಪ್ರತಿಯೊಬ್ಬರ ಜವಾಬ್ದಾರಿಯೂ ಹೌದೆಂದು ಸಾಂಸ್ಕೃತಿಕ ಚೈತನ್ಯವನ್ನು ಸ್ಥಾಪಿಸುವ ಉದ್ದೇಶದಿಂದ ಆಳ್ವಾಸ್ ವಿರಾಸತುಗಳು ರಾಷ್ಟ್ರೀಯ ಕನ್ನಡ ಸಮ್ಮೇಳನ ಆಳ್ವಾಸ್ ನುಡಿಸಿರಿ ಮತ್ತು ಜಗತ್ತು ವಿಖ್ಯಾತಿಯನ್ನು ಪಡೆದಿದೆ. 350ಕ್ಕೂ ಹೆಚ್ಚು ಆಳ್ವಾಸ್ ವಿದ್ಯಾರ್ಥಿಗಳೇ ಕಲಾವಿದರಾಗಿ ರಾಜ್ಯ, ರಾಷ್ಟ್ರ ಮತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಪ್ರದರ್ಶನ ನೀಡುತ್ತಿರುವ ಆಳ್ವಾಸ್ ಸಾಂಸ್ಕೃತಿಕ ವೈಭವ ಡಾಕ್ಟರ್ ಆಳ್ವರ ಸಂಸ್ಕೃತಿ ವಿಕಸನದ ಪರಿಕಲ್ಪನೆ. ಜಾತಿ, ಮತ, ಪಂಥ, ಪಂಗಡಗಳಿಂದ ಭೇದವಿಲ್ಲದೆ ವಿಜ್ಞಾನ, ವಾಣಿಜ್ಯ, ಕಲೆಗಳೆಂಬ ತಾರತಮ್ಯವಿಲ್ಲದೆ ಕನ್ನಡದ ಅಗ್ರ ಮಾಧ್ಯಮಗಳ ಭಿನ್ನತೆ ಇಲ್ಲದೆ ಸಮಾನಾನುತವಾಗಿ ಸಾಕ್ಷಾತ್ ಜಾತ್ಯತೀತ ಮನೋಧರ್ಮದ ಪ್ರಸರಣದ ಹಾಗೂ ದುರ್ಬಲ
ವರ್ಗಗಳ ಸಬಲೀಕರಣಕ್ಕಾಗಿ ಅವರು ಕೈಗೊಳ್ಳುವ ಕೆಲಸಗಳು ಸ್ತುತ್ಯಾರ್ಹವಾದದ್ದು. ಸಮಾಜ ಸೇವೆಯ ಗುರುತರ ಜವಾಬ್ದಾರಿಯನ್ನು ಲಗಾಯತಿನಿಂದ ನಡೆಸಿಕೊಂಡು ಬರುತ್ತಿರುವ ಇವರು ಮೂಡಬಿದ್ರೆಯ ಜನತೆಗಾಗಿ 12 ಕೋಟಿ ರೂಪಾಯಿಗಳ ವೆಚ್ಚದಲ್ಲಿ ನಿರ್ಮಿಸಿದ ರಾಜ್ಯದಲ್ಲಿ ಅಪೂರ್ವವಾದ ಸ್ಕೌಟ್ ಕನ್ನಡ ಭವನವು ಡಾಕ್ಟರ್ ಆಳ್ವರ ಸಮಾಜ ಸೇವೆಗೆ ಸ್ಪಷ್ಟ ನಿದರ್ಶನ. ಕೋವಿಡ್ ಸಂಕಷ್ಟದ ಸಂದರ್ಭದಲ್ಲಿ ಉಚಿತ ತಪಾಸಣೆ ಮತ್ತು ಔಷಧಿಯ ಮೂಲಕ ಸಮಾಜದ ಜನತೆಗೆ ನೆರವಾಗುವ ಐಸೋಲೇಷನ್ ಕೇಂದ್ರದ ಮೂಲಕ ಸೋಂಕಿತರಿಗೆ ಉಚಿತ ಶಿಕ್ಷಣ ಶುಶ್ರೂಷೆ ನೀಡುತ್ತಿರುವ ಮೂಡಬಿದ್ರೆ ತಾಲೂಕಿನ 4 ಕಡೆ ಲಸಿಕಾ ಅಭಿಯಾನದ ಕೇಂದ್ರಗಳು ನಿರಂತರವಾಗಿ ಮಾಡುತ್ತಾ ಸಮಾಜದ ನಾಗರಿಕರಿಗೆ ಸಹಕರಿಸುತ್ತಿರುವುದು ಇವರು ಮಾಡಿದ ಈ ಮಾದರಿ ಸೇವೆಗಳು. ಸಮಾಜಮುಖಿ ಚಿಂತನೆಗೆ, ಸಮಾಜದ ಸುಧಾರಣಾ ಆಲೋಚನೆಗೆ ಪ್ರಾಮುಖ್ಯತೆ ನೀಡಿ ವ್ಯಾಪಾರಿ ಮನೋಭಾವದ ಲವಲೇಶವೂ ಬಾಧಿಸದಂತೆ ಎಚ್ಚರ ವಹಿಸಿ ಮಾಧ್ಯಮ ಮತ್ತು ಕೆಳವರ್ಗಗಳ ಶ್ರೇಯೋದ್ಧಿಯೇ ಕಾಳಜಿಯಾಗಿರುವ ಹಾಗೂ ದೇಶೀಯತೆಯನ್ನು, ನಾಡು ನುಡಿ ಸಂಸ್ಕೃತಿಯನ್ನು ಜತನದಿಂದ ಕಾಯ್ದುಕೊಂಡು ಪಾರಂಪರಿಕ ಮಹತ್ವಗಳನ್ನು ಕಾರ್ಯರೂಪಗೊಳಿಸುವ ಸಮಗ್ರ ಶಿಕ್ಷಣ ಕಲ್ಪನೆಯಡಿ ವಿದ್ಯಾರ್ಥಿಗಳನ್ನು ಸಿದ್ಧಗೊಳಿಸುತ್ತಿರುವವರು ಡಾಕ್ಟರ್ ಮೋಹನ್ ಆಳ್ವರು. ಡಾಕ್ಟರ್ ಮೋಹನ್ ಆಳ್ವರು ನಮಗೆ ಗೊತ್ತಿದ್ದ ಮಟ್ಟಿಗೆ, ನನಗೆ ಸಣ್ಣದಿಂದಲೂ ಗೊತ್ತಿದ್ದವರು. ಅವರ ವಿಷಯದಲ್ಲಿ ನಾನು ಹೆಚ್ಚು ಹೇಳುವುದಿಲ್ಲ, ಅವರು ನಮ್ಮ ಆತ್ಮೀಯರು. ಅವರಿಗೆ ಈ ಒಂದು ಅವರ ಈ ಕಿರು ಪರಿಚಯವನ್ನು ನಾನು ನಿಮಗೆ ಒಂದು ಈಗಿನವರ ಪರಿಸ್ಥಿತಿಯ ಒಂದು ವಿಚಾರವನ್ನು ನಿಮಗೆ ತಿಳಿಸುತ್ತಿದ್ದೇನೆ. ಇನ್ನು ನಮ್ಮ ಅರೆನ ಪರಿಚಯ ಅಂಡ್ ನನ್ನ ಕುಡರ ಮಾತೆರೆಗಳ ಸ್ವಾಗತ ಬಯಸೊಂದು ಎನ್ನ 2 ಪಾತೆರನ್ನು ಕುಂತವೆ ಬಾರಿ ಪೊರ್ಲುಡು ಸ್ವಾಗತ ಮಲ್ದಿನಂಚಿನ ನಿಟ್ಟೆ ಶಶಿಧರ್ ಶೆಟ್ರೇಗ್ ಯಾನ ಅರೆಗ್ಲ ಆತ್ಮೀಯವಾದ ಮೋಕ್ಯುಡು ಎದುಕೊನೊಂದುಲ್ಲೆ. ಈ ನಮ್ಮ ಜೂಮ್ ಮೀಟಿಂಗ್ 105 ಜನ ಬತ್ತು ಸೇರ್ದು ಈ ಒಂದು ಕಾರ್ಯಕ್ರಮ ವಿಚಾರಗೋಷ್ಠಿ ತಗೊಂದುಲ್ಲೇರು. ಅಕಲೆಗ್ಲ ಈ ಸಂದರ್ಭಡ್ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಸ್ವಾಗತ ಬೈಕೊಂದು ಬಂದುಲೆ. ಈಗಲೇ ಮಾತೆರೆಗ್ಲ ಗೊತ್ತಿತ್ತಿಲೆಕ್ಕನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಂಜಿ ಇತಿಹಾಸ ನಿರ್ಮಾಣ ಮಲ್ತೊಂದುಂಡು. ಝೂಮ್ ಮೀಟಿಂಗ್ ದ ಮೂಲಕ ವಿಶ್ವದ ತುಳು ಸಂಘಟನೆಯನ್ನು ಒಟ್ಟು ಮಲ್ತದು ಒಂಜೇ ವೇದಿಕೆಡು ಪಾತೆರ ಕತೆ ಮಲ್ತೊಂದು ನನ್ನ ದುಂಬುಗು ತುಳುನಾಡು ಅಂಚನೆ ಅಕಾಡೆಮಿ ಅಂಚನೆ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರನ ಒರಿಪಾವನಂಚಿನ ಕಜ್ಜೋನು ಮಲ್ಪುನಂಚಿನ ಕೆಲಸ ಕಾರ್ಯ ನಾವು ಮಾತೆರ್ಲ ಒಟ್ಟು ಸೇರೊಂದ. ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲಮಲ್ಲ ಕೆಲಸ ಮಲ್ದುಂಡು, ಮಾಮಲ್ಲ ಕೆಲಸ ಮಲ್ತೊಂದುಂಡು, ನನ್ನ ದುಂಬುಗ್ಲ ಎಡ್ಡೆ ರೀತಿದ ಕಾರ್ಯಕ್ರಮ ಮಲ್ತೊಂದುಂಡು. ಅಂಚಿತ್ತಿನ ಈ ಪೊರ್ತುಡು ನಮ್ಮ ಈ ವಿಚಾರಗೋಷ್ಠಿದ ಗುರ್ಖಾರ್ಮೇನ್ಲ ವಹಿಸೊಂದೇರು ಅಂಚನೆ ಅಕಾಡೆಮಿದ ನೇತೃತ್ವ ವಹಿಸೊಂದು ಪೊರ್ಲುಡು ಈ ಒಂದು ಅಕಾಡೆಮಿನ ದುಂಬುಕೊನೊಂದುಪ್ಪುನಂಚಿನ ತುಳುವ ಬೊಳ್ಳಿ ಪಂಪಿನ ಪುದಾರಿಕೆನ್ ಪಡೆಯಿನಂಚಿನ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರು ಈ ಕಾರ್ಯಕ್ರಮದ ಬಗ್ಗೆ ವಿಚಾರಗೋಷ್ಠಿದ ಬಗ್ಗೆ ಪ್ರಸ್ತಾವನೆ ಮಲ್ಪರೆಯುಲ್ಲೇರು. ಶ್ರೀ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರು. ಮೂಡೈಗಟ್ಟ ಸೀಮೆಗಡಿಟ ಪುಲ್ಯ ಆಪಿನ ಪಡ್ಡಾಯಿ ಕಡಲ ಗಡಿತ ಶೋಭೆ ಪುರ್ತು ಕಂತುನ ಕನ್ನಡ, ಕೊಂಕಾಣಿ, ಮರಾಠಿ, ಮಲಯಾಳಿ ಬಾಲೆಲೆಗೆ ಉನುಪು ಪೊದೆಪು ಕುರ್ದು ತಾಂಕುನಂಚಿತ್ತಿನ ಪುಣ್ಯ ಸಾಧ್ಯ ತುಳು ಅಪ್ಪೆಗೆ ನಮ್ಮ ಮಾತೆರ್ಲ ನೀಟ ಪಡ್ಡ ಬುರ್ಗ ಇನಿತ ದಿನ ಬಾರಿ ಸಂತೋಷ ಪುಂಡು. ಒಜ್ಜಿ ಮರ್ಗಿಲ್ಡ್ ಬೊಲ್ಲದ ಬಾಧೆ ಐತ ಮರ್ಗಿಲ್ಡ್ ನಂಕ ಬತ್ತಿನ ಜೈತನ ಬೆರಿಕ್ ಬತ್ತನಂಚಿತ್ತನ ಕೊರೋನಾದ ಬಾಧೆ. ಈ ಸಂದರ್ಭಡು ಎಂಗುಲು ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಜಬದಾರಿನ ಎಂಗ್ಲೊಂಜಿ 14 ಜಂತ ಕೂಟ ಅವೇನು ವಯಸ್ಸೊನ್ನಗ ಎಂಗ್ಲ ಉಡಲಿಡ ಎವು ಬೆಪ್ಪಿತ್ತಂಡು ಜಗತ್ತದ ಜನಕ್ಲಿನ ಇನಿತ ದಿನ ಜಗತ್ತದ ತುಳುವೆರೆನು ಎಂಚ ಒಂಜೆ ಕೊಡಿಯಡಿಕೆ ಕನಪುನೆ ನಮ್ಮ ಬಾರಿ ಮಲ್ಲ ಆಶೆ ಎತ್ತಂಡು ಜಗತ್ತದ ಇಡೀ ತುಳುವೆರೆ ಒಟ್ಟಾದು ತುಳು ಅಪ್ಪೆನ ಒಂಜಿ ಮಟ್ಟೆಲ್ದು ನಮ್ಮ ಪರಿ ವಿಶೇಷವಾದ ಪುಟುದು ಬಳೈನಂಚಿತ್ತನ ನಂಕ್ ಆ ಅಪ್ಪೆಗ ನ್ಯಾಯ ಒದಗಿಸವನಂಚಿತ್ತನ ಜವಾಬ್ದಾರಿ ಉಂಡು. ಈ ಜವಾಬ್ದಾರಿನ ನಮ್ಮ ಎಂಚ ಒಟ್ಟಾದ ನಿಭಾಯಿಸವಲಿ ಪಣ್ಪುನಂಚಿತ್ತಿನ ಎವು ಬೆಪ್ಪು ಬತ್ತಿತ್ತಂಡ ಐಕ್ ಇನಿತ ಈ ಕಾರ್ಯಕ್ರಮ ಒಜಾತ ಧೈರ್ಯ ನಂಗೆ ತೋಜಾಂಡ್ ಜಗತ್ತದ ಮಾತ ಕಡೆ 7 ಕಡಲದ ಆಯರಡಿತ್ತಿನಕುಲು ಅಂಚೆನೆ ಭಾರತ ದೇಶದುಳ ಈ ತುಳುವ ನೆಲಟ್ ಇಪ್ಪುನಂಚಿತ್ತಿನ ತುಳು ಭಾಷೆದ ಮಾತ ಕೂಟೊಲಿನಿ ಒಂಜಿ ಕುಬಲಡಿಕೆ ಕನಪನಂಚಿತ್ತನ
ಕೆಲಸ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ತದುಂಡು. ಬಂದುಡೆ ಈ ಸಂದರ್ಭಡು ಈ ಕಾರ್ಯಕ್ರಮ ಬತ್ತನಂಚಿತ್ತಿನ ಇನಿತ ಗೌರವಾನ್ವಿತ ಉದಿಪನ ಮಲ್ಪುನಂಚಿತ್ತಿನ ಏಕಲ ಪೂಜ್ಯನೀಯ ಸಾಂಸ್ಕೃತಿಕ ರಾಯಭಾರಿ ನಮ್ಮ ಜಗತ್ತು ತುಯಿನಂಚಿತ್ತಿನ ನಮ್ಮ ತುಳುವ ನೆಲತ ಭಾರತ ದೇಶದ ಸಾಂಸ್ಕೃತಿಕ ರಾಯಭಾರಿ ಶಿಕ್ಷಣ ಕ್ರಾಂತಿದ ಹರಿಕಾರೆ ಮೇರೆಗೆ ಏಪನೇ ಪದ್ಮ ಪ್ರಶಸ್ತಿ ಕೊಡಿತ್ತುಂಡು. ಆತ ಮಹತ್ ಸಾಧನೆ ಮಲ್ತನಂಚಿತ್ತಿನ ಗೌರವಾನ್ವಿತ ಮೋಹನ ಆಳ್ವೇರು ಇನಿ ಉದಿಪನಗ ಬಾಲಗಾತೆರು ಅರಿನ ಯಾನ ಅರ್ನ ಆಶೀರ್ವಾದ ನಟ್ಟನ್ಬೆ ಹಿರಿಯ ಅಪ್ಪೆ ನಿಷ್ಠೂರ ಪಾತೆರ ಅಗಾಧವಾಯಿನಂಚಿತ್ತಿನ ಜ್ಞಾನ ಆತ ಮಾತ್ರ ತಂದೆ ಒಂಜಿ ಕೊಂಡಾಟುಡು ಬಾಮಿದ ಪಣಪನಂಚಿತ್ತಿನ ತಾಕತ್ತುದಾರು ತನ್ನಡ ಮಸ್ತ್ ಜ್ಞಾನ ಇತ್ತಂದಲ್ಲ ಒಂಜಾತ್ ಬೊಟುತು ಒಂದು ಇಂಚೆನೆ ತಿದ್ದುದ ನಡಪಡು ಪಣಪನಂಚಿತ್ತಿನ ಒಂಜಿ ತೂಪರಿಕೆದ ಒಂಜಿ ಸೂಕ್ಯದ ಒಟ್ಟಿಗೆ ನಮ್ಮನ್ನ ಕಾಪುನಂಚಿತ್ತ ನಮ್ಮ ಪ್ರೀತಿದ ಗೌರವಾನ್ವಿತ ಇಂದಿರಾ ಹೆಗಡೆ ಇನಿ ಬಾರಿ ವಿಶೇಷವಾದ ತುಳುನಾಡದ ನಮ್ಮ ಆಚಾರ ವಿಚಾರದ ಬಗ್ಗೆ ನಂಕಾರು ಮದಿಪು ಕೊರಲಿರ ಅರ್ನಲ ಆಶೀರ್ವಾದ ನಟ್ಟೊನ್ಬೆ ಇನಿ 7 ಕಡಲದ ಆಯೆರಡು ಪೋದು ವಿಶೇಷವಾದ ತುಳುಕೂಟೋಲೆನ ಕಟ್ಟೊಂದು ತುಳುವ ನೆಲತ ಕಲಾವಿದರಿನ ಆದಿಪ್ಪು ಮುಲ್ತ ಸಾಹಿತಿನಕ್ಲೆ ಆದಿಪ್ಪು ಮೊಕ್ಲಿನ ಮಾತೆರೆಲ್ಲ ಕೊನೋದು ಆ 7 ಕಡಲದ ಆಯೆರಡು ನಂಕ್ ತರೆ ಕೊಂಜಾತು ವರನು ಕಟ್ಟದು ಅವಳು ಆ ಕಾರ್ಯಕ್ರಮ ಅಲ್ಪೊಡ ಆತ ಭಂಗ ಉಂಡು ಅವಳು ಕೊನದು ತುಳು ಸಂಸ್ಕೃತಿನ ನೆಗಪಾದು ತೊಜ್ಪಾಯಿನಂಚಿತ್ತಿನ ತುಳು ಅಪ್ಪೆಗೆ ಮಲ್ಲ ಕಾಣಿಕೆ ಕೊರನಂಚಿತ್ತಿನ 7 ಕಡಲದ ಆಯರದ ಯಾನು ಒರಿಯೋರಿನ ಪುದರ್ ಬಂಡ ಒರಿಯನ ಬುಡ್ಡ ಒರಿ ತಪ್ಪ ಹಾಕೊಂಡು ನೆಟ್ ಮಸ್ತ್ ಜನ ಉಲ್ಲೆರೆ ಆಗ್ಲೆಗ ಮಾತೆರೆಗ್ಲ ಯಾನ ಮಲ್ಲ ಸೊಲ್ಮೇಲನ ಸಂದಾವೆ ಇನ್ನು ದೇಶದಾದ್ಯಂತ ಇಪ್ಪುನಂಚಿತ್ತನ ಮಾತ ತುಳುಕೂಟದ ಬಂಧುಳೆಗೆ ಬೊಂಬೈಡ್ ದಂಡದ ರಾಜ್ಯೋಡ ಇಪ್ಪುನಂಚಿತ್ತನ ತುಳುಕೂಟದ ಬಂಧುಳೆಗೆ ಯಾನ ಮಾತೆರೆಗ್ಲ ಒಜೆ ಪಾತೆರಡು ಸೊಲ್ಮೆ ಸಂದೈತ ಮಲ್ತೊಂದು ಎನ್ನ ಈ ಲೇಸ್ಗ್ ದಾದ ಕಾರಣ ಪಣಪುನೆಂತ ಬಗೆಟ್ಟೆ ರಡ್ಡು ಪಾತೆರಡು ಯಾನನ್ನ ಪಾತೆರ ಮುಗಿಪೆರೆ ಪ್ರಯತ್ನ ಮನ್ಪೆ ಬಂಧುಳೆ ಇನಿತ ದಿನ ಒಂಜಿನೇ ಕಾರಣ ನಮ್ಮ ಮಾತೆರ್ಲ ಒಂಜಿ ಕುಬಲಡಿಟ್ ಒಟ್ಟಾವಡು ವಿಶ್ವದ ತುಳುವೆರ ಒಂಜಿ ಕುಬಲಡಿಟ್ ಒಟ್ಟಾದ ನಮ್ಮ ಓಲು ತತ್ತದ ದಾಯಗ್ ನಮ್ಮ ಅಪ್ಪೆಗ್ ನ್ಯಾಯ ಒದಗಿಸೇರ ಆಪುಜಿ ರಡ್ಡರೆ 1000 ವರ್ಷ ಇತಿಹಾಸತ್ತಿನ ಎನ್ಮನೆ ಶತಮಾನೊಡ್ದೇ ನಂಗೆ ತುಳು ಭಾಷೆದ ಬಗ್ಗೆ ಅಧಿಕೃತವಾಗಿ ನಂಚಿತ್ತಿನ ಒಂಜಿ ಸರಿಯಾಯಿನ ದಾಖಲಿಲಿಕ್ಕೆ ನಂಚಿತ್ತಿನ ಸ್ವತಂತ್ರ ಲಿಪಿ ಇತ್ತಿನ ಸ್ವತಂತ್ರ ಕ್ಯಾಲೆಂಡರ್ ಇತ್ತಿನ ಆತ ಮಾತ್ರ ತಂದೆ ಇನಿ ನಮತ್ತು ಓಡು ಅಸಂಖ್ಯ ತಾರ್ದೊಳಿತ ಬರವಂಡ ತಾಡೆಯೋಳೆ ಅಸಂಖ್ಯ ಕಲ್ಬರವು 54 ಶಿಲಾಶಾಸನ ಮುರಣಿಗೆ ಲೆಕ್ಕ ತಿಕ್ಕದಾತಂಡು ಐಟ್ ಮಾತೆಟ್ಲ ನಂಕ್ ಬರಿ ವಿಶೇಷವಾಯಿನ ತುಳು ಭಾಷೆದ ಒಂಜಿ ಕಾಲುಡು ಒಂದು ರಾಜ್ಯಾದಿತ್ತಂಡು ಬಣ್ಪನಂಚಿತ್ತನ ಉಲ್ಲೇಖಲ ನಂಕ ಐಟ್ ತಿಕ್ಕೊಂಡು ಅಸಂಖ್ಯ ಚೊಂಬು ಪಠ್ಯದ ದಾಖಲೆಲು ನಮಡುಳ್ಳ ಆತ ಮಾತ್ರ ತಂದೆ ನಮಕ್ ರಡ್ಡರೆ ಕೋಟಿ ಜನಸಂಖ್ಯೆ ನಮ್ಮ ತುಳುವ ನೆಲಟುಳ್ಳ ಇಂಚಿತ್ತಿನ ಈತು ತಾಕತ್ತದ ಒಂಜಿ ಅಪ್ಪೆಗ್ ಇನಿತ ದಿನಾರಿಗೆ ಸರಿಯಾದ ನ್ಯಾಯ ತಿಕ್ಕೊಂದಿಜ್ಜಿ ಪಂಚ ದ್ರಾವಿಡ ಭಾಷೆಲಡು ಒಂಜಾಯಿನ ನಮ್ಮ ಭಾಷೆ ತುಳು ತಮಿಳು ತೆಲುಗು ಮಲಯಾಳಂ ಕನ್ನಡ ತುಳು ತಮಿಳರ್ದಲ ಪ್ರಾಕ್ ಭಾಷೆ ತುಳು ಪಣಪ ನಾವು ನಂಗೆ ತೆರಿದುಂಡು ಮಲಯಾಳಂಗೆ ಲಿಪಿ ಕೊಡ್ತಿನ ಭಾಷೆ ನಮ್ಮ ತುಳು ಪಣದ ನಂಗೆ ಗೊತ್ತುಂಡು ಈತ ಆದಲ ನಮ್ಮ ಭಾಷೆಗೆ ನ್ಯಾಯ ಒದಗಿಸಾರೆ ತಾಯ ಆಪುಜಿ ಪಣಪುನಂಚಿತ್ತಿನ ಬಗೆಟ್ ಸುರುಕ್ಕು ನಮ್ಮ ವಿಶ್ವದಕಲು ಒಟ್ಟಾಕ ಐದು ಬೊಕ್ಕ ನಿರಂತರ ಈ ಒಂಜಿ ಹೆಚ್ಚಿನ ಸಂಗೋಷ್ಠಿ ಉಂಡ ಈ ಸಂಗೋಷ್ಠಿದ ಮುಖೇನ ವಿಶ್ವದಾದ್ಯಂತದ ನಮ್ಮ ಪಾತೆರ ಕತೆ ಮಲ್ಪುನಂಚಿತ್ತಿನ ಆ ಕೂಟದ ಗುರ್ಕಾರೆ ಇನಿ ಕಾಲಿ ಅಕುಲು ಮದಿಪು ಕೊರಡು ಐದ ಇನಿ ಕಾಲಿ ಅಕುಲು ಎಡ್ಡೆಪ್ಪು ಬಯಕೊಡು ಐದೊಕ್ಕ ಪ್ರತಿ ಸಂಗೋಷ್ಠಿಡ್ ಒಂಜೊಂಜಿ ಕೂಟದ ಅಕುಲು ಒಂಜೊಂಜಿ ಮದಿಪು ಕೊರ್ಪನ ಮುಖೇನ ಆತ ಮಾತ್ರ ತಂದೆ ಏರ್ನ ಇಚ್ಛಾಶಕ್ತಿದ ಕೊರತೆ ಆ ಇಚ್ಛಾಶಕ್ತಿನ ಜಾಗೃತಿ ಮಲ್ತದು ಕ್ರಿಯಾಶಕ್ತಿನ ಉಂಡು ಮಲ್ತದು ತುಳು ಕೊಂಜಿ ನ್ಯಾಯ ಒದಗಿಸಾರ ನಮ್ಮ ಪ್ರಯತ್ನ ಮಲ್ಪೇರೆ ಬೋಡಾದ ಒಂದು ಪ್ರೇರಣಾದಾಯಕವಾದ ಈ ಕಾರ್ಯಕ್ರಮ ನಡತೊಂದುಂಡು ಒಂಜಿ ನೆನಪುದಿಲೆ ಇನಿತ ದಿನ ನಮ್ಮ ಆಲೋಚನೆ ಮಲ್ಪಡು ಸಾರತ್ತ ಒರ್ಮನುತ್ತ ಒಂಜಿ 5ನೇ ಇಸವಿಡು ಸಂವಿಧಾನ ಅಸ್ತಿತ್ವಕ್ಕೆ ಬತ್ತನಂಚೆತ್ತನ ಪೊರ್ತುಡು ಅಸ್ಸಾಮಿ ಬಾಂಗ್ಲಾ ಗುಜರಾತಿ ಹಿಂದಿ ಕನ್ನಡ ಕಾಶ್ಮೀರಿ ಮಲಯಾಳಂ ಒರಿಯಾ ಮರಾಠಿ ಪಂಜಾಬಿ ಸಂಸ್ಕೃತ ಉರ್ದು ತೆಲುಗು ತಮಿಳು ಭಾಷೆಲು ಅಧಿಕೃತ ಭಾಷೆಲು ಅದು ಸಂವಿಧಾನ ಮಾನ್ಯ ಮಲ್ತಂಡೆ ಐದೊಕ್ಕ 1957 ಸಿಂಧಿ 1998 ಸೊನ್ಪತ್ ರಡ್ಡೆಟ್ಟು ಕೊಂಕಣಿ ಮನಪುರಿ ನೇಪಾಲಿ ಈ ಭಾಷೆలను ಸೇರಿಸಂಡು 2037
ಅಟಲ್ ಬಿಹಾರಿ ವಾಜಪೇಯಿ ಉಪ್ಪನಂಚೆತ್ತನ ಸಂದರ್ಭಡು ಎಲ್ಕೆ ಅದ್ವಾನಿ ಉಪ್ಪನಂಚೆತ್ತನ ಸಂದರ್ಭಡು ಕಿರಣ್ ಸಿಂಗ್ ಆರ ಸಂವಿಧಾನದ ಬದಲಾವಣೆ ಮಲ್ತದೆ ಒವೇ ರಾಜ್ಯದ ಅಧಿಕೃತ ಭಾಷೆಯಲ್ಲಿ ಹತ್ತಂದಿನ ಒವೇ ನೆನಪುದಿಲೆ ಒವೇ ರಾಜ್ಯದ ಅಧಿಕೃತ ಭಾಷೆಯಲ್ಲಿ ಹತ್ತಂದಿನ ಬೋಡೋ ಡೋಗ್ರಿ ಸಂತಾಲಿ ಮೈಥಿಲಿ ಭಾಷೆಲಿನ ಎನ್ಮನೆ ಪರಿಚಯದ ಸೇರ ಆ ಸಾಲಡ್ ನಮ್ಮ ತುಳು ಇತ್ತುಂಡು ಇನಿತುಲೆ ಉತ್ತರ ಭಾರತದ 18 ಭಾಷೆಲು ದಕ್ಷಿಣ ಭಾರತದ ಕಾಲಿ 4 ಭಾಷೆಲು ಭಾರತದ ಸಂವಿಧಾನದ ಮಾನ್ಯತೆ ಪಡಿತುಂಡು ಅಂಚಾಯನದ ಅವರ ನಂಗೆ ನಮ್ಮ ತುಳು ಇನಿ ಭಾರಿ ಸೊರಗುದುಂಡು ನಂಕ್ ಈ ತುಳು ಮೆತ್ತನ ಬಣ್ಪುನ ಶಬ್ದದ ಒಂಜಿ ಸಮಸ್ಯೆನ ಅತ್ತಂಡ ನಮ್ಮ ತುಳುವೇರ್ನ ಮೃದು ಹೃದಯದ ಧೋರಣೆ ನಂಕ್ ಸಮಸ್ಯೆನ ಪಡ್ಪುನ ನಿಲೆಟ್ ನಮ್ಮ ಮಾತಿರ್ಲ ಆಲೋಚನೆ ಮಲ್ಪಡು ಸುರುಕ್ಕು ನಮ್ಮ ಒಂಜಿ ಕುಬಲಡಿಕೆ ಬತ್ತ ನಮ್ಮ ತುಳುವೇರು ಮಾತಿರ್ಲ ಒಗ್ಗಟ್ಟುಡುಳ್ಳ ಅಂತ ತೆಜಪಾಗ ತುಳು ಅಕಾಡೆಮಿದ ಬೊಳ್ಳಿ ಪರ್ಬದ ಐಸಿರದ ಲೇಸನ್ ಮಲ್ಪೊಡುದಿತ್ತಂಡು ಅಂಡ ಮಲ್ಪೆರೆ ಆಯ್ಜಿ ಅಂಕುಲು ಕತಾರದ ರವಿಯನ್ನಡ ಪಾತ್ರದಿತ್ತ ಅತ್ತಂಡ ಸರ್ವೋತ್ತಮನಡ ನಮ್ಮ ಪಾತ್ರದಿತ್ತ ಪೂರ ಒಟ್ಟಾದ ನಮ್ಮಲ್ಲ ಕಾರ್ಯಕ್ರಮ ಮಲ್ಪುಗ ಪಣಪನಂಚುತ್ತನ ಯೋಚನೆ ಪಾಂಡಲ ಈ ಕೊರೋನಾದ ಹತ್ರ ನಂಗೆ ಬಾರಿ ಸಂಕಷ್ಟ ಅಂಡ್ ಅಂಚಾಯನದ ಅವರ ಇನಿತ್ತ ದಿನ ನಮ್ಮ ಮಾತೆರೆಲ್ಲ ಒಟ್ಟು ಬಾರ್ದು ಆನಿದ ದಿನ ನಂಕ್ ನಮ್ಮ ಕಟ್ಟುಕಟ್ಲೆದ ಬಗೆಟ್ ನಮ್ಮ ಹಿರಿಯ ಅಪ್ಪೆ ವರ್ತಿ ನಂಗೆ ಮದಿಪ್ಪು ಕೊರ್ದು ನಮಕ್ ಒಂದು ಅಪ್ಪೆ ಕಟ್ಟದ ಮಣ್ಣು ನಮ್ಮ ಅಳಿಯ ಕಟ್ಟದ ಅಪ್ಪೆ ಕಟ್ಟದ ಮಣ್ಣು ನಮ್ಮ ಅಪ್ಪೆರ್ದಿನಿ ಪಾತೆರ ಕತೆ ಶುರುವಾವಡು ಆರು ನಮ್ಮನ್ನು ಜಾಗೃತಿ ಮಲ್ತದೆ ತನ್ಮುಖೇನ ವಿಶ್ವದಕ್ಲಿನ ನಮ್ಮ ಒಟ್ಟಾದ ದುಂಬುದ ದಿನೊಕ್ಲಿಡೆ ನಮಕ್ ತುಳು ಭಾಷೆಗೆ ನ್ಯಾಯ ಒದಗಿಸವನಂಚೆತ್ತನ ಕೆಲಸ ಅವಡು ದೂರದ ದೆಲ್ಲಿಗೂ ಕುಡರ ಪೋದು ನಮ್ಮ ಸಂವಿಧಾನಡು ಎನ್ಮನೆ ಪರಿಚಯದಗೂ ಸೇರ ಇರಬಾಡದೆ ಕೂಡ ಒಂಜಿ ಕೂಟ ಕಟ್ಟದ ಮೋಹನ್ ಆಳ್ವೇರ್ ನಂಚಿತ್ತಿನ ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ ನಂಚಿತ್ತಿನ ನಮ್ಮ ಪರಮ ಪೂಜ್ಯ ಒಡಿಯೂರು ಗುರುದೇವಾನಂದ ಸ್ವಾಮಿಲ್ ನಂಚಿತ್ತಿನ ಮಾನಿಲ ಸ್ವಾಮಿಲ್ ನಂಚಿತ್ತಿನ ಅತ್ತುಂಡ ಜೈನ ಸ್ವಾಮಿಲ್ ನಂಚಿತ್ತಿನ ಬೇತೆ ಅವರು ಉಡುಪಿದ ಅಷ್ಟ ಮಠಾಧೀಶರ್ ನಂಚಿತ್ತಿನ ನಮ್ಮ ತುಳುವನ್ನಡದ ಮಹಾತ ಜಾತಿ ಧರ್ಮ ಅವು ತೂವಂದೆ ಇನಿ ತುಳು ಲಿಪಿನ ಒರ್ತಿನಂಚಿತ್ತಿನ ಶಿವಳ್ಳಿ ಬ್ರಾಣೇರ್ ನಂಚಿತ್ತಿನ ಮಾತ ಕೂಟನ್ನು ಒಟ್ಟು ಪಾರ್ದು ನಮ್ಮ ಇನಿ ಕರ್ನಾಟಕಗಳು ಪ್ರಪ್ರಥಮವಾದ ಅಧಿಕೃತ ರಾಜ್ಯ ಭಾಷೆ ಆಪಿನಲ್ಕ ನಮ್ಮ ದೇಶಡು ಅಧಿಕೃತ ಎನ್ಮನೆ ಬಾರಿ ಪರಿಚಯದಗೂ ಸೇರವನಲ್ಪ ನಮ್ಮ ಮಾತೆಲ್ಲ ಒಟ್ಟ ಅವಡಾಪನಂಚಿತ್ತನ ಬಗೆಟ್ ಇಂಥ ದಿನ ಮೂಲ ಪ್ರೇರಣೆ ಅದಿ ಕಾರ್ಯಕ್ರಮ ಆರಂಭ ಆದುಂಡು ಬಂದುಳೆ ನಮ್ಮ ಇನಿತ ದಿನ ನಿಖಿಲ ಮಹಾತಿರಡ್ಲ ವಿಜ್ಞಾಪನೆ ಮಲ್ಪುನೀತೆ ಈ ಒಂಜಿ ಝೂಮ್ ಮೀಟಿಂಗ್ ಎಂಚಿನ ಕೆಂಡ ಇನಿತ ದಿನ 2 ಜನ ಪ್ರಮುಖರು ಮಾತ್ರ ಪಾತೆರ್ರೆ ಅಂಚೆನೆ ನಂಕ್ ವಿದೇಶದ ಎಂಚಿನ ಒಕ್ಕೂಟದ ಕುಲುಲ್ಲೆರ ಅಕ್ಲೆಗೆ ನಮ್ಮ 2 ನಿಮಿಷ ಅಕ್ಲೆಗಿನಿ ಶುಭಾಶಯ ಕೊರ ಅವಕಾಶ ಕೊರ್ಪ ಅಂಚೆನೆ ದೇಶದೊಳದ ಬೊಂಬಾಯಾದಿಪ್ಪು ಅತ್ತಂಡ ಬೇತೆ ಪೂರ ಕೂಟಗೆ ಬೆಂಗಳೂರಾದಿ ಮೊಕ್ಲೆಗೆ ಪೂರ 2 ನಿಮಿಷ ಅವಕಾಶ ಕೊರ್ಪ ಇನಿ ಸೇರ್ದಿನಂಚತನೆ ಕೂಟೋಗಿ ಏರು ಪೂರ ಬತ್ತೆರ ಅಕ್ಲೆಗ್ಯಾನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ್ದರ ತುಳುವಪ್ಪೆನ ಒಂಜಿ ಮೋಕೆದ ಬಾಲ್ಯದ ಮಗೆಯಾದ ಮಾತಿರ್ನಲ್ಲ ಆಶೀರ್ವಾದ ನಟ್ಟೊಂಬೆ ಮಾತಿರಲ್ಲ ಇಲ್ಲೇಸಿಗೆ ಮೋಕೆಡಿ ಎದ್ಕೊಂಡ್ಬೆ ಒಂಜಿ ನೆನಪುದಿಲ್ಲ ಚುಟುಕುಡು ಒಂಜಿ ವಿಷಯ ಪನ್ಪೆ ನಮಕ್ ಪ್ರಸ್ತುತ 45 ಶಾಲೆಲಿಡು ತೃತೀಯ ಐಚ್ಛಿಕ ಭಾಷೆಯಾದ ತುಳು ಕಲ್ಪವೊಂದುಳ್ಳ ಅಕ್ಲಿನ ಇನಿ ಶಿಕ್ಷಕರಿಗೆ ಸಂಭಾವನೆ ಕೊರ್ಪುನಂಚಿತ್ತಿನ ಒಂಜಿ ಸಂಕಷ್ಟುಡ್ಲ ನಮ್ಮವುಲ್ಲ ಆತ ಮಾತ್ರ ತಂದ ಸರಕಾರ ಮೂಜಿ ಪಾಯಿಂಟ್ ಆಜಿಕೋಟಿ ಬಿಡುಗಡೆ ಮಲ್ತಂಡ ಕಟ್ಟಡ ಪೂರ್ತೀಕರಣಗೆ ಅವಲ ನಂಕ್ ಇನಿ ದೇವರು ಕೊಟ್ಟರು ಪೂಜಾರಿ ಬಿಡ ಪಣ್ಪನ ನಿಲೆಟ್ಟು ನಮಕ್ ಬಾರಿ ಅಧಿಕಾರಿ ವರ್ಗದ ಬಾರಿ ಸಮಸ್ಯೆ ಒಂದುಂಡು ಇಂಚಿತ್ತಿನ ಪೂರ ವಿಚಾರಳುಳ್ಳ ಈ ಬಗೆಟ್ ತುಂಬದ ದಿನೊಕ್ಕಲಿಡ ಅಕಾಡೆಮಿ ಬಲಿಷ್ಠ ಮಲ್ಪುಗ ಖಾಲಿ ಕರ್ನಾಟಕ ಸರಕಾರದ ತುಳುಕಿಪ್ಪುನು ಒಂಜಿ ಅಕಾಡೆಮಿ 50 ಜಾಗೆ ಐಟುಪ್ಪುನಂಚತ್ತನ ಕಟ್ಟಡ ಒಂದು ಮಾತ್ರ ಪುನು ಒಂದಂಚತ್ತೆ ಇಡೀ ತುಳುವನಾಡು ಅಲ್ಪಲ್ಪ ಗಲ್ಲಿಡು ನಂಗೆ ಸ್ವತಂತ್ರವಾಯಿನಂಚಿತ್ತಿನ ಒಂಜೊಂಜೆಕ್ರೆ 2 ಎಕರೆ ಮೂಜೆಕ್ರೆ ಜಾಗದೊಟ್ಟಿಗೆ ನಮ್ಮ ತುಳುವ ನಡಕೆನು ತುಳುವ ಪರಪೋಕುನು ತೊಜಿಪವನಂಚಿತ್ತಿನ ತುಳು ಗ್ರಾಮ ನಿರ್ಮಾಣ ಮಲ್ಪುನ ವರೆಮುಟ್ಟುಗುಲ ನಮ್ಮ ತುಳು ಭಾಷೆ ನೆಗಪಡು ಆತ ಮಾತ್ರ ತೊಂದೆ ಅಸಂಖ್ಯ ಸಾಹಿತ್ಯನಕ್ಲೆ ನಮ್ಮ ನೆಂಪು ಮಲ್ಪಡು ತುಳು ಭಾಷೆಗೆ ಬೋಡಾಪನಂಚುತ್ತನ ಬೇತೆ ರೀತಿದ ಕೃತಿಕಲು ನಮೈನಿ ಬೈದುಂಡು ಈ ಸರ್ತೆಂಗುಲ ಅನುವಾದ ಬೊಕ್ಕ ನಮಕ್ ವಿಶೇಷವಾದ ನಮ್ಮ ಸಂಶೋಧನೆಗೆ ಆದ್ಯತೆ ಕೊರೊಂದುಳ್ಳ ನೆಟ್ಲ ಬರವುಡ್ಲ ಬುಳಿಚಲ ಅವಡು ತುಳು ಲಿಪಿನ ನಮ್ಮ ಯುನಿಕೋಡ್ಗೂ ಸೇರ್ಸವನಂಚಿತ್ತನ ಬಗೆಟ್ಲ ನಮ್ಮ ಬೇಲೆ ಮಲ್ತೊಂದುಳ್ಳ ಹೆಚ್ಚಿಗೆ ಯಾನ ವಿಚಾರಣ ಕೊರಮಂದೆ ಈ ಕಾರ್ಯಕ್ರಮಕ್ಕೂ ಬತ್ತದು ಈ ಲೇಸಿನ ಪೊರ್ಲು ಮಲ್ಪೆರೆ ಕೂಟಂಚಿತ್ತನ ಮಾತೆರೆಗಲ ಎಡ್ಡೆಪ್ಪುನು ಬಯಕೊಂದು ಈ ಕಾರ್ಯಕ್ರಮದ ಉದ್ದೇಶದ ಬಗೆಟ್ ಯಾನ ಪಣಪನೆ ತೊಟ್ಟಿಗೆ ಅಕಾಡೆಮಿದ ಬಗೆಟ್ಲ ತೆರಿಪಯ ಕರಿಣ ಸರ್ತಿ
ನಮ್ಮ ಈ ಸಂಕಷ್ಟದ ಸಂದರ್ಭ ಐವ ಯಕ್ಷಗಾನ ಒಂಜಿ ನಲ್ಪ ತಾಳಮದ್ದಳೆ ಹರಿಕತೆ ಐಡ್ವಕ ನಾಟಕೋತ್ಸವ ಯೋಗಾಯನ ಇಂಚ ಬೇತೆ ಬೇತೆ ರೀತಿಡ್ ನೂದು ನೂತ್ತೈವರ್ದು ಮಿತ್ತುಲ ಕಾರ್ಯಕ್ರಮ ಮಾತ ಒಂಜಿ ಕೊಡುಗೈ ದಾನಿಲ್ನ ಸಹಕಾರದ ಅಕಾಡೆಮಿ ಮಲ್ತ ಸಂಕಷ್ಟದ ಕಾರಣ 1,500 ಜನ ಕಲಾವಿದರಿಗೆ ನಮ್ಮ ಕಿಟ್ಟು ಪಟ್ಟಿಯ ಈ ಸರ್ತಿಲ ಕಲಾ ಖರೀದಿ ಸರ್ತಿ ಈ ಸರ್ತಿ ಸರ್ಕಾರದ ಒಂಜಿ ಸವಲತ್ತಿನ ದೆತ್ತೊಂದು ಕೊರ್ಪನಲ್ಪ ನಮ್ಮ ಸೇವಾ ಸಿಂಧು ಆಪ್ ಅಕಲೆ ಕಷ್ಟ ಏನಲ್ಪ ಮಾತ ಕಲಾವಿದರಿಗಳ ಅಕಾಡೆಮಿದ ಮಾತ ನಮ್ಮ ಸದಸ್ಯರ್ನಕುಲು ಅಂಚೆನೆ ಸಿಬ್ಬಂದಿಲು ಎಂಕ್ ಪರಿಪೂರ್ಣ ಬೆಂಬಲ ಕೊರನೆಟ್ ಹತ್ರ ಅಕಾಡೆಮಿ ಯಶಸ್ಸು ನಡಪೆರ ಸಾಧ್ಯತೆ ಆತಂಡ ಪನ್ಪನ ವಿಚಾರಣೆ ಪಂಡೊಂದು ಎನ್ನನು ಈ ಪೊರ್ತುಡು ಈ ಕಾರ್ಯಕ್ರಮಡು ಒಂಜಿ ಪ್ರಾಸ್ತಾವಿಕ ಪಾತೆರಿಯೇ ನಿಕ್ಲೆಗ್ ಮಾತೆರೆಗಳ ಕೂಡರ ಸೊಲ್ಮೆ ಸಂದೈತ ಮಂಟುಂದು ಎನ್ನ ಪಾತೆರಿಗೂ ಮುಗಿತಲದ ಚುಕ್ಕಿದೀಪ ಮಾತೆರೆಗಳ ಸೊಲ್ಮೆ ಅಕಾಡೆಮಿದ ಗುರುಕಾರ್ಲನಂಚಿನ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರು ಈ ವಿಚಾರಗೋಷ್ಠಿದ ಉದ್ದೇಶದಾದ ಅಂಚನೆ ಈ ವಿಚಾರಗೋಷ್ಠಿ ಬಂದಾಗ ಸಂಗೋಷ್ಠಿ ಶಬ್ದಲೆಲ್ಲ ನಾಡುನಂಚಿನ ಸಂಗೋಷ್ಠಿಲ ಅವಾರ್ಡ್ ಪಂಪಿನ ಒಂಜಿ ಉದ್ದೇಶದಿ ಒಂದು ಬಹುಶಃ ಎಡ್ಡೆ ರೀತಿದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಇತಿಹಾಸಡೆ ಸುರೂಕಾದು ಮಲ್ಪುನಂಚಿನ ಕಾರ್ಯಕ್ರಮ ಕಜ್ಜೋ ಒಟ್ಟುಗಿತ್ತೆ 154 ಜನ ನಮ್ಮೊಟ್ಟಿಗೂ ಈ ಒಂಜಿ ಕಜ್ಜೋಡು ಸೇರೊಂದೇರು ಸಂಗೋಷ್ಠಿ ಎಡ್ಡೆಡ್ ಆವಡು ಪಂಪಿನ ಉದ್ದೇಶದಿ ಒಂದು ಎಡ್ಡೆ ವ್ಯಕ್ತಿತ್ವ ಉಪ್ಪುನಂಚಿನ ಡಾಕ್ಟರ್ ಮೋಹನ್ ಆಳ್ವ ಮೇರ್ನ ಮುತಾಲಿಕೆಡು ಉದೀಪನ ಮಲ್ಪುನಂಚಿನ ಕಾರ್ಯಕ್ರಮ ಇತ್ತೆ ಮೋಹನ್ ಆಳ್ವೇರು ಅರ್ನ ಕಚೇರಿಡೆ ಒಂದೇನು ಪೊರ್ಲುಡು ಬೊಲ್ಪು ಅರ್ಲಾದ ಉದೀಪನ ಮಲ್ತದು ಈ ಕಾರ್ಯಕ್ರಮನು ಉದೀಪನ ಮಲ್ತು ಕೊರಡು ಬಂದು ಕೇನೊಂದುಲ್ಲೆ ತುಡರು ಪೊತ್ತವೆಯಾನ ಲೋಕದ ಕತ್ತಲೆ ಗಿಡಪೆ ಪಣದತ್ತು ತುಡರು ಇತ್ತಿನವರೆ ಮುಟ್ಟ ನಿನ್ನ ಮೋನೆಯಾನ ಎನ್ನ ಮೋನೆಯು ತೂವಲಿಯತ್ತ ತುಡರು ಅರ್ಲಾದ ಲೇಸು ಉದಿಪದ ಮಲ್ತೆನ ಚಿತ್ರ ಆಳ್ವೆರೆಗೆ ಸೊಲ್ಮೆ ஆழ்வார்ன வீடியோ வந்து அப்லோட் பண்ணி ನಮ್ಮೊಂದು ಬೈದಿನಂಚಿನ ಪೂರಾ ದೈವ ದೇವರನ್ನು ಗುರು ಹಿರಿಯರ ನಕ್ಲೆಗೆ ಕೈ ಮುಗ್ಗಿಯೊಂದು ಮಾತ ತೊಡ್ಕೋಸನಿನ ಹಿರಿಯಾಕ್ಲಿನ ಪಿರಿಯಾಕ್ಲಿನ ಈ ಸಮಯದ ಸುತ್ತೊಂದು ಸೇರಿದಿನ ಸೌರದಯ ಬಂಧುಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಒಕ್ಕ ವಿಶ್ವದ ಮಾತಾ ತುಳುಕೂಟ ಸಂಘಟನೆ ಒಟ್ಟಿ ಸೇರಿದು ಆನ್ಲೈನ್ ವಿಚಾರಗೋಷ್ಠಿನ ತುಳುನಾಡ ಕಟ್ಟಲೆ ಪಂಪಿನ ಒಂಜಿ ಬಾರಿ ಎಡ್ಡೆ ವಿಚಾರ ಇದು ಇನ್ನು ಆಪಿನ ಬಾರಿ ಸಂತಸದ ವಿಚಾರ ಇನ್ನು ಯಾನು ಮುಖಶುತಿ ಪಾತ್ರನತ್ತು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆದ ಇನ್ನು ದಯಾನಂದ್ ಜಿ ಕತ್ತಲ್ ಸಾರ್ ಕಾರ್ಮಿನ ವಹಿಸು ನೋಡ್ಬೇಕ ಬಾರಿ ನಮ್ಮ ನೆನಪದಂಚಿನ ಬಾರಿ ಕಷ್ಟಕಾಲ ಇನ್ನು ನಂಗೆ ಲೋಕ ಬರ್ತದೆ ಆಂಡಲ ಎದೆಗುಂದಂದೆ ಮಾತಿನ ಸಹಕಾರಕ್ಕೆ ಏನೊಂದು ನಿರಂತರವಾದ ನಂಗೆ ಮಲ್ಲ ಮಲ್ಲ ಸಭೆಯನ್ನು ಮಲ್ಪದ ಕಷ್ಟ ಅಂದಲ್ಲ ಇತ್ತದ ಕಾಲ ಸರಿಯಾದ ಒಂಜಿ 150 ಮಿತ್ತು ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪಿನ ಎಂದು ತೂವೊಂದುತ್ತ ಅನುಭವಿಸದ ಇದು ಭಾರಿ ಮಲ್ಲ ಕೆಲಸ ಇದು ನಮ್ಮ ತುಳುವಿನ ನೆತ್ತಿರದ ಗುಣ ಇನ್ನೇ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಿಗೆ ನಮ್ಮ ತುಳುವರಿಗೆ ಇತ್ತು ಅಂಚ ನಮ್ಮ ಸಂಕಷ್ಟ ನಮ್ಮ ಜೀವನ ಬರ್ತಲ್ಲ ನಮ್ಮ ಇನ್ನು ಎದುರಿಸ ಸಿದ್ಧವಾದ ಉಪ್ಪು ನಮ್ಮ ವೈಯಕ್ತಿಕವಾದ ಜೀವನ ಉಪ್ಪು ಅತ್ತನ ನಮ್ಮ ಇಡೀ ನಾಡುಗೊಪ್ಪು ಬರ್ಪುಣಂಚಿನ ಹೂವೇ ಒಂಜಿ ಕಷ್ಟನು ಎಂಕುಲು ಐಕ್ ಸರಿಯಾದ ನಮ್ಮ ಸಿದ್ಧತೆ ಮತ್ತೊಂದು ಆ ವಿಷಯ ಒಂಜಿ ನಮ್ಮ ಏಪಲ ಓಡಿಯಂದೆ ನಮ್ಮ ಧೈರ್ಯದ ಕೆಲಸ ಮಾಡಬೇಕು ಇನ್ನು ಎಂಕಲ್ನ ಗುರುಕಾರ್ಮಿರಾಯನ ದಯಾನಂದ್ ಜಿ ಕತ್ತಲ್ ಸಾರ್ಲ ಈ ವಿಷಯ ಸಮರ್ಪಕ ರೀತಿ ಮಲ್ಪಿನ ಕಾತ್ರ ನಮ್ಮ ಇಡೀ ತುಳುವಿನ ಪರವಾದ ಅರಿಗೆ ನಾನು ಸೊಲ್ಬೆನ ಸಂದ ಉನ್ನದು ಆಯ್ತು ಒಟ್ಟಿಗೂ ಇನಿ ಉದ್ಘಾಟನೆ ಮಲ್ಪರ ಬೈದಿನಾರು ಎನ್ನ ಅಕ್ಕ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಅದರ ಬಗ್ಗೆ ಕೊಂಚ ಅಪಾರವಾದ ಗೌರವ ಆರು ಇನಿ ಒಂಜಿ ಇತ್ತರ ಒಂದ ಸಮಯಡು ಆರು ಬೆಂಗಳೂರು ದಕ್ಕದ ಮಹಾನಗರ ಉಪ್ಪೆರಲ ಇದು ಉಪ್ಪೆರ ಯಾವ ಆಂಡ ಆರು ಮಣಿಪದಗುಲ್ನಾರತ್ತು ಆ ತುಳು ಭಾಷೆದ ಬಗ್ಗೆ ಅವಲ ಬೇತ ವಿಷಯದ ಬಗ್ಗೆ ಅವು ಇನ್ನು ಸಿರಿತ ಬಗ್ಗೆ ಆದುಪ್ಪು ಅಥವಾ ಬಂಟರ ಸಮಾಜದ ಅಧ್ಯಯನ ಉಪ್ಪು ಅವು ಮತ್ತೆ ಮಲ್ಲ ಮಲ್ಲ ವಿಷಯಗಾರು
ಪಾಪ ಇಡೀ ನಾಡ್ದ ತುಳುನಾಡ್ದ ಇಲ್ಲಿಲ್ಲಗ ಬೋದು ಆರ್ ಏತು ವಿಷಯವನ್ನ ಕಂಡುಹುಡುಕುದು ಇನಿ ಏತೊಂದು ಕೆಲಸ ಮಾಡ್ತಿದ ಮಲ್ತದ್ದು ಇನ್ನೊಂದು ಸಂಶೋಧನೆ ಒಂದು ಇಡೀ ಒಂದು ಸಂಶೋಧಕ್ಕೆ ಆದ್ ಮಲ್ತಿನ ಕೆಲಸ ಅವು ಅಪಾರವಾದ ಕೆಲಸ ಅದನ್ನ ಯಜಮಾನ್ಲ SR ಹೆಗ್ಗೇರು ತುಳು ಒಂಜಿ ನೇನು ಮಲ್ಪರೆ ಐದು ಏತು ಭಂಗ ಬೈದೇರು ಬಂಪಿನ ಪೂರ ಗೊತ್ತಿಟ್ಟಿನ ವಿಚಾರ ಇನ್ನು ಯಾರನ್ನ ಇನ್ನೊಂಜಿ ಪಾತ್ರ ಇನ್ನು ಉಂಡು ಅವು ನಮ್ಮ ಕೇವಲ ನಮ್ಮ ಕರ್ತವ್ಯ ಇಂಥ ವಿಷಯ ತುಳುನಾಡ ಕಟ್ಟುಕಟ್ಟಲೆ ಬಂಪಿನ ರೀತಿಯರು ಖಂಡಿತ ನಮ್ಮ ಮಲ್ಪುಡಾಂಡ ಇನ್ನು ಖಂಡಿತ ಈ ತುಳು ಭಾಷೆಗೆ ಒಂಜಿ ಏತ್ ಇತಿಹಾಸ ಉಂಟು ಇನ್ನು ಭಾರಿ ಮಲ್ಲ ಇತಿಹಾಸ ಇತ್ತಿನ ಅಂಚಿನ ವಿಷಯದ ಅನಗ ಇನ್ನು ತುಳುನಾಡದ ಕಟ್ಟುಕಟ್ಟಲೆಲ್ಲ ಐತೊಟ್ಟಿಗೆ ಜೋಡಣೆ ಆಗುಂಟು ಆ ಭಾಷೆದೊಟ್ಟಿಗೆ ಜೋಡಣೆ ಆಗುಂಟು ಇಡೀ 2.5 ಕೋಟಿ ಜನಸಂಖ್ಯೆದಕ್ಕಲು ಇನ್ನು ಆ ತುಳು ಭಾಷೆ ಪಾತಿರ್ನಕಲು ಐತೊಟ್ಟಿಗೆ ಬೋಟ್ನಾಥ ಆ ಕಟ್ಟುಕಟ್ಟಲದ ಬಗ್ಗೆ ಇನಿ ಆ ಭಾಷೆ ಸೇರಿದುಂಟು ಆಂಡ ಕಾಲ ದುಮ್ದುಮು ಬೋನಗ ಕೆಲವಾರು ವಿಚಾರ ನಮ್ಮದಿನಿ ದೂರವನ್ನುಂಟು ನೆಟ್ಟು ಮುಖ್ಯವಾದ ಈ ಇಡೀ ಕಟ್ಟುಕಟ್ಟಲಿಗೆ ಒಂಜಿ ರಡ್ಡು నేను ವಿಭಾಗ ಮಾಡ್ತಂಡ ಒಂಜಿ ಜೀವನಾವರ್ತನ ಅವು ಜೀವನ ಚಕ್ರ ಇನಿ ಒಂಜಿ ಒರಿ ಪುಟುದು ಸೈಪುನೇಟ ఆయన ಜೀವನಡು ಬೇತೆ ತುಳುವರ್ನ ಒಂಜಿ ಕಟ್ಟುಕಟ್ಟಲದ ಮುಖಾಂತರ ಅದು ಬೇತೆ ಜಾತಿ ರೂಪರೆ ಅವು ಕಟ್ಟುಕಟ್ಟಲದ ಮುಖಾಂತರ ಉಪ್ಪುನಂಚಿನ ಒಂಜಿ ಜೀವನಾವರ್ತನ ಅವೇ ನಮ್ಮ ಜೀವನ ಚಕ್ರ ಅನ್ಪಿ ನನ್ನ ರಡ್ನೆ ವಾರ್ಷಿಕವಾಯಿನ ವರ್ತನ ಅವು ಋತುಚಕ್ರ ಅವು ಇನಿ ವರ್ಷ ಅವು ಪಗ್ಗುರ್ದು ಸುಗ್ಗಿ ಮುಟ್ಟ 16 ತಿಂಗಳು ನಮ್ಮ ಕಟ್ಟುಕಟ್ಟಲೆ ಬೇತೆ ಪರ್ಬುಲು ಇನಿ ಬೇತೆ ವೈಭವದ ಆಚರಣೆ ಇಂದು ಮಾತ್ರ ಇತ್ತು ನಡಪುಣಂಚಿನ ಕೆಲವು ವಿಚಾರ ಇನಿ ನಮ್ಮ ಆನಿರ್ದಿನಿ ಮುಟ್ಟ ಕಾಪಾಡು ಬೈಲಿನಂಚಿನ ಎತೋ ವಿಚಾರ ಅವೇನು ನಮ್ಮ ಈ ಕಟ್ಟುಕಟ್ಟಲೆ ದಾಯಿ ಬಣ್ಣಗ ಜನಕಲ್ನ ಬದುಕನ್ನು ಸುಸ್ಥಿರವಾದ ದೀಯರೆ ಭಾರಿ ಅಗತ್ಯ ಅಂಚೆನೆ ಇಡೀ ಬದುಕಿಗೆ ಒಂಜಿ ಸೌಂದರ್ಯ ರೂಪ ಕೊರಲೆಲ್ಲ ಈ ಕಟ್ಟುಕಟ್ಟಲೆ ಬಂಪಿನ ಭಾರಿ ಅಗತ್ಯ ಬದುಕಿನ ಅರ್ಥವಂತಿಕೆನು ಕಟ್ಟುಕಟ್ಟಲೆ ಒಂಜಿ ಜೀವನದ ಅರ್ಥ ಅವು ಒಂಜಿ ಆ ಉಪ್ಪುರೇ ಬಂಪಿನ ಈ ಸಮಯ ನಮ್ಮ ತಿಳಿಯೋಡು ಕಟ್ಟುಕಟ್ಟದ ಕಾಲದ ಅಗತ್ಯವು ಬದಲಾಪಿನ ಭಾರಿ ಅಗತ್ಯ ಕಾಲವು ಸರಿಯಾದ ಬದಲಾವಣೆ ಆವಂದೆ ಪೋಂಡ ಅವು ದುಮ್ಮುಗು ಖಂಡಿತ ಒಂಜಿ ನಾಶ ಆಗಲ ಸಾಧ್ಯತೆ ಉಂಟು ಅಂಚೆನೆ ಅರ್ಥ ಕಳೆದು ಪೋಲ್ಲ ಒಂಜಿ ಸಾಧ್ಯ ಉಂಟು ದಾಯ ಬಣ್ಣ ಎಷ್ಟೋ ಜನಕ್ಕೆ ಈ ಕಟ್ಟುಕಟ್ಟಲದ ಅರ್ಥನೇ ಗೊತ್ತಾವಂದೆ ಒಂಜಿ ರೀತಿಯ ದೊಂಬಾಚಾರ ಆಪಿನೆಲ್ಲ ತೂಂದಿಲ್ಲ ಆಯ್ನ ಪಾತ್ರ ಮಾತ ಈ ಕಟ್ಟುಕಟ್ಟಲ್ಲ ಕಾಲವು ಸರಿಯಾದ ಐಕ್ ಸಂಬಂಧಪಟ್ಟಿನ ಹಿರಿಯಾಕುಲು ಪಿರಿಯಾಕುಲು ಮಾತ್ರ ಸೇರೊಂದು ಐಕ್ ಬೇತೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿಲ್ಲ ಸೇರೊಂದು ಐಕೊಂಜಿ ಹೊಸ ರೂಪ ಕೊಟ್ಬಿಡ ನಮ್ಮ ಕತೆ ಇನ್ನು ಏತೋ ನಮ್ಮ ಕಟ್ಟುಕಟ್ಟಲು ದೂರ ಅಂಡು ಕಾರಣ ಇನಿ ಅಳಿಯ ಸಂತಾನ ಮಕ್ಕಳ ಕಟ್ಟು ಪಂಪಿನ ದುಮ್ಮುಡು ಇತ್ತಿನಂಚಿನ ಅವು ಇನಿ ಸಿತ್ಯಂತರ ಆದುಕೊಂಡು ಪಲ್ಲಟ ಆದುಕೊಂಡು ಇಡೀ ಕೂಡು ಕುಟುಂಬ ಇನಿ ಸಂಪೂರ್ಣ ಅವು ದೂರ ಆವೊಂದುಂಡು ನೆತ್ತ ಒಟ್ಟಿಗೆ ಭೂ ಮಸೂದೆ ಕಾಯ್ದೆ ಬರ್ತದೆ ಐಡ್ಲ ಎತೋ ಕೆಲವು ನಮ್ಮ ಕೃಷಿ ಬದುಕು ನಮ್ಮ ಕೃಷಿ ಬದುಕುಲ ಇಲ್ಲಿ ಪಲ್ಲಟಾಂಡು ಐತ ಒಟ್ಟಿಗೆಲ್ಲ ಎತೋ ಕಟ್ಟುಕಟ್ಟೆಲ್ಲ ದೂರ ಕೃಷಿ ಬದುಕು ಉಂಟಿನ ಬೊಕ್ಕ ನಮ್ಮ ಎತೋ ರೀತಿ ಪರಂಪರೆ ಮಾತ ಇನಿ ಸ್ಥಿತಿಲಾಯಿನಿಲ್ಲ ನಮ್ಮ ತೂಂದಿಲ್ಲ ನೆತ್ತ ಒಟ್ಟುಗು ಇನಿ ಎಂದು ನಮ್ಮ ಇಡೀ ದೈವದೇವರನ್ನ ಆರಾಧನೆ ನೆಕ್ಕಲಂಚೆನೆ ದುಮ್ಮು ಇತ್ತಿನ ಲೆಕ್ಕನೆ ಐಕ್ ಹೊಸ ರೂಪ ಬರ್ತದೆ ಸರ್ಕಾರ ಇನ್ನು ಎಂಡೋಮೆಂಟ್ ಮಾಡ್ತದೆ ಮುಜರಾಯದಕ್ಕಲ ಪ್ರವೇಶ ಅಂಡು ದೇವಸ್ಥಾನ ಪಂಪಿನ ಒಂಜಿ ಉತ್ಪತ್ತಿ ಕೊರ್ಪಿನಂಚಿನ ಆದಾಯದ ಒಂಜಿ ವ್ಯವಸ್ಥೆ ಆಗ್ಬೋದು ಐಟೇ ಒಂಜಿ ತೂಗುನ ವ್ಯವಸ್ಥೆ ಆಗ್ಬೋದು ಖಾಲಿ ಅಕಲ್ನ ಏಟ್ ಆದಾಯ ಉಂಡು ಅವೇನ್ ತೂದು ಆ ಇಡೀ ಮುಜರಾಯಿ ಧಾರ್ಮಿಕ ಉಪ್ಪುನಲ್ಲ ತುಯ್ಯ ಇಂಚಾನಗಲ ಎತೋ ಕೆಲವು ಕಟ್ಟಲು ನಮ್ಮ ದೂರ ಆದುಕೊಂಡು ಕೃಷಿ ಬದುಕು ಉಂಟುನಗ ತುಳ್ತ ಶಬ್ದಲು ಎತೋ ದೂರ ಅಂಡು ನೆತ್ತ ಒಟ್ಟಿಗೆ ನಮ್ಮ ಕೆಲವು ಜಾತಿಲೇರು ನಮ್ಮ ಜಾತಿಲೇರು ಪೂರ ಗುರ್ಕಾರ್ಮೆ ಬಂಪಿನ ಇಟ್ಟಲು ಈ ಗುರ್ಕಾರ್ಮ ಪದ್ಧತಿಲ ಇನಿ ದೂರ ಆಗ್ತದೆ ಆದ್ರೆ ಇನಿಕ್ಲ ಒಂಜಿ ಮೊಗವೀರನ ಸಮಾಜದೊಪ್ಪು ಅತ್ನ ಮಲಯಾಳಿ ಬಿಲ್ಲವನ್ನಗಳೊಪ್ಪು ಇನ್ನು ಎತೋ ಕೆಲವು ನಮ್ಮ ಜಾತಿಲೇರು ಇನ್ನು ಗುರ್ಕಾರ್ಮದ ಪದ್ಧತಿ ಇತ್ತಿನ ಒಂದು ಭಾರಿ ಸಂತೋಷ ವಿಚಾರ ದಾಯಿ ಬನ್ನಗ ಒಂದು ಮಾತ ಇನಿ ಕಾಲಕ್ಕೂ ಸರಿಯಾದ ಬದಲಾವಣೆ ಅವಳು ಐತ ಒಟ್ಟುಗು ಇನಿ ನಮ್ಮ ಎತೋ ಜನ ನಮ್ಮ ಜನಾಂಗುಳಿನ ಬರಿ ಬಂಪಿನ ಪದ ಅವು ಗೋತ್ರ ಇನಿ ಆ ಬರಿ ಬಂಪಿನ ಗೋತ್ರ ಬಂಪಿನ ಇನ್ನು ದೂರ ಆದ ಗೋತ್ರನೆಲ್ಲ ನಮ್ಮ ತೂಂದಿಲ್ಲ ಒಂದು ಮಾತ ಇನಿ
ಧರ್ಮ ಮತ ಜಾತಿ ಬರಿಕುಲು ಮಾತ ಇನಿ ಬೇತೆ ಬೇತೆ ಪಲ್ಲಡ ಮುಖಾಂತರ ದೂರ ಪುನಗ ನಮ್ಮ ಒಂದು ತುಳುನಾಡದ ಕಟ್ಟುಕಟ್ಟಲದ ಪ್ರಕಾರ ಕಟ್ಟುಕಟ್ಟಲದ ಬಗ್ಗೆ ತಿಳಿಯೋದು ನಮ್ಮ ಅಗತ್ಯ. ಇನ್ನು ಇನಿ ಇಂದ್ರ ಹೆಗ್ಡೆ ನೆಟ್ಟ ಬಗ್ಗೆ ಮಸ್ತ್ ಕೆಲಸ ಮಲ್ದಾರ ಮಲ್ತ ಜ್ಞಾನವಂತಿರಿ ಆರು ಪಂಪಿನ ಪಾತ್ರ ನಮ್ಮ ಕೇನೋಡು ಬೊಕ್ಕ ಎಲ್ಲ ಒಂದೇ ಒಂದು ವಿನಂತಿ, ಈ ಭಾಷೆನು ನಮ್ಮ ನನಾತ್ ಅವು ಗಟ್ಟಿ ಮತ್ತೊಂದು ನೆತ್ತ ಪೂರ ಪುರ್ಲುನ್ನ ನಮ್ಮ ಕಾಲವು ಸರಿಯಾದ ಅವು ಮೂಢನಂಬಿಕೆ ನಂಬಿಕೆ ಪಂಪಿನ ವಿಚಾರಗಳು ನೀನು ದುಮ್ಮಿಕೊಂಡ ನಮ್ಮ ಮತ ಕರ್ತವ್ಯ ಬೊಕ್ಕರ ಯಾನು ದಯಾನ್ ಬಿ ಕತ್ತಲ್ ಸಾರಿಗೆ ಕೈ ಮುಗಿಯೊಂದು ಆರು ಪನ್ಲೆಕ್ಕನೆ ನಮ್ಮ ಭಾಷೆಗೆ ಒಂದು ರಾಷ್ಟ್ರೀಯವಾದ ಮಾನ್ಯತೆ ತಿಕ್ಕೊಡು ಅವು ಕಾಲಕ್ಕೆ ಕೈತೊಗೆತ್ಲು ಬರನುಂಡು. ಈ ವಾರಡು 2 ಜನ ಈ ದಕ್ಷಿಣ ಜಿಲ್ಲೆ ಬತ್ತೇರು, ಒಂಜಿ ಸಿಟಿ ರವಿಯರು ಬತ್ತೇರು, ಕೋಡೆ ನಮ್ಮ ಲಿಂಬಾವಳಿಯರು ಬತ್ತೇರು. 2 ಜನನ ಯಾಂತುಯೆ ಅಕುಲು ಈ ಭಾಷೆದ ಬಗ್ಗೆ ಎಡ್ಡೆಂಟಿನ ಪಾತಿರೊಂದು ನೀನು ಮಾತ ಅಕುಲು ಸೆಂಟ್ರಲ್ಗೆ ಇನ್ನು ಕೇಂದ್ರಗೆ ನೆತ್ತ ವಿಚಾರಗಳು ಭಾರಿ ಎಡ್ಡೆಂದು ಕೊಟ್ಪುನ ಎಂಟು ಬಾರಿ ಸಂತೋಷ ಅವನುಂಡು. ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಡೆರನ್ನು ನಮ್ಮ ದುಮ್ಮುದಿಯೊಂದು ನಾವು ಮಾತಿರಲ್ಲ ಆ ಸಂದರ್ಭಡ್ಲ ನೆಟ್ಟು ಪಿರಜಾವಂದೆ ನಾವು ಮಾತಿರಲ್ಲ ಒಂದು ಹೋರಾಟ ಮಲ್ಪುಡಂಚಿನ ಎಷ್ಟೋ ರಾಜಕೀಯ ವ್ಯಕ್ತಿಲ್ಲರು ಅಕ್ಲೆ ಪೂರ ದುಮ್ಮುದಿದು ನಮ್ಮ ಕೆಲಸ ಮಲ್ಪೋಡು ಪಣಂದು ಬೊಕ್ಕರ ಯಾನ್ ಕತ್ತಲ್ ಸಾರಗಳ ಇಡೀ ನಮ್ಮ ದೇಶದ ಅವಳು ಕುಲ್ಲೊಂದು ತುಳಿತ ಕೆಲಸ ಮಲ್ಪುಡಂಚಿನ ವಿಶ್ವದ ಮಾತಾ ತುಳುಕೂಟ ಸಂಘಟನೆಲ್ಲ ಕೈ ಮುಗಿಯೊಂದು ಎನ್ನ ಪಾತ್ರನು ಶುಭ ಕೋರ್ದು ಎನ್ನ ಪಾತ್ರನು ಮುಗ್ದದ್ದು. ಬಾರಿ ಪೊರ್ಲುಡು ಸಂಗೋಷ್ಠಿದ ಉದ್ದೀಪನ ಮಲ್ತದು ಉದ್ದೀಪನದ ರಡ್ಡು ಮದಿಪು ಮಲ್ತಿನಂಚಿನ ಡಾಕ್ಟರ್ ಮೋಹನಾಳ್ ವೇರೆಗ್ ಪುಟದ ಪರವಾದ ಸೊಲೈತು ಸೊಲ್ಬಿನ ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ಈ ಪೊರ್ಲುದ ಹೆಗ್ಗೆ ಇತ್ತೆ ಪ್ರಧಾನ ಹೆಗ್ಗೆ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇರೆಡ್ದು ತುಳುನಾಡದ ಕಟ್ಟುಕಟ್ಟಲೆ ಪಂಪಿನ ವಿಚಾರಗೋಷ್ಠಿ ಸಂಗೋಷ್ಠಿ ಅವರು ಅರ್ನ ಪಾತೆರ ಆವರೆ ಉಂಡು ಅವೆಡ್ ದುಂಬು ಡಾಕ್ಟರ್ ಇಂದಿರಾ ಹೆಗ್ಗಡೆರ್ನ ಪರಿಚಯ ಮಲ್ಪರೆ ಉಲ್ಲೇರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪುದುಕೆರಾಯಿನಂಚಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಮೇರು. ಆತ್ಮೀಯ ಬಂಧುಲೆ ಇನ್ನಿತ ನಮ್ಮ ವಿಚಾರಗೋಷ್ಠಿಡ್ ವಿಚಾರಲೇನು ಪಟ್ಟರ ಉಪ್ಪುನ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇರ್ನ ಪೊಲಬುದಾಂತಿನ ತುಳುವೇರು ಬಾರಿ ಕಡಿಮೆ ಆಂಡಲ ಸಭಾ ಮರ್ಯಾದೆಗಾದ್ ಅರೆನ ಬೃಹತ್ ಪರಿಚಯನು ಕಿನ್ಯ ರೂಪಡು ನಿಖಲ್ನ ದುಂಬುದಿ ಒಂದುಲ್ಲೆ. ಎಸ್.ಆರ್. ಹೆಗ್ಡೆ ಪಂದೆ ಪರಿಚಯರಾಯನ ಚೇಳಾರುಗುತ್ತು ಸೀತಾರಾಮ್ ಹೆಗ್ಡೆ ಬೊಕ್ಕ ಎಳತ್ತೂರ್ಗುತ್ತು ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮುಕ್ಲೇನ ಅನ್ಯೋನ್ಯ ದಾಂಪತ್ಯ ಮದುಮೇರ್ದು ಬೊಕ್ಕ ಕಂಡನಿನ ಪ್ರೋತ್ಸಾಹಡು ಇಂದಿರಾ ಹೆಗ್ಡೆರ್ BA MA D.Litt ಪದವಿ ಪಡೆಯೊಂದು ಎಲ್ಯ ಕತೆ ಕವನ ಕಾದಂಬರಿಲಿನ ಬರೆಯೊಂದು ಪ್ರಕಟಣೆ ಮಲ್ಪುನ ಮೂಲಕ ಸಾಹಿತ್ಯ ರಂಗುಡು ಪಜ್ಜೆನು ಗಟ್ಟಿ ಮಲ್ತೊಂಡೇರು. ನಾಡದ ಪ್ರಸಿದ್ಧ ಇತಿಹಾಸ ಸಂಶೋಧಕರಾಯಿನ ಡಾಕ್ಟರ್ ಎಂ ಚಿದಾನಂದ ಮೂರ್ತಿಲಿನ ಉತ್ತೇಜನಡು ಸಂಶೋಧನಾ ಕ್ಷೇತ್ರಗು ಜೊತೆದು ಬಂಟರು ಒಂದು ಸಮಾಜ ಸಾಂಸ್ಕೃತಿಕ ಅಧ್ಯಯನ ಕೃತಿನ ರಚನೆ ಮಲ್ತೀರು. ಈ ಬೃಹತ್ ಕೃತಿ ಪುಸ್ತಕ ಪ್ರಾಧಿಕಾರದ್ದು ಪ್ರಕಟ ಆತಂಡು. ಒಂದು ಇಂಗ್ಲಿಷ್ಗಳ ಭಾಷಾಂತರ ಆದು ಕುವೆಂಪು ಭಾಷಾ ಭಾರತಿರ್ದು ಪ್ರಕಟ ಆತಂಡು. ತುಳುವರ ಮೂಲತಾಣ ಆದಿ ಆಲಡೆ ಪರಂಪರೆ ಮತ್ತು ಪರಿವರ್ತನೆ ಈ ಕೃತಿ ತುಳುನಾಡದ ನೆಲಮೂಲ ಜನಕುಲು ಬೊಕ್ಕ ಅಕ್ಲೆನ ಆರಾಧನೆ ಆಚರಣೆಲೇನು ತೆರಿಪೌಂಡು. ಐತ ಒಟ್ಟಿಗೆ ಇಂದಿರಾ ಹೆಗ್ಡೆರನ ಪುದರ್ದ ಎದುರುಗು ಡಾಕ್ಟರ್ ಪನ್ಪಿನ ಪೊರ್ಲುನು ಗನಸ್ತಿಕೆನು ಕೊರ್ತುಂಡು. ಮೆರೆನ ಮೂಲತಾಣದ ನಾಗಬ್ರಹ್ಮ ಮತ್ತು ಪರಿವಾರ ದೈವಗಳ ಸಂಧಿಪಾಡ್ದನ ತುಳುನಾಡಿನ ಗ್ರಾಮಾಡಳಿತ ಮತ್ತು ಅಜಲು ಚೇಳಾರುಗುತ್ತು ಅಗೋಳಿ ಮಂಜಣ್ಣಯ್ಯರು ಸಾಂಸ್ಕೃತಿಕ ಐತಿಹಾಸಿಕ ಶೋಧ ಬಾರಕೂರಿನ ಕುಂಡೋದರ ಮತ್ತು ಅಳಿಯ ಸಂತಾನ ಕಟ್ಟು ಒಂದು ಅಧ್ಯಯನ ತುಳುನಾಡಿನ ಕಂಬುಲ ಒಂದು ಅಧ್ಯಯನ ತುಳುವೆರೆ ಅಟಿಲು ಅರಗಣೆ ಸಿರಿಬಾರಿ ಲೋಕ ತುಳುನಾಡು ಒಂದು ಅಧ್ಯಯನ ಈ ಪೂರಾ ಪ್ರಕಟಿತ ಕೃತಿಕುಲು ತುಳುನಾಡದ ಚರಿತ್ರೆ ಬೊಕ್ಕ ಜಾನಪದ ಲೋಕಗೂ ಸಂಬಂಧಪಟ್ಟಿನವು. ಸಾಹಿತ್ಯ ಸಮ್ಮೇಳನಲೆಡು ಕಮ್ಮಟಲೆಡು ಬೇತೆ ಬೇತೆ ಪತ್ರಿಕೆಲೆಡು ಲೇಖನಲಿನ ದಾಖಲೆ ಮಲ್ತದು ಮಂಡನೆ ಮಲ್ತದು ಪ್ರಕಟ ಮಲ್ತದು ಅಧ್ಯಯನಶೀಲೆಯಾಯಿನಾರು. ಮೇರು ಸಂಶೋಧಕರ್ಲ ಅಂದು ಮಾರ್ಗದರ್ಶಕರ್ಲ ಅಂದು ಸಂಶೋಧನಾ ಕೃತಿಕುಲು ಅತ್ತಂದೆ ಹಲವಾತು ಪ್ರವಾಸ ಕಥನ ಕಾದಂಬರಿಲಿಯನ್ನು ಬರೆದು ಪ್ರಕಟ ಮಲ್ತದೀರು. ಮೆರೆನ ಗುತ್ತಿನಿಂದ ಸೈನಿಕ ಜಗತ್ತಿಗೆ ಸೈನಿಕನ ಬೊಡೆದಿಯಾದ ಸೈನಿಕ ಜೀವನದ ಅನುಭವ ಕಥನ ಕಂಡನೆನ ಸೈನಿಕ ಜಗತ್ತಿದ ಕಷ್ಟ ಸುಖಲೇನು ಅರೆನ ಒಟ್ಟಿಗೆ ಸೇರ್ದು ಬರೆತಿನ ಕೃತಿ. ಸಾಮಾನ್ಯ ಓದುಗೆರ್ನೆಲ್ಲ ಮನಸ್ಸು ಮುಟ್ಟು ನಾವು ಸರಳ ಸಹಜ ಭಾಷೆ ವಿಶಿಷ್ಟ ನಿರೂಪಣ ಶೈಲಿ ಮೆರೆನ ಕೃತಿಕುಲಿನ ವಿಶೇಷತೆ. ಬೆಂಗಳೂರು ಉದ್ಯಮಿಯಾದ ಕಾರ್ಯಕ್ರಮ ಸಂಘಟಕೆಯಾದ ಸಮಾಜ ಸೇವಕಿಯಾದ ಪುಗರ್ತೆ ಪಡೆಯಿನಾರು. ಬಡಜೋಕ್ಲಿನ ವಿದ್ಯಾರ್ಜನೆಗೆ ಬೆರಿತಾಂಗು ಕೊರ್ದು ಜನಾನುರಾಗಿಯಾಯಿನಾರು. ಶಂಭಾ ವಿಚಾರ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷೆಯಾದ ಬೆಂಗಳೂರು ನಗರ ಜಿಲ್ಲಾ ಇತಿಹಾಸ ಅಕಾಡೆಮಿದ ಅಧ್ಯಕ್ಷೆಯಾದ
ಕರ್ನಾಟಕ ಲೇಖಕಿಯರ ಸಂಘಡು ಸಕ್ರಿಯರಾಗಿತ್ತಿನಾರು. ಭಾರತದ ಬಹುಮುಖಿ ಸಂಸ್ಕೃತಿದ ಬೆರಿಪತ್ತದು ಹಲವಾರು ಪವಿತ್ರ ಬೊಕ್ಕ ಐತಿಹಾಸಿಕ ಕ್ಷೇತ್ರಗಳಿನ ಸಂದರ್ಶನ ಅತ್ತಂದೆ ವಿದೇಶದ ಪ್ರಸಿದ್ಧ ಜಾಗೆಲಿನ ಸಂದರ್ಶನ ಮಲ್ಪುದೇರು. ಸಂಶೋಧನೆ ಬೊಕ್ಕ ಸಮಾಜ ಸೇವೆಗಾತ್ರ ಮೆರೆಗು ತಿಕ್ಕಿದಿನ ಪ್ರಶಸ್ತಿಲು ದಿಂಜ ತುಳುನಾಡದ ಸಿರಿ, ಕನ್ನಡ ಸಾಹಿತ್ಯ ಪರಿಷತ್ ಪ್ರಶಸ್ತಿ, ಅತ್ತಿಮಬ್ಬೆ, ಅಂಬರೀಷ, ಅನಂತರಂಗ ಸಂಶೋಧನಾ ಪ್ರಶಸ್ತಿ, ಅಪ್ಪ, ತುಳು ಸಾಹಿತ್ಯ ಅಕಾಡೆಮಿ ಗೌರವ ಪ್ರಶಸ್ತಿ, ಕಮಲಾ ರಂಗಸ್ವಾಮಿ ದತ್ತಿನಿಧಿ ಪ್ರಶಸ್ತಿ, ವಸುದೇವ ಭೂಪಾಲಂ, ಕಾಂತಾವರ ಕನ್ನಡ ಸಂಘದ ಪ್ರಶಸ್ತಿ, ಬೇಕಲ್ ಶಾಂತಾನಾಯಕ್ ಪ್ರಶಸ್ತಿ, ಯಶಸ್ವಿ ಮಹಿಳಾ ಉದ್ಯಮಿ, ಬಲಿಯೇಂದ್ರ, ಸಾಹಿತ್ಯ ಕೌಸ್ತುಭ, ಕೇರಳ ರಾಜ್ಯ ಪ್ರಶಸ್ತಿ, ಹೃದಯವಂತರು, ಕೃಷ್ಣದೇವರಾಯ, ರಾಣಿ ಅಬ್ಬಕ್ಕ, ಕರ್ನಾಟಕ ಜಾನಪದ ಅಕಾಡೆಮಿ ಪ್ರಶಸ್ತಿ ಒಂದು ಮಾತ. ಬೆಂಗಳೂರು ನೆಲೆಯಾದಿತ್ಯರಾಂಡಲ ತನ್ನೂರುದ ಮೋಕೆಡು ಕನ್ನಡದೊಟ್ಟಿಗೆ ಅಪ್ಪೆ ಭಾಷೆ ತುಳು ಸಂಸ್ಕೃತಿದ ಚರಿತ್ರೆಯನ್ನು ಬರವಣಿಗೆಗೆ ಜಬ್ಡಾಯಿನ ಖ್ಯಾತ ಲೇಖಕಿ, ಸಂಶೋಧಕಿ, ಉದ್ಯಮಿ ನಮ್ಮ ತುಳುನಾಡದ ಪೆರ್ಮೆ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೆರೆನು ಪ್ರೀತಿ ಅಭಿಮಾನೋಡು ಪರಿಚಯ ಮಲ್ತದು ಅರಿಗೆ ತರೆತಗ್ಗ ಒಂದು ಗೌರವಡು ನಮಸ್ಕಾರ ಮಲ್ತಂದುಲ್ಲೆ ವಂದನೆಲು. ಬಾರಿ ಪೊರ್ಲುಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬದುಕರಾಯನಂಚಿನ ವಿಜಯಕ್ಕ ಮೋಕೆದ ವಿಜಯಕ್ಕ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಪರಿಚಯ ಮಲ್ತದ ಬಾರಿ ಪೊರ್ಲುಡು ಇದ್ದುಕೊಂಡಿರು. ಬಂದುಲೆ ಒಂದು ನೇರವಾದ ಯೂಟ್ಯೂಬ್ ನೇರ ಪ್ರಸಾರ ಆವೊಂದುಂಡು. ಸಂಸ್ಕೃತಿ ಯಕ್ಷಗ ಫೌಂಡೇಶನ್ ನೆತ್ತ ಮುಖಾಂತರ ನೇರವಾದ ಯೂಟ್ಯೂಬ್ ಪ್ರಸಾರ ಆವೊಂದುಂಡು. ಐತೊಟ್ಟಿಗೂ ಈ ಸಂಗೋಷ್ಠಿ ಖಾಲಿ ಸಂಗೋಷ್ಠಿ ಆದ ಪೂಜಿ ಈ ಸಂಗೋಷ್ಠಿಯ ಸಂಪೂರ್ಣ ದಾಖಲೀಕರಣ ಅಕಾಡೆಮಿ ಮಲ್ತೊಂದುಂಡು. ಇನ್ನಿತ ಒಟ್ಟು ಅಭಿಪ್ರಾಯಲ ಅಂಚನೆ ವಿಚಾರಗೋಷ್ಠಿಲ ಪ್ರತಿಯೊಂದು ಕಾರ್ಯಕ್ರಮಲ ಈ ನಡಪುನಂಚಿನ ಪ್ರತಿಯೊಂದು ಶಬ್ದಲ ದಾಖಲೀಕರಣ ಮಲ್ತದ ನನ್ನ ದುಂಬಾಗ ನಂಗೆ ಉಪಯೋಗ ಆಪಿಲೆಕ್ಕ ಅವನ ಬಳಕೆ ಮಲ್ತೊಂದುಲ್ಲ. ಇತ್ತೆ ಪರಿಪೊರ್ಲುಡು ಇನ್ನಿತ ಕೇಂದ್ರ ಬಿಂದು ತುಳುನಾಡದ ಕಟ್ಟಲೆ ಪಂಪಿನ ವಿಷಯಡ್ ವಿಚಾರ ಮಂಡನೆ ಮಲ್ಪರೆಯುಲ್ಲೇರು ನಮ್ಮ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೆರಗಿತ್ತೆ ಅವಕಾಶ. ಯಾನ್ಲ ಮಾತ್ರ ಇಲ್ಲ ಅಡ್ಡ ಪೂರುಂಡೆ ಬಾರಿ ಪುರ್ಲುಡೆ ಪಾತ್ರಿಯರು ಮೋಹನಾಳ್ವಿಯರು ಬಾರಿ ಗೌರವ ಪುರ್ದು ಪಾತ್ರಿಯರು ಅಂಚನೆ ನಮ್ಮ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ ಕತ್ತಲ್ ಸಾಲ್ರ ಅಂತ ಎನ್ನ ಮಿತ್ತ ಪೆರ್ಮೆಡೆ ಪಾತ್ರಿಯರು ಅವತ್ತಂದ್ರೆ ವಿಜಯಲಕ್ಷ್ಮಿ ರೈಲ ಅಂಚನೆ ಪಾತ್ರಿಯರು ಇನ್ನಿತ ಲೇಸಡು ಇಂತ ಈ ವಿಚಾರ ಸಂಕಿರಡು ನನ್ನ ಪೆರಿಯಪ್ಪನ ಜಾಗಡ ದಿಯಾರ್ನಿ ಕುಟ್ರ ನಿಗೆಲ್ಲ ಭಾವನೆಗೆ ಯಾನ್ ಏತ್ ನ್ಯಾಯ ಕೊರ್ಪೆಂತ ನಂಗೆ ಗೊತ್ತುಚಿ ಅಂಡ ಪ್ರಯತ್ನ ಎನ್ನ ಫಲಾಫಲ ದೈವೇಚ್ಛೆ. ಇನಿ ತುಳುವ ಕಟ್ಟಲೆ ಅಂತಿನ ವಿಷಯ ಕೊಡ್ತೇವೆ. ಬಂಜಿದ ಗುಜಾರ್ಮಿಗು ಒಲೋಗೋರ್ಮೆ ಪರಡಿದಿತ್ತಿನ ತುಳುವರಿಗು ವಿಶೇಷವಾದ ತುಳುನಾಡದ ಪಿದ ಇತ್ತಿನಗಳಿಗು ತುಳುತ ಮಿತ್ತು ಒಂತ ಹೆಚ್ಚನೆ ಮುಖ್ಯ ದಾಪಣ್ಣ ಒಂಜಿ ತುಳುತ ಪದ ಕೇಳಲ್ಲ ಮೈ ಕೊಕ್ಕಿರ್ನ ಸಂದರ್ಭ ತುಳುವೆರ್ನ ಅಂಚಾದುಪ್ಪನಗ ಇನಿ ಲೋಕೋರ್ಮೆ ಪರಡಿತ್ತಿನ ತುಳುವೆರೇನ ಒಂಜಿ ವೇದಿಕಡ ತೂಪಿನ ಯೋಗಲ ಬಾರಿ ಮಲ್ಲನೆ ಐಕ ಕೊರೋನಾ ಇನ್ನು ನಂಗೆ ಏತ್ ಕಷ್ಟ ಕೊಂಡಲ್ಲ ಈ ಕೊರೋನಾದ ಹತ್ರ ಒಂದು ಭಾಗ್ಯ ಒದಗದು ಅಂದ್ಯಾನೇನ್ವೆ ಅವು ಸತ್ಯಲ್ಲ ಅಂಚಾದುಪ್ಪನಗ ಎಂಟು ಕೊಟ್ಟಿನ ಸಮಯಡು ಯಾನ ವಿಷಯದ ಮುಗಿಕೊಡು ಪ್ರಸ್ತಾವನೆ ಹೆಚ್ಚ ಪಾತೆ ರುಚಿ ತನ್ನ ಸೀದ ವಿಷಯಕ್ಕೆ ಬರ್ತೆ. ತುಳುವ ಕಟ್ಟಲೆ ಬಂತು ಇನ್ನಿತ ದಿನಮಾನೋಡು ತುಳುವ ಕಟ್ಟಲೆ ಒಂದು ಕೇಂಡ ನಮ್ಮ ಭಾರತೀಯ ಸಂವಿಧಾನ ತುಳುವೆರೆಗ್ಲ ಹಾಕೊಂಡು ಅವಲ ಒಂಜಿ ಕಟ್ಟಲೆ ಅಂಚನೆ ಆನಿದ ಕಾಲಡು ರಾಜರೇ ಕಾಲಡು ತುಂಡರಸರ ಕಾಲಡು ಈ ತುಳುನಾಡು ಭಾರತಗೂ ಸೇರಂದೆ ಉಪ್ಪನ ಕಾಲಡು ನಂಕು ಒಂಜಿ ಕಟ್ಟಲೆ ಬಂದು ತುಳುನಾಡದನೇ ವಿಶಿಷ್ಟವಾದಿತ್ತು ಅವು ತುಳುವ ಕಟ್ಟಲೆ ಅಂತಂದು. ತುಳುವ ಕಟ್ಟಲೆ ಒಂಜಿ ಜಾತಿಗೆ ಸೀಮಿತ ಆದ ಪೂಜೆ ಒಂಜಿ ಪ್ರಾದೇಶಿಕವಾದ ಉಪ್ಪುಡು. ಬೆಳ್ತಂಗಡಿ ಮೇಯ್ತ, ಕಾಸರಗೋಡು ಮೇಯ್ತ, ಕುಂದಾಪುರ ಮೇಯ್ತ ಕಟ್ಟಲೆ ಅಂತ ಬೇತೆ ಅದು ಉಪ್ಪುಂಡು. ಆಂಡ ಇಡೀ ತುಳುನಾಡದ ತುಳುವೇರಿ ಇತ್ತ ನೆಟ ತುಳುವೇರ್ ಪಂಡ ಏರೊಂದು ಪ್ರಶ್ನೆ ಬರ್ಪುಡು. ಆಂಡ ಕಟ್ಟಲೆಡು ಬನ್ನಗ ಅಜಲ್ಡು ಬನ್ನಗ ನೂಲು ಪಾಡಿ ಬೇರೆ ನೆರ್ಲ ಬರ್ಪೇರು, ನೂಲು ಪಾಡಿ ಅಶರ್ಲ ಬರ್ಪೇರು.
ಬಾಕಿ ಕೆಲವು ಆಚಾರ ವಿಚಾರಗಳು ತುಳು ಕಟ್ಟು ಕಟ್ಟಳೆ ಖಾಲಿ ತುಳು ಜಾತಿದಗಳೇ ಮಾತ್ರ ಹಾಕೊಂಡು ಅಂಡ್ ಅಜಲದ ಕಟ್ಟು ಕಟ್ಟಲೆ ನೂಲು ಪಡಿನಗಳಿಲ್ಲ ಬರ್ಕೊಂಡು ಪರತ್ತನ್ನು ನುಗಿಪಡೆ ಹೊಸತೊಂದು ತೋಡನೆ ಪಂಪುಳು ದೈವ ನುಡಿ ಕತ್ತಲ್ ಸ್ವಲ್ಪ ಗೊತ್ತುಂಡು ದಯಾನಂದ ಅಂಡಲ ದೈವಲ ಪರತ್ತು ನುಗಿತ್ತು ಹೊಸತ್ಗೆ ತೋಡುಂಡು ದಯ ಪಂಡ ಇನಿ ಪಾಲೆದ ಅನಿ ಪೋದು ಬುಳ್ಳಿದ ಅಣಿ ಬೈದಿಂದ ಆ ಪರತ ನುಗಿದು ಹೊಸ ತೋಡುದೆ ಐಕೆ ದೈವದ ಪಾತ್ರ ಉಂಡು ಆಣಿ ಬೋಡು ಬಂಗಾರ ಬೋಡು ಪನ್ಪುಡು ದೈವ ದೀವರ ಜಾಬಿಗ್ ಜಿಡ್ಲ ಮಲ್ಲಜ್ಜಿ ಪುಣ್ಣಲೆ ಮದ್ನಾರಿ ಜಿಡ್ಲ ಮಲ್ಲಜ್ಜಿ ಅಂಚ ಪರತ ನುಗಿಪ್ನ ಹೊಸತು ನುಗಿಪ್ನ ಅವೊಂಜಿ ಕಾಲದ ಕಟ್ಟುಗ ಅಗತ್ಯಲ್ಲ ಉಂಡು ಪರಪು ನೀರುಡು ಪರನೀರು ಪೋದು ಹೊಸ ನೀರು ಸೇರ್ಣನೆ ಪರಪು ನೀರು ಶುದ್ಧ ಪರಪು ನೀರುಡು ದೋಷಜ್ಜಿ ಪನ್ಪಿರತೆ ಅವು ಒಂಜೇ ನೀರು ಉಂದಿನಟೆ ಇತ್ತಂಡ ಆ ಕುರೆ ಕಟ್ಟ ಅದು ಹೋಗ್ಕೊಂಡು ಅವು ಪರಲ ಆಯ್ಕೆ ಯೋಗ್ಯ ತಿಪ್ಪುಚೆ ಒಂದು ಸಂಸ್ಕೃತಿ ಇಟ್ಲ ಒಂದು ಲಾಗುವಾಪುಣಿ ಪಾತೆರ ಕಾಡ ನೀರು ತೋಡ ನೀರು ಕಾಡು ಪುಷ್ಪ ತೋಡ ನೀರು ಪರಂದಿತ್ತಿನ ದೈವಗಳಿಗೆ ಇನಿ ಸಂಸ್ಕೃತಿ ವಿಕಾಸ ಲೆಕ್ಕನೆ ಜನಕ್ಕಳು ಬೆನ್ನಿ ಬಿಡುದು ಪರವರು ಪೋಯ್ ಲೆಕ್ಕನೆ ಮನುಷ್ಯನ ಕೈಟ್ ದೊಡ್ಡ ಹೆಚ್ಚಲ ಲೆಕ್ಕನೆ ಆಯ್ತಾ ಸಂಸ್ಕೃತಿ ಆಚರಣೆಲ ಬದಲಾವಣೆ ಇತ್ತೆ ಕಟ್ಟು ಕಟ್ಟಳ ಐತೆ ಮೋನಾಳಿಯವರು ಪಡೆದ ಜೀವನಾರ್ಥನ ವಿಷಯ ಬಂತು ನಂಗೊಂದು ಬೆನ್ನಿದ ಬೇಲಿಡ್ದು ಶುರುವಾಪ ನಮ್ಮ ಕೃಷಿಕರು ಕಟ್ಟಲ್ ಸರ್ಲ ಪಂಡೇರು ನಮ್ಮ ಮೂಲತಃ ಕೃಷಿತ ನಾಡು ಒಂದು ತುಳುವ ನಾಡು ಪಂಡ ಕೃಷಿ ಸಮೃದ್ಧ ಆದಿತ್ತಿನ ನಾಡು ನಮ್ಮ ಗಟ್ಟರದ ತಿತ್ತು ಅಧಿಕಾರ ಬಿದ್ದೆನು ಪತಂಬತ್ತದು ಮೂಲು ಕಂಬಳ ಮಲ್ತದು ಬೆನ್ನಿ ಬೆಂತಿನಗುಲು ಈ ತುಳುವ ಕಟ್ಟನು ತುಳುವ ಅಪ್ಪೆ ಮೂಲ ಕಟ್ಟನ್ ಪೇರು ನಾಗಮೂಲ ಕಟ್ಟನ್ ಪೇರು ಭೂತಾಳ ಪಾಂಡ್ಯ ಕಟ್ಟನ್ ಪೇರು ಬದುಕು ಕಟ್ಟನ್ ಪೇರು ಇಂಚ ಬೇತೆ ಬೇತೆ ಪುದಡ್ಲು ಪೇರು ಆಯ್ತಾ ಮಿತ್ತು ಕೂಡ ಭೂತಾಳೆ ಪಾಂಡೆ ಪಿನ್ನಿ ಪನ್ನ 14 ಕಟ್ಟು ಕಟ್ಟಳೆ ಉಂಟು ಈ 14 ಕಟ್ಟು ಕಟ್ಟಳಿಗ ಇನಿತ ಕಾಲಗೂ ಸಾಧ್ಯನೇ ಹೆಚ್ಚುಪ್ಪ ಆತು ಪೊಣ್ಣುನ ವಿಷಯಡು ಮಾತ್ರ ಉಪ್ಪುನು ಪೊಣ್ಣುಲೆಗು ಒಪ್ಪೆರೆ ಸಾಧ್ಯಜಿ ಪೊಣ್ಣುಲನ್ನ ತಮಿರಿನ ಬುಲ್ಲ ಒಂದು ಒಪ್ಪೆರೆ ಸಾಧ್ಯಜಿ ಅಯ್ಯ ಪಾತ್ರ ಕಾಲದ ಗತ್ತಿಟ್ಟು ಆ 14 ಕಟ್ಟು ಕಟ್ಟಳೆ ಪಿರೆ ಪೋತುಂಡುತ್ತೆ ಇಂತ ನಮ್ಮ ಕೇರಳಕ್ಕೆ ಒಪ್ಪಿಗೆ ಪಡ ಸಾಧ್ಯಜಿ ಅವೇನು ಬಿಡುದು ದುಂಬು ಪೋಯಡ ನೆಕ್ಸ್ಟ್ ತುಕ ಅಳಿಯ ಸಂತಾನ ಕಟ್ಟು ದೆಪ್ಪುಗ ಯಾವ ಒಂದಂತೆ ದೆಪ್ಪದ ಅಪ್ಪನ ಪೂರ ಪಾತ್ರ ಮನು ಪುರ್ತುಜ್ಜಿ 10 ಸಾವಿರ ಪಂಡ ಮದ್ಮೇದ ಬೊಕ್ಕ ಬಾಕಿ ಇತ್ತನ ಬೊಕ್ಕ ತೂಕ ಪಂಡ ಅಳಿಯ ಸಂತಾನ ಕಟ್ಟು ಪಂಡ ತಮ್ಮಲೆ ತತ್ತಿ ಬೊಕ್ಕ 60 ಪಂಪಿನ ಅಣ್ಣ ನಮ್ಮಡ ಅಳಿಯ ಪಂಪಿನ ಪದನೇ ನಮ್ಮ ತುಳುತಾತ್ತು ಅವು ಕನ್ನಡದ ಪದ ನಮ್ಮಡ ಅಳಿಯ ಕಟ್ಟು ದ್ಯಾಬತ್ತಲು ಅಪ್ಪೆ ಕಟ್ಟು ಪನಂದುಲಾರು ಅಪ್ಪೆ ಕಟ್ಟನ್ನು ಅಳಿಯ ಕಟ್ಟು ನೆಂಚ ಪಂಡೇರು ಅವು ತುಳುನಾಡದ ಪಿದಯದ ಪಂತಿನ ಪದ ಅಮ್ಮೆ ಸೈತಿ ಬೊಕ್ಕ ಗುರ್ಕಾರ್ಮೆ ಪಟ್ಟ ಗಡಿ ಒಂಜಿ ನೆನಪುದಿನ ಪ್ರತಿ ಒಂಜಿ ಜಾತಿಗಳ ಗುರ್ಕಾರೆ ಪಂದುಂಡು ಕೊರಗೆರೆಡ್ದು ಪತ್ತಿನ ಒಕ್ಕೆಲಗಲೆ ಜೈನೆ ಮುಟ್ಟಲ್ಲ ಪ್ರತಿ ಒಂಜಿ ಹಂತಗಳ ಗುರ್ಕಾರೆ ಪಂದುಳ್ಳೇರು ಕುಟುಂಬದ ಗುರ್ಕಾರೆ ಉಳ್ಳೇರು ಊರದ ಗುರ್ಕಾರೆ ಉಳ್ಳೇರು ಆ ಜಾತಿ ಕಟ್ಟದ ಗುರ್ಕಾರೆ ಉಳ್ಳೇರು ಅಂಚ ಪ್ರತಿ ಒಂಜಿ ಗುರ್ಕಾರೆಗ್ಲ ಮಲ್ಲ ಹೆರಿನ ಕೊಯ್ಬಕ್ಕ ಬೊಕ್ಕೊರಿಯಾಗ ಪಟ್ಟ ಹಾಕೊಂಡು ಇದ್ರ ಗಡ್ಡೆ ಹಾಕೊಂಡು ಇದ್ರ ಭೂತದ ಗುರ್ಕಾರ್ಮೆ ಎತ್ತಿಕೊಂಡು ಅಜಂತ ಗುರ್ಕಾರ್ಮೆ ಎತ್ತಿಕೊಂಡು ಇಂಚ ತಿಕ್ಕೊಂಡು ಇಂಚಾದ ಪುನಃ ಉನ್ನಿನ 60ದಾಗ ಬೋತಲು ಐಕ 60 ಕಟ್ಟುಕೊಂಡೇರು ನಿಜವಾದ ಪಲಯ ತೈತಿ ಒಕ್ಕ ಮೆಗ್ಗಿಯಾಗ ಬರ್ಕೊಂಡತಿ ಆ ಪಲಯಡಪ್ಪ ಪುಡಿದಿನ ಒಪ್ಪ ಪುಡಿತಗಳು ಖಾಲಿ ಐವಕ್ಕ ತಮ್ಮಲೆ 60 ಮಿಗಿದಿ ಪಲ್ಲಿ ಜೋಕ್ಲಿಡ್ ಬರ್ತಲು ತುಳುವ ಕಟ್ಟದ ವಿಶೇಷದಾದ ಪಂಡ ಅಪ್ಪೆ ಕಟ್ಟದ ಒಂಜು ಕುಟುಂಬಡು ಇತ್ತಿನ ಹಿರಿಯ ನಾಯಗ ಪಟ್ಟ ಹಿರಿಯ ನಾಲೆಗ ಉಲಾಯದ ಗುರ್ಕಾರ್ಮೆ ಹಿರಿಯ ಮಗಕ್ ಪಟ್ಟ ಅವು ತಿದಪ್ಪೆ ಪೆರಿಯಪ್ಪೆ ಬಾಲೆಡು ಹಿರಿಯ ನಾಯ ಅದಪ್ಪು 60ಗೆ ಬತ್ಪುಜಿ ಮೆಗ್ಗೆನಗಳು ಪೂರ ತೈತಿವಕ್ಕ 60ದಾಗ ಬರ್ತೀನಿ ಅವಲ ಮಲ್ಲಾಯಗ ಆ ಅಕಲೆ ಬಂದಾಗ ಪ್ರಾಯ ಆದಪ್ಪುಂಡು ಪರವೇರ ಆದಪ್ಪುಂಡು ಆಯ್ಕೆ ಏತೋ ಇಲ್ಲಾಡ್ತೂಲೆಗೆ ಪಟ್ಟ ಕಟ್ಲಕ್ಕೆ ಏನು ಜರ್ದ ಅಪ್ಪಣ ಪಟ್ಟ ಆಡ್ದು 1-2 ವರ್ಷನಾಗ ಸೈಪಿರ್ ಆತ ಪ್ರಾಯ ಇವಾಗ ಪಟ್ಟನಾಗ ಕೆಲವು ಇಲ್ಲಾಡೆ ಪಟ್ಟಾಂಡ ಸೈಪುಂಡು ಬಂದು ಪಟ್ಟಾರಕ್ಕೆಂದು ಜರಿ ನಂದಾಳಿಕೆ ಚಾವಡಿ ಅಂಚಿನ ಕೆಲವು ಇಲ್ಲ ಪಟ್ಟಾಂಡ ತೈಪಿರಿಂದ ಪರಬೇರೆಗಾನಾಗ ಬಕ್ಕ ಅವ್ಲು ಹೆಚ್ಚು ಬದುಕು ಜರ ತೇರ್ಚ ವರ್ಷ ಅವಲ ಒಂಜಿ ಕಾರಣ ಅಂಚ ಅಳಿಯ ಕಟ್ಟು ಬಂದಿನ ಪುದರ್ ಬೈದು ಅಪ್ಪೆ ಕಟ್ಟದು ಅಪ್ಪೆ ಮುಂದೆ ಮಾತ್ರ ಒಕ್ಕ ಈ ಅಳಿಯ ಕಟ್ಟು
ಪಗತೆ ಕೊಂಚ ಮಕ್ಕಳ ಕಟ್ಟುಂಡತಿ ನಮ್ಮ ಕಟ್ಟ ಹತ್ತಿಡ್ಲಾಯ್ತು ಒಂದು ಸೂಕ್ಷ್ಮತೆ ಕೊಪ್ಪೇನು ಮಕ್ಕಳ ಕಟ್ಟುಡ್ದಾದ ಪುಂಗಣ್ಣ ಅಮ್ಮೆ ಸೈತಿವಕ್ಕ ಮಗೆ ಅಂಡ ಅಮ್ಮೆ ಸೈತಿವಕ್ಕ ಅಮ್ಮನ ಮಲ್ಲ ಮಗಕ್ಕೆ ಮಾತ್ರ ಎಲ್ಲೇ ಜೋಕ್ಲೆಗ್ ದಾಲ್ ಆಣ್ ಜೋಕ್ಲೆಗ್ ದಾಲ್ ಒಪ್ಪುಚು ಎಲ್ಲೇ ಅಂಜೋಕ್ಲೆಗ್ ಆ ಮಲ್ಲ ಮಗನ ಒಳ್ಳೆ ಅಂಜೋಕ್ಲು ಅಗಲ ಏತೆಗ್ಲ ಅಧಿಕಾರ ಪೂಜಿ ಮನೆಯದ ಆಸ್ತಿ ಅಧಿಕಾರಲ ಪೂಜಿ ಐಟದ್ರ ಅರಸ್ಥಾನ ಈ ಸಾವು ಕೆರ್ಪಿನ ಹೆಚ್ಚೊಪ್ಪುನು ರಾಜರು ಅಶೋಕ ಚಕ್ರವರ್ತಿ ಆತೆ ఆయన ನೆಂಕಿನಗಲನ್ ಪೂರ ಕೆರ್ದಿ ಅಲ್ಲಿ ಅಂಚೊಂಡು ಸೌಂಡ್ ಬರೋನು ಅವು ತುಳು ಅಪ್ಪ ಕಟ್ಟದು ಇಜ್ಜಿ ಅರೋದ ಕಟ್ಟು ಬಂಡ್ಲೆ ಊಲ ಪನ್ಲೆ ಆ ಕಟ್ಟಡು ಆ ಸಿಸ್ಟಮ್ ಇಜ್ಜಿ ಮಾತ್ರ ಒಂಜಿ ಅವಕಾಶ ತಿಕ್ಕೊಂಡು ಮೆಹದಿ ಬಲಿ ಜೋಕ್ಲೆಡು ಮಲ್ಲ ಕಲ ಮಗಕ್ ತಿಕ್ಕುನ ಅವಕಾಶ ಉನ್ನೇನ್ ನಮ್ಮ ತುಳುವ ಕಟ್ಟು ಕಟ್ಟಳೆಡು ಅಪ್ಪೆ ಕಟ್ಟು ಪನ್ಪಿನಿ ಅಂಚನೆ ಆಸ್ತಿ ಬದುಕಲ ಮಲ್ಲ ಪಲಿ ಆ ಪೊಣ್ಣುಲೆಗ ಆಸ್ತಿ ಬದುಕಾಂಡಲ್ಲ ಆ ಮಾತ ಕೊಂಜೋಕ್ಲಿಗ್ಲ ಪಡೆದು ಹೋಗ್ಕೊಂಡು ಒರಿಯಡನೆ ಪೂಜೆ ಮುಂದೇನೆ ಅಪ್ಪೆ ಕಟ್ಟು ಬಕ ಉತ್ತರಾಧಿಕಾರದ ವಿಷಯ ಇಲ್ಲ ಮುಂದೇನೆ ಪನ್ಪಿನಮ್ಮ ಬೊಕ್ಕೊಂಜಿ ವಿಷಯಪ್ಪ ತುಳುವೇರು ಬುಡಗಟ್ಟು ಮೂಲದ ಬುಲು ಪಂತ ಇನೇ ಎಂಕುಲು ಬಂಟೇರು ಎಂಕುಲು ಜೈನೇರು ಎಂಕುಲು ಅರಸ್ಥಾನ ಮಲ್ಪುಡಿತ್ತಿನಗಳು ಅರಸ್ಥಾನದಗಳು ಅಂಚೆ ಅಂಚೆ ಮಸ್ತ್ ಪಾತ್ರೆ ಬರ್ಕೊಂಡು ಆನ ಮೂಲತಃ ತುಳುವೇರ್ಲ ಮಾತ ತುಳುವೇರ್ಲ ಒಂಜಪ್ಪೆ ಬಾಲಲ್ಲಿ ಲೆಕ್ಕತ್ತಿನ ಬುಡಗಟ್ಟು ಮೂಲದಗಳು ಮುಂದೇನ ನಂಗೆ ಇನಿಕ್ಲ ತೋಡು ನಂಡ ಕೆಲವು ಪರಂಪರದ ಕಂಬಳೋಡು ತೋರ್ದಿಕ್ಕೊಡು ಇಡೀ ಮಸ್ತ್ ಕಂಬಳಾಪಿನ ಜಾಗೊಂಡು ಕೆಲ ಮೂಲೆ ಇಡಿತ್ತಿನ ಕಂಬಳು ಪೋಡು ನಂಡ ಆ ಕಂಬಳೋಡು ಪರಂಪರದ ಕಂಬಳೋಡು ಒಂದು ತೂಜಿ ಬರ್ಕೊಂಡು ತುಳುನಾಳದ ಬಿನ್ನಿ ಅಧಿಕಾರ ಬಿದೆಡೆಪ್ಪ ಶುರುವಾಯಿನಿ ಪಂಪೆ ಅಧಿಕಾರ ಬಿದೆ ಸತ್ಯದ ಬುಳೆಗೆ ಅವು ಘಟ್ಟದ ಮಿತ್ರದ್ದು ಬತ್ತಿನಿಗೆ ಕೈಟಪ್ಪ ಕಾಡ್ದಿರ್ಲು ಬತ್ತಗೆ ಬೆನ್ನರಾತ ಜನ ಬತ್ತಿರ್ಗೆ ತಿನ್ನರಾತ ಜನ ಬತ್ತಿರ್ಗೆ ಆಂಚೆ ಬತ್ತದು ತುಳುನಾಡದು ಕಂಬಳ ಗೋರಾಯರಿಗೆ ಕಾಡದಿರ್ಲು ಗೀಡತ್ತಿರ್ಗೆ ಬೇನಿ ಶುರು ಮಲ್ತಿರ್ಗೆ ಪಂತ ಅದಪ್ಪು ದಾಪಂಡ ಘಟ್ಟದ ತೀರ್ಥ ಜಾಗ ನೀರಿಡುತ್ತನ್ ಪನ್ಪಿನಿ ನಮ್ಮ ಸಂಶೋಧಕರು ಪನ್ಪೇರು ಅವು ಮಸ್ತ್ ಸತಿ ಕಡಲು ದುಂಪೋದು ಪಿರಪೋದು ದುಂಪೋದು ಇತ್ತನಿಗೆ ಒಂದು ಪುರಾತತ್ವಕಾರ್ಯರು ಪನ್ಪಿನ ವಿಷಯ ಅಂಚ ಮೂಲು ನೀರು ಜಿಂಜಿದಿತ್ತಿನಿಕ್ಲ ಉದಾಹರಣೆ ತಿಕ್ಕೊಂದುಂಡು ಅನಂತಾಡಿ ಮೆಚ್ಚಾಪಿನಲ್ಪ ಇಂಚ ಮುಟ್ಟಲ ನೀರಿತ್ತನಿಗೆ ಅಂಚನೆ ಕಾಸರಗೋಡುಡ್ಲ ಸುಗ್ಗಿ ಬುಲೆ ಮಾತ್ರ ಒಂದಿತ್ತು ಜಿಲ್ಲೆಡು ಎಣೆಲ್ದ ಬುಲೆ ಒಂದಿತ್ತುಚಿ ಆಯ್ತು ಹತ್ರ ಈ ಸುಗ್ಗಿದ ಬುಳೆಕ್ ಬೆನ್ನಿ ಶುರುವಾಯಿನಿ ಅಧಿಕಾರ ಆಯ್ನಿ ಶುರುವಾಯ್ತು ಒಪ್ಪರೆ ಸಾಧ್ಯ ಉಂಡು ನಿನ್ನ ನಲಂತ ಹೆಚ್ಚ ಸಂಶೋಧನೆ ಮಲ್ತಂದ ನಂಕೈತ ಕೂಲಂಕುಷ ವಿಷಯ ತಿಳಿದು ಬರು ಬಟ್ ಎಂಕೈತೆ ಮೇಲ್ನಟು ತೋಜುಂಡು ಸುಗ್ಗಿದ ಬುಳೆರ್ದೆ ಆನಿದ ಕಾಲಡು ಬೆನ್ನಿ ಶುರುವಾದಪ್ಪು ಪಂದ ದ್ಯಾಪಂಡ ಮರೆಯಡು ಆ ಟೈಮ್ ನೀರೆಚ್ಚೊಪ್ಪುಂಡು ಬೆನ್ನಿ ಬೆಂದ್ರೆ ಸಾಧ್ಯ ಎತ್ತುಜಿ ತೋಜುಂಡು ಎಣ್ಣೆಲ್ದ ಬುಲೆ ಮೊಕ್ಕ ಪನ್ಪಡತ್ತೆ ಎಣ್ಣೆಲ್ ಸುಳೆ ಸುಗ್ಗಿ ಮದುಮಲು ಕೊಳಕೆ ಪೆದ್ವೀದಿ ಪಂದ ಎಣ್ಣೆಲಿಗದಾಲ ಆತು ತಾಂಕನೆ ಬುರ್ಚಿ ಸುಗ್ಗಿ ಪೊರ್ಲ ಕಂಟು ಬುಲೆ ಅಧಿಕಾರದ ಬುಲೆ ಸತ್ಯದ ಬುಲೆ ಐಕೊಂಜಿ ಕಂಬಳ ಪಾಂಡು ಮುಕರೆ ಬೋರುಂಡು ಐಕೊಂದೆ ದೈವಲು ಬೊಕ ಈ ಕಂಬಳ ಪಂಡ ಉಂಡತಿ ಕಾಲಿ ಇತ್ತ ಇನಿ ಎರುಗುಡಪ್ಪನದವು ಎಂಚಿನ ನಮ್ಮ ಒಂಜಿ ಒಂಜಿ ಆ ಗೊಬ್ಬು ಲೆಕ್ಕ ಶುರು ಮಾಡತ್ತೆ ಇತ್ತೆ ಐಕೆ ಸರ್ಕಾರ ಪ್ರೋತ್ಸಾಹನ ಕೊರಂಡು ಅಂಡ ದುಂಬುದ ಕಲಡವು ಬರೇ ಉಪಾಸನಾಚರಣೆ ಕಂಬಳ ಪಂಡ ಉಪಾಸನಾಚರಣೆ ಐತೆ ಎರುತ್ತಲ ಉಪಾಸನೆ ಉಂಡು ಕಂಡದ ಉಪಾಸನೆ ಉಂಡು ದೈವದ ಉಪಾಸನೆ ಉಂಡು ನಾಗಬೆರ್ಮೆರೆ ವಿಚಾರ ಉಂಡು ಮೂಲತಃ ಒಂದು ನಾಗಬೆರ್ಮೆರೆ ಉಪಾಸನೆ ನಾಗ ಇಜ್ಜಿರ ಕಂಬಳ ಕಂಡ ನಾಗರದಾತನ ಬುಲೆ ಎಡ್ಡೆ ಬರ್ಕಿಂಟು ಒಂಜಿ ನಂಬಿಕೆ ಕಂಡದ ಬುಳೆಲ ಪೊಣ್ಣನ ಬುಳೆಲ ಮಣ್ಣದ ಪನ್ಪಿರತ್ತೆ ಮಣ್ಣದ ಫಲ ಬೊಕ ಪೊಣ್ಣನ ಫಲ ಒಂದು ರಡ್ಡ್ ಆಶೆಲದಿ ಒಂದು ನಮ್ಮ ನಾಗ ತಂಬಿಲ ನಾಗ ಬೆರ್ಮೆರೆ ಉಪಾಸನೆ ಪೂಜೆ ಮಲ್ಪ ಕಂಬಳದಲ ಉದ್ದೇಶಡು ಉಂದ್ರ ನಡಪುಡು ಎತ್ತ ವಿವರಾದ ಪನ್ರೆಯನು ಇತ್ತೆ ಪೋಪುಜಿ
ಮಲ್ಲ ಮಲ್ಲ ಕಂಡೊಲುಡು ಕಂಬಳ ಬೆನ್ನು ನಡತಂದು 5 ಎಕರೆ ಬಿಟ್ಟ ಒಂಜಿ ಕಂಡ ಇತ್ತಂದು ಕಾರ್ಲದ ಬಾಕಿ ಮಾರ್ಕಂಡ 5 ಎಕರೆ ಇತ್ತಂಗೆ 10 ಎಕರೆ ಕಂಡ ಸಾಮಾನ್ಯವಾದ ಉಂಡು ಇತ್ತಲ್ಲ ಇನಿಕ್ಲ ಕಂಬಳ ಕಂಡೋಳು ಪಂಡ ಈ ಕಂಡೋಳು ಗುಲೆ ಮಲ್ಪುಡ್ಡ ಇನಿ ಮಸ್ತ್ ಕೊಡಿ ಓಡಿಪಾಡೋಡು ಎಲ್ಲಿಯ ಒಂಜಿ 5 ಸೆನ್ಸ್ ಜಾಗ ಇತ್ತಲ್ಲ ಓಡಿಪಾಡು ಅಂಚೆಲ ಸಂದ್ರು ಬಟ್ ಅರಿದ ಕಾಲೋಡು ಅವನ್ ಬೆಂತಿರಂದಾಂಡ ಸಮೂಹ ಸೊತ್ತೊಡಿತನ ದುಪ್ಪನಾಗ ಸಮೂಹ ಜನಕ್ಕಳು ಮಾತ ಸೇರ್ದು ಜಾತಿ ನೀತಿ ತೂವಂದೆ ಆ ಊರದಗಳು ಕುಡಿದು ಬೆಂತಿನ ಕಂಬಳ ಒಂದು ಕಟ್ಟುಕಟ್ಟಳೆ ಬರ್ಕೊಡು ಒಂಜಿ ಊರುಡು ಕಂಬಳ ಹಾಕೊಂಡಾಂಡ ಆ ಊರು ಪಂಡ ಗ್ರಾಮ ಪಂಡ ಒಂಜಿ ಪಾಳೆಗಾರನ ಆಡಳಿತ ಆ ಊರದ ಒಂಜಿ ಉಲ್ಲೇತೆ ಒಂಜಿ ಗುರ್ಕಾರ ಹೆಡ್ ಗ್ರಾಮಾಧಿಕಾರ ಪತೊಂದಿತ್ತನೆ ಆಯನ ಆಡಳಿತಡು ಬತ್ತಿನ ಊರು ಗ್ರಾಮಡು ಆಪಿನ ಕಂಬಳಗು ಆ ಊರದ ಮಾತ ಇರು ಬರಡು ಎರ್ಲು ಬರಡು ಮಾತಿರ್ನಲ್ಲ ಕಂಡಗು ಜಪ್ಪಡು ಅವತ್ತಂದೆ ಆ ಊರದ ಜನಕುಲು ಗೊಬ್ಬರ ಪಂಡ ಕಂಡಗು ಬುಡುತ್ತಿನ ಗೊಬ್ಬರ ಸೈತಕ್ಕಂತ ಪಾಡೋಡು ಒಂದು ಇನಿಕ್ ಮಾತ ಕೊಡಿ ಉರಿದು ಬತ್ತಿಜಿಡಲ್ಲ ಕಾಸು ಕೊಡ್ದ ಮೈತು ಉರಿದು ಬೈತು ಅಂತ ಕೆಲವು ಕೊಡಿ ಅವ್ ಪಂಡೈತೆ ಪರತ್ತು ಪೋಪುಂಡು ಪೊಸದು ಬರ್ಪುಂಡು ಅಂಚ ನೆಟ್ಲ ಒಂತೆ ಪರತ್ತು ಪೋದು ಪೊಸದು ಬೈದುಂಡು ಇಂಚ ಮಾತ ಸೇರ್ದು ಬೆಂದಿನ ಕಂಡನೆ ಸರ್ವರಿಗೆ ಸಮಪಾಳು ಸರ್ವರಿಗೆ ಸಮಪಾಳು ಪಂಪಿನ ಉದ್ದೇಶಡು ನಮ್ಮ ತುಳುವ ಕಟ್ಟುಕಟ್ಟಳೆಡ ಆರಂಭ ಆತು ನಂದಿಯ ನೆನ್ನೆ ಅಂಚೆ ಈಗ ತೋಜಿ ಬರ್ಪುನು ಕಂಬಳದ ಮುಖ್ಯನ ತೋಜಿ ಬರ್ಪುನ ವಿಷಯ ಬೊಕ್ಕ ಕಂಬಳದ ಮುಗಿಬೊಕ್ಕ ಆ ಗ್ರಾಮಡು ಆ ಆಡಳಿತಕ್ಕೆ ಸಂಬಂಧಪಟ್ಟಿನ ಏರ್ನ ಇರುಲ್ಲ ಆ ಕಂಬಳದ ಕಂಡವು ಜಪ್ಪರಿಜ್ಜಿ ಒಂದು ಕಂಬಳ ವಿಷಯ ಪಂಡಿಡ ಬೊಕ್ಕ ಈ ಗ್ರಾಮ ನಿಯಮ ಬರ್ತಿನ ಅಜ್ಜಲು ಇನಿ ಅಜ್ಜಲು ಆಯ್ತಾ ಕುದರ್ದ ಯೋಗ್ಯತೆ ಕಳೆಯೊಂದುಂಡಲ್ಲ ಹೊರಗೆರೆಗೆ ತನ್ನ ಮಡಿಯಿರಿದ್ದ ಹತ್ರ ಆಯ್ತಾ ಯೋಗ್ಯತೆ ಕಳೆ ಉಂಡಲ್ಲ ಕೆಲವು ಅಜಳದ ಅಧಿಕಾರುలు ಇತ್ತ ಕಾಪು ಪಂಚಾಯತಿ ಪಂಪಿರತ್ತೆ ಹರಿಯಾಣೋಡು ಇನಿಕ್ಲ ఒక ಜಾಜಮಾಯಿ ಪದ್ಧತಿ ಪಂಪಿರು ಕೆಲವು ಕೂಡಿಡು ಅಂಚ ನಮ್ಮೂರ್ದ ಅಜಲ್ ಪಂಡ ಖಾಲಿ ಮಡೇರಿಗೆ ಇನಾತ್ತು ಅಜಲ್ ಪಂಡ ಪ್ರತಿಯೊಂದು ಜಾತಿಗೆ ಕಟ್ಟಳೆ ಕೊಟ್ಟಿನ ಗ್ರಾಮಾಧಿಕಾರುಲ್ಲ ಉಂಟು ಒಂಜಿ ಊರ್ದ ಒಂಜಿ ಉದಾಹರಣೆ ಕೊಟ್ಟೆ ಈ ಕೊರಗೆರೆ ಮಡೇರೆ ಪಡ ದೋಲು ಪೋಡು ಎಂಚನ ಪೋಡು ಅವ್ರು ಕೊರಗರೆಗೆ ಏತ್ಲ ಅಧಿಕಾರ ಉಂಟು ಪಂಡ ಒಂಜಿ ಊರ್ದ ಕೊರಗೆರೆನು ಆ ಊರ್ದ ಗುತ್ತದ ಎಡ ಬುಡುದ ಎಲ ಬೊಕ್ಕಂಜಿ ಊರ್ದ ಕೊರಗೆರೆನು ಆ ಊರುಗು ಲೆಪ್ಪರೆಚ್ಚಿ ಅವು ಕೊರಗೆರೆನೇ ಲೆಪ್ಪಡು ಬೊಕ್ಕಂಜಿ ಊರ್ದ ಕೊರಗೆರೆ ಲೆಪ್ಪಡು ಒಂದು ಅಜಲ್ದ ಕಟ್ಟಳೆ ಅಂಚ ಒಂಜಿ ಕೋಡಿ ತತ್ತದ ಲೈಗ್ ನೀನು ಅವೇ ಕೊರಗೆರೆ ಉಂತುದು ಗುತ್ತುದಗಳ ತಪ್ಪು ನಿಟ್ಟಾದಿನ ಅನ್ಸುತ್ತೆ ನಿಗುಲು ಎಂಚಲ್ ಎತ್ತರ ಎಂಕಲೆನ್ನು ಕೇಂದಿರು ಎಂಕಳ್ಳಕ್ಕೇನಂದ್ರೆ ಆ ಊರ್ದ ಕೊರಗೆರೆ ಎಂಚಲ್ ಎತ್ತರ ಮೊಗಳ್ಳ ಕೇಂದಿರು ಆ ಕೊರಗೆರೆ ಬಣ್ಣ ನಿಗುಲು ಎಂಚ ಬತ್ತರು ಎನ್ನವುದು ಅಜಲ್ದ ಕಟ್ಟನ್ನು ಮೀರ್ದು ಎಂಚ ಬತ್ತರು ಬಣ್ಣ ಅಂಚ ಈ ಅಜಲ್ಡು ಖಾಲಿ ಪಂಡೈತೆ ನೂಲುಪಾಡಿ ನಗಲಿಗ್ಲ ಈ ಅಜಲ್ ಕಟ್ಟುಂಡು ಅವುಲು ವಲಸೆ ಬೇಜಿನಗಳು ಇಂಪಿನ ಒಂಜಿ ವಿಷಯ ಮಾತ್ರೆಲ್ಲ ಗೊತ್ತುಂಡು ಆಚಾರ್ಯನಗುಲ್ಲ ಪ್ರಾಣಿರ್ಲ ಪಕ್ಕ ಇಡೀ ಬೈದಿನಗುಲು ಆಂಡ ಅಜಲ್ ಬ್ರಾಣಿರೆಗ್ಲ ಉಂಟು ಪೂರ ಪೌರೋಹಿತ್ಯ ಪಂಪಿನ ಅಜಲ್ದ ಭಟ್ರು ನಮ್ಮ ಇನಿಕ್ಲ ಪಂಪ ಅಜಲ್ ಮಾತ ಜಾತಿಗ್ಲ ಇತ್ತೆ ಈವನ್ ಕೋಲ ಕಟ್ಟಲ್ಲ ಮಾತ ಕೊಡಿ ಬೇತೆ ಕ್ರಮ ಪೋರಿಡಲ್ಲ ಒಂಜಿ ಕಾಲಡು ಮಗುಲೇ ಕೋಲ ಕಟ್ಟುಡು ಮಗುಲೇ ಮಲ್ಪೊಡು ಪಂಪಿನ ಕೆಲವು ವಿಧಿ ನಿಷೇಧಲು ಇತ್ತು ಅವೇ ಕಟ್ಟಳೆ ಒಂದು ಅಜಲ್ದ ಮುಖ್ಯಲೆ ಬರ್ಪಿನ ಆಂದ ಕಾಲಡು ದಂಡಗ ಸಾಗರ ಪೂಜಿತ್ತಿರ್ತದೆ ನಮ್ಮ ಜನಕ್ಕಳು ದಂಡಗ ಸಾಗರ ಪೋಪಿನಗಲೆಲ್ಲ ಕಡಪುನು ಈ ಅಜಲ್ದ ಗುರುಕರ್ನಗಳು ಸೇರ್ತು ಇಂಚಿತ್ತಿ ಪೂರ ವಿಷಯಲು ಅಜಲಡೆ ಬರ್ಪುನು ಬೊಕ್ಕೊಂಜಿ ಅನ್ನೆಟ್ಟು ವಿಷಯ ಒಂದೊಂದು ವಿಷಯ ದೆಪ್ಪೆ ಬೊಕ್ಕೊಂಜಿ ವಿಷಯ ದೆಪ್ಪು ಬಣ್ಣ ಈ ಪೊಣ್ಣ ಕಟ್ಟು ಪನ್ಪರುತ್ತೆ ಅಪ್ಪೆ ಕಟ್ಟು ಪೊಣ್ಣ ಕಟ್ಟು ಪಂದು ಕಣ್ಣನ ಬಲ ತತ್ತಂದ ಪೊಣ್ಣಗು ತಮೆರಿದ ಬಲ ಬೋಡು ಆ ವಿಷಯಡು ತುಳುವ ಪೊಣ್ಣಳು ಮಸ್ತ್ ಪುಣ್ಯವಂತಿರುಂದೆ ಅನ್ನೆ ಇನಿಕ್ಲ ಕಣ್ಣುಗಳು ತೋಜಿತಿನ ಸತ್ಯ ಪಂಡ ಮಸ್ತ್ ಕೊಡಿಡು ಕಣ್ಣನಲ್ಲೂ ಕಷ್ಟ ತಿಕ್ಕಣ ಒಂದೊಂದು ಪೋ
ತಡೆತನು ಅವಲೆ ಕುಲ್ಲು ಪಂದ್ ಅಲ್ಲ ಅಪ್ಪೆಲ್ಲ ಪುಂಡ ನಾಚಿಗೆ ಪಂದ್ ಬರ್ಪುಜು ನಮ್ಮ ತುಳುವ ಕಟ್ಟಡು ಅಪ್ಪೆ ಬಾಕಿಲು ಅದ ಏಪಲ ಅಪ್ಪೆಲ್ಲದ ಬಾಕಿಲು ತೆರೆದುಪ್ಪುಂಡು ಒಂಜು ಕಾಲುಡು ಕಣ್ಣನೆ ಉಪದ್ರ ಕೊರಿಯಡ ತಗೆಯಲ್ಲು ತಮೆರೆಲ್ಲು ಪೋದು ತನ್ನ ಪೊಣ್ಣನ ಇಲ್ಲಾಗ್ಲಿತ್ತದು ಹುಲ್ಲಾದಿನೊಂಡು ದೇಪಂಡ ಅಲ್ಲಿ ಸಂತಾನ ಲಕ್ಷ್ಮಿ ಆದಿತ್ತಳು ಇಲ್ಲದ ಕುಟುಂಬ ಮುಂದೆ ರಿಪ್ಪಿನದು ತುಳುವ ಕಟ್ಟಡು ಪೊಣ್ಣ ಏನಿಟ್ಟತ್ರ ಪೊಣ್ಣಗ ಬಾರಿ ಬೆಲೆ ಇತ್ತಂಡ ಅವೇನು ಆ ಮಕ್ಕಳ ಕಟ್ಟದ ಇಜ್ಜಿ ಆ ಪೊಣ್ಣುಲೇನು ತೂನಗ ನಮ್ಮ ಮಸ್ತ್ ಪುಣ್ಯ ಮಲ್ದ ನಮ್ಮ ತುಳುವ ಕಟ್ಟಡು ಈ ಪೊಣ್ಣುಲೇನು ಬಾರಿ ಲಾಯ್ಕಡೆ ದೀತಿರು ಎಂದು ಎಂಕ ಬಾರಿ ಆಯ್ತ ಒಂಜಿ ಬಾರಿ ಪೆರ್ಮೆ ಅಲ್ತಂದುಂಡೆ ಬಾಕಿದಗಳಿಗೆ ಪನೊಂದುಲ್ಲೆ ನಿಜವಾದ ಈ ವಿಷಯ ಮಸ್ತ್ ಭಾಗ್ಯವಂತಿರು ಪಣ್ತು ತಮೇರಿ ಅಂತೆ ಉಪದ್ರ ಕೊಂಡಲ್ಲ ಉಪದ್ರದಾಯಕ ಪಂಪ ಕೆಲವು ಕೊಟ್ಟಿಡು ತಮೇರಿ ಹಿಡಿದಾತ್ರ ಪೊಣ್ಣಾಗ ಎಡ್ಡೆ ಕಣನ್ನ ಬುಡುಪಾದು ಬೇತೆ ಮಲ್ದಿನೆಲ್ಲ ಉಂಡು ಅವನೊಂಜಿ ಅಪ್ಪದೋಳು ಆಂಡಲ ತುಳುವೆರ್ನ ಈ ಪೊಣ್ಣ ಕಟ್ಟುಂಡತ್ತೆ ನಿಜವಾದ ಐಕೆ ಕೈ ಜೋಡಿಸು ನಮಸ್ಕಾರ ಪನ್ಪೆ ಅವು ನನ್ನಲ್ಲ ಅತ್ ಅಂಚೆ ಎದುರು ಪಾಡು ಆ ಸಂಸ್ಕೃತಿ ಬದಲಾವಣೆ ಆಡಲ್ಲ ಪೊಣ್ಣಾಗ ರಕ್ಷಣೆ ಈ ತುಳು ಕಟ್ಟಡು ತಿಕ್ಕಡು ಒಂದು ನಟನು ಯಾರು ಪಣ್ಣೀರು ಇದು ವಾರ್ಷಿಕ ಆವರ್ತ ನೋಡು ನಮ್ಮ ಮದುಮೆದ ಒಂದು ಜೀವನಾರ್ಥನ ಬೆನ್ನಿದ ಉಪ್ಪುರ ದೆಪ್ಪರಿತ್ತನಲ್ಲ ಈ ಜೀವನಾರ್ಥನ ಮದಿಮೆ ಸಾವು ನೆಟ್ಟು ಮಸ್ತ್ ಉಂಡು ಸಂಸ್ಕಾರಗಳು ಎನ್ನ ಬಂಟರು ಪುಸ್ತಕಗಳು ಅವಿನ ಸಂಸ್ಕಾರಗಳಿಂದ ಒಂಜಿ ಅಧ್ಯಯನ ಮಲ್ತೆ ಕೊಜಂಬುಡ್ದು ಪತಿನ ಬಾಲೆ ಪುಟಿನೇರ್ದು ಪತಿನ ಪುದರ್ ದೀಪಿನೇರ್ದು ಪತಿನ ಅನ್ನ ಪ್ರಾಶನೋಡ್ದು ಪತಿನ ಕೊಜಂಬು ಅಲ್ಪಕ್ಕ ಮದ್ಮಲಾಪಿನಿ ಕರಪತ್ತಾವನು ಮದುಮೆ ಬಾಯ್ಕೆ ಪೆದ್ಮೆದಿ ಇಂಚ ಮಾತ್ರ ಮಸ್ತುಂಡು ಕಡೆಕ್ ಸಾವು ಬೊಜ್ಜ ಸಾವಿಂಚ ಮಲ್ಪುನು ಗಂಟೆ 2:19 నేను ಪೂರ ವಿಷಯ ಪಂಡ್ರೆ ಪೊರ್ತು ಕೊರ್ಪರ ಗೊತ್ತು ಜಿಂಕ್ ಪಂಡ್ರೊಂದಣ ಮದ್ಮೆದ ಬುಡ್ಪಾದ ಪಂಡೊಂದಣ ಅಂತ ಪೊರ್ತಾವು ಪರ್ಮಿಷನ್ ಉಂಡ ಪನ್ಪೆ ಪನ್ಲೆ ಪನಲ್ಯಾ ಒಂದು 10 ನಿಮಿಷ ಪನ್ಲೆ ತೊಂದರೆ ಆಚರಣೆ ಮದ್ಮೆದ ಆಚರಣೆದ ವಿಚಾರ ಮದುಮೆ ಬರೀ ಪಂಡುದು ಪೊದುನಾಡ್ನು ನಮ್ಮಡ ಪಂಡ ಪೂರ್ತಿ ತುಳುವೆರಡ ಈ ನೆಟ್ಟು ನೂಲು ಪಾಡಿನಗಲೆಂದು ಪಿಯಾದಿ ಊಟ ಪಂಡ ಜನಿವಾರದಗಲಿಡೆ ಇಜ್ಜಿ ಕ್ರಮ ಪೂರ ತುಳು ಜನಕುಲ ಸುರುಟು ಬರಿ ಎನ್ನ ಎಂಕ್ಲೆ ಬರಿ ಇಂಚಿನ ಈ ಬರಿತ ಅಕ್ಲಿಗೆ ಒಂಜಿ ಪೊದು ಬೋಡು ಪಂದ್ ಒಂದು ನಮ್ಮ ತುಳು ಕಟ್ಟಳೆ ಮುಂದೇನ ಬಾಕಿಗಳು ಗೋತ್ರ ಅಂತ ಪಂಪೇರು ನಮ್ಮ ಬರಿ ಪಂಪ ವಂಶ ನಿಜವಾದ ಈ ಏನು ವಿವರವಾದ ನೋಡುದಂಡ ರಘುವಂಶ ಶ್ರೀರಾಮನ ಇಕ್ಷಾಕು ವಂಶ ಆಯಲ ಗೋತ್ರದಾಯ ಆಯಲ ವಂಶದಾಯ ರಘುವಂಶದೇ ಬರಿ ಅವೇ ರೀತಿ ಪಾಂಡವ್ಯರ್ನ ಮುಂದೇನು ನಮ್ಮಡ ಬರಿ ಪಂಪಲು ಪ್ರಾಣಿಯರಿಡೆ ಗೋತ್ರ ಪಂಪೇರು ಅಬ್ರಾಹ್ಮಣರಿಡೆ ಬರಿ ಪಂಪೇರು ವಂಶ ಪಂಪೇರು ಇಂಚ ಬರಿ ತೋದು ಪೊಣ್ಣು ನಾಡ್ನು ಆಣು ನಾಡ್ನು ಬರಿ ಮಾತ ಸಮಕಟ್ಟಾಯಿ ಬೊಕ್ಕ ಆಣ ನಿಲ್ಲಡು ಮದುಮೆದ ಕ್ರಮ ಪೂರ ನಿಘಂಟಾಯಿ ಬೊಕ್ಕ ಪೊಣ್ಣ ತೂಪಿನಿ ಪೋದು ಪೊಣ್ಣ ತೂಪಿನಿ ಆಣ ತೂಪಿನತ್ತು ಪೊಣ್ಣ ತೂವರೆ ಪೋಪಿನಿ ಪೊಣ್ಣ ನಿಶ್ಚಯ ಮಲ್ಪುನು ಪೊಣ್ಣ ನಿಶ್ಚಯದ ಕ್ರಮ ಮಾತ ಪಣ್ಣನ ಬಾರಿ ಉದ್ದಾಕೊಂಡು ಪೊಣ್ಣ ನಿಶ್ಚಯಲ ಬಾರಿ ಸುಲಭ ಬಜ್ರ ಬಜೆ ಬಗಪುನು ಒಂಜಿ ಪಜೆ ಪಾಡ್ನು ಒಂಜಿ ದೀಪ ದೀಪಿನಿ ಬಜ್ರ ಬಗೆ ಬಗಪುನು ಅಷ್ಟೇ ಇತ್ತದ ಬತ ಇತ್ತದಾತು ಕ್ರಮದಲ ಇಚ್ಚಿ ಇತ್ತು ಬಕ್ಕ ಊರ್ದಾಗ್ಲು ಬುರ್ಕರ್ನಗ್ಲು ಮುಖ್ಯ ಪೊಣ್ಣ ನಿಶ್ಚಯೋಡು ಒಯ್ಟಂಗ್ಲ ಬುರ್ಕರ್ನಗ್ಲು ಬಾ ಮುಖ್ಯ ದಿಬ್ಬಣ ಪಿದಡುನು ಆ ಪೊಣ್ಣನ ಇಲ್ಲಾರ್ದು ಆಣನಿಲ್ಲ ದಿಬ್ಬಣಗು ಪಿದಳದು ಮೊನ್ನೆ ಮುರ್ತ ಆಪಿನ ಪದ್ಧತಿ ಇತ್ತು ನಮ್ಮ ಕಟ್ಟುಕಟ್ಟಡೆ ಮುರ್ತ ಅನಗ ಮುರ್ತದ ಕಂಬ ಪಾಡ್ನ ಕ್ರಮ ಎಲ್ಲ ಇತ್ತು ಪಾಲೆದ ಮರದ ಹಾಕೊಂಡ ಪೇರು ಬರ್ಪಿ ಮರ ಅವಳು ಪೇರು ಬರ್ಪಿನಿ ಒಂಜಿ ಎಡ್ಡೆ ಲಕ್ಷಣ ಪೇರು ಬರ್ಪಿನ ಮರಟ್ಟು ಮುರ್ತದ ಕಂಬ ಆ ಪೇರು ಬರ್ಪಿನ ನಮ್ಮ ಆಚರಣೆ ಮಸ್ತ್ ಕೊಡಿಡು ಬರ್ಕೊಂಡು ಕಾಲ ಕೋಲೋಡು ಆಯ್ತು ನೆಟ್ಟು ಮಸ್ತ್ ಕೊಡಿಡು ಪನ್ಪ ನಮ್ಮ ಯೂಸ್ ಉಪಯೋಗ ಮಲ್ತಂದುಲ್ಲ ಈ ಮೂರ್ತ ಮಲ್ಪುಂಡಾದ ಪಂಡ ಮೂರ್ತದಾನಿ
ದೇವರ ದೀಪಿನಿ ಇಂತ ಕೆಲವರು ಗಣಪತಿ ದೀಪಿನ ಅನ್ಪಿರ ಎನ್ನಲ್ಲೇ ಕೂಡ ಅವು ಗಣಪತಿ ದೀಪಿನ ಹತ್ತು ಅವು ಬ್ರಹ್ಮೆರ್ನ ಆರಾಧನೆ ದೇವರ ದೀಪವನ್ನ ನಮ್ಮ ಕುಲ ಬೆರ್ಮೆರಿನ ಆ ಮೂಲಕ ನಾವು ಆಹ್ವಾನ ಮಲ್ತದ ಅಲ್ಪ ನಮ್ಮ ಕೈ ಮುಗಿನ ನಂಗೆ ಕೃಷಿಕ ಬುಡ್ತಿನ ಸಾಮಾನ್ತದೆ ಅಲ್ಪ ಒಂಜಿ ಸೀರಾರಿ ಒಂಜಿ ತಾರೈ ಒಂಜಿ ಕಲ್ಪನವು ಐಕೊಂತ ಪೋದಿರು ಉನಿ ನಮ್ಮ ದೇವರ ದೀಪ ಆ ದೇವರ ದಿನದ ಮಿತ್ತು ಕಾರಂಗಿಲ ಪೊಣ್ಣನ ರಾಣನ ಕರಿಮಣಿ ಒಡ್ಡಿಂಗಿಲ ಒಂಜಿ ಕಾಲಡು ಬಹುಶಃ ನಿಗಲೆ ಗೊತ್ತುಪ್ಪು ಒಡ್ಡಿಂಗಿಲ ಬಂಟೆರಿಗೆ ಮಾತ್ರ ಹತ್ತಿನ ಒಂಜಿ ಒಂದು ವೈರಲ್ ಒಂದಿತ್ತನು ವೈಟ್ ವಾಟ್ಸಪ್ ಫೇಸ್ಬುಕ್ ಮಾತ್ರ ಒಕ್ಕೆಲ್ಲ ಮಾತ್ರ ದೀಪಿನ ಒಡ್ಡಿಂಗಿಲ ಐತೆ ಮಾತಾ ಜಾತಿ ಇಲ್ಲ ಉಂಡು ಯಾನಿಗೆ ಪ್ರತಿಕ್ರಿಯೆ ಕೊಡ್ತುಚ್ ಅಂಡ್ ಏನಡ ಕೇಂಡೇರು ಈರಿಗೆ ಬಂಟರ ಅಧ್ಯಯನ ಮಾಡ್ತಾರೆ ಇದಾದ ಬಂತು ಏನ್ ಬಂಡೆ ಕಾಸಿತ್ತಿನ ಈಗ ಬಂಗಾರ ಒಂಜಿ ಕಾಲಡು ಮಾತಾಡೆಲ್ಲ ಕಾಸು ಇತ್ತಿಚಿ ಮಸ್ತು ಜನಕ್ಕೆ ಒಕ್ಕೆಲಗಳೆಲ್ಲ ಕರಿಮಣಿ ದೀಪಿನ ಹತ್ತಲ ಶಕ್ತಿ ಇತ್ತಿಚಿ ಮಸ್ತ್ ಒಕ್ಕೆಲಗಳೆಲ್ಲ ಕರಿಮಣಿ ಒಡ್ಡಿಂಗೆಲ್ಲ ಇತ್ತಿಚಿ ಇನ್ನು ಕಾಸನ್ನಾಗ ಮಾತಾಡೆಲ್ಲ ಒಡ್ಡಿಂಗಿಲ್ಲ ಒಂಜಿ ತುಳುತ ಪದ್ಧತಿಯು ಅನುಕೂಲ ಆಯ್ನಾಗ ದಿವರ್ಯಾಪುಂಡು ಅನುಕೂಲ ಒಂದಿನಾಗ ದಿವರ್ಯಾಪುಜಿ ಆ ಒಕ್ಕೆಲಗಿಲ್ಲ ದಿವರ್ಯಾಪುಜಿ ಕೆಲವು ಸರ್ತಿ ಜಾತಿ ತಗಲಿಗ್ಲ ಕರಿಮಣಿ ಇಲ್ಲ ಮುಂದೆ ನಟ್ಟದ ಕರಿಮಣಿ ಮಲ್ತು ದೀತಿನಾಗುಲ್ಲ ಪಾಡ್ದು ಗೊಪ್ಪಿನಾಗುಲ್ಲ ನಾನು ತೂತಿನ ಉಂಟು ಅಂಚ ಮದ್ಮಲೆನ ಗುರುಕಾರೆ ಪಂಡ ತಮ್ಮಲೆ ಗುರ್ನಗು ಅವ್ದಿದ್ದು ಅವನ ಸುತ್ತು ಬರ್ಪಾದ ಕೈಟ್ ಬರ್ತದೆ ಇತ್ತೆ ಮೈತಿದಿ ಕಣ್ಣನೆ ಕೈಟ್ ಬರ್ತಾರೆ ಮೈತಿದಿ ಬತ್ತವ್ರು ಆ ಮುರ್ತೋಗು ಕುಲ್ಲಾದ ಕುಲ್ಲಾಯ್ಬೇಕ ಗುರ್ಕಾರನ ಬುಡೇದಿ ಈಜಿನ ತಮ್ಮಲೆ ಬುಡೇದಿ ಮಧ್ಯಮಲ್ನ ಕಾರಂಗಿಲ್ಲ ಮಧ್ಯಮೇನಲ್ಲ ವಿಕ್ರಮ ಕಾರಂಗಿಲ್ಲ ಬೊಕ ಕೈಕ್ ಒಡ್ಡಿಂಗಿಲ್ಲ ಕರಿಮಣಿಲ ಆನೆ ಪಾಡ್ನ ಕ್ರಮ ಇತ್ತನು ಎನ್ನ ಪಲಿಗ್ ಮುರ್ತದಾನಿ ಕರಿಮಣಿ ಪಾಡ್ದಿರು ದುಂಬುದ ಪಿರಾಗ ಪೋಡದ್ನಾಂಡ ಪನ್ಪೆರು ಏನ ಅಧ್ಯಯನ ತಿಕ್ಕಿದ್ರು ಯಾನ್ ತೂತುಜಿ ಪನ್ಪೆರು ಕರಪತ್ತಾವ್ ನಾನಿ ಕರಿಮಣಿ ಪಾಡ್ನಗೆ ಕೆಲವು ನಮ್ಮ ಮಣಿಟಪ್ಪ ಸೇರ್ಸೋದು ಕರಿಮಣಿ ಪಾಡ್ನದು ಒಂದು ದ್ಯಾಗ್ ಪಂಡ ಪೊಣ್ಣುಳ್ಳ ಪ್ರೌಢತೆಯ ಸಂಕೇತ ಪೊಣ್ಣು ಮದ್ಮಲತ್ತಲು ಮದ್ಮೆಗೆ ರೆಡಿ ಆತಲು ಪುದು ಬರ್ಪುಂಡ ಬರೋಲಿ ಅಂಪಿನ ಒಂಜಿ ಅರ್ಥೋಡು ಪಾಡ್ದಿನಿ ಅವತ್ತನ್ನ ಮೂಲ ಕಣನೆ ಜೋಡುಲೆ ಕಣನೆ ಸೈದಿನ ಅರ್ಥೋಡು ಪಾಡ್ದಿನ ಅರ್ಥ ವಿನಿತುಲೆ ಐತ ಅರ್ಥ ಬೇತೆ ರೂಪ ಬೈತದು ಒಂದು ನಮ್ಮ ಕಟ್ಟಡದ ಮೂಲ ರೂಪ ಇತ್ತೀನಿ ಇಂಚ ಅವು ಮಾತಾ ಜಾತಿಗಳ ಮಾತಾ ಪೂರ ಜನಗಳ ತುಳುವರಿಗೆ ಅನ್ವಯ ಆಪಿನ ವಿಷಯ ಒಂದು ಮದ್ಮೆ ಬೊಕ್ಕ ಹಣನ ಇಲ್ಲಾಡಾಪುನು ಮದ್ಮೆಗಳ ಕ್ರಮ ಅವೇ ಬರೀ ಮುಖ್ಯ ಬರೀ ಲೆತ್ತಿಗೆ ಏನು ಕಂಚಿಡ್ ದೀಪಿನ ಅವು ಮಾತ ಉಂಡು ಅವನ ಮೇಲ್ ಕೊನಪೆ ವಿವರವಾದ ಪನ್ಪುಚಿ ಇತ್ತೆ ಬದ್ಲಾತಂದ್ರ ದುಂಬದ ಒಂಜಿ ಕ್ರಮ ಅತ್ತೆ ಅಲ್ತು ಬೊಕ್ಕ ದುಂಬದ ಕಾಲಡು ಆನ ಪುಣ್ಣು ಇಲ್ಲಾಗ ಬರ್ತೀನಿ ಅವು ಇಂಚ ಮುಟ್ಟೆಲ್ಲ ಮದ್ಮೆದಾನಿ ಹಣನ ಇಲ್ಲಡು ರಾತ್ರಿ ಜಪ್ಪರ್ ಇತ್ತುಜಿ ಪುಣ್ಣು ಹಾಲು ಇಲ್ಲಾಗೆ ಪಿರ ಬರ್ತೀನಿ ಅಪ್ಪೆಲ್ಲಾಗೆ ಪಿರ ಬರ್ತದೆ ಒಂಜು ವಾರ ಕರಿದು ಕೂಡಿತ್ತು ತ್ಯಾಗ ಗೊತ್ತುಂಡೆ ಆನೆದ ಕಾಲಡು ಕಣ್ಣನ್ನ ಇಲ್ಲದ ರೀತಿ ನೀತಿ ಉಂಡೆಕ್ ಅಲ್ಲಿ ಹೊರನೆ ಗುರ್ಗುದ್ ಪೋರೆ ಹಾಪಿಚಿ ಆಲ ಮನಸ್ಸು ಅಂತೆ ಐಕ್ ಪಂಡ ಓಪನ್ ಮಲ್ತದು ಕಣಲ್ನ ಪೋಪಿಲಕ ಆ ಲೆಕ್ಕ ಒಂಜಿ ಅವಕಾಶ ಕೊರ್ದು ಅಲ್ಲಿಗೆ ಒರ್ಮಡ್ ದಿನ ಕರಿದು ಅಲ್ಲಿಗೆ ಕಣಲ್ನ ಪೋಪಿನ ಪೊಸ ಮತ್ನಲ್ಲಿ ತೊಡೆ ಮೇಲೆ ಅಂಚ ಪುರ ಒಂದಿತ್ತನ್ ದುಂಬು ಇತ್ತದ ಪೊಣ್ಣುಲ ದುಂಬದ ಲೆಕ್ಕ ಇಜ್ಜಿ ದುಂಬದ ಅಂಜಿಕೆ ಅಳುಕೆ ಇಜ್ಜಿ ಆನಿದ ಅಂಜಿಕೆ ಅಳುಕಗ ಅತ್ತ ಅಗತ್ಯ ಇತ್ತಂದ ಆ ಕ್ರಮತ ಆ ಕ್ರಮಟ್ಟು ದುಂಬು ಮಲ್ತೊಂದಿತ್ತಿರು ಮದ್ಮೆದ ಇತ್ತೆ ಬದ್ಲಾತಂದು ಮೊಕ್ಕ ಇಂಚೋಗಿ ಎರಡ ಮಸ್ತ್ ಜನ ಬೊಂಬಾಡಿದ ಫೋನ್ ಮಲ್ತು ಕೇಂದಿರು ವಿಶೇಷವಾದ ಒಕ್ಕೆಲಗನ ಪಂಪೆ ನಂಗೆ ಕೆಲಸಿ ಮಡ್ಡಿಲತ್ತೆ ಪುರೋಹಿತ ಈ ಪಂತ ಅಕ್ಕಲು ಒದಕಾದ ಕೊರ್ಪಿನ್ ಮಾತ್ರ ಪುರೋಹಿತ ಪ್ರತಿಯೊಂದು ಜಾತಿಗಳ ಗುರುಕರೇನೆ ತುಳುವ ಕಟ್ಟಳಿದ ಪ್ರತಿ ಒಂದು ಜಾತಿಗಳ ಮದ್ವೆ ಮಲ್ಪವನು ಆಯನ ಜಾತಿ ಗುರ್ಕಾರೆ ಮಾತ್ರ ನೆಟ್ಟು ಊರ ಗುರ್ಕಾರೆ ಅದು ಜಾತಿ ಗುರ್ಕಾರೆ ಪ್ರತಿಯೊರಿಗ್ಲ ಜಾತಿ ಗುರ್ಕಾರೆ ಉಳ್ಳೇರು ಐಗ ಪುದರ್ಲ ಉಂಡು ಜಾತಿ ಗುರ್ಕಾರ್ನಗಲಿಗೆ ಐಟ ಹತ್ರ ಜಾತಿ ಗುರ್ಕಾರ್ನಗುಲೆ ಮಲ್ಪುಣು ಕ್ರಮ ಸಾವುಡ್ಲಂಚನ್ ಸಾವು ಒಂಜಿ ಇನಿ ಅಳಿಯ ಕಟ್ಟು ಪೋಂಡು ಹಲೋ ಅಪ್ಪೆ ಕಟ್ಟು ಪೋಂಡು ಹಳೆಯ ಕಟ್ಟು ಪೋಂಡು ಪಂಪಿನ ಒಂಜಿ ಪಾತ್ರ ಬರೊಂದೊಂದು ಮಾತ ಕೊಟ್ಟಿಟ್ಲ ಅಂಡ ಸಾವು ಪಲ್ದ ಇಲ್ಲುಂಡತಿ ಇನಿಕ್ಲ
ಆ ಸಾವು ಪಾಲ್ದ ಇಲ್ಲಾಗ್ಬೋದು ಸೈತನಗಳೇನು ಕುಟುಂಬ ಕೂಡ ಅವನ ಒಂದು ಕ್ರಮ ಉಂಡತೆ ಅವು ಬಹುಶಃ ಆಪ್ಪೆ ಕಟ್ಟು ಉರಿದಿನಿಗೂ ಪ್ರಮುಖ ಆದ ಇಪ್ಪು ಒಂಜಿ ಸಾಕ್ಷಿ ಅಪ್ಪೆ ಕಟ್ಟು ಉರಿದು ಬೈದನು ಸೈತನ್ನ ನಮ್ಮ ಪಂಪರ್ತಿ ಇತ್ತನ್ನ ಮುಲ್ಪ ಸೈತನ್ನ ಬೆರ್ಮೆರಿಡಪ್ಪ ಅಂತ ಒಂದು ತುಳುತ ನಂಬಿಕೆ ಆ ಬೆಮ್ಮೆರಡಪ್ಪ ಕೂಡ ಅವನ ಕ್ರಸ ಇತೊತ್ತು ಕೂಡಿನ ಕುಟುಂಬದಗಳುಳ್ಳೇರು ಆ ಬೆರ್ಮೆರಡಪ್ಪ ಆಯ್ತು ನಿಗುಲ್ಲ ಕೂಡಲಿ ಬಂದು ಹೊಸತ ಸೈತನಗಳನ್ನ ಸೇರ್ಸವನ ಕ್ರಮ ಇನಿಕ್ಲ ಉಂಡು ಈ ಕೊರೋನಾ ಸಂಕಟ ಕಾಲೋಡು ದಾದಾಡ್ಕೊಂಡ ಕೆಲವು ಮಲವಲ್ಲ ಗುತ್ತುಲೇಡು 10 ಜನನು ಒಂದೇ ಸತಿ ಉಲಾಯಿ ಸೇರ್ಸಾದಿನ ಉಂಟು ಐ ಕ್ಯಾನ್ಲ ಸಾಕ್ಷಾತೆ ಅಂಚ ಈ ಮಡಿವಾಳನ ಪಾತ್ರ ಹತ್ರ ಐಟ್ರ ಅಡಮುಜಿ ಟಪಿ ಕಿಲೇಸಿ ಬಂಡಾರಿ ಬಂದ್ರೆ ಅಡಮುಜಿ ಚೂರು ವ್ಯತ್ಯಾಸ ಉಂಟು ಅವು ಸಾವುಡು ಪ್ರಮುಖವಾದ ತೋಜಿ ಬರ್ತದೆ ಶುದ್ಧಗೂ ನಂಗೆ ಒಂಜಿ ಕಾಲಡು ದೇವರ ನೀರು ಆಗತ್ತೆ ಎತ್ತಿಜಿ ಕೂಚಿದ ನೀರು ಯಾವುದು ಇನಿ ಮಾತೆಕ್ಲ ನಂಗೆ ದೇವರು ಭಟ್ರು ಮುಟ್ಟಾನಗ ಕೂಚಿದ ನೀರು ಪಿರ ಆತನ ದೇವರ ನೀರು ಎದುರು ಆತನ ಇನ್ನು ದೇವರ ನೀರು ಕಂತದ್ದು ಒಡಮರಾಯ ಪಾಡ್ದು ಶುದ್ಧ ಮಲ್ಪಿರು ಮಡ್ಯಲ ಅನ್ಕೊಂಡು ಅದು ಸಾವಿರ ಇಲ್ಲಡು ಕೂಚಿದ ನೀರು ಎಪ್ಪರ ಆಪಣು ಗಡಿಪತಿನಾರು ಇತ್ತೆರಡ ಮಾತ್ರ ದಾಪಂಡ ಗಡಿಪತಿನಾರಿಗೂ ದೋಷ ಇಜ್ಜಿ ಆರೆಗೂ ಸಾವುದ ದೋಷ ತಟ್ಟುಜಿ ಸೂತಕ ಪಾತಕ ಇಜ್ಜರು ಆರು ಉಜ್ಜಲ್ಲ ಮುಟ್ಟೋಲಿ ಮಲ್ಪರ ಆಯ್ನಡ್ದಾಗ ಕೂಚದ ನೀರು ಒಂಜಿ ಕಾಲಡು ದೇವ್ರ ನೀರದ ಜಾಗಡಿ ಇತ್ತಂದು ಇತ್ತೆ ನಮ್ಮ ದೇವ್ರ ನೀರು ಮಾತೆಕ್ಲ ಪಾಡುವ ಓಡ ಮರ ಎಗರು ಉಕ್ಕು ತಪ್ಪು ಪಾಡ್ದು ದೇವ್ರ ನೀರು ಪಾಡ್ದು ಶುದ್ಧ ಮಲ್ಪನೆ ಮಡಿವಾಳ ಅಜಿರ ಕಿಲೇಸಿ ಒಂದು ತುಳುಜ ಕಟ್ಟುಗಟ್ಟಲು ಅಥವಾ ವ್ಯತ್ಯಾಸ ಅದು ಪುದಾಪಂಡ ಪ್ರತಿ ಜಾತಿದ ಇಲ್ಲಡ್ಲ ಪೋದು ತೂಪಿನ ಸಂದರ್ಭ ಇಂಕ ಬೈದಿಜಿ ಆಯ್ತತ್ರ ಒಂಜಿದಲ್ಲ ವ್ಯತ್ಯಾಸ ಇತ್ತಂದಾಣಾಗು ನನ್ನ ಗಮನಕ್ಕೆ ಅಂತ ಹೇಳಲ್ಲ ಅವನ್ ಯಾನು ನನ್ನದ ಒಂದಿಟ್ಟಿಯನ್ನ ದಾಖಲು ಮಲ್ತಂದು ಕುಲ್ವೆ ಒಂಚ ಅಂಚನೆ ಬಾಯಿಕೆ ನೆಕ್ಸ್ಟ್ ಜೀವನಾರ್ಥಂದು ಬರ್ಪಿನ ಬಾಯಿಕೆ ಮದ್ಮೆ ಬಕ್ಕ ಬಾಯಿಕೆ ಹಾಕೊಂಡು ಬಾಯಿಕೆಡು ಒಂಜಿ ಮಸ್ತ್ ಗಮ್ಮತ್ತದ ಖುಷಿತ ಆಚರಣೆ ನೆಟ್ಟು ಮುಖ್ಯ ಅದನ್ನು ಕಣ್ಣ ಮದ್ಮಲ್ನ ಬಂಜಿನಲ್ನ ಮಂಡಿಗೆ ಒಂಜಿ ಪಿಂಗಾರ ದೀಪನ ಕೆಲಸ ಮಧುಮಯನ ಬೊಕ್ಕ ಬಾಯ್ಕಿಗೆ ಒಂಜಿ ವಿಷಯ ಮಾತ್ರ ಐತೆ ಕಂಡಪೆ ಪೋಪೆ ನೆಟ್ಟು 10 ಬಗೆಯ ಭಕ್ಷ್ಯಲ್ ಮಲ್ಪುಂಡು ಬಂಜಿನಲ್ಲಿ ಬಲಸನ ಭಕ್ಷ್ಯ ಉಂಡತೆ 10 ಬಗೆಯ ಅವಡು ಮಲ್ಪುಂಡು ಒರಂಬ +1 ಒರಂಬ ಅಲ್ಲಿಗೆ ಎದುರು ಬಲಸದಿ ಓಡು ಒಂಜನಿಗೆ ಅಂಚಿದಿ ಓಡು ಅವು ಅನ್ನದ ಕಾಲಡು ಹೊರಗೆರೆ ಬಂದಿದ್ದರು ಮಡೆ ಪಾಟ್ರಜಿ ಶುದ್ಧ ಆತು ಒರಂಬ ಬಂಜಿನಲ್ಲಿಗೆ ಎಂಚ ತಿಂಪಲ್ಲ ಅಂಚಿರೆ ಒಂಜಿಗೆತ್ತದು ಅವೇ ಕ್ರಮ ಆ ರಾಸಿಡ್ದೆ ಒಂಜಿಗೆತ್ತದು ಹೊರಟಿನ ಇತ್ತನು ಅಂಚ 10 ಐಟಮ್ ಬಲಸ್ದೀಪಿನ ಕ್ರಮ ಅವು ಇತ್ತೆ 10 ಬಲಸ್ವರ ಹೆಜ್ಜೆ ಅಂದಲ್ಲ ಗೊತ್ತುಜಿ 10 ಬಲಸಂಬಲ್ ಜಾಗಲ ಹೆಜ್ಜೆ ಬಲಸ್ತೀವಾರೆ ದುಮ್ಮಲ ಮಲ್ಲ ಮರಿಗೆಲುತ್ತ ಮರ ಇರುತ್ತ ಆ ಮರ ಹಿಡ್ದು ಇದು ಬಲಸೊಂದಿತ್ತೇರು ಏನ್ ತೂತೆ ಎನ್ನ ಇಲ್ಲಡು ಏನ್ ಇಲ್ಲಿ ಪುನಗ ಬಾಯ್ಕೆ ಹಾಕಿನ ಚಾವಡಿಡು ಇತ್ತ ಇಲ್ಲಡು ಬಾಯ್ಕಿನೇ ಪೂಜೆ ಇತ್ತೆ ಪುರಪಿದೆ ಹಾಲಿಡ್ ಬಾಯ್ಕೆ ಹಾಪಿನ ಅಂಚ ತುತ್ತೆ ಇಂಚ ಏನ್ ನನದ ಬಾಕಿದ ಪುಜಂಬು ಒಂದು ಮಾತ ಪನ್ಪಿನಿ ಬುರ್ಚಿನ ಅಪ್ಪಣ ಇನಿ ಮಸ್ತ್ ವಿಷಯ ನೆಟ್ಟು ನಂಗೆ ಇನ್ನಿತ ದಿನಟ್ಟು ಆಚರಣೆ ಮಲ್ಪರ ಆರ್ಲಾ ಪೂಜೆ ಇನಿ ಮದ್ವೆ ಪಂಡ ಸಂಗೀತ ಮಾದ್ರೆಂಗಿ ದುಂಬುದಿ ತಿಂದತೆ ತಮ್ಮಲೆ ಬಿಡಿದಿ ಮಾದ್ರೆಂಗಿ ಓಡಿತನು ಬಚ್ಚಿರಡು ತಮ್ಮಲೆ ಬಿಡಿದಿ ಮಾದ್ರೆಂಗಿ ಓಡಿತನು ಆಣಗಾಡು ಪೊಣ್ಣಗಾಡು ಇನಿ ಮಾದ್ರೆಂಗಿ ಮಲ್ಲ ಉತ್ಸವ ಆತುಕೊಂಡು ಅದಗಲ ಮಸ್ತ್ ಜನ ಶಾಸ್ತ್ರ ಮಲ್ಪಿರೇಟು ಅಂತೆ ಬೊಕ್ಕ ಪಿದೇದಗಲೆ ಆಯ್ತಾ ಉದ್ಘಾಟನೆ ಮಲ್ತದು ಪಿಯದಗಲೆ ಕೊರ್ಪೇದು ಮಾದ್ರೆಂಗಿ ಪಾಟ್ರೆ ಅಂಚ ಮಾದ್ರೆಂಗಿಲ ಪೋಂಡು ಅಂಚನ ಮಂಜುಲ್ಗೆ ಹಳದಿಗೆ ಅಲ್ತ ಬೊಕ್ಕ ನಮ್ಮ ದಾದ ಮಾತ ಬೈದನು ಮದ್ಬೇಡಿ ಹೆಂಗ್ ಗೊತ್ತುಜಿ ದಾಪಣ ಇಂಚುಗ ಮದ್ಮೆಗೆ ಇಂಚಿನ ಮದ್ಮೆ ಪೋದು 7-10 ವರ್ಷ ಅದ್ ಮಲ್ಲ ಮಟ್ಟದ ಮದ್ಮೆಗೆ ಅನ್ ಪೋತುಜಿ ದಾಪಣ ಮದ್ಮೆಗೆ ಪೋಂಡ ಇಂತ ಕ್ಯೂಲೆಟ್ ಒಂಥರ ಸಾಧ್ಯಜಿ ಆತು ಉದ್ದದ ಕ್ಯೂಲ್ ಉಪ್ಪ ಆ ಕ್ಯೂಟ್ ಉಂಟದು ಸ್ಟೇಜಿ ಪೋದಾಗಲೇ ದೇಶ ಪಾಟ್ರ ಸಾಧ್ಯ ಒಂದಿನ ಪರಿಸ್ಥಿತಿ ಏನಿ ಬೈದನು ನಮ್ಮ ಈ ಊರು ಬಹುಶಃ ಕೊರೋನಾ ಸಂಕಟ ಕಾಲಡು ಕೊಂತ ಬ್ರೇಕ್ ಮಾಡ್ತಂದು ನಾನ ದುಂಬದ ನಮ್ಮ ಸಂಪ್ರದಾಯ ಕಟ್ಟಡಿಗೆ ವಾಮೇಕು ಪರಪುಡು ವಾಮೇಕು ಒಂದು ನಂಗೆ ಪಂದ್ರ ಪೂಜಿ ಒಂದು ಇಡಿಗೆ ಕಮ್ಮಿ ಅರಲೇವು ಇಜಿನ ದುಂಪುರಲೆಯವು ನನ್ನ ಏನ ಈ ಕಟ್ಟಡದ ವಿಷಯ ನನ್ನ ಏರ್ಲೆ ಪ್ರಶ್ನೆಗೆ ಏನ್ರಿಡ ಐಕ್ ಉತ್ತರ ಕೊರ್ಪೆ ಪೂರ ಯಾನೆ ಪನಂಪೇಡ
ಪುರ್ತು ಎಡ್ಮ ಕರೀತಂಡು ಎಡ್ಮ ಇರುವ ಥ್ರೆಡ್ ಆಂಡು ಐಟ್ ಹತ್ರ ಎನ್ನ ಪಾತ್ರ ಇದೆ ಉಂತಾರೆ ಎಂಕ್ ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನ ದಯಾನಂದ ಕಚ್ಚಶ್ರೀರು ಅನುಮತಿ ಕೊರಡೊಂದು ಕೇನೆ ಒಂದು ಕೇನೆ ಮಾತ್ರೆಗಳ ಎನ್ನ ಉಡಲ ಜಿಂಜಿದ ಸೊಲ್ಮೆ ಪಡ್ಡ ಸಲಾವ್ ಪಡ್ಡ ನಮಸ್ಕಾರ ಮಾತ್ರೆಗಳ ನಿರಂಜನ ನಮ್ಮ ನರೇಂದ್ರ ನರೇಂದ್ರ ಇದು ನನ್ನ ನೆಕ್ಸ್ಟ್ ಕಾರ್ಯಕ್ರಮ ನನ್ನ ಬೇತೆ ಬೇತೆ ತುಳುಕೂಟದಾಗೆಲ್ಲ ಅಭಿಪ್ರಾಯ ನರೇಂದ್ರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕಡೀರ್ದ ಸಂಗೋಷ್ಠಿ ಇನಿ ಡಾಕ್ಟರ್ ಇಂದಿರಾ ಹೆಗಡೆ 33 ನಿಮಿಷ ಬಾರಿ ಪೊರ್ಲುಡು ಕೃಷಿ ಬದುಕದ ಒಟ್ಟಿಗೂ ಶುರು ಆಯ್ನ ಬಯಕೆ ಅಂಚನೆ ನಮ್ಮ ಕಂಬಳ ಬೇತೆ ಬೇತೆ ರೀತಿದ ಜಾತಿ ಪದ್ಧತಿ ಐತೊಟ್ಟಿಗೂ ಸಂಸ್ಕಾರ ಸಂಸ್ಕೃತಿ ಎಂಚ ಒಟ್ಟಾತಂಡು ಎಂಚ ಜೋಡೊಂದುಂಡು ಪನ್ಪಿನೇನು ಬಾರಿ ಪೊರ್ಲುಡು ಪಂಡ್ ಎಂಕಲೊಟ್ಟಿಗೂ ಸೇರೊಂದಿನಂಚಿನ ಡಾಕ್ಟರ್ ಇಂದಿರಾ ಹೆಗಡೆ ಮೆರೆಗ್ ಈ ಸಂಗೋಷ್ಠಿದ ಕೂಟದ ಪರವಾದ ಇರೆಗ್ ಸೊಲ್ಮೆನು ಸಂದಾಯ್ತ ಮಲ್ಪೆ ಈ ಪೊರ್ಲುದ ಸಂಗೋಷ್ಠಿಡ್ ನನ್ನ ದುಂಬುದ ಎಗ್ಗೆ ಅಭಿಪ್ರಾಯ ಅಂಚನೆ ಈ ಸಂಗೋಷ್ಠಿದ ಬಗ್ಗೆ ಒಂಜಾತ್ ಕೊಲಬನ್ನು ಮಲ್ಪೊಡು ಪಂದ್ ಈ ಒಂಜಿ ಕೂಟದ ಮಾತಾ ಭಿನ್ನೆರಡ ಕೇನೊಂದುಲ್ಲೆ ಈ ಪೊಲಬನ್ನು ಸುರೂಕಾದ ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟಡ್ ಈ ಸರ್ತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಂಜಿ ಹೊಸ ದೇಕಿನ ಕೊರ್ತುಂಡು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಹೊರ ರಾಜ್ಯ ಜಿಲ್ಲೆ ಅಂಚನೆ ಬೇತೆ ಬೇತೆ ರೀತಿದ ಪ್ರಾತಿನಿಧ್ಯ ಕೊರ್ನಾಗ ಈ ಸರ್ತಿ ಅಂತಾರಾಷ್ಟ್ರೀಯ ಮಟ್ಟಡ್ ತುಳು ಭಾಷೆನ ಸಂಸ್ಕೃತಿನ ಸಂಘಟನೆದೊಟ್ಟಿಗೂ ಬುಲೆಪಾವಂದುಪ್ಪುನಂಚಿನ ಸರ್ವೋತ್ತಮ ಶೆಟ್ರ್ ಈ ಸರ್ತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೇರಾದ ನಮ್ಮೊಟ್ಟು ಗುಲ್ಲೇರು ಆ ರೀತೆ ಈ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಬಿನ್ನೆರ್ನ ಒಟ್ಟಿಗೂ ಅಭಿಪ್ರಾಯನ ಈ ಸಂಗೋಷ್ಠಿಡ್ ಮಲ್ಪಾದು ಕೊರೋಡು ಪಂದ ಅರಡ ಭಿನ್ನಯ ಮಲ್ತೊಂದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜಿ ಕಜ್ಜ ಬಾರಿ ಪೊರ್ಲು ಕಂಠದ ಮೂಡು ಬಂದೊಂದು ಅಧ್ಯಕ್ಷರಾಯನ ದಯಾನಂದಣ್ಣ ಇಂದಿರಕ್ಕನ ಪಾದಸ್ಪರ್ಶ ಮಲ್ತೊಂದು ಅಂಚನೆ ಮೋಹನ್ ಆಳ್ವೇರು ಉದ್ಘಾಟನೆ ಮಾಡ್ತಾರೆ ಅದಕ್ಕೆ ನಮಸ್ಕಾರ ಮಲ್ತೊಂದು ಪೂರ ತುಳು ಮನಸ್ಸುಗಳಿಗೆ ನಮಸ್ಕಾರ ಮಲ್ತೊಂದು ಏನನ್ನು ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆ ಮಲ್ಪನಾಗ ನಮ್ಮ ಅಧ್ಯಕ್ಷರಿಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಆಸೆ ತಂಡು ಜಗತ್ತದ ವಿಶ್ವದ ಮಾತ ತುಳುವರನ್ನು ಒಟ್ಟು ಮಲ್ಪ ಒಂಜಿ ಕೆಲಸ ಈರು ಮಲ್ಪೊಡು ಹೊರತಮಣ್ಣ ಅಂತಾರೆ ಅವು ನಂಗೆ ಮಲ್ಪರ ಅಸಾಧ್ಯ ಆಗುತ್ತುಂಡು ಕೊರೋನಾದ ಅಡಸ ಕೊರೋನಾ ಶುರು ಆನಾಗಲೇ ಯಾನ್ಲ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಪೊಗ್ಗಿನಿ ಐಡು ಬೊಕ್ಕ ನಂಗೆ ವಾ ಕಜ್ಜಲ ಮಲ್ಪರಾಜಿ ಇನಿ ಈ ಕಜ್ಜವನ್ನು ನಮ್ಮ ಮಲ್ತೊಂದುಲ್ಲ ಜಗತ್ತದ ವಿಶ್ವದ ಮಾತಾ ತುಳು ಸಂಘಟನೆಯನ್ನು ಒಟ್ಟು ಮಲ್ತೊಂದು ಸೊ ಈ ಜಗತ್ತದ ವಿಷಯಕ್ಕೆ ಪೋನಾಗ ವಿಶ್ವದ ಕಡೆಗೆ ನಮ್ಮ ಮೌನ ಪಾಡ್ನಾಗ ಅಮೆರಿಕದಂಚಿಡು ಪಜ ಮರ್ತದ ಲಕ್ಕೊಂದುಲ್ಲೇರು ನಮ್ಮ ಆಸ್ಟ್ರೇಲಿಯಾದಂಚಿ ಪೋಂಡ ಪಜ ಪಾಡ್ದು ಜಪ್ಪರೆ ಪೋಂದುಲ್ಲೇರು ಅಂಚಾದು ಪನಗ ಅಂಚಿದ ಸಮಯ ಇಂಚಿದ ಸಮಯ ಜೋಡಣೆ ಮಲ್ಪರೆ ಬಾರಿ ಬಂಗಾಪುಡು ಅಂಚಾದು ಇನಿ ಎನ್ನ ಒಂಜಿ ಕೋರಿಕೆದ ಮಿತ್ತು ಅಗಲು ನಮ್ಮ ಉಲ್ಲೆರಿನಿ ಯಾನು ಸುರೂಕು ಪೋಂದುಲ್ಲ ಯಾನು ಜಾಸ್ತಿ ಪಾತ್ರಂದ ಈ ವಿಷಯಡು ಒಂದು ಈ ಒಂಜಿ ಕಡಲಾರ ತುಳುವೆರನ್ನು ಒಟ್ಟು ಮಲ್ತಿ ನಿಂಚ ಬಣ್ಣಗ ಈ ಯಾನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಸೇರೋರ್ದುಂಬು ಐಲೇಸ ಪಂಪಿನ ಒಂಜಿ ತಂಡನು ಉಂಡು ಮಲ್ತದು 32 ದೇಶದಗಳನ್ನು ಒಟ್ಟು ಮಲ್ತೊಂದು ಒಂಜಿ ತಂಡನು ಉಂಡು ಮಲ್ತ ಕಡಲಾಯರು ತುಳುವೆರು ಪಂಪಿನ ಆ ಕಡಲಾಯರು ತುಳುವೆರು ಪಂಪಿನ ಆ ಒಂಜಿ ಕೂಪ ಇತ್ತ ಈ ಕೆಲಸಕ್ಕೆ ನಂಗೆ ಮಸ್ತ್ ಉಪಯೋಗ ಬರ್ತದೆ ಅಂಚನೆ ಯಾನತ್ತ ಸೀದಾ ಕಾರ್ಯಕ್ರಮಕ್ಕೆ ಹೋದು ಸಮಯದ ಸಮಯನು ಹಾಳು ಮಲ್ಪಂದೆ ಯಾನು ಆಸ್ಟ್ರೇಲಿಯಾದಂಚ ಹೋಪೆ ಆಸ್ಟ್ರೇಲಿಯಾಡು ಮಸ್ತ್ ಜನ ಉಳ್ಳೇರು ಸುಭಾಷ್ ಚಂದ್ರ ಶೆಟ್ಟಿ ಪಂಡ ಆರೋಜಿ ಉದ್ಯಮಿ ಅಂಚನೆ ಶಿವರಾಮ ಶೆಟ್ಟಿ ಪಂಪಿನ ಆರೋಜಿ ಉದ್ಯಮಿ ಅಂಚನೆ ರಮೇಶ್ ಕೋಟಿಯನ್ನು ಪಂಪಿನ ಆರೋಜಿ ಉದ್ಯಮಿ ಅಗಲಿಗೆ ಪಾತ್ರ ಇಜ್ಜಿ ಬಂತಿದ್ರು ಅಂಚನೆ ನಮ್ಮ ಒಟ್ಟು ತುಳುಕಾದ ಕೆಲಸ ಮಲ್ಪನ ಒಂಜಾತಿ ಕೆಲಸ ಮಲ್ಪನ ಆರ್ದು ದುಬೈ ಇಡ್ತಾರೆ ಮೂಲು ಇದು ಆಸ್ಟ್ರೇಲಿಯಾ ಇಡ್ಬೋದು ಸಿಡ್ನಿ ಇಡ್ಬೋದು ಆರ್ಲ ಒಂಜಿ ಉದ್ಯಮಿ ಆದುಲ್ಲೇರು ಸುರೇಶ್ ಪುಂಜಾ ಸಿಡ್ನಿ ಇಡುಲ್ಲೇರು ಅರಡೆ ಯಾನು ಸುರುಟಾದು ವಿನಂತಿ ಮಲ್ತಲ್ಲ 6 ಸುರುಟಾದು ಪಾತ್ರ 2 ನಿಮಿಷದ ಟೈಮು 2 ನಿಮಿಷ ಜಾಸ್ತಿ ಗತ ನಡೆ ಸುರೇಶ್ ಪುಂಜಾ ಸಿಡ್ನಿ ಆಸ್ಟ್ರೇಲಿಯಾ ತುಳುವಲೆ ಸುರುಪುನ ಮಾತಾ ಹಿರಿಯಕ್ಕಲ್ನ ಕಾರ್ಗಡ್ಡ ಬೂರೊಂದು
ಮೂಡಾಯಿ ಕಡಲ ಎರೆದ ಸಿಡ್ನಿದ ಉರುಡ್ದು ಯಾನ್ ಸುರೇಶ್ ಪುಂಜೆ ಮಲ್ಪುನ ಉಡಲ್ ದಿಂಜನ ಸೊಲ್ಮೇಲು ಪೊರ್ತು ಮಸ್ತ್ ಕಮ್ಮಿಂಡು ಒಂದು ಪಂಡೇರು ಆಂಡ ಸೀದಾ ವಿಷಯಕ್ಕೆ ಬರ್ಪೆ. ಮಸ್ತ್ ಜನ ತೆರಿನಕ್ಲು ಹಿರಿಯಕ್ಲು ಉಳ್ಳಾರು. ನಮ್ಮ ತುಳುವ ಬದುಕದ ಆಚಾರ ವಿಚಾರ ಅಂಚನೆ ಕಟ್ಲೇನ ನೆಂಪು ಪುಟ್ಟವನ ಎಡ್ಡ ಕಜ್ಜ ಬಾರಿ ಪೊರ್ಲುಡೆ ಮುಡ್ದು ಬರೋದುಂಡು. ಹಿರಿಯಾಕ್ಲೆ ನಮ್ಮ ಸಂಸ್ಕೃತಿದ ಪೊರ್ಲುನು ಬುಡ್ಪಾದು ಎಸಲ್ ಪಂಡೇರು. ತುಳು ಬದುಕದ ಕಟ್ಲೆ ದುಂಬಾಗಿ ತೆರಿಯೋಡಾಂಡ ನಮ್ಮ ಭಾಷೆ ಬುಲೆಯೋಡು ಅಂಚನೆ ಭಾಷೆ ಬುಲೆಂಡ ಮಾತ್ರ ಯಾರಂದು ಅಂಚನೆ ಇನ್ನು ಕೆಲಸೊಂದಲ ಒಪ್ಪೋಡು. ನಮ್ಮ ನನತ್ತ ಪೀಳಿಗೆಗಳ ಗೊತ್ತಾವೋಡು ಅಂಚನೆ ಭಾಷೆದ ಲಿಪಿಲ ಐತೆ ಮಸ್ತ್ ಜನ ಬಾರಿ ಉಮೇದರು ಕಲ್ತೊಂದುಲ್ಲೇರು. ನಮ್ಮ ಸಂಸ್ಕೃತಿ ನನತ್ತ ಜೋಕ್ಲೆಗೆ ತೆರಿಪೋಡಾಂಡ ಅವು ಬಾರಿ ಅಂಜಿ ಅಗತ್ಯ ಉಂಡು. ನಮ್ಮ ತುಳು ಪಾತೆರ್ನಾಗ ಅರೆವಾಸಿ ಬೆರಕ್ಕೆ ಭಾಷೆ ಉಪ್ಪುಂಡು. ನಮ್ಮ ಸರಿಯಾದ ತುಳು ಪಾತೆರುಜ ನಮ್ಮ ಸರಿ ಪಾತೆರ್ನಾಂಡ ನಮ್ಮ ಜೋಕಲ್ಲ ಐನೆ ಕಲ್ಪಿರು. ಅವೆಟ್ಲ ಪರವಡಿತನ ಪರವೂರ್ದು ಪುಟ್ಟು ಬಳತನ ಜೋಕ್ಲಿಗೆ ಉಕ್ಕಲ ಬಂಗ ಇತ್ತದ ಕಾಲಡು ಸರಿಯಾಯಿನ ತುಳು ದೇವಲ್ಯಾಡು ದೇವರನ್ನು ಸುಗಿಪ್ಪನ ಗತ್ತಂಡ ದೈವದ ಕಲಟ್ಟು ಅಂಚನೆ ಆಟಡು ಮಾತ್ರ ನಮಕೇನ ತಿಕ್ಕೊಂಡಿತ್ತೆ. ತುಳು ಭಾಷೆ ಸಂಸ್ಕೃತಿದ ಬಗ್ಗೆ ತುಳುವೆರೆಗೆ ಮೋಕೆ ಪುಟ್ಟವನ ಮಲ್ಲ ಪ್ರಯತ್ನಲ ಆವಡು ದಯಪಂಡ ಎಂಕಿ ತೆರಿನ ಲೆಕ್ಕ ಈ ಕರೋನಾ ಬತ್ತಿ ಬುಕ್ಕ ಸುಮಾರು ಕಜ್ಜ ಇಂಚಿತ್ತನ ವರ್ಚುವಲ್ ವೇದಿಕೆಡು ಮಿತ್ತರ್ ಮರ್ರಿ ನಡತ್ತಂಡು. ಯಾನಿತ್ತನ ಊರುಡು ಮಸ್ತ್ ಜನ ತುಳುವೆರಿತ್ತಂಡಲ್ಲ ಕಜ್ಜಡ್ ಪಾಲು ಪಡೆಯರೆ ಬಲ್ಲೆಂದು ಕೆಲವೇ ಅಂತೆ ಬಂಗ ಆಪುಂಡು ಕೆಲವೇ ರಂದೋಡ ಆಪುಂಡು. ನಮ್ಮ ಏನೊಂಜಿ ಅಭಿಪ್ರಾಯ ಎಂಚ ಪಂಡ ನಮ್ಮ ಅಕಾಡೆಮಿದ ಮುಖೇನ ಮಾತ ತುಳುವೆರೆನ್ಲ ಅಕ್ಲೆಗೆ ತುಳು ಭಾಷೆದ ಸಂಸ್ಕೃತದ ಬಗ್ಗೆ ಮೋಕೆ ಪುಟ್ಟವನ ಒಂಜಿ ಕೆಲಸ ಎಂಚ ಮನ್ಪೊಲಿಂದು ಐತ ಬಗ್ಗೆ ಒಂಜಿ ಆಲೋಚನೆ ಮನ್ಪೊಡ ಆಪುಂಡು. ಯಾನ್ ಪುರ್ಸೋ ತುಪ್ಪುನಾಗ ದೈವಾರಾಧನೆದ ನುಡಿ ಆಟ ಅತ್ತಂಡ ಈ ದೈವ ಅಭಯದ ಗಂಧ ಕೊರ್ನಾಗ ಪನ್ಪಿಚ್ಚಿತ್ತನ ಪಾತ್ರ ಅಂದು ಪೂರ ಮಾಧ್ಯಮದ ಮುಖೇನ ತೂದು ಕಲ್ತೊಂದುಲ್ಲೆ ಒಂಜಿ ಉಮೇದು ಎಂಕೈಟದಾಲ ಅಂದುಜ್ಜಿ ಒಂಜಿ ಇಂಚ ಕಲ್ತೊಂದುಪ್ಪುನಾಗ ತುಳುತ್ತ ಶಬ್ದಗಳು ಅತ್ತಂಡ ಕೆಲವದ ಗೊತ್ತುಪ್ಪುಜಿ ಎಂಚಿನ ದೈವದ ವಿಷಯಡ್ ಬನ್ನಾಗ ಅಪ್ಪ ನಮಕ್ ಗೊತ್ತು ತೆರಿನಕ್ಲ ಕೇಂದ್ರದು ಕಲ್ಪನಾ ಒಂಜಿ ಎನ್ನ ಎಂಚ ಹಾಬಿದ ಲೆಕ್ಕ. ಅಪ್ಪಗ ನಮ್ಮ ಕಟ್ಲೇನು ಒರಿಪುನೆ ತೊಟ್ಟಿಗೆ ಸುಮಾರು ತುಳು ಶಬ್ದಗಳ ನಂಗೆ ಗೊತ್ತಾಪುಂಡು. ನಮ್ಮ ತುಳು ಸಂಸ್ಕೃತಿ ಒರಿಯೋಡು ನಾಡ ಅಂದು ಪೂರ ಬಾರಿ ಅಗತ್ಯ ಅಂತ ಪಂಡದ ನಂಬಿಕೆ ಅಂಚ ಪನ್ಪುಣಾಂಡ ಎಕಡೆ ಯಾರು ಇಂದಿರಕ್ಕ ಒಂಜಿ ಪಾತ್ರ ಪಂಡೇರು ಒಂಜಿ ಉಂಗಿಲದ ಬಗ್ಗೆ ಹೊರ ಯಾನ್ಲ ಎನ್ನ ಬುಡದಿಲ್ಲ ಒಂಜಿ ಶಾಪ್ಗ್ ಪೋದುಪ್ಪನಾಗ ಬಾರಿ ಇತ್ತನ ಮುಲ್ಪ ಜನಕ್ಕಲ್ನ ಗುರ್ತ ಬತ್ತೆರೆ ಬಂಗ ಅಕ್ಲ ದುತ್ತಾಯ್ತ ಬೇತೆ ಬೇತೆ ಒಪ್ಪುಂಡು. ಅಂಚ ಅದು ಒಂಜಿ ಪೊಂಜು ಬತ್ತು ಸೀದಾ ಎನ್ನ ಬುಡದಿರ ಕೇಂಡೇರು ಇರು ಊರ್ದಾರ ಅಂದು ಎಂಕ್ಲೆಗ್ ಬಾರಿ ವಿಸ್ಮಯ ಅಂಡ್ ಬೇರೆ ಎಂಚ ಬತ್ತದ ಕೇಂಡೇರು ಸೀದಾ ಮಾತ ಬೊಲ್ದುದಕ್ಲ ಉಪ್ಪುನೆ ಎಂಚ ಕೇಂಡೇರು ಬುಕ್ಕ ಕೇನ್ನಾಗ ಪಂಡೇರು ಈರ್ನ ಬುಡದಿನ ಕೈಟ ಒಂಜಿ ಉಂಗಿಲ ಇತ್ತನ ಈತ್ ಜನತ್ತ ನಡುಟ್ಲ ಆ ಒಂಜಿ ಉಂಗಿಲನ್ ಆ ಪೊಂಜು ನಾಡ್ತು ಬತ್ತಿರದ ಬನ್ನಾಗ ಎಂಕ್ ಬಾರಿ ಒಂಜಿ ವಿಸ್ಮಯ ಅಂಡ್ ಇಂಚಿತ್ತನಲ ಒಂಜಿ ವಿಷಯ ಉಂಡ ಎಂಕೈತ ವಿಷಯ ಗೊತ್ತುಜ್ಜ ಅಂಡ್ ಎಂಕೈತ ಬುಕ್ಕ ಎಂಕೈತ ಸಂಗತಿ ಗೊತ್ತಾಂಡ್ ಇಂದು ನಮ್ಮ ತುಳುನಾಡದಕ್ಲು ಮಾತ್ರ ಇಂಚಿನ ಒಂಜಿ ಒಡ್ಡುಂಗಿಲ ಅಂದ್ ಪನ್ಪುನ ಒಂಜಿ ಉಂಗಿಲ ಪಾಡುವೆರ್ಗೆ ಅಂಚ ಅತ್ತಿ ಅಕಡೆ ಇಂದಿರಕ್ಕ ಪಂಡೇರು ಅಂಚ ಆ ಒಂಜಿ ವಿಷಯ ಎಂಕ ನೆಂಪಾಂಡ್ ಕುಡೊಂಜಿ ಪನ್ಪುನೆ ಪಂಡ ನಮ್ಮ ಜಾತಿ ರಾಜಕೀಯ ಅಂಚನೆ ಮಚ್ಚರ ಪನ್ಪಿಂಚಿತ್ತನ ಈ ಮೂಜಿ ಶಬ್ದಗಳೇನು ದೂರ ದೀದು ತುಳುನಾಡು ಪುಟ್ಟಿನ ನಮ್ಮ ಮಾತ ತುಳುವಪ್ಪನ ಜೋಕುಲು ತುಳುವಪ್ಪನ ಚಾಕಿರಿ ಮಲ್ಪೊಡು ತುಳುವಪ್ಪಗೆ ಲೋಕರ್ಮೆಡು ಮಾನಾದಿಗೆ ತಿಕ್ಕೊಡು ತುಳುತ್ತ ಮೋಕೆ ನಮ್ಮ ಉಡಲಡು ಉಪ್ಪೋಡು ಐಕೆ ಎಂಚಿನ ಆವಡು ಅವು ಮಾತ ನಮ್ಮ ಮನ್ಪೆರೆ ತಯಾರಾವಡು ನಮ್ಮ ಭಾಷೆ ಸಂಸ್ಕೃತಿ ಲೋಕರ್ಮೆಡು ನೆಗೆತ್ತು ತೋಜೋಡು ಇಂಚ ಮಾತ ನಮ್ಮ ಐಕ್ ಒಂಜಿ ಬಲ ಇತ್ತಂದಾಂಡ ನಮ್ಮ ಭಾಷೆ ಸಂಸ್ಕೃತಿ ಮಿತ್ತು ಪೋಪನಿಕ್ಕಿ ವಾ ಒಂಜಿ ರಡ್ಡು ಪಾತೆರಲ ಇಜ್ಜಿ ಪೊರ್ತು ಬಾರಿ ಕಮ್ಮಿ ಉಂಡು ಪಾತೆರೆ ಸುಮಾರು ಇತ್ತು ನಾಂಡಲ ಎನ್ನ ರಡ್ಡು ಪಾತೆರೆಗೆ ಅವಕಾಶ ಕೊರ್ನೇಕಿ ಮಲ್ಲ ಸೊಲ್ಮೆಲು ಜೈ ತುಳುವಪ್ಪೆ ಜೈ ತುಳುನಾಡು ಸುಲ್ಮೆಲು ಸುರೇಶ್ ಪುಂಜಾರೆ ಮಸ್ತ್ ಸಂತೋಷ ಅಂಡ್
ಆಸ್ಟ್ರೇಲಿಯಾದ ಜನಕ್ಕುಲ್ಲ ಪರವಾದ ಶಬ್ದ ಪಾತ್ರಿಯರು ನಮ್ಮ ಸೀದಾ ನನ್ನ ಜಪಾನಿಗೆ போய் ಜಪಾನಡು ಯಾನರ ಪೋದು ಪನಗ ಯಾನು ಅವಳು ಎನ್ನವ್ರ ಆತ್ಮೀಯ ಮಿತ್ರ ಬಾಲಕೃಷ್ಣ ಒಂಜಿ ಹೋಟೆಲ್ಗೆ ಶಗುನ್ ಇಂಡಿಯನ್ ರೆಸ್ಟೋರೆಂಟ್ ಪೋನದಾಗ ಆರು ಕವಸಾಕಿ ಇಡುಪುನು ಅದಾಗ ಹಿಂಗ 15 ಫ್ಯಾಮಿಲಿ ಜಪಾನಡು ನಮ್ಮ ತುಳುತ ಫ್ಯಾಮಿಲಿ ತುಳು ಸಂಸಾರ ಉಂಡು ಪಂಡ್ರಕ್ಕೆ ನಿಮ್ಗೆ ಭಾರಿ ಸಂತೋಷ ಹಾಕೊಂಡು ಬಾಲಕೃಷ್ಣ ಪಂಡರು ಎಂಕ್ ಪಾತ್ರೆ ಬರ್ಪುಜಿ ಎನ್ನ ಪರವಾದ ಶ್ರೀಕಲಾ ಬೊಲ್ಲಾಜೆ ಆರು ನಮ್ಮ ಧರ್ಮಸ್ಥಳದಾರು SDM ಲಾ ಕಾಲೇಜ್ ಕಲ್ದಿನಾರು ಆರು ಯೊಕೋಹಾಮಡುಲ್ಲೇರು ಜಪಾನ್ದ ಆರು ಒಂಜಿ ರಡ್ಡು ಶಬ್ದ ಪಾತ್ರ ಪಂಡು ಯಾನು ಶ್ರೀಕಲಾ ಬೊಲ್ಲಾಜೆ ಅರೇನು ವೇದಿಕೆಯಲ್ಲಿ ತುನ್ನಲೆ ಶ್ರೀಮತಿ ಶ್ರೀಕಲಾ ಬೊಲ್ಲಾಜೆ. ನಮಸ್ಕಾರ ಮಾಂತೆರೆಗ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ವಿಶ್ವದ ಬೇತೆ ಬೇತೆ ತುಳು ಕೂಟದ ಮಾಂತೆರೆಗ್ಲ ಎನ್ನ ನಮಸ್ಕಾರ ಶ್ರೀಕಲಾ ಬೊಳ್ಳಾಜೆ. ಸುಮಾರು ಎನ್ನ ಊರು ಧರ್ಮಸ್ಥಳನೇ ಧರ್ಮಸ್ಥಳ SDM ಟು ಎನ್ನ ಕಾಲೇಜ್ ಫಿನಿಶ್ ಮಾಡ್ತೇನೆ ಆಯ್ತು ಬುಕ್ಕ 2011 ಜಪಾನ್ಗೆ ಬತ್ತೆ ಆಲ್ಮೋಸ್ಟ್ 10 ವರ್ಷ ಅಂಟೆ ಮುಲ್ಪ ಇತ್ಪುಣ. ಸೊ ಫಸ್ಟ್ ಆಯ್ತ ಬಂಡ ಮುಲ್ಪ ಕನ್ನಡ ತುಳು ಪಾತೆರ್ನಕ್ಲ ಸಂಖ್ಯೆ ಫಸ್ಟ್ ಭಯಂಕರ ಕಡಿಮೆ ಇತ್ತಂಡು ಎಂಕುಡು ಇಂಚನೆ ಕನ್ನಡ ಬಳಗತ ಒಂಜಿ ಗ್ರೂಪ್ ತೊಟ್ಟುಗೆ ಇಂಚನೆ ಸೇರ್ತಾನಗ ಎಂಕ್ಲೆಗ್ ಒಂಜಿ ತುಳು ತಕುಳು ಸಿಕ್ಕರು ಶುರುವಂತಾರೆ ಇಂಚನೆ ಒಂಜೊಂಜಿ ಫ್ಯಾಮಿಲಿ ಇಂದ್. ಸೊ ಇತ್ತ ಒಂಜಿ 12-15 ಫ್ಯಾಮಿಲಿ ಎಂಕುಳು ತುಳು ತಕುಳು ಉಳ್ಳ ಅಕುಳ ಬೇತೆ ಬೇತೆ ಉದ್ಯೋಗ ಮಾಂತತಿ ಇಡೆ ಬತ್ತದೇರು ಅಂಡ ಎಂಕ್ಳು ಅವೆ ಎಂಚನೆ ಪಾತೆ ಒಂದಿಪ್ಪು ಎಂಕ್ಳು ಮಾಂತೆ ಎಲ್ಲ ಒಟ್ಟುಗು ಸೇರ್ನಾಗ ಎಂಕ್ಳು ಒಂಜಿ ತುಳು ಒಕ್ಕೂಟ ಮಂಪುಕ ತುಳು ಒಕ್ಕೂಟ ಒಂಜಿ ಸ್ಥಾಪನೆ ಮಂಪುಕ ಅಂದ್ ಅಂಡ ಈತು ಮುಟ್ಟಲ ಐಕೊಂಜಿ ವೇದಿಕೆ ಆತಿದ್ಯಾನ್ ಇನಿ ತುಳುತ ಬಗ್ಗೆ ಪೂರ ಪಾತೆರ್ನ ಕೇಂಡಾಗ ಒಂಜಿ ಮಾಂಪುಕ ಅಂದ್ ಉಮೇದು ಬರೋಂತುಂಡು. ನಾನ್ ಇಕ್ ಮಾಂತೆರ್ನ ಜನ ಸೇರ್ಸೋತು ಒಂಜಿ ಮಾಂಪರ ಟ್ರೈ ಮಂಪು ಎಂಕ್ಳು ಅಂಚನೆ ಮುಲ್ಪ ಯಕ್ಷಗಾನ ಎಂಚೂರು ಯಕ್ಷಗಾನ ಕಲ್ತಿತ್ತೆ ಧರ್ಮಸ್ಥಳ ಟಿಪ್ಪುನಾಗ. ಸೊ ಎಂಕ್ಳು ಏನು ಒಂಜಿ ಜಪಾನ್ ತಕ್ಲೆನ ಒಂಜಿ ಪ್ರೋಗ್ರಾಮ್ಕ್ ಯಕ್ಷಗಾನ ಮಂತಿತ್ತೆ. ಸೊ ಜಪಾನ್ ತಕ್ಲೆಗೆ ಯಕ್ಷಗಾನ ಸೂತು ಬಾರಿ ಖುಷಿ ಆತ ಐತ ಬಗ್ಗೆ ಪೂರ ವಿವರಣೆ ಕೇಳ್ತಿತ್ತೇರು ಒಳ ಒಂಜಿ ಇಂಚನೆ ಏನು ನ್ಯೂಸ್ ಓದುತ್ತಿತ್ತೆ ಶಿವರಾಮ ಕಾರಂತೇರ್ಲ ಯಕ್ಷಗಾನ ಬತ್ತದು ಮುಲ್ಪ ಮಾತಗಡ್ಡೆಕ್ಲ ಸೊಲ್ಪೋತೇರಂದು. ಸೊ ಒಂಜಿ ಅವಕಾಶ ಉಂಡು ಯಕ್ಷಗಾನ ಮೂಲಕ ಜಪಾನ್ ಒಂಜಿ ತುಳು ಒಕ್ಕೂಟ ಸ್ಥಾಪನೆ ಮಂಪರ. ಸೊ ಐಕ್ಲ ಯೋಚನೆ ಮಾತೊಂದುಳ್ಳೆ. ಸೊ ಈ ಮಾಂತೆರ್ಲ ಪಾತೆರ್ನ ಕೇಳ್ನಾಗ ಮಾತ ಮಲ್ಲಕ್ಳು ಪಾತೆರ್ನ ಕೇಳ್ನಾಗ ಎಂಕೊಂಜಿ ತುಳುನಾಡಿಗೆ ಪೋತು ಬತ್ತಕ್ಕನೆ ಅಂಡ್. ಸೊ ಮಾಂತೆರೆಗ್ಲ ಎನ್ನ ನಮಸ್ಕಾರ ಅವಕಾಶ ಮಾತುಕೊಳ್ಳ ಸರ್ವೋತ್ತಮ ಶೆಟ್ಟಿಗೆ ಎನ್ನ ಹೃದಯಪೂರ್ವಕ ನಮಸ್ಕಾರ ಪಣೊಂದುಳ್ಳೆ. ಥ್ಯಾಂಕ್ ಯು. ಶ್ರೀಕಲಾ ಸುರುಟು ಪಂಡರು ಎನ್ನ ಬಿರಣರ ತುಳು ನಿಗಲೆ ಅರ್ಥಾಪುಲಜ್ಜ ಪಂಡರು ಯಾನ ಪಂಡೆ ಬಿರಣರ ತುಳು ಪಾತ್ರ ಬಾರಿ ಪುರ್ಲು ಗಂಟೆ ಕೇಂದ್ರ ಹಾಕೊಂಡವ್ರು ಪಂಡ್ಯಾನರು ಬಾರಿ ಸೋಕುಡು ತುಳು ಪಾತಿರ್ಯಾರು ಜಪಾನ್ ಇಡ್ತಿನಾಗಲ್ಲ ಮಾತರ್ನ ಪರವಾದು ಎಂಕಲಿಗೆ ನೀರು ಸಂದೇಶ ಕೊರಿಯಾರು ಬಾರಿ ಖುಷಿ ಆಂಡು ಇತ ನಮ್ಮ ಮೆಲ್ಲ ಬ್ಯಾಂಕಾಕ್ ದಂಚಿ ಪೋಯಿ ಬ್ಯಾಂಕಾಕ್ ದಂಚಿ ಪೋನಾಗ ನಂಗೆ ಅವ್ರು ಮಸ್ತ್ ಜನ ಉಳ್ಳೇರು ಬ್ಯಾಂಕಾಕ್ ವಿನಯ ರೈ ಉಳ್ಳೇರು ಹಬೀಬ್ ಉಳ್ಳೇರು ವಿನ್ಸೆಂಟ್ ಉಳ್ಳೇರು ಶಿವ ಪೂಜಾರಿ ಉಳ್ಳೇರು ಸತೀಶ್ ಶೆಟ್ರು ಉಳ್ಳೇರು ಅಗಲ ಮಾತ ಪರವಾದ ಈತ ಬ್ಯಾಂಕಾಕ್ ತುಳುಕೂಟದ ಅಧ್ಯಕ್ಷರಾದ ಪುನಃ ನವೀನ್ ರೋಷನ್ ಪಿಂಟೋ ನಮ್ಮನಟ್ಟುಳ್ಳೇರು 6 ಶಬ್ದ ಬ್ಯಾಂಕಾಕ್ ಹಿಡಿದು ಬ್ಯಾಂಕಾಕ್ ಥೈಲ್ಯಾಂಡ್ ಹಿಡಿದು. ನಮಸ್ಕಾರ ಮಾತ ನಮ್ಮ ಝೂಮ್ ಮೀಟಿಂಗ್ ಹಿಡಿತು ಮಾತ್ರ ನಮಸ್ಕಾರ. ಯಾನ್ ಕತ್ತಲ್ ಸರ್ನ ಮಹಾಮಲ್ಲ ಫ್ಯಾನ್ ಆರ್ನ ತುಳು ಎಂಕ್ ಯಾನ್ ಆರ್ನ ನಮ್ಮ ಟಿವಿ ಆರ್ನ ಶೋಭ್ರ ಬರೋದಿಪ್ಪುಡು ನಾನು ಏಪಲ್ಲ ಫಾಲೋ ಮಲ್ತೊಂದಿಪ್ಪೆ ಆರ್ನ ತುಳು ಕೇಂದ್ರಗನೆ ಒಂಜಿ ನಮ್ಮ ತುಳುನಾಡದ ಒಂಜಿ ನೆನಪು ಬರ್ಪುಂಡು. ನಮ್ಮ ಬ್ಯಾಂಕ್ ಇಂಬೇರ್ ಇತ್ತು ಯಾನಿತ್ತು ಇಂಬೇರ್ನ ಜಪಾನ್ ದಾರ್ನ ಕೇನೊಂದಿತ್ತೆ ಅಂಚನೆ ನಮ್ಮಲ ಬ್ಯಾಂಕಾಕ್ ತುಳು ಕೂಟ ಅಲ್ಲ ಅಂಚನೆ ನಮ್ಮ ಎಲ್ಲ ಮೂಲು ಕೂಟ ನಮ್ಮ ಜಾಸ್ತಿ ಮೆಂಬರ್ಸ್ ಒಂಜಿ 100 ಜನ ಉಲ್ಲ ಆಂಡಲ ತುಳುನಾಡುದಕ್ಕಲು ಒಟ್ಟಾದ್ ಎಂಕಲ್ ಐನಾತ್ ಎಂಕಲ್ ಆಚಾರ ವಿಚಾರ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಉಂಡು ಐನು ಪೂರ ನೆನಪು ಮಲ್ಪಾರ ಎಂಕಲ್ ಸೇರ ಟ್ರೈ ಮಲ್ಪುವ ಈ ಸರ್ತಿ ನಮಕದಲ್ಲ ಮಲ್ಪ ರಾತ್ಜಿ ರೀಸನ್ಸ್ ನಿಕ್ಲೆ ಗೊತ್ತುಂಡು. ಅಂಚನೆ ನಿಕ್ಲ್ನ ಪೂರ ಸಪೋರ್ಟ್ ಎಂಕ್ಲೆಗ್ ಬೋರ್ಡು ಎಂಕ್ಲ್ನದ ಅದನ್ನ ಸಪೋರ್ಟ್ ನಿಕ್ಲೆಗ್ ಬೋರ್ಡ್ ಹತ್ತಿನ ಖಂಡಿತವಾದ ಎಂಕ್ಲ್ನ
ಸಪೋರ್ಟ್ ಉಂಡು ಜನೆ ಸರ್ವೋತ್ತಮ ಶೆಟ್ಟಿ ಆರೆಗ್ ಯಾನ್ ಸೊಲ್ಮೇಲ್ ಪನ್ಪೆ ಆರೆ ಎಂಕ್ಲಿಗ್ ಪುರ ಒಟ್ಟು ಮಲ್ಪಾದ್ ಎಂಕ್ಲಿಗ್ ಸೇರ ಒಂಜಿ ಅವಕಾಶ ಕೊರ್ನಿಕ್ ಮಾತ್ರೆಗ್ಲ ನಮಸ್ಕಾರ ಬ್ಯಾಂಕಾಕ್ ತುಳುಕುಟ ಪರವಾದ್ ಸೊಲ್ಮೇಲು ರೋಷನ್ ಸೊಲ್ಮೇಲು ಅಂಚನೆ ಯಾನ್ ಮಲೇಷ್ಯಾ ಬೊಕ್ಕ ಇಂಡೋನೇಷ್ಯಾಡ್ ಯಾನ್ ಕಲೆರೆನ್ ಟ್ರೈ ಮಲ್ಪನತ್ತಾಗಲೆ ಇನ್ ಬರ್ರೆ ಆಜಿ ಆಗಲಿಗೆ ಬರ್ರೆ ಕುರ್ಸೊತ್ತ ಆಪುಜಿ ಬಂಡೇರು ಅಂಚನೆ ಇತ್ತ ನಮ್ಮ ಜರ್ಮನಿ ಪೋನಾಗ ನಮ್ಮವೇ ಆಯ್ನ ಒಂಜಿ ಭಾನುಮತಿ ಶೆಟ್ಟಿ ಪಣದ್ ಆರ್ ಕಕ್ಕೋ ಗೊತ್ತುದಾರು ಕೊಲೋನ್ ಜರ್ಮನಿ ಡುಲ್ಲೇರು ಅವ್ಲು ತುಳುವೆರನ್ನ ಮಾತ ಒಟ್ಟು ಮಲ್ತೊಂದು ಅದನ್ನ ಹವ್ಯಾಸ ಅಟ್ಟಿಲ್ ಮಲ್ಪನ ಈ ಪ್ರತಿದಿನಗಳು ಫೇಸ್ಬುಕ್ ಇಡ್ತು ಎರಡ ಪ್ರತಿದಿನ ಒಂಜಿ ಭಾಗ ಮಲ್ತದಾರು ಫೇಸ್ಬುಕ್ ಅಪ್ಲೋಡ್ ಮಲ್ತೊಂದು ಉಪ್ಪೇರು ಭಾನುಮತಿ ಅಕ್ಕ ಉಳ್ಳಾರ ಲೈಂಡ್ ಜರ್ಮನಿ ಡುಲ್ಲೇರಾರು ಭಾನುಮತಿ ಅಕ್ಕ ಭಾನುಮತಿ ಉಳ್ಳರೆ ಉಳ್ಳೇರಿತ್ತು ತೂಯನ ಮಾರೇನು ಸೊಲ್ಮೇಲ್ ಯಾನ್ ಸರ್ವೋತ್ತಮಣ್ಣ ಯಾನ್ ಶುರುಟು ತುಳು ಭೂಮಿದ ತುಳುವೆರೆಗ್ ಆ ತುಳು ಭೂಮಿಗ್ ಕೈ ಮುಗಿದ್ ಮಾತೆರೆಗ್ಲ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಕಜ್ಜೋಗು ಈ ಪೂರ ಪ್ರಪಂಚಡು ಕೋಣೆಡು ಮಾತೆರೆಗ್ನ ಸೇರ್ಸಾಯ್ನ ಒಂಜಿ ಈ ಲೇಸಿಗ್ ಮಾತೆರೆಗ್ಲ ಸೊಲ್ಮೆ ಸಂದಾವೆ ಅಂಜನೆ ಯಾನು ದಯಾನಂದ ಕತ್ತಸಾಯ ತುಳುನಾಡಿದ ಬಳ್ಳಿ ಆರ್ನ ಮಲ್ಲ ಅಭಿಮಾನಿ ಅಂದ್ ಆರ್ನ ಒಂಜಿ ಲೇಸಿನ ಮುಡ್ಪುಜಿ ಅಂದ್ ಅರೆಗೊಂಜಿ ಸೊಲ್ಮೆ ಸಂದಾವೆ ಅಂದ್ ಐಡ್ಲೊಕ್ಕ ಡಾಕ್ಟರ್ ಮೋಹನ್ ಆಳ್ವ ಯಾನು ಕಾಲೇಜಿದ ದಿನದುಂಚಿಲ ಆರ್ನ ಮಲ್ಲ ಅಭಿಮಾನಿ ಆರ್ನ ಕಲಾ ರುಚಿ ಆರ್ನ ಶಿಕ್ಷಣದ ಒಂದೇ ಇಡ್ತು ಆ ಒಂಜಿ ಎಲ್ಲಿಯ ಒಂದೇಟು ಅವಿನ ಮಲ್ಲ ಸಂಸ್ಥೆ ಮಲ್ತದು ಇಡೀ ತುಳುನಾಡದ ಒಂಜಿ ಆ ಸಂಸ್ಕೃತಿನ ಪೂರ ದೇಶ ಪರದೇಶದ್ದು ಆರ್ನಟಿಗೆ ಕಣ್ಪಾದ ಒಂಜಿ ತುಳುನಾಡು ಆ ಒಂಜಿ ಪೊರ್ಲುದ ಪೆರ್ಮೆದ ಎಂಕಲ್ನ ಮೋಹನ ಆಳ್ವೆ ಅನ್ನ ಒಂಜಿ ಕಿರೀಟ ಅರೆಗೊಂಜಿ ಮಲ್ಲ ಸರ್ವೇರು ಅರೆಗೆ ನಾ ಗುರ್ತ ಏಪಲ ಪೋಂಡ ಅರೆ ಇದು ಗೊರ್ಪಿಂಡಿ ಅದು ಅಂಚನೆ ಸರ್ವೋತ್ತಮ ಶೆಟ್ರ ಈರೆ ಕೊಲ್ಲಿ ದೇಶಡು ಇತ್ತದು ಉಂದೆತ ಮಾತೆರೆನ್ನ ಈ ತುಳುನಾಡದ ಕಲಾವಿದನಾವಡು ಪೂರ ಮಾತೆರೆನ ಕೂಡಾದ ಅಕ್ಲಿಗೆ ಮಾನದಿಗೆ ಕೊರ್ದು ಅಕಲ್ ಅವೊಂಜಿ ತುಳುನಾಡದ ಕಲೆನು ಒರಿಪಾವನ ಒಂಜಿ ನಿಟ್ಟಿಡು ಪೋಯರು ಅಂಚನೆ ಈ ಕಡಲಾಯಡು ಪೂರ ಜನ ತುಳುವೆರಿನ ಒಂಜಿ ಸೇರಾದ್ ಒಂಜಿ ಐಲೇಸದ ಮುಖಾಂತರ ಈರೊಂಜಿ ಆ ತುಳುನಾಡ ರುವಾರಿಯಾದ್ ಒಂಜಿ ಪೊರ್ಲುದ ಒಂಜಿ ಕೆಲಸ ಮಲ್ತಿನಿಕ್ ಮಲ್ತೊಂದುಲ ಉಲ್ಲರ್ ಇರೆಗೊಂಜಿ ಮಲ್ಲ ಸೊಲ್ಮೆ ಬೊಕ್ಕ ಯಾನ್ ಭಾನುಮತಿ ಶೆಟ್ಟಿ ಇರಿಯನ್ ಪಂಡರು ಯಾನ್ ಒಲ್ಪದಾಲು ಪಂಡದು ಮುಲ್ಕಿದಾಲು ಅವು ಕಕ್ಕೋಗುತ್ತದಾಲು 30 ವರ್ಷದೊಂಚಿ ಉಲ್ಲೆ ಯಾನು ಮೂಲು ಅಂದ್ ಯಾನ್ ಏಲ ಪನ್ಪೇರು ತುಳು ಏಪಲಾಗೆ ತುಳು ಭಾಷೆ ಅಪ್ಪೆ ಭಾಷೆ ನಮ ಇಲ್ಲಡು ಪಾತಿರುಂಡ ಅವು ಜೋಕ್ಲಿ ಗೊತ್ತಾಪುಂಡು ಬೊಕ ಜೋಕುಲು ಅವಿನ ದುಂಬುಕೊಂಡುಡು ಪಂಡ ನಮ ಹಿರಿಯರಿ ಎಂಚ ನಮಗ ಕೊಡ್ತೀರ ಅವಿನ ನಮ್ಮ ಜೋಕ್ಲಿಗೂ ಕೊರುಡು ಅಂಜನೆ ಎನ ಜೋಕುಲು ತುಳು ಪಾತಿರುವೆರು ಯಾನ್ ಎನ್ನ ಸಂಸ್ಕಾರ ಸಂಸ್ಕೃತಿ ಪಂಡ ತುಳು ಅಪ್ಪನ ಸಂಸ್ಕಾರ ಸಂಸ್ಕೃತಿ ಕೊರ್ರೆ ಪ್ರಯತ್ನ ಮಲ್ತೊಂದುಲ್ಲೆ ಅಂಚನೆ ಮೂಲು ಮಸ್ತ್ ಜನ ತುಳುವೆರು ಉಲ್ಲೇರು ಅಕಲ್ಡ ಇತ್ತೆದ ಉಂದೇಟ ಆಪುಜಿ ಆಂಡಲ ಎಂಕುಲು ಪೋನುಡಾವಡು ಪಾತಿರೊಂದು ಪಂಡ ತುಳುಟಿ ಪಾತಿರುವ ಅಕಲಿಗೆ ಯಾನ್ ಏಪಲ ಪನ್ಪೆ ತುಳು ಪಾತಿರ್ಲೆ ಪನ್ ಅಂಚ ತುಳು ಕೂಟ ಪಂದಿಜಿ ಅಂಡ ಎಂಕುಲು ಪೂರ ಉಲ್ಲ ತುಳುನಾಡದ ಚವಣೆರ ನನದ ಜನಾಂಗ ನಮ್ಮ ತುಳು ನಮ್ಮ ಮುಖಾಂತರ ಅಕಲಿ ಕೊರೋಡು ಅವೇ ಅಕಲು ತುಂಬುಕೊಂದೊಂದು ಪೋಡು ಮಗ ಯಾನೊಂಜಿ ಅವೇ ಸರ್ವೋತ್ತಮ ಶೆಟ್ಟಿ ಪಂಡೆ ತುಳುನಾಡದ ಅಟೀಲ್ ಪಂಡ ಎನ್ನ ಉದ್ದೇಶ ಎಂಚಿನ ಗೊತ್ತುಂಡೆ ಯಾನ್ ತುಳು ಕಲ್ಪುಲೆ ಅಟೀಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಪಂದ್ ಅಟೀಲ್ ಒಂಜಿ ನೆಪ ನಮ್ಮ ಜೋಕುಲು ನಮ್ಮ ಸಂಸ್ಕೃತಿನ ಜವಣೆ ಇರ್ಲ ఒక మల్లాకులు తెరియు నోడు ತುಳು ಕಲ್ಪುಡು ಇಲ್ಲ ತುಳು ಪಾತಿರುಡು ಅಂಚಣ್ಣ ಮಾತ್ರ ನಮ್ಮ ಈ ತುಳು ಭಾಷೆ ಅಳಿಯುಜಿ ತುಳು ಕಟ್ಟಲೆ ಅಳಿಯುಜಿ ತುಳು ಸಂಸ್ಕೃತಿ ಅಳಿಯುಜಿ ಆ ನಿಟ್ಟಿಡು ಯಾನೊಂಜಿ ಪ್ರಯತ್ನ ಪಂಡ ಅಟಿಲ್ಲ ಮಲ್ಪ ತುಳುಲ ಪಾತಿರುವೆ ಅಂಚನೆ ಕತೆಲ ಪನ್ಪೆ ಪುರಾಣದ ಕತೆ ಅವಡು ತುಳು ಭಾಷೆಡು ಪನ್ಪೆ
ಬೊಕ್ಕ ಅಜ್ಜ ಅಜ್ಜಿ ನಮ್ಮ ದುಂಬುದ ಆ ಸಂಬಂಧ ಅವೇನು ಪಡೊಂದು ಪೋಪೆ ಬೊಕ ಅವೇ ಯಾನ್ ದೈವದ ಕಲ ಇಟ್ಟಿಲ್ಲ ತೂಪೆ ಬೊಕ ತುಳು ಭಾಷೆ ಒರ್ಪಾವನ ವಾಡಿಟ್ಟು ಇತ್ತುಂಡಲ್ಲ ಯಾನು ಮಲ್ತೊಂದುಲ್ಲೆ ಪಂಡ ಪ್ರಯತ್ನ ಏನೊಂಜಿ ಕಿಂಚಿತ್ ಪ್ರಯತ್ನ ಆತೆ ಬೊಕ ಯಾನು ಮಾತೆರಡಲ ನಟ್ಟುದು ಯಾನೊಂಜಿ ಪನ್ಪೆ ನಿಕುಲು ಮಾತಿರ್ಲ ತುಳು ಪಾತಿರ್ಲಿ ಇಲ್ಲ ತುಳು ಲಿಪಿ ಶಾಲೆಡ್ ಇತ್ತೆ ಶುರು ಆಪುಂಡತೆ ಮಾತಿರ್ಲ ಜವಣೆದ ಶುರು ಮಲ್ದಿರ್ ಕಲ್ಪರೆ ಅಂದ್ ಅವೇನ ಅಳಿಯರ ಬಿಡೋಡು ಪಂಡುದು ಎನ್ನ ಒಂಜಿ ಮಾತಿರಡಲ ಒಂಜಿ ಯಾನು ಕೈ ಮುಕ್ಕಿವೆ ಅಂಚನೆ ಯಾನು ಎನ್ನ ಪ್ರಯತ್ನ ಮಲ್ತೊಂದುಲ್ಲೆ ಯಾನು ಮಲ್ಪುವೆಲ್ಲ ಈಸ್ಟ್ ಜರ್ಮನಿ ಬೊಕ ವೆಸ್ಟ್ ಜರ್ಮನಿ ಜೀಪುರ ಒಟ್ಟಾತ್ನು ಒಂಜೇ ಜರ್ಮನಿ ಪುನು ಅಲ್ಪ ಯಾನು ವೆಸ್ಟ್ ಜರ್ಮನಿದ ಪಂಡ ಇತ್ತೆ ಈಸ್ಟ್ ವೆಸ್ಟ್ ಈ ಜರ್ಮನಿ ಒಟ್ಟುಗಾನಗೊಂಡತೆ ಜರ್ಮನಿ ಒಟ್ಟ ಆಯ್ಬಕ್ಕ ಈ ಪೂರ್ವ ಪಶ್ಚಿಮ ಪನ್ಪುಜೇರು ನಮ ಪಂಡ ಜರ್ಮನಿ ಪನ್ಪು ನಿಗುಲು ಮಾತ ತುಳುವರು ಒಟ್ಟಾದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಇಂಚ ಬೆರಿತಾಂಗ ಕೊರಲಿ ಆ ಉದ್ದೇಶ ಒಂಜಿ ನಿಗುಲು ಮಾತ ಒಟ್ಟಾದು ಪಾತ್ರನ್ನೇ ಅಂಚನೆ ಯಾನು ದುಂಪೋಪ ನನ್ನ ಯಾನು ಸಮಯದ ಅವಕಾಶ ಇಜ್ಜಿ 2 ಮಿನಿಟ್ ಜಾಸ್ತಿ ಪಾತ್ರ ಇಜ್ಜಿ ದೆನ್ನಗ ಇಂಡಿಯಾದಲ್ಲ ಮಸ್ತ್ ಜನ ಪಾತ್ರರು ಸಾರಿ ಟು ಡಿಸ್ಟರ್ಬ್ ಯು ಬಂದಕ್ಕ ಅಂಚನೆ ಇತ್ತ ನಮ್ಮ ಇಟಲಿಗೆ ಪೋಯಿ ಇಟಲಿ ನಮ್ಮ ಕೌಡೂರು ನಾರಾಯಣ ಶೆಟ್ರು ಉಳ್ಳೇರು ಇಟಲಿ ಪೋದ ಮಸ್ತ್ ವರ್ಷ నుంచి ಇಟಲಿ ಉಳ್ಳೇರು ತುಳು ಕನ್ನಡದ ಮಿತ್ತ ಬಾರಿ ಮಲ್ಲ ಒಂಜಿ ಅಭಿಮಾನಿ ಮಲ್ಲ ಒಂಜಿ ಯಕ್ಷಗಾನ ನಾಟಕದ ಅಭಿಮಾನಿ ಯಾರು ಕೌಡೂರು ನಾರಾಯಣ ಶೆಟ್ರು ವೇದಿಕೆ ಬರೋದೊಂದು ವಿನಂತಿ ಮಾಡ್ತದೆ. ಅನ್ಮ್ಯೂಟ್ ಮಲ್ತನ್ನೆ ನಾರಾಯಣನ್ನ ಅನ್ಮ್ಯೂಟ್ ಮಲ್ತನ್ನೀರು. ಹಲೋ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ತಾರ್ಲೆಗ್ ಅಕಾಡೆಮಿದ ಸರ್ವ ಬದುಕರೆಗ್ ಮೋಹನ್ ಆಳ್ವೆರೆಗ್ ಇಂದಿರಕ್ಕೆಗ್ ಅಂಚೆನೆ ಕೂಟೋಡು ಕೂಡಿಂಚಿನ ದೇಶ ಪರದೇಶದ ತುಳುವೆರೆಗೆ ಎನ್ನ ಸೋಲೈತದ ಸೋಲ್ಮೇಲು ಯಾನ್ ಕೌಡೂರು ನಾರಾಯಣ ಶೆಟ್ಟಿ ಇತ್ತಂಚಿ ಕಾಲ್ ಶತಮಾನೋಡ್ದಿಂಚಿ ಮುಲ್ಪ ಬಂಜಿದ ಗುಜಾರ್ಮೆಗ್ ಇಟಲಿಡುಲ್ಲೆ ತುಳು ಸಾಹಿತ್ಯ ಅಕಾಡೆಮಿ ಬಾರಿ ವರ್ಷೋಡ್ದಿಂಚಿ ತುಳುತ್ತ ಬುಲೆಚ್ಚೆಲಿಗ್ ಪುಣ್ಯ ಒಂದುಂಡು ಎಡ್ಡೆ ತುಳುತ್ತ ಲೇಸಲೇನ್ಗೆ ತೊಂದುಂಡು ಒಂದು ನಮ್ಮ ಮಾತ ತೆರೆದುಲ್ಲ ತುಳುನು ಗಲಸದು ನಮ್ಮ ಮಾತ ತುಳುನು ಒರಿಪವನ ಬುಲೆ ಪವನ ಬೇಲೆ ಮಲ್ಪುಗ ಪಂದ್ ಭಿನ್ನಯ ಯಾನೆತ್ತಿನ ಈ ಊರುಡು ಹೆಚ್ಚಿದಾಲ ತುಳು ಸಂಸಾರಲು ಕುಟುಂಬಲು ಇಜ್ಜ ಆಂಡಲ ಮೂಲಿತದು ಎನ್ನಾರ್ ದತ್ ಎಂಕಲೆಡ್ ಏತಾಪಣ ಆತ್ ತುಳುಕು ಬೆರಿತಾಂಗ ಕುರ್ದು ಸತ್ತಾನ ಭಕ್ತಿ ಯಾಲ ಸಗಾಯ ಆಪಿಲಕ್ಕ ಉಂಡಡ ಮಲ್ಪುಗ ಬಂಡದು ಮನಸ್ಸದ ಇಚ್ಛೆ ಅಂಚೆನೆ ತುಳುವ ಕಟ್ಲೆದ ಬಗ್ಗೆ ಇಂದಿರಕ್ಕೆ ಅರ್ಧ ಗಂಟೆಡ್ ಆಯ್ನಾತ್ ಬುಡ್ಪಾದು ಪೂರ ಪಂಡಿರು ಬೆನ್ನಿ ಬರೆ ಪುಟ್ಟು ಬಲಪು ಮದ್ವೆ ಮಸಿರಿ ಸಾವು ಬಜ್ಜದ ಬಗ್ಗೆ ಪಾತೆರ ಗೊಂಜಿ ಪಾತೆರ ಎಪ್ಪಲಂಜಿ ತುಳುಟು ಪಾತೆರ ನವನ್ ಪೇರು ಅವು ಪಿರಾಕಿದ ಕಟ್ಟು ಬಂದು ಅನ್ನಗ ಬಾರಿ ದುಂಬುದ ಬಾರಿ ಪ್ರಾಚೀನದ ಪಂಪಿನವು ಸಾಮಾನ್ಯ ಅರ್ಥ ಅತ್ತ ಅವು ಪಿರಾಕಿಡ್ದು ಪಂಡ ನಮ್ಮ ಪಿರಾಕ್ ಪಂಪಿನ ಊರುಡ್ದು ಇಪ್ಪುನೈ ದಿಂಚಿ ನಡತು ಬತ್ತಿನ ಕಟ್ಟು ಬಂದು ಕೆಲವು ವಿದ್ವಾಂಸರ ಅಭಿಪ್ರಾಯ ಉಂಡು ಇನಿಕ್ ಪಾಕಿಸ್ತಾನಗೂ ಸೇರಿನ ಪಿರಾಕ್ ಹರಪ್ಪ ಮೊಹಿಂಜೋದಾರಗೂ ಕೈತಲ್ದೊಂಜಿ ಊರು ಅಂಚಿಡ್ದು ಇಂಚಿ ನಮ್ಮ ಸಾಗದ ಬರ್ತಾನ ಎದೆಗೊತ್ತು ಐಕೊಂಜಿ ಪುರಾವೆ ಅದು ಅಲ್ಪ ಕೈತಲ್ದ ಊರ್ಲೇಡು ಬಾಹುಹಿ ಸರಿ ಬರ್ಪುಜಿ ಬಾಹುಹಿ ಭಾಷೆ ಪಾತ್ರ ಲೇರ್ ಹೆಚ್ಚಿಗೆ ಅವು ಒಂಜಿ ತುಳುಕು ಮುಟ್ಟದ ಭಾಷೆ ಅಂಚ ಆ ಬಗ್ಗೆ ಎಲ್ಲ ಸಂಶೋಧನೆ ಪೂರ ಆವಡ್ ತುಳುತ ಬಗ್ಗೆ ನನಾತ್ ಪುರಪ್ಪು ಲೋಕರ್ಮೆ ಪಸರಡ್ ಎಂಕಲೆಡ್ ದಾಯಿನ ಸತ್ತಾನ ಭಕ್ತಿ ಸಗಾಯ ಮಲ್ಪ ಪಂಡದು ಪನೊಂದು ಇರಡ್ ಎಂಜಲ್ಲಿ ಅವಕಾಶ ಕೊರ್ನೇಕ್ ನಿಗಲೆ ಮಾತರೆಗ್ ಧನ್ಯವಾದಗಳು ನಮಸ್ಕಾರ. ಸೊಲ್ಮೇಲು ನಾರಾಯಣನ್ನೇ ಯಾನು ಇಟಲಿ ಪೋತೆ ನಾರಾಯಣನ ಇಲ್ಲ ಪೋತೆ ಅರ್ನ ಗಾಡಿಡ್ಲ ಯಕ್ಷಗಾನದ ಪದ್ಯ ಇಲ್ಲಡ್ಲ ಯಕ್ಷಗಾನದ ಪದ್ಯ ಓರ್ ಪೋಂಡ್ಲ ಯಕ್ಷಗಾನನೇ ನಡತೊಂದು ಪೂಂಡ ಅರ್ನ ವಿಷಯ ಅಂಚತ್ತು ಪನಗ ತುಳು ತಮ್ಮಿತ್ತು ಬಾರಿ ಮಲ್ಲ ಒಂಜಿ ಅಭಿಮಾನರಿಗೆ ಅಂಚೆ ನಮ್ಮ ಅಮೆರಿಕದಂಚಿ ಪೋಯಿ ಅಮೆರಿಕದಂಚಿ ಪೋನಾಗ ನಂಗೆ ಅವಳು ದೆತ್ತು ತೋಜುನು ಬಾರಿ ಒಂಜಿ ಮಲ್ಲ ತುಳು ಭಾಷೆದ ಅಭಿಮಾನಿ ಭಾಸ್ಕರ್ ಶೇರಿಗಾರ್ ಅವ್ರು ಇಂಚಪಾಗಲು ಆಟ ಬಂದಾಗ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಮಲ್ತುದುಲೇರು ಆಯ್ತಾ ಫೌಂಡರ್ ಪ್ರೆಸಿಡೆಂಟ್ ಸ್ಥಾಪಕ ಅಧ್ಯಕ್ಷರಾದ ಭಾಸ್ಕರ್ ಶೇರಿಗಾರ್ ಮೇರು ನ್ಯೂ ಇಂಗ್ಲೆಂಡ್ ತುಳುಕೂಟ ಬೋಸ್ಟನ್ ನೆತ್ತ ಸ್ಥಾಪಕರೆಲ್ಲ ಆದುತ್ತೇರು ಬೊಕ ರಡ್ಡು ಸೆಟ್ ಆಯ್ತಾ ಅಧ್ಯಕ್ಷರೆಲ್ಲ ಆದುತ್ತೇರು ಪ್ರಸ್ತುತ ಆಟ ಆ ಸಂಸ್ಥೆದ ಸ್ಥಾಪಕ ಅಧ್ಯಕ್ಷರಾದ ಭಾಸ್ಕರ್ ಶೇರಿಗಾರರು ರಡ್ಡು ಪಾತ್ರ ನಮ್ಮ ಒಟ್ಟಿಗಿತ್ತ ಭಾಸ್ಕರಣ್ಣ ಬೋಸ್ಟನ್ ಭಾಸ್ಕರನ್ನೇ ಎಸ್ ಕೇನುಡತೆ ಕೇಳೋಣ
ಈ ಅಂತರ್ಜಾಲದ ಜಾಲಡ್ ಇಪ್ಪುನ ಮಾತ ಹಿರಿಯರ್ನ ಕಾರುಗು ಅಡ್ಡಬೂರೊಂದು ಅಂಚನೆ ಇಪ್ಪುನ ಮಾತ ಗಣ್ಯರೆಗ್ ಬಿನ್ನೆರೆಗ್ ಎನ್ನ ಉಡಲ್ದ ಗಾಂತ್ರದ ಮಲ್ಪುನ ಸೊಲ್ಮೇಲು ಎಂಕ್ಲೆಗ್ ಮೂಲು ಅಮೆರಿಕೋಡು ತುಳುಟ್ ಪಾತೆರಡು ಪನ್ಪನ ಒಂಜಿ ಅಂಗಲ ಪಿತ್ತುಂಡ ಒಂಜಿ ಅಪಾಯಿಂಟ್ಮೆಂಟ್ ಗತನುಡು ಪಾತೆರೋಡ್ಡ ದಾಯಪಂಡ ಆತ ಒಂಜಿ ಬಂಗ ಪಾತೆರ ತಿಕ್ಕುನಕ್ಲು ಅಂಚಿನ ಈ ಪೊರ್ತುಡು ನಮ್ಮ ತುಳುನಾಡದ ತುಳು ರೀತಿ ರಿವಾಜದ ಕಟ್ಟಳೆದ ಬಗ್ಗೆ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತದು ಎಂಕ್ಲೆಗ್ ಒಂಜಿ ಮಲ್ಲ ಮದಿಮೆದ ಸಮ್ಮನ ಉನಸ್ ಮಲ್ತಲೆ ಕಾಣಿ ಈ ಕೇಂದು ನನ್ನ ಈ ಲೇಸ್ಡ್ ಸುರುಕು ಉದಿಪನ ಮಲ್ತನ ಮೋಹನ ಆಳ್ವೇರ್ನ ಬಗ್ಗೆ ಪನ್ಪಂಡ ಆರು ನಮ್ಮ ಮೂಡುಬಿದ್ರೆ ಜೈನ ಕಾಶಿನ್ ಪನ್ನ ಕೇಂದಿತ್ತ ಅಂಡೈತೆ ಮೋಹನ ಆಳ್ವೇರ್ ಅವನೊಂಜಿ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ಕಾಶಿ ಮಲ್ದೇರ ಇನ್ನು ಬೊಕ್ಕ ನನ್ನ ಯಾನ ದಯಾನಂದ ಕತ್ತಲ್ ಸಾರ್ನ ಮಲ್ಲ ಒಂಜಿ ಫಾಲೋವರ್ ಭಕ್ತೆಂದೆ ಪನುಲಿ ಆರ್ನ ಪಾತೆರ ಅಂಚ ಆರ್ ಪಾತೆರ ಒಂಜಿ ನಿಲದಾಂಚಿನ ಬೊಂಡೊಡ್ದು ಬಳಬಳ ಬರ್ಪಿನಂಚಿನ ಸೀಪೆ ದಿಪ್ಪಿದ ನೀರ್ದ ಲೆಕ್ಕ ಕೇನ್ಯಾತ್ ಯಾವಜಿ ಪರ್ನ್ಯಾತ್ ದಿಂಜುಜಿ ಅಂಚಿನ ಬಾರಿ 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 ನಮ್ಮ ತುಳುನಾಡದ ಬಗ್ಗೆ ಒಂಜಿ ಆತ ಅಭಿಮಾನ ಬೊಕ್ಕದ ಅಂಚಿನ ಒಂಜಿ ಇಂಚಿನ ಜ್ಞಾನ ಗೇನ ಇತ್ತನಾರ ಅಂಚ ಬೊಕ್ಕ ನಮ್ಮ ಇಂದಿರಕ್ಕನ ಪಾತೆರ ಕೆಂಡ ಆರಂಜಿ ಕಾರ್ನ ಪಾತೆರ ಪಂಡ ಒಂಜಿ ಮಲ್ಲ ಕೊಪ್ಪರಿಗೆ ಎಡ್ದು ಒಂಜಿ ಪಿದೇ ಬರ್ಪುನ ಮುತ್ತದ ಸರತ್ತ ಲೆಕ್ಕ ಆರ್ ನಮ್ಮನ್ನ ಪೂರ ಬಾರಿ ಬುಡ್ಪಾದ ಪಂಡೇರು ಐಟೊಂಜಿ ಪಂಡೇರು ಕಂಬಳ ಪಂಡದು ಎಂಕ್ ಅದಾಗ ನೆನ್ಪಂಡು ಎಂಕ್ಲ ಇಲ್ಲಡೆ ಎನ್ನ ಕಾರ್ಲಾಡು ಮಾಳ ಪಂಡದು ಅವಳ ಎಂಕ್ಲ ಒಂಜಿ ಕಂಬಳ ಉಂಡು ಐಟ್ ಕೆಲವು ಈ ನಮ್ಮ ಕಟ್ಟಳ ರೀತಿ ರಿವಾಜ್ ಪನ್ಪನಮ್ಮ ಅವು ಐತ ಪಿರಾವ್ದು ಕೆಲವು ವೈಜ್ಞಾನಿಕ ಕಾರಣಗಳಿಲ್ಲ ಎಂಕ್ಲನಿ ಕಂಬಳಡು ಬತ್ತನಕ್ಲು ಈ ದುಂಬು ಊರುಡು ಪುರ ಅವಳು ಮರಿಯಲಡು ನಂಜಿ ಬತ್ತನ ಬಂದಿತ್ತುಂಡು ಅಕ್ಲು ಎಂಗ್ನ ಕಂಬಳ ಆನಿ ಮುಟ್ಟು ನಾನಿ ಅಕ್ ಮಾತ ಬತ್ತದ ದಂಕ್ ಐಟ್ ಜತ್ತದು ಪೋಂಡ ಪೋಪುಂಡು ಪನ್ಪನ ಒಂಜಿ ಅಕ್ ಭಾವನೆ ಇತ್ತುಂಡು ದಾಯಕೊಂಡ ಐತ್ ಆ ಸತ್ವ ಇಪ್ಪುಂಡು ಆತ ಈರ ಸೊಪ್ಪುದ ಗೊಬ್ಬರ ಮತ್ತ ಪಾಡ್ದಿಪ್ಪೇರ ಅಂಚ ಸೊ ಇಂಚಿನ ರೀತಿ ರಿವಾಜ್ ಕಟ್ಟಲೆನು ಎಂಕ್ಲು ದೂರದ ಅಮೆರಿಕೋಡ್ಲ ಎಂಕ್ಲ ಮುತ್ತು ಮಿತ್ತಿಗೆ ಬರ್ಪುನ ನಮ್ಮನ್ನ ಜನಾಂಗ ಜೋಕ್ಲೆಗ್ ಅಂಚಿನ ಪೀಳಿಗೆಗೆ ತೆರೆಪಾಡು ಮುಂಚಿನ ಒಂಜಿ ಮಲ್ಲ ಕಜ್ಜಗು ದೀನಂಚಿನ ಒಂಜಿ ಎಲ್ಲಿಯ ಪಜ್ಜ ಪಂಡ ಆಟ ಅಖಿಲ ಅಮೆರಿಕದ ತುಳುವೆರ ಅಂಗಣ ಪಂಡದು ಇಂಗ್ಲಿಷ್ ಆಲ್ ಅಮೆರಿಕ ತುಳು ಅಸೋಸಿಯೇಷನ್ ಅಂಚೆ ಎಂಕ್ಲು ಸಿಂಪಲ್ ಆದ ಅಬ್ರಿವೇಷನ್ ಆದ ಆಟ ಮಲ್ದ ಅವು ಬಾರಿ ಕೇಂದ್ರ ಬಾರಿ ಖುಷಿಯಾಬನ ಅಂಚಿ ಈ ಪದ ಅಂಚನೆ ಎಂಕ್ಲ ಒಂದು ಇಂಚಪ್ಪ ಕರೀನ ಒಂದಿತ್ತ ಎಲ್ಲೆ ಮೂಜಿ ತಿಂಗೊಲ್ದ ಬಾಲೆ ಕರೀನ ಬಿಸು ಪಾರ್ಬೋರ್ಡ್ ಎಂಕ್ಲ ಉದಿಪನ ಮಲ್ತ ಈ ಕೊರೋನಾದ ಆತರ ಎಂಕ್ಲ ಆಲ್ ಮಲ್ಪರಾಯ್ಜಿ ಅಂಡ ಎಂಕ್ಲ ತುಳು ಬಂದುಲ ಅಕ್ನಕ್ನ ಇಲ್ಲಡ್ ಇತ್ತದು ದೀಪ ಪೊತ್ತದ ಏನು ಉದಿಪನೆ ಮಲ್ತೇರಿ ಅಂಚಿನ ಎಂಕ್ಲಿತ್ತ ದುಂಬುಗು ಬೇತೆ ಬೇತೆ ತುಳು ಕಲ್ಪವನಂಚಿನ ಪಾಟಲೇನು ಕ್ಲಾಸ್ಲೆ ಮತ್ತೆ ಮಲ್ತೊಂದುಲ್ಲ ಬರ್ಪಿ ವಾರದ್ದು ಬರ್ಪಿ ತಿಂಗೊಳ್ದೊಕ್ಕ ಎಂಕ್ಲು ಅವೆಲ್ಲ ಒಂಜಿ ಮಲ್ತೊಂದುಲ್ಲ ಅಂಚಿನ ತುಳು ಭಾಷೆ ಜೋಕ್ಲೆ ಕಲ್ಪವನ ಅಂಚಿನ ತುಳು ಲಿಪಿ ಕಲ್ಪವನ ಐದು ಸುರು ಮಲ್ತೊಂದುಲ್ಲ ಅಂಚಿನ ಎಂಕ್ಲು ಅಫಿಷಿಯಲ್ ಆದ್ರೆ ಎಂಕ್ಲ ಒಂಜಿ ಉದಿಪನ ಲೇಸಲ ಮಲ್ಪೊಂದುಲ್ಲ ಆಟದ ಐಕ್ ಮಾತನ ಸಹಕಾರ ಬೋರ್ಡ್ ಮಾತಾಡಿನ ಎಂಕ್ಲು ನಿಕ್ಲೆ ಮಾತಾಡ ಎಂಕ್ಲು ಲೆಪ್ಪುಬ ಐಕ್ ಮಾತಾಡ್ಲೆ ಬರೋಡು ಅಂಚನೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ತೊಂದಿಪ್ಪನ ಅಂಚಿನ ಈ ಕಾರ್ಯ ಎಡ್ಡಾವುಡ ಐಕೆ ಎಂಕ್ಲ ಸಾಕಾರ ಎಂಚ ಏತ ಆವಣ ಎಂಕ್ಲು ಮೂಲಿತ್ತು ದೂರ ದೇಶಡು ಏತ್ ಮಲ್ಪರಾವಣ ಆತ ಎಂಕ್ಲು ಮಲ್ಪುವ ಎಂಕ್ಲ ಐನ್ ಕೊರ್ಪ ನಮ್ಮ ತುಳು ಭಾಷೆದ ಕಮ್ಮೆನ ನಮ್ಮ ಊರದ ಒಂಜಿ ಪರಿಮಳದ ಗಂಧಸಾಲೆ ಅರಿತ ಕಮ್ಮನೆದ ಲೋಕೋರ್ಮೆ ಪಸರಡು ಐಕ್ ನಾವು ಮಾತಿರ್ಲ ಕೈ ಜೋಡ್ಸಾಗ ಪಣದ್ ಎನ್ನ ಈ ರಡ್ ಪಾತೆರೆ ಗೊಂಜಿ ಮುಗಿತಲದ ಬೊಟ್ಟು ದೀಪೆ ಸೊಲ್ಮೇಲು ಭಾಸ್ಕರನ ಸೊಲ್ಮೇಲು ಅಂಚನೆ ಹಿರಿಯನಾರ ಡಾಕ್ಟರ್ ಸುಧಾಕರ್ ರಾವುಲೇರು ಆರು ನಮ್ಮ ನ್ಯೂ ಇಂಗ್ಲೆಂಡ್ ತುಳುಕೂಟ ಬೋಸ್ಟನ್ USA ಅಧ್ಯಕ್ಷರಾದುಲೇರು ಡಾಕ್ಟರ್ ಸುಧಾಕರ್ ರಾವ್ ಉಳ್ಳರ ವೇದಿಕೆಡು ಡಾಕ್ಟರ್ ಸುಧಾಕರ್ ರಾವ್ ಡಾಕ್ಟರ್ ಸುಧಾಕರ್ ರಾವ್ ಬೊಕ್ಕ ಅರ್ನ ಬುಡದಿ ಇರುವೆರ್ಲಾಗುಲು ತುಳುಕಾದ ಮಸ್ತ್ ಕೆಲಸ ಮಲ್ನಗುಲು ಬೋಸ್ಟನ್ USA ಭಾಸ್ಕರನ ಉಳ್ಳರಗುಲು ಅದು ಡ್ರೈವ್ ಮಲ್ತೊಂದುಲ್ಲೇರು ಹೆಚ್ಚಿನ ಅಂಶ ದುಂಬು ಅನಿತಾ ನಾಯಕ್ ಮೆರೆನ್ಲೆತ್ತಲ್ಲ ಆರು ನಮ್ಮ ಕುಡ್ಲದಾರ್ ಕ್ಯಾಲಿಫೋರ್ನಿಯಾ ಸ್ಯಾನ್ ಫ್ರಾನ್ಸಿಸ್ಕೋ ಕ್ಯಾಲಿಫೋರ್ನಿಯಾ ಸ್ಥಾಪಕ ಸದಸ್ಯರಾದುಲ್ಲೇರು ತುಳುಕೂಟ ಕ್ಯಾಲಿಫೋರ್ನಿಯಾ USA ಸ್ಥಾಪಕ ಸದಸ್ಯರಾರು ಅಂಚನೆ ಕ್ಯಾಲಿಫೋರ್ನಿಯಾಡ್ ಆಟ ಅದ ರೀಜನಲ್ ಅಂಬಾಸಿಡರ್ ಆದುಲ್ಲೇರು ಆರು ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ರೀಜನಲ್ ಅಂಬಾಸಿಡರ್ ಆದುಕುನ ಅನಿತಾ ನಾಯ್ಕ್ ಅರೆ ನಾನು ವೇದಿಕೆಯಲ್ಲಿ ಎತ್ತುದಿಲ್ಲ ಅನಿತಾ ನಾಯ್ಕ್ ಅನಿತಕ್ಕ
ಸೊ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮೂಲ ಸೇರ್ತಿನ ಪೂರಾ ತುಳು ಬಂಧುಲೆಗ್ ಎನ್ನ ಮೋಕೆದ ಸೊಲ್ಮೆಲು ಯಾನ ಉತ್ತರ ಕ್ಯಾಲಿಫೋರ್ನಿಯಾಡ್ ಉಪ್ಪಿನಿ ಆಟದ ಮೆಂಬರ್ ಬೊಕ್ಕ ಎಂಕ್ಲು ಉತ್ತರ ಕ್ಯಾಲಿಫೋರ್ನಿಯಾಡ್ ಒಂಜಿ ತುಳಸಿ ತುಳುವೇರು ಸಿಲಿಕನ್ ವ್ಯಾಲಿ ಒಂಜಿ ಗ್ರೂಪ್ ಉಲ್ಲ ಸುರು ಮಲ್ತದ ಮೂಲು ಪರವೂರ್ಡ್ ಉಪ್ಪುನಾಗ ಎಂಕ್ಲಿಗ್ ಮಸ್ತ್ ಬೇತೆ ಬೇತೆ ಭಾರತದ ಮಸ್ತ್ ಜನತ ಪರಿಚಯ ಆಪುಂಡು ಬೈತೆ ಬೂರ ಆಚರಣೆ ಮಲ್ಪ ಆಯ್ನ ನಮ್ಮ ಅವು ಪೂರ ನಮಗ್ ರೆಂಬೆ ಇತ್ತಲೆಕ್ಕ ಹೊಸ ಇರೆ ಬತ್ತಿಲೆಕ್ಕ ಆಯ್ನ ನಮ್ಮ ತುಳು ಭಾಷೆ ನಮ್ಮ ಸಂಸ್ಕೃತಿ ನಮ್ಮ ಕಟ್ಟಳೆ ನಮ್ಮ ಬೇರಿತ್ತಲೆಕ್ಕ ಅವು ಯಾಪಲ ನಮ್ಮ ಖುಷಿ ಕೊಟ್ಪುಂಡು ಶಕ್ತಿ ನಮ್ಮ ಆಯ್ನ ಅರ್ಥ ಮಲ್ತುಂಡು ನಮ್ಮ ಒರಿಪವಡು ಬೊಕ್ಕ ದುಂಬುಗ್ ಬೊಳೆಪವಡು ಎಂಕ್ಲ ಮೂಲು ಎಂಕ್ ಮೂಜಿ ನಮ್ಮ ತುಳುನಾಡಿದ ಮೂಜಿ ಕಟ್ಟೆಂಗ್ ಬಾರಿ ಪ್ರೀತಿದ ಪೆರ್ಮೆದ ಒಂಜಿ ನಮ್ಮ ಪ್ರತಿ ಸಮಾರಂಭ ನಮ್ಮ ಹಿರಿಯಕ್ಲೇನು ದುಂಬುದೀದ್ ಆಕ್ಲೆ ಗೌರವ ಸಂದದ್ ನಮ್ಮ ಕೆಲಸ ಮಲ್ಪುವ ಪಿರಾವುಡ್ದು ಬೊಕ್ಕೊಂಜಿ ನಮ್ಮ ಭೂಮಿ ಪೂಜೆ ಮಲ್ಪುನ ಕಟ್ಟು ಬೊಕ್ಕ ಇಂದಿರಾ ಹೆಗ್ಡೆ ಪಂಡಿಲೆಕ್ಕ ಪೊಣ್ಣುಲೇನ್ ಗೌರವ ಕೊರ್ದು ತೂಪಿನ ನಮ್ಮ ತುಳುನಾಡು ಈ ಮೂಜಿ ಕಟ್ಟೆಂಗ್ ಮಸ್ತ್ ಐತ್ ಬಗ್ಗೆ ಪಂಡ್ರೆಲ್ಲ ಮಸ್ತ್ ಪೆರ್ಮೆ ಆಪುಂಡು ಎಂಕ್ಲ ಮೂಲು ಬಿಸು ಪರ್ಬ ಎಂಕ್ಲ ಏಪಲ ಮೂಲು ಅರಿ ತಾರಾಯಿ ಪೂ ಬೊಕ್ಕ ತರಕಾರಿ ಇದ್ ಮಲ್ಪುವ ಕೆಲವು ಸರ್ತಿ ಬಿಸುನು ನಮ್ಮ ಕುಟುಂಬದೊಟ್ಟಿಗೆ ಊರುಡು ಸೆಲೆಬ್ರೇಟ್ ಮಲ್ಪೊಡು ನ್ಯಾನ್ ಐಕೋಸ್ಕರನೇ ಏಪ್ರಿಲ್ ಕೆಲವು ವರ್ಷ ಭಾರತಕ್ಕೆ ಬೈದೆ ಮೂಲೆ ಎಂಕ್ಲ್ ಮಸ್ತ್ ಯಕ್ಷಗಾನ ಎಲ್ಲ ಮಲ್ತೊಂದುಲ್ಲ ಯಕ್ಷಗಾನ ಎಂಕ್ಲುವರ KG ಗಣೇಶ್ ಅರೆಡ್ದ ಯಕ್ಷಗಾನ ಕ್ಲಾಸ್ ದಿತ್ತೊಂದು ಚೂರು ಯಾಲ ರಡ್ಡು ಪ್ರಸಂಗ ಮಲ್ತಿತ್ತೆ ಮೂಲ್ ಮಸ್ತ್ ತುಳುಕು ಗೌರವ ಉಂಡು ಜನಕ್ಲಿಗ್ ಮಸ್ತ್ ಐತ ಬಗ್ಗೆ ಗೊತ್ತಾ ಒಂದುಂಡು ಅವು ಮಸ್ತ್ ಎಂಕ್ಲಿಗ್ ಖುಷಿತ ವಿಚಾರ ನಾನು ಅವ್ಲ ಆಟ ಆಡ್ದು ನಾನಲ್ಲ ಮಿತ್ತು ಪೋಪುಣದ್ ಎಂಕ್ ನಂಬಿಕೆ ಬೊಕ್ಕ ಸೊ ಎಂಕ್ ಪೂರ ಮುಲ್ಪದ ಅಮೆರಿಕದ ತುಳು ಜನಕ್ಲಿಗ್ ತುಳು ಸಾಹಿತ್ಯದ ಬಗ್ಗೆ ಮಸ್ತ್ ಪರಿಚಯ ಮಲ್ಪೋಡು ಒಂಜಿ ಆಸೆ ಉಂಡು ಒಂಜಿ ಪಜ್ಜಿ ಪಾಡ್ದ ಐಕ್ ನಿಕ್ಲ ಪೂರಕ್ಲ ಸಹಕಾರ ಬೋಡು ಎಂಕ್ಲ ಒಂಜಿ ಆನ್ಲೈನ್ ಲೈಬ್ರರಿ ಲೆಕ್ಕ ಮಲ್ಪೋಡು ಪೂರಕ್ಲಿಲ ತುಳು ಪೇಪರ್ಸ್ ಓದೋಡು ಬುಕ್ಸ್ ಓದೋಡು ಐನ ಮಲ್ಪೋಡು ಒಂಜಿ ಸುರು ತಪ್ಪಜ್ಜಿ ಪಾಡ್ದಿನ ಎಂದು ಮಸ್ತ್ ವರ್ಷ ತಾಗುಂಡು ಆಯ್ನ ಅಂದು ಅಮೆರಿಕಡ್ ತುಳುನು ಬೊಳೆಪಾಯರ್ ಎಂಕ್ಲೆ ಸಹಾಯ ಆಪುಂಡು ಐಕ್ ಸಾಹಿತ್ಯ ಅಕಾಡೆಮಿ ಇದಿಲ್ಲ ಎಂಕ್ಲ ಸಹಕಾರ ಬೋಡು ನನ್ ಕೇನೊಂದುಲ್ಲ ಎನ್ನ ಪಾತೆರಕ್ಕೆ ಇನ್ನ ಮಾತೆರೆಗ್ಲ ಎನ್ನ ಬೊಕರ ಸೊಲ್ಮೇಲು ಐದು ದುಂಬು ಇರ್ನ ಸಹಕಾರ ಎಂಕಲೆ ಬೋರ್ಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ನಿಗಲ್ಲ ಮಾತ ಸಹಕಾರ ಬೋರ್ಡು ಪಣದ ಕೆಲವೊಂದು ಸೊಲ್ಮೇಲು ಅನಿತಕ್ಕ ಅಂಚನೆ ಈತ ಡಾಕ್ಟರ್ ಶ್ರೀಧರ ಆಳ್ವೆರೆ ಲೆತ್ತೊಂದುಲ್ಲೆ ಆರು ಬಂಟ್ವಾಳದಾರು ಸ್ಯಾನ್ ಫ್ರಾನ್ಸಿಸ್ಕೋ ಕ್ಯಾಲಿಫೋರ್ನಿಯಾ ಉಪ್ಪುನಾರು ಕ್ಯಾಲಿಫೋರ್ನಿಯಾ ತುಳುಕುಟದ ಉತ್ಸಾಹಿ ಪದುಕೆ ಅವತ್ತೊಂದ ಚೇರ್ಪರ್ಸನ್ ಬೋರ್ಡ್ ಆಫ್ ಡೈರೆಕ್ಟರ್ ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಡಾಕ್ಟರ್ ಶ್ರೀಧರ್ ಆಳ್ವ ವೇದಿಕೆ ಕೇಳೋದುಂಡದೆ ಶ್ರೀಧರಣ್ಣ ಕೇಳೋಣ ನಮಸ್ಕಾರ ಸರ್ ತಮಣ್ಣ ತುಳು ಅಕಾಡೆಮಿದ ದಯಾನಂದರಿಗೆ ಬೊಕ್ಕ ಮೋಹನ್ ಅಣ್ಣಗ ಇಂದಿರಾಕಾಗ ಪುರ ನಮಸ್ಕಾರ ಮಲ್ತೊಂದು ಇನಿ ಸಬಿಟ್ ಸೇರ್ನ ಮಾತೆರೆಗ್ಲ ಉಡಲ್ದಿಂಜಿನ ನಮಸ್ಕಾರ ಮಲ್ತದ್ದು ಎಂಕೊಂಜಿ ರಡ್ಡು ಪಾತ್ರ ಪನಿಯರೆ ಅವಕಾಶ ಮಲ್ತನೆಕ್ ಧನ್ಯವಾದಗಳು ಯಾನ್ ಆಟದ ಬಗ್ಗೆ ತಂಡ ಕ್ಯಾಲಿಫೋರ್ನಿಯಾ ಡೆಂಚಿನ ಮತ್ತೊಂದುಲ್ಲ ಮಲ್ಪನ ವಿಚಾರ ಪನಿಯರೆ ಜಾಸ್ತಿ ಪೋಪುಜಿದ ಅಂಡ ಭಾಸ್ಕರಣ್ಣೆಲ ಅನಿತಲ ಐನ ಆಲ್ರೆಡಿ ಪಂಡದ ಆತಂಡೆ ಎನ್ನ ಒಂಜಿ ವಿಷಯದ ಎಂಕ್ಲು ಇಲ್ಲಿಯಪ್ಪನಗನೆ ಬಂಜಿದ ಕಾರಣಗಾತ್ರ ಇಂಡಿಯನ್ ಬುಡ್ದು ಅಮೆರಿಕಗೋ ಬೇತೆ ಬೇತೆ ದೇಶಕ್ಕೆ ಬತ್ತನಕಲು ಎಂಚಿನ ಕಾರ್ಯಕ್ರಮ ಕಟ್ಟಲೆಲ್ಲ ಊರುಡು ನಡಪುಣದು ಪನ್ಪನ ಎಂಕ್ಲೆಗ್ ಗೊತ್ತಿತ್ತಂಡು ಅಣ್ಣ ಎಂಚ ಮಲ್ಪನೆ ಪನ್ಪನ ಒಂಜಿ ವಿಷಯ ಎಂಕ್ಲೆಗ್ ಜಾಸ್ತಿ ಅದು ಗೊತ್ತಿಪ್ಪುಜಿ ಬಿಸು ಮಲ್ಪೊಡೊಂದು ಬಿಸು ಎಂಚಿನ ಆವಡೊಂದು ಗೊತ್ತಿಜ್ಜಿ ಪರ್ಬ ಮಲ್ಪರು ಪರ್ಬುಡು ಎಂಚಿನ ಮಾತ ಬಳಸೋಡೋದು ಎಂಚಿನ ಮಾತ ತಿಂಡಿ ತಿನಿಸು ಮಲ್ಪುಡ ಆ ದಿನಕ್ಕೆ ಪನ್ಪನ ವಿಷಯ ಎಂಕ್ಲು ಆನ್ಲೈನ್ ತೂದ ಅತಂಡ ಬುಕ್ಕರಡು ಕೇಂದ್ರದ ಮಲ್ಪನಂಚಿನ ವ್ಯವಸ್ಥೆಲು ಅಂದ್ರೆ ಕ್ರಮವಾದ ಮಲ್ಪನಂಚಿನ ಎಂಚ ಈ ಕಾರ್ಯಕ್ರಮ ಮಲ್ಪೊಲಿ ಪನ್ಪನ ಎಂಕ್ಲೆಗ್ ಒಂಜಿ ವಿಷಯನು ಜನಕ್ಲೆ ಗೊತ್ತಾಪಲೇಕ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ತುಳು ಅಕಾಡೆಮಿದ ಮೂಲಕ ಮಲ್ತನಂದ ಅಂಡ ಮಾತೆರೆಗಳ ಒಂಜಿ ಕಾರ್ಯಕ್ರಮನು ಸರಿಯಾದ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಮಲ್ಪೊಲಿ ಪನ್ಪನ ಒಂಜಿ ಅಭಿಪ್ರಾಯ ವ್ಯಕ್ತಪಡಿಸಾವುದುಲ್ಲೆ ಅಂಡ ಇಂಚಿ ಪಂಕ್ಲೆಗ್ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದಿತ್ತ ಎನ್ನ ಒಂಜಿ ಫ್ರೆಂಡ್ ಪೊಪ್ಪ ಉರುಡು ತೀರ್ಪೋದಿತ್ತೇರು ಆರೇನ ವರ್ಷಾಂತಿಕ ಮಲ್ಪನೆಕ್ ಎಂಚ ಮಲ್ಪುಡು ಪನ್ಪನ ಗೊತ್ತು ವರ್ಷಾಂತಿಕ ಮಲ್ಪುಡು ಪಣದು ಗೊತ್ತುಂಡು ಅಂಡ ಎಂಚ ಮಲ್ಪುನೆ ಆಯ್ನ ಕಾರ್ಯಕ್ರಮ ಎಂಚ ಅಂದ ಎಂಕ್ಲೆಗ್ ಅನುಭವದ ಕ್ಲಿಯರ್ಲ ಜಿ ಒಳ್ಳ ತೂದು ಮಲ್ಪೊಲಿ ಪಣದ ಅನ್ನ ಕೇಂದ್ರದ ಮಲ್ಪರ್ಲ ಅಂಚಿನ ವಿಚಾರಗಳು ಎಂಕ್ಲೆ ಇಜ್ಜಾಣ ಅಂಚನ ಒಂಜಿ ವ್ಯವಸ್ಥೆನು ಈ ತುಳು ಅಕಾಡೆಮಿದ ಮೂಲಕ ಮಲ್ತು ಕೊರೋಣ ಅಂಡ ಎಂಕ್ಲೆಗ್ ಮಾತ
ದೂರ ಊರುಡಿತ ನಕಲೆಗ್ ಒಂತೆ ಸಹಾಯ ಆಪುಂಡು ಪನ ಒಂಜಿ ವಿಚಾರನು ನಿಕಲೆನ ಈ ಮೂಲಕ ಕೇಳೊಂದುಲ್ಲೆ ಎಂಚಿನ ಎಂಕ್ಲೆಗ ಸಪೋರ್ಟ್ ಮಲ್ಪರೆ ಸಾಧ್ಯತೆ ಎಂಕ್ಲು ಮಲ್ಪರೆ ತಯಾರುಲ್ಲ ಆಯ್ನ ಆನ್ಲೈನ್ ಸಿಸ್ಟಮ್ ಪಾಡ್ದು ಕೊರ್ಪುನ ಅಂಚಿನ ಮಾತ ಅಂಚಿನ ಒಂಜಿ ಮಲ್ಪೊಲಿ ಆಪಂಡ ತುಳುಕೂಟೋಡು ಎನ್ನ ಒಂಜಿ ಭಿನ್ನಪ ಪಂಡೊಂದು ಎನ್ನ ರಡ್ಡು ಪಾತೆ ಉಂತ ಬೇಡಿ ಸೊಲ್ಮೆಲು ಶ್ರೀಧರಣ್ಣ ಬಾರಿ ಸೋಕಡೆ ಪಾತೆರ್ಯಾರು ಇರ್ನ ಅಭಿಪ್ರಾಯ ಅಧ್ಯಕ್ಷರು ನೋಟು ಮಲ್ತೊಂಡ್ಯಾರು ತೂಕ ಏನ ಮಲ್ಪರೆ ಆಪಣೊಂದು ಯಾನ ದುಂಬುಗುಲ ಎತ್ತೊಂದುಲ್ಲೆ ಯಾನು ಶ್ರೀವಲ್ಲಿ ರೈ ಮಾರ್ಟಿಸ್ ಮೇರು ಕುಡ್ಲದಾರು ಫ್ಲೋರಿಡಾ US ಉಳ್ಳೇರು ಸ್ಥಾಪಕ ಅಧ್ಯಕ್ಷರು ತುಳುಕೂಟ ಫ್ಲೋರಿಡಾ ಮರಣಿ 21 ಶುರುವಾಯಿನಿ ಅಂಚನೆ ಫ್ಲೋರಿಡಾದ ಆಟದ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ರೀಜನಲ್ ಅಂಬಾಸಿಡರ್ ಆದುಳ್ಳೇರು ಶ್ರೀವಲ್ಲಿ ರೈ ಮೋರ್ ದನ್ ದ್ಯಾಟ್ ಮೇರು ಪೆರಿಯ ಸಾಹಿತಿ ಮಲ್ಲಾರು ಜಯರಾಮ್ ರಾಯ್ ಮೇರ್ನ ಪಲಾಯನ ಮಗಲ್ ಒಂಜಿ ಕಿಂಜ ಮಟ್ಟದ ಸಾಹಿತ್ಯದ ಪಣಲಿ ನಮ್ಮ ಶ್ರೀವಲ್ಲಿ ರೈ ಮಾರ್ಟಿಸ್ ದಯಮಲ್ತು ವೇದಿಕೆ ಬರೋಡು ಶ್ರೀವಲ್ಲಿ. ಥ್ಯಾಂಕ್ ಯು ನಮಸ್ಕಾರ ಮತ್ತನ ಪೂರ ಬಿನ್ನೆರೆಗ್ಲ ಸೊಲಮೆಲಿನ ಸಂದ ಒಂದು ಇನಿ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಆರ್ಗನೈಸ್ ಮಲ್ತಂಡ್ ಬೊಕ್ಕ ನಮ್ಮ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಭಾರಿ ಪೊರ್ಲು ನಮ್ಮ ತುಳುನಾಡದ ಕಟ್ಟಳದ ಬಗ್ಗೆ ಪಾತೆರಿಯರು. ದೋಸ್ ಹೂ ಡು ನಾಟ್ ನೋ ಹಿಸ್ಟರಿ ವಿಲ್ ನಾಟ್ ಹ್ಯಾವ್ ಡೆಸ್ಟಿನಿ ಪಂತೇರು ಪಂಡ ಒಂಜಿ ಜನಾಂಗ ಆಯ್ತ ಮೂಲ ಒಲ್ತು ಬೈದರಿಂದ ಗೊತ್ತಿಜೆಂಡ್ ಅಕ್ಲೆಗ್ ಒಂಜಿ ಭವಿಷ್ಯ ನೇಜಿಗೆ ನಮ್ಮ ತುಳುವೆರೆಗೆ ಅಂಚಾರೆ ಬಲ್ಲಿ ನಮ್ಮ ತುಳು ಭಾಷೆಗೆ ಒಂಜಿ ಲಿಪಿ ಇತ್ತಂಡಲ್ಲ ಅವೊಂಜಿ ಸರಿಯಾದ ಉಪಯೋಗ ಆವಂದ ನೆಡ್ದ ಸರಿಯಾದ ಐನ್ ಉಪಯೋಗಿಸಂದೆ ಇತ್ತ ನೆಡ್ದಾತ್ರ ನಮ್ಮ ತುಳು ಸಾಹಿತ್ಯ ಲೋಕಗ್ ಇದ ಮುಟ್ಟಲ್ಲ ಒಂಜಿ ಸಾಹಿತ್ಯ ಲೋಕ ಬುಳೆತ್ತನೇ ಇಜ್ಜಿ ಹಂಚಾದ ನಮ್ಮ ಜನಸಾಮಾನ್ಯರ್ನ ಪಾತೆರೊಡೆ ನಮ್ಮ ಆಚಾರ ವಿಚಾರದ ಮೂಲಕ ನಮ್ಮ ಈ ತುಳು ಸಂಸ್ಕೃತಿ ಒರಿದು ಬೈದಡ್ ತುಳುನಾಡು ಪಂಡ ಒಂಜಿ ಆಚಾರ ವಿಚಾರದ ಒಂಜಿ ಗೊಂಚಿ ಲೇಸರಿ ದಾಯ ಪಂಡ ಪುಟ್ಟದು ಒಂಜಿ ಬಾಲೆ ಪುಟ್ಟದು ಮಲ್ಲ ಅದು ಒಂಜಿ ಆಯುಷ್ಯ ತೀರ್ನಡೆ ಮುಟ್ಟಲ್ಲ ತೀರ್ನಡೆದ ಬೊಕ್ಕಲ ಒಂಜಿ ನಮ್ಮ ತುಳುನಾಡದ ಕಟ್ಟಳದ ಉಲಾಯಿಡೆ ಚೌಕಟ್ಟಡೆ ಒಪ್ಪುನಿ ಆಂಡ ಇತ್ತೆ ಒಂತೆ ನಮ್ಮ ಪರ ಊರದ ಒಂಜಿ ಬೇತೆ ಸಂಸ್ಕೃತಿದ ವೈಪುರ್ದಾತ್ರ ನಮ್ಮ ಈ ಜೋಕುಲು ಒಂಚೂರು ನಮ್ಮ ಆಚಾರ ಕಟ್ಟಳೆ ಹಿಡಿದು ಪಿದೈ ಬರ್ಪುನೆಗ ತೋಜಿಂಡು ಆ ಒಂಜಿ ನಮ್ಮ ಜೋಕ್ಲಿಗ್ ನಮ್ಮ ಈ ಕಟ್ಟಳೆನ ತೆರಿಪಾದ ಕೊರ್ಪುನಂಚಿನ ಮಲ್ಲ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಅಂಚಾದ ಈ ನಮ್ಮ ಒಂಜಿ ಸಂಸ್ಕೃತಿನ ಒರಿಪಾರೆ ಬೋಡದು ನಮ್ಮ ಊರ್ದ ಪರ ಊರ್ದ ಸಂಘ ಸಂಸ್ಥೆಲು ಇಂಚಿನ ಕಾರ್ಯಕ್ರಮನ ಆಯ್ನಾತ್ ಮಲ್ತಂಡ ಬಾರಿ ಎಡ್ಡೆ ಈ ನಿಟ್ಟಿಡ್ ಆಲ್ರೆಡಿ ತುಳು ಸಾಹಿತ್ಯ ಅಕಾಡೆಮಿ ವಿಶ್ವವಿದ್ಯಾನಿಲಯಲು ನಮ್ಮ ಊರ್ದ ಸಂಘ ಸಂಸ್ಥೆಲು ತುಳುಕೂಟಲು ಬೊಕ್ಕ ಟೀಮ್ ಐಲೇಸ ಬಾರಿ ಎಡ್ಡೆ ಪೂರ ಮಕ್ಕಳು ಪೂರ ಬಾರಿ ಎಡ್ಡೆ ಬೇಲೆ ಮಂತೊಂದಿಲ್ಲಿರಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕ್ ಪಾತಿರೇರೆ ಅವಕಾಶ ಕೊರ್ಲಿಕ್ ಐಡ್ ಬೊಕ್ಕ ಇನಿ ನಮ್ಮ ಸರ್ವೋತ್ತಮಣ್ಣೆ ನಡ ಒಂಜಿ ಪಂತೆರ್ ತಿದ್ದಿ ಜಯರಾಮ್ ರೈ ಬರೆತನ ಒಂಜಿ ಪದ್ಯ ಪನೋಡು ಒಂದು ಪನ್ಯಕ್ಕೂ ಆರ್ನ ಪ್ರೀತಿಗೆ ಒಂಜಿ ತರೆ ತಗ್ಗಾದು ಆ ಪದ್ಯಲ್ಲ ಒಂಜಿ ಪಂಡದು ಎನ್ನ ಒಂಜಿ ಪಾತಿರನ್ನು ಮುಗಿಪುವೆ. ತುಳುವೆರೆಂಕುಲು ತುಳುನಾಡ ಧೀರೇರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ತುಳುನಾಡ ಧೀರೇರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ಕಡಲು ಪಡ್ಡೆಯಿ ಘಟ್ಟ ಮೂಡಾಯಿ ಮಲಯಾಳ ತೆನ್ಕಾಯಿ ತುಳುನಾಡದ ಕಡಲು ಪಡ್ಡೆಯಿ ಘಟ್ಟ ಮೂಡಾಯಿ ಮಲಯಾಳ ತೆನ್ಕಾಯಿ ತುಳುನಾಡದ ಬಡಕಾಯಿ ಕನ್ನಡದಪ್ಪೆ ರಾಜ್ಯೋನೆ ತುಳುನಾಡ ಸೀಮೆಲು ಸರ್ವದ ತುಳುವೆರೆಂಕುಲು ತುಳುವೆರು ತುಳುನಾಡ ಧೀರೇರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ಕೋಲ ಕಂಬುಲ ಗರೋಡಿ ತಂಬಿಲ ವೀರ ಬ್ರಹ್ಮೆರೆ ಸಾನಲು ಜಾಗೇಡು ಗುತ್ತು ಬುಡುಡು ದೈವ ದೇವೆರು ತುಳು ರಾಜ್ಯದ ತುಳುವೆರೆಂಕುಲು ತುಳುವೆರು ತುಳುನಾಡ ಧೀರೆರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ಅಂಕ ಆಯನ ನೇಮ ನಡವಳಿ ತುಳುವೆರೆಂಕುಲೆ ಕಟ್ಟುಲು
ಗಿಂಬು ಕೊರ್ದು ಕಾತೆರೋ ನಾಡ ಸತ್ಯುಲು ತುಳುವೆರೆಂಕುಲು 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 ತುಳುವೆರು ತುಳುನಾಡ ಧೀರೆರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ಊರು ಬುಡುಂಡಲ ದೇಶ ಬುಡುಂಡಲ ಭಾಷೆ ನಾಕುಲು ಬುಡಗೆರು ತುಳುವೆರೆ ಪೊಲ ತಂಕ ದಾಕುಲು ಆತ್ಮ ಗೌರವ ಒರಿಪೆರು ತುಳುವೆರೆಂಕುಲು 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 ತುಳುವೆರು ತುಳುನಾಡ ಧೀರೆರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾನ್ಯ ಆತ್ಮದ ಸಂಪತ್ತು ಭಾಷೆ ಕಟ್ಟಲೆ ನೀತಿ ನಡತೇನೆ ತುಳುವೆರೆ ನಾ ನಿಜ ಸಿರಿಸೊತ್ತು ತುಳುವೆರೆಂಕುಲು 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 ತುಳುವೆರು ತುಳುನಾಡ ಧೀರೆರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ಏತೋ ಜಾತಿಲು ಏತೋ ನೀತಿಲು ಏತೋ ದೇವೆರು ಭೂತಲು ನಂಬಿನ ಕಲೆ ಗಿಂಬು ಕೊರ್ದು ಮಾತೆರೆಗಲ ವಂಜಪ್ಪೆ ಬಾಲೆಲು ತುಳುನಾಡ ಮಣ್ಣದ ಪುಣ್ಯಡು ತುಳುವೆರೆಂಕುಲು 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 ತುಳುವೆರು ತುಳುನಾಡ ಧೀರೆರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು ತುಳುನಾಡ ಧೀರೆರು ತುಳುವೆರು ತುಳುವಪ್ಪೆ ಬಾಲೆಲು ತುಳುವೆರು. ಸೊಲ್ಮೆಲು ಶ್ರೀವಲ್ಲಿ ಸೊಲ್ಮೆಲು ಸಮಯದ ಅಭಾವ ಉಂಡು ಸೊಲ್ಮೆಲು ಮಸ್ತ್ ಸೊಲ್ಮೆಲಿಗೆ ಅಂಚನೆ ದುಮ್ಮುಗಲೆತ್ತೊಂದು ಉಮೇಶ್ ಅಸಾಯ್ಗೋಲಿ ಆರ್ಲ ಅಮೆರಿಕದಾರು ಅಸಾಯ್ಗೋಲಿ ಕುಡ್ಲದಾರು ನಾರ್ತ್ ಕೆರೋಲಿನಾ ಪಂಪಿನ ಊರುಡುಲೆರು USA ತುಳುವೆರ ಚಾವಡಿ ಕೆರೋಲಿನಾ ಆಯ್ತಾ ಸ್ಥಾಪಕ ಅಧ್ಯಕ್ಷರಾದುಲ್ಲೇರು ಅಂಚನೆ ಪ್ರಸ್ತುತ ಡೈರೆಕ್ಟರ್ ಆದುಲ್ಲೇರು ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಉಮೇಶ್ ಅಸಾಯ್ಗೋಲಿ ಉಳ್ಳಿರುತ್ತೆ ಅಂದುಳ್ಳಿರುತ್ತೆ ವೇದಿಕೆ ಬೆಲೆ ನಮಸ್ಕಾರ ಸರ್ವತೋಷಮನ್ನ ಸೇರಿಂಚಿನ ಮಾತ ವೇದಿಕೆ ಸೇರಿಂಚಿನ ಮಾತ ಗಣ್ಯರೇ ಕತ್ತಲ್ ಸಾರ್ ಆಳ್ವೇರೆ ಇಂದಿರಕ್ಕ ಅಂಚನೆ ದೇಶ ವಿದೇಶಡು ಬತ್ತ ಸೇರಿದಂಚಿನ ಮಾತಾ ಬಿನ್ನರೆಗಳನ್ನ ಸೋಲೈತ್ ನಮಸ್ಕಾರ ಮಂತೊಂದು ಇನಿ ಸೇಣಂಚಿನ ವಿಷಯ ತುಳುತ ಕಟ್ಟುಕಟ್ಟಲೆ ಆಯ್ತ ಬಗ್ಗೆ ಸುಮಾರು ನಮ್ಮ ಪಾತೆರಿಯ ಇಂದಿರಕ್ಕ ಪಂಡೇರಿ మలమల్ల విషయాలు తక్కేండ ఇంచిన మలమల్ల విషయాలు ಕೆಲವು ಎಲ್ಲೆಲ್ಲ ವಿಷಯಾలు ಉಂಡು ನಮ್ಮ ಕಂಬಳ ಮಲಮಲ್ಲ ವಿಷಯ ಕಂಬಳ ಪರ್ಬ ಮದಿಮೆ ಆಚಾರ ವಿಚಾರದ ಬಗ್ಗೆ ಮತ್ತೆ ಹೊರತೊಂದು ಬರಡು ಐನು ಮಾತ ಹೊರತೊಂದು ಬಪ್ಪುನವೇ ಎಂಕಲ್ ನಮ್ಮೆಲ್ಲ ಉದ್ದೇಶ ಮುಲ್ಪ ಪರದೇಶೋಡ ಎಂಕಲ್ ಇತ್ತೊಂದು ಎಂಕಲ್ನ ಜೋಕುಲೆಗೆ ಮನವರಿಕೆ ಆವಡು ಎಂಕಲಿಗೆ ಒಂಜಿ ಆ ತುಳುತ ಕಲ್ಚರ್ಡ್ ನಮ್ಮ ಜೀವನ ದುಮುಪೋಡು ಅಂತ ಉದ್ದೇಶ ಎಲ್ಲ ಸಂಘ ಕೂಟ ಕಟ್ಟೊಂದು ಜನಕುಲಿನ ಒಟ್ಟುಪಾಡೊಂದು ಆಯ್ತ ಬಗ್ಗೆ ವಿಷಯ ತೆರೆಯೊಂದು ಮಾತಾಡಿಲ್ಲ ಪಸರಿಸೋ ಎಂಕ್ಲ ಒಂಜಿ ಉದ್ದೇಶ ಈ ಮಲಮಲ್ಲ ವಿಷಯ ಎಂಕ್ಲಿಗೆ ಕಂಬಳ ಅವಳು ಮತ್ತೆ ಎಂಕ್ಲಿಗೆ ಮಲ್ಪರೆ ಆಪುಜಿ ನಾಗಾರಾಧನೆ ಆವಡ್ ಮಲ್ಲಮಲ್ಲ ವಿಷಯ ಎಂಕ್ಲಿಗೆ ಜೋಕ್ಲಿಗೆ ಯೂಟ್ಯೂಬ್ ಹತ್ತಂದ ಇಂಟರ್ನೆಟ್ ತೂಡತ್ತ ಅಂದೆ ಮಲ್ಪರೆ ಆಪುಜಿ ಅವು ಅವು ಖುಷಿ ಬೇತೆ ಅಣ್ಣ ಕೆಲವು ಇಲ್ಲಲ್ಲೇ ವಿಚಾರಗಳು ಇಲ್ಲ ನಮ್ಮ ಇಲ್ಲೆಲ್ಲ ಮಲ್ಪುಣಂಚಿನ ಎಂಕಲ್ನ ನಮ್ಮ ವಿದೇಶರ ಮಲ್ಪುಣಂಚಿನ ಕೆಲ ಇಲ್ಲಲ್ಲೇ ವಿಚಾರ ಉಂಟು ಶ್ರೀಧರಣ್ಯ ಪಂಡೇರು ತೀರ್ಪೋಯಕ ವರ್ಷ ಎಂಕ್ಲಿಗೆ ಕಲ್ಚರ್ ಎಂಚ ಮಲ್ಪುನಿ ಗೊತ್ತಿಜಿ ಒಂಜಿ ಹೆಲ್ಪ್ ಬೋರ್ಡ್ ಅಂಚ ಸೊ ಅಂಚಿನ ವಿಚಾರಗಳ ಬಗ್ಗೆ ಡಾಕ್ಯುಮೆಂಟರಿ ಆವಡ ಅವತ್ತಿನ ಕೆಲವು ಇಲ್ಲ ನಮ್ಮ ಇಲ್ಲಲ್ ಮಲ್ಪುನ ಇಲ್ಲಲ್ಲಿ ನಾನು ಅಜ್ಜನ ಪೋಡಿಗೆ ದೆಪ್ಪುನ ಇಲ್ಲೇ ಬಾಲದ ಪೋಡಿಗೆ ದೆಪ್ಪುನ ಅಂಚ ತಿಪ್ಪಿಗೆ ತೂಪಾಡ್ದು ಬಗ್ಗ ತೂ ಬರ್ಬದ್ದು ಆಯ್ತು ಸೌಂಡ್ಗೆ ಪೋಡಿಗೆ ಪೋಪುಣಿ ಜೋ ಬಾಲದ ಅಂಚಿನ ಕೆಲವು ಇಲ್ಲ ವಿಷಯ ಸೈಂಟಿಫಿಕ್ ರೀಸನ್ ಇಪ್ಪುಣೈಕಿ ಅವನ್ ಎಂಚ ಮಲ್ಪುನಿ ಅವತ್ತೊಂದು ದೃಷ್ಟಿ ದೆಪ್ಪುನಿ ಎಂಚ ಅವತ್ತಕ್ಕೆ ನಮಗೆ ಇಲ್ಲಲೇ ಮಲ್ಪುಣ ನಮಗೆ ಪಿದೈಪೋದು ಕಂಬಳ ತೋದು ಜಾತ್ರೆ ಯಕ್ಷಗಾನ ನಮಗೆ ಇಲ್ಲಲೇ ನಮ್ಮ ಖುಷಿಟೆ ಮಲ್ಪುಣಂಚಿನ ಕೆಲವು ಎಲ್ಲಿ ಆಚಾರ ವಿಚಾರಗಳು ನಮ್ಮ ತುಳು ಸಂಪ್ರದಾಯಡು ತುಳು ಕಟ್ಟಕಟ್ಟಲೆಡು ಉಂಡು ದೃಷ್ಟಿ ದೆಪ್ಪುನೆಂಚ ಅವಡು ಪೋಡಿಗೆ ದೆಪ್ಪುನೆಂಚಿನ ಅವಳು ಕೊದಿ ದೆಪ್ಪುನೆಂಚ ಎಲ್ಲೆಲ್ಲೇ ವಿಷಯಾಲು ಉಂಡು ಐನು ಮಾತ ತೆರಿಪಾವದ್ದು ಕೊರ್ಪುನಂಚಿನ ಒಂಜಿ ಅಗತ್ಯ ಉಂಡು ಎಂಕ್ಲೆ ವಿದೇಶ ಇತ್ತನಕ್ಲೆಗೆ ಸೊ ಇಲ್ಲಲ್ಲಿ ಇತ್ತನಕ್ಲೆ ಇಲ್ಲಲೇ ಐನು ಎಲ್ಲೆಲ್ಲೇ ವಿಚಾರ ಮಲ್ತಂದ ಹಾಕ್ಲೆ ಮಾನಸಿಕ ನೆಮ್ಮದಿ ಪನ್ಪುನ ಒಂಜಿ ತಿಕ್ಕುಡು ಪಣದಿ ಅನ್ನೋ ಅನಿಸಿಕೆ ಐನು ಮಾತ ಮಲ್ಪೆರೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಆವಡು ಹೆಜ್ಜಿ ತುಳು ಶ್ರೀನಂಚಿನ ಮಾತ ತೆರಿನಕಲು ಐನು ಮಾತ ಒಟ್ಟುಪಾಡದು ಡಾಕ್ಯುಮೆಂಟರಿ ಮಂತದ
ಇಂಟರ್ನೆಟ್ ಪಾಡ್ನ ಎಟ್ಲೀಸ್ಟ್ ಎಂಕ್ಲೆ ಅವಕಾಶ ಆಪುಂಡು ತುಯ್ಯರೆ ಅವ ಅಂಚ ಅವ ಎಂಕ್ಲ ಹೆಲ್ಪ್ ಮಲ್ಪ ಬೋರ್ಡ್ ಪಂಡದು ಅಂಚನ ಒಂಜಿ ಇನಿಷಿಯೇಟಿವ್ ಒಂದು ಆವಡ್ ಡಾಕ್ಯುಮೆಂಟರಿ ಆವಡ್ ದಾಖಲೀಕರಣ ಆವಡ್ ಪಂಡದು ಏನೊಂಜಿ ಭಿನ್ನಪುನು ನಿಕ್ಲದು ಮಾತೆಲ್ಲ ಒಂದು ದಿವೊಂದು ನಮ್ಮ ಈ ಒರಿಪುಣಂಚಿನ ಆವಡ್ ತುಳು ಸಂಸ್ಕೃತಿ ಸುಳಿ ಭಾಷೆ ಒಂಜಿ ಎಣ್ಮನೆ ಪರಿಷದ ಸೇರಡ್ ಐತ ಬೋಡೈತ ಮಾತಾ ಸಪೋರ್ಟ್ ಎಲ್ಲ ಇಂಕಲ ದೇಶ ವಿದೇಶದ ಸಹ ಗ್ಯಾರಂಟಿ ಮಲ್ಪುವ ಪನ್ನೊಂದು ಈ ಸಂಗೋಷ್ಠಿ ಅರೇಂಜ್ ಮಲ್ತಿನಂಚಿನ ಅಕಾಡೆಮಿದ ಅಂಚನೆ ಬಾಕಿದ ಸೇರಿ ಮಾತಾ ಪದುಕೆರೆಗಳ ಒನ್ ಮೋರ್ ಟೈಮ್ ಸೋಲ್ಮೇಲ್ ಪನ್ನೊಂದು ಎನ್ನರಡ್ಡ ಪಾತ್ರ ನಮಗೆ ಧನ್ಯವಾದ ಸೋಲ್ಮೇಲು ಅಂಚನೆ ನಾನು ಪ್ರಕಾಶ್ ಉಡುಪರೆಲ್ಲ ತಂದಿಲ್ಲ ಅಮೆರಿಕಡ್ದು ಆರು ಹರೆಕಳದಾರು ಕುಡ್ಲದ ಹರೆಕಳದ ಆಸ್ಟಿನ್ ಟೆಕ್ಸಾಸ್ US ಉಪ್ಪುನಾರು ಆರು ಅಧ್ಯಕ್ಷರಾದ ಕೂಟ ಆಸ್ಟಿನ್ ಟೆಕ್ಸಾಸ್ USA ಪ್ರಸ್ತುತ ಜನರಲ್ ಸೆಕ್ರೆಟರಿ ಆಫ್ ಆಟಾ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್. ಪ್ರಕಾಶ್ ಅಣ್ಣ ವೇದಿಕೆ ಬೆಲೆ. ನಮಸ್ತೆ, ಧನ್ಯವಾದ ಸರ್ವೋತ್ತಮಣ್ಣ. ನಮ್ಮ ಮಾತೃಭಾಷೆ ಸಂಪತ್ಭರಿತ ಭಾಷೆ ಹೋಲೊಚ್ಚಿ ತಗೊಂಡ ಬಾಕಿದ ಭಾಷೆಗಳು ಫೇಮಸ್ ಆತುಪ್ಪರೆ ಪಾಪು ಯಾವು ಆಂಡ ನಮ್ಮ ಕಲ್ತಿನ ಮಾತೃಭಾಷೆನೇ ಎಂಕ್ಲೆಗ್ ಇಲ್ಲಿ ಇಡ್ತಿಂಚಿ ಕಲ್ಚರ್ ನಾಲೆಡ್ಜ್ ಸೋಷಿಯಲ್ ಕನೆಕ್ಷನ್ಸ್ ಒಂದು ಮಂತ ಕೊಡ್ತೀನಿ ಐಡ್ದು ಬೊಕ್ಕ ನಮ್ಮ ತುಳುದ ಆಸ್ತಿನ ಒಂಜಿ ಪೊರ್ಲುದ ಭಾಷೆ ಬೊಕ್ಕ ನಮ್ಮ ತುಳು ಸಂಸ್ಕೃತಿ ನೆತ್ತೊಟ್ಟು ಅಸೋಸಿಯೇಟ್ ಆತಿತ್ತನ ಪೂರ ಎಂಕಲ್ನ ಭಾಗ್ಯ ಎಂಕಲ್ನ ಕೆಲಸ ಕ್ಯಾರಿರ್ಸ್ ಮಂತ ಎಂಕ್ಲೇನ ನಮ್ಮ ನಾಡು ಬುಡ್ತು ಏತೋ ದೂರಂಟು ಈ ಅಮೆರಿಕ ದೇಶ ಬಾಕಿ ದೇಶ ಲೆಕ್ಕ ಬರ್ತಂಡ್ ಆಂಡಲ ನಮ್ಮ ನಮ್ಮಂತ ಕನೆಕ್ಟ್ ಮಲ್ಪುನ ನಮ್ಮ ರಿಚ್ ತುಳು ಲ್ಯಾಂಗ್ವೇಜ್ ಅಂಡ್ ಕಲ್ಚರ್. ಇನಿ ಇಟ್ಸ್ ಸೊ ವಂಡರ್ಫುಲ್ ಕನ್ನಡ ತುಳು ಸಾಹಿತ್ಯ ಅಕಾಡೆಮಿ ನಮ್ಮ ಮಾಂಚರಲ ಒಟ್ಟು ಸೇತಾಸ್ ಒಂಜಿ ಚಿಂತನ ಗೋಷ್ಠಿನ ಆಯೋಜನ ಮಲ್ತಿನ ಬಾರಿ ಒಂಜಿ ಖುಷಿತೋ ಸಂದರ್ಭ. ಅಂಚನೆ ದಯಾನಂದ್ ಅಣ್ಣ, ಮೋಹನಾಳ್ ಬೇರ್, ಇಂದಿರಕ್ಕ ಆಕಳು ಪಾತ್ರ ಮಂತ ಭಾರಿ ಅಮೇಜಿಂಗ್ ಆಗ್ತಿತ್ತಂದ್ರೆ ಭಾರಿ ಖುಷಿ ಅಂಡಿಕೆ ಅಂತ ಬಾಕಿ ದಾಖಲೆ ಪಾತ್ರನೆಲ್ಲ ಭಾರಿ ಖುಷಿ ಆಗ್ತಿತ್ತಂದ್ರೆ ಸಚ್ ಎ ಪ್ಲೆಜರ್ ಟು ಪಾರ್ಟಿಸಿಪೇಟ್ ಇನ್ ಆನ್ಲೈನ್ ಡಿಸ್ಕಷನ್ ಫೋರಮ್ ಲೈಕ್ ದಿಸ್. ನಮ್ಮ ಆಟ ಅಖಿಲ ಅಮೆರಿಕದ ತುಳು ಆಂಗಣದ ಒಂಜಿ ಮುಖ್ಯವಾದದ್ನ ಧ್ಯೇಯವಂಡ ನಮ್ಮ ತುಳು ಲ್ಯಾಂಗ್ವೇಜ್ ಕಲ್ಚರ್ನ ಪಾಪ್ಯುಲರೈಸ್ ಅಂಡ್ ಅಪ್ಲಿಫ್ಟ್ ಮಾಡ್ತೀವಿ. ಸೊ ಈ ನಿಟ್ಟಿಡ್ ನಮ್ಮ ನನ್ನ ಎಲ್ಲಿ ಬಾಲೆ 3 ತಿಂಗಳದ ಆಂಡ್ಲ ಬಾಕಿದ ವಿಶ್ವಸಂಸ್ಥೆಗಳು ಜನಗಳು ಸಂಘಟನೆ ಪೂರ ಮೂರು ಸೇರ್ತಿನ ಹಾಕಲು ಬೊಕ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಕೆಲಸ ಮಲ್ಪುನ ಒಂಜಿ ಎಡ್ಡ ಅವಕಾಶ ತಿಕ್ಕೊಂಡು ಒಂಜಿ ನಂಬಿಕೆ ಹೋಪಿಂಗ್ ನಮಸ್ಕಾರ ಮಾಡ್ತಾರಿಲ್ಲ. ಥ್ಯಾಂಕ್ ಯು. ಸೊಲ್ಮೇಲು ಉಡುಪರೆ ಅಕ್ಕ ಅಮೆರಿಕಗಳು ಅಕ್ಕದ ಪುದರನಿಗಳು ಮತ್ತೆ ಕೆಂದು ಪರೆಯವು ಅಕ್ಕದ ಲೆಕ್ಕನೆ ಆಲ್ ಕನ್ನಡ ಕೂಟವು ಅಂಚನೆ ಮೂಲು ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ತುಳು ತಗುಲು ಶುರು ಮಲ್ದಿನಿ ಬಾರಿ ಒಂಜಿ ಸಂತೋಷ ಸಂಗತಿ ನಿಗಲ್ನ ಈ ಆಟ ಅಕ್ಕದ ಲೆಕ್ಕನೆ ಜನಜನಿತ ಆಡುಕೊಂಡದು ಆ ದೇವರ ಪ್ರಾರ್ಥನೆ ಮಲ್ಕೊಂಡು ಇತ್ತ ನಮ್ಮ ಗಲ್ಫ್ ಕಂಟ್ರೀಸ್ ಒಂಜಿ ಬಂದಾಗ ನಂಗೆ ಸುರುಟು ಜೆತ್ತು ತೋಜುನು ಕಟಾಡು ರವಿ ಎಣ್ಣೆ ಆರ್ ಫಾರ್ಮರ್ ಪ್ರೆಸಿಡೆಂಟ್ ಆಫ್ ತುಳುಕೂಟ ಕಟಾರ್ ಆಯ್ತಾ ತುಳುಕೂಟ ಉಂಡು ಮಲ್ದಿನಾರು ಬಣ್ಸಂಗ ಉಂಡು ಮಲ್ದಿನಾರು ಅವತ್ತಲ್ಲ ಪ್ಯಾಟ್ರನ್ ಆದುಲ್ಲೆರು ಅದನ್ನ ಇತರ ತುಳುಕೂಟ ಅಧ್ಯಕ್ಷದಿ ಆರು ಚೈತಾಲಿ ಶೆಟ್ಟಿಲಿರು ಆರು ಪಾತ್ರಜಿ ಬಂತಾರೆ ಅದನ್ನ ಮಾತನ್ನ ಪರವಾದ ರವಿ ಎಣ್ಣೆ ಕಟಾರಡು ರದ್ದು ಶಬ್ದ ನಂಗೆ 2 ನಿಮಿಷ ಪಾತ್ರ ಹಿಡ್ಕೊಳ್ಳೋದು ವಿನಂತಿ ಮಾಡ್ತದೆ. ರವಿ ಅಣ್ಣ. ಸೊಲ್ಮೇಲು ಸರ್ವತಮಣ್ಣ ತುಳುನಾಡದ ಮಾತ ದೈವ ದೇವರನ್ನ ಭಕ್ತಿಡು ಸುಗಿತೊಂದು ಅಂಜನೆ ಹಿರಿಯರು ಇಂದಿರಕ್ಕನ ಬಾರಿ ಪೊರ್ಲುಡು ತುಳುನಾಡದ ಕಟ್ಟಲದ ಮದಿಪುಣಿಯರು ಅರ್ನ ఒక ಮಾತ ಹಿರಿಯರನ್ನ ಆಶೀರ್ವಾದ ಪಡೆಯೊಂದು ಅಕಾಡೆಮಿದ ಗುರ್ಕರ್ರಾಯ್ನ ಆತ್ಮೀಯರಾಯ್ನ ದಯಾನಂದ್ ಕಟ್ಟಲ್ತಾರ್ರೆ ఒక ಮಾತ ಸಮಿತಿದ ಸದಸ್ಯರೇ ಹಿರಿಯರೇ ಮಾತ ಲೋಕೊರ್ಮೆ ಊರದ ಮಾತ್ರ ಎತ್ತು ಜಗದಗಲ ಎತ್ತಿನ ತುಳು ಸಾಹಿತಿಲೆ ಸಾಧಕರೇ ನಿಕ್ಲೆ ಮಾತ ಉಡಲ್ದಿಂಗಿನ ಸೊಲ್ಮೇಲು. ನಮ್ಮ ತುಳುನಾಡು ಪುಣ್ಯ ಭೂಮಿ ಐತ ತುಳುನಾಡಿದ ವಿಶೇಷತೆನು ಸಂಸ್ಕೃತಿನು ಬೇತೆ ಬೇತೆ ನಮ್ಮನೆಡು ವರ್ಣನೆ ಮಂತಿದ್ರು. ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರ್ಕರ್ರಾಯ್ನ ದಿವಂಗತ ರಾಮಕೃಷ್ಣಾಚಾರ್ ಪಾಲ್ತಾಡು ಆರು ಒಂಜಿ ಪಂತನ ಒಂಜಿ ಏಪಲ ಎಂಕ ಒಂಜಿ ನೆನೆಪಾಪುಂಡು. ನಮ್ಮ ಪುಣ್ಯದ ಭೂಮಿ ತುಳುನಾಡು ಭಾರತಾಂಬೆನ ಮಗಲು ಭುವನೇಶ್ವರಿ ತಾಯಿನ ಸಹೋದರಿ ತುಳುವಪ್ಪೆ ಮಾತ ಬೇತೆ ಬೇತೆ ಜಾತಿ ಜನಾಂಗದ ಜೋಕ್ಲೆನು ಸೋದರಿ ಜೋಕ್ಲೆಕ್ಕ ಪೊರ್ಲುಡು ತೂವೊಂದುಲ್ಲಲು ಅಂಚಿನ ತುಳುನಾಡು
ತುಳುವೆರು ಬೇತೆ ಬೇತೆ ಜಾತಿ ಮತ ಭೇದ ಜಂದೆ ಅನಾದಿ ಕಾಲದಿಂಚ ಬಾರಿ ಪೊರ್ಲುಡೆ ಬಾಳೊಂದುಪ್ಪುನ ತುಳುನಾಡದ ಬತ್ತನ ನಮ್ಮ ನಿಜವಾಯಿನ ಭಾಗ್ಯವಂತೇರು ಪನಿಯರ್ ಇಂಕ ಬಾರಿ ಸಂತೋಷ ಒಂದುಂಡು. ಅಂಚೆನೆ ಕೊರೋನಾಡು ಮಸ್ತ್ ಕಷ್ಟ ಸಂಕೋಷ್ಟ ಲೋಕಕ್ಕೆ ತಿಕ್ಕಂಡು ಆಂಡಲ ಒಂಜಿ ವರ್ಚುವಲ್ ವೇದಿಕೆದ ಮುಖಾಂತರ ನಮ್ಮ ಮಾತ ತುಳುವೆರು ಒಂಜಿ ಕುಬಲ್ ದಡಿಕೆ ಬರ್ಪುನ ಒಂಜಿ ಯೋಗ ತಿಕ್ಕನವಲ ಬಾರಿ ಒಂಜಿ ಸಂತೋಷದ ವಿಷಯ. ತುಳುಕೂಟ ಕತಾರ್ ತುಳು ಬಗ್ಗೆ ಒಂಜಿ ರಡ್ಡು ವಿಷಯ ಪಾತಿರೋಡು ಖಂಡಿತ. ಕತಾರ್ ಸುಮಾರು ಜನ ಬೈದೇರು, ಸರ್ವತಮಣ್ಣೆ ಬತ್ತದೇರು. ಒಂಜಿ 2009 ತುಳುಕೂಟ ಕತಾರ್ ಇಂಕ್ಲು ದಶಮಾನ ಉತ್ಸವ ಆಚರಣೆ ಮಂತಿತ್ತ. ಇನಿ ಉದಿಪ್ಪನ ಮಂತನಂಚಿನ ಡಾಕ್ಟರ್ ಮೋಹನ್ ಆಳ್ವೀರ್ ಬತ್ತಿತ್ತೇರು, ಜಯಮಾಲಕ್ಕ ಬತ್ತಿತ್ತೇರು, ಮನೋಹರ್ ಪ್ರಸಾದ್ ಬತ್ತಿತ್ತೇರು. ಅಪ್ಪಗ ಒಂಜಿ ಪಾತೆರ ಬತ್ತಿತ್ತು ಜಯಮಾಲಕ್ಕ ಪಂತಿನ ತೋಜೋಡು. ಸುಮಾರು ಯುನೆಸ್ಕೋದ ಅಧ್ಯಯನದ ಪ್ರಕಾರ ಒಂಜಿ 10 ವರ್ಷೋಡು ಕೆಲವು ಭಾಷೆ ನಾಶ ಆಪುಂಡು ಐಟು ನಮ್ಮ ತುಳುಲ ಸೇರ್ದು ನಂದು ಬಂಡದು. ಆತ ಒಂಜಿ ನಮ್ಮ ಕೇಂದ್ರ ಒಂಚೂರು ಒಂಜಿ ಬೇಜಾರದ ವಿಷಯನೇ ಅಂಡ ಇತ್ತೆ ಅವು ಕೇಂದ್ರದ ಒಂಜಿ 16 ವರ್ಷ ಕರೀಂಡ್ ಭಾಸ್ಕರ್ ಶೇರಿಗಾರ್ ಉಳ್ಳೇರು, ಅಂಚೆ ಇಟಲಿ ನಾರಾಯಣ್ ಶೆಟ್ಟಿ ಉಳ್ಳೇರು, ಜಪಾನ್ ಅಕ್ಲು ಸ್ಟೀವಲ್ಲಿ ಮೆಕ್ಕಲು ಪೂರ ಈ ಮನ್ಪುನ ತುಳುನಾಡದಕ್ಲು ಇಂಚಲ ಉಳ್ಳರು ನಿಕ್ಲು ಬೇರೆ ಪೂರ ಸೇವೆ ತೂನಾಗ ನಮ್ಮ ಜೋಕುಲ ಈದ ಪೊರ್ಲುಡು ತುಳು ಭಾಷೆ ಪಾತಿರ್ನಾಗ ತುಳು ಭಾಷೆ ನಾಶ ಖಂಡಿತ ಸಾಧ್ಯನೇ ಇಜ್ಜಿ. ಇಂದು ಒಂಜಿ ಎಂಚಿನ ಒಂಜಿ ದಾನ ಒಂಜಿ ಒಂಜಿ ಕೈವಾಡ ಬೇತೆ ಹಿಡನ್ ಅಜೆಂಡಾ ಒಂದು ಪಡೆದು ಪೆರು ನಿಂಕ್ ಆವೊಂದುಂಡು. ಅಂಚನೆ ಇಂದಿರಕ್ಕ ಬಂಡೇರು ಬೊಕ್ಕ ಅನಿತಾ ನಾಯಕಲ ಬಂಡೇರು. ನಮ್ಮ ತುಳುವೇರು ಭೂಮಿ ಪೂಜೆ ನಮ್ಮ ಭೂಮಿ ಪಂಡ ನಂಗೆ ಬಾರಿ ಮುಟ್ಟ. ಅಂಚನೆ ಬಿಸು ಪರ್ಬ ನಮ್ಮದ ಆಚರಣೆ ನಮ್ಮ ಅನ್ಪುವ ಇಡೀ ತುಳುನಾಡದ ಸಂಸ್ಕೃತಿನ ಬಿಂಬಿಸವನ ಒಂಜಿ ಪರ್ಬ. ಪ್ರಕೃತಿದ ಬೊಲ್ಪು ಕಾಣೆ ಮೀದು ಪ್ರಕೃತಿದ ಫಲ ಪುಷ್ಪವನ್ನು ನಮ್ಮ ದೇವರಿಗೆ ಅರ್ಪಣೆ ಮಂತದ್ದು, ಹಿರಿಯರನ್ನ ಆಶೀರ್ವಾದ ಪಡೆಯೊಂದು ನಮ್ಮ ಜೀವನವನ್ನು ಎಂಚ ಸಾಗವಡು ಒಂದು ಪೂರ ಇಡೀ ನಮ್ಮ ಸಂಸ್ಕೃತಿಯನ್ನು ತೆರಿಪವನ ಪರ್ಬ. ಅಂಚನೆ ಈ ಭೂಮಿ ಪೂಜೆ ಪಂಡ ಮುಲ್ಪಲಂಚನೆ ಈ ಮರುಭೂಮಿ ಡೆಂಕುಲು ಇತ್ತುಂಡಲ ಒಂಜಿ ಎನ್ವೈರ್ಮೆಂಟ್ ಕ್ಯಾಂಪೇನ್ ಪರಿಸರ ಐತ ಅಭಿಯಾನ ಮೂಲ ಒಂಜಿ ಎಂಬೆಸಿದ ಅಂಡರ್ಡ್ ಒಂಜಿ ಕೆಲವು ವರ್ಷದಿಂಚ ಆವೊಂದುಂಡು. ಎಂಕ್ಲೆಗ್ ಬಾರಿ ಸಂತೋಷ ಆವೊಂದುಂಡು. ಸುರೂತ ಸರ್ತಿ ಒಂಜಿ 100 ಮುಲ್ಪ ಎಂಬೆಸಿದ ಅಂಡರ್ಡ್ ಅಸೋಸಿಯೇಷನ್ ಇತ್ತುಂಡಲ ತುಳುಕೂಟ ಕತಾರ್ ಸುರೂತ ಫಸ್ಟ್ ಪ್ರೈಸ್ ಪಡೆಯೊಂದು ಪಣಿಯರೆ ಎಂಕ್ ಬಾರಿ ಸಂತೋಷ ಆವೊಂದುಂಡು. ಅಂಚನೆ ಈ ವರ್ಷಲ ಎಂಕ್ಲ ಚೈತಾಲಿ ಶೆಟ್ಟಿ ಅರ್ನ ಅಧ್ಯಕ್ಷತೆ ಇಡ್ಲ ಮುರಾಣಿ ಎಂಬೆಸಿ ಡಿಕ್ಲೇರ್ ಮಂತಂದು ಎಂಗ್ಲು ತುಳುಕೂಟ ಕತಾರ್ ಐಟ್ಲ ಫಸ್ಟ್ ಪ್ರೈಸ್ ಮಂತನು ನೆತ್ತ ಒಟ್ಟಿಗೆ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿನ ಮುಲ್ಪ ತುಳುನಾಡದ ಮಣ್ಣನ್ನು ಮುಲ್ಪ ಪಸರಿಸದು ಹೊಸ ಪೀಳಿಗೆಗೆ ಎತ್ತವನ ಕೆಲಸ ಎಂಕ್ಲು ನಿರಂತರ ಮಂತೊಂದುಲ್ಲ. ಸುಮಾರು ಜನ ಮಸ್ತ್ ಲೀಲಾದರ್ ಕರ್ಕೆರ್ಲ ಇಡೀ ಕತಾರ್ಗೆ ಬತ್ತದೇರು ನನಲ ಸುಮಾರು ಮಸ್ತ್ ತುಳುವೇರು ಉಳ್ಳೇರು ನನಲ ನಿಕ್ಲು ಬರೋಡು ಕತಾರ್ಗೆ ಎಂಕ್ಲು ನಿಕ್ಲೇನು ಏಪಲ ಸ್ವಾಗತ ಮನ್ಪೆರೆ ಸದಾ ಸಿದ್ಧವಲ್ಲ. ಬೊಕ್ಕ ತುಳು ಅಕಾಡೆಮಿ ಎಂಚಿನ ಈ ತುಳು ನಾಡು ತುಳು ಭಾಷೆ ಸಂಸ್ಕೃತಿದ ಬುಲೆಚ್ಚೆಲ್ಗ್ ಎಂಚಿನ ನಿಕ್ಲು ಮನ್ಪುಂಡಲ ಎಂಕುಲ್ನ ಪರವಾದ ಸಹಕಾರ ಕೊರಿಯ ಎಂಕ್ಲು ಸದಾ ಸಿದ್ಧ ಉಲ್ಲ ಅಂದು ಭರವಸೆ ಕೊರ್ದು ಕೊರ್ನ ಅವಕಾಶಗೂ ನಿಕ್ಲೆಗ್ ಮಾತ ಸೊಲ್ಮೇಲೆ ಬಂಡದು ಎನ್ನ ರಡ್ಡು ಪಾತ್ರ ಮುಗಿಪುವೆ. ಜೈ ತುಳುನಾಡು, ಜೈ ಹಿಂದ್. ಸೊಲ್ಮೇಲು ರವೀಣ್ಣ ಬಾರಿ ಮಲ್ಲ ಒಂಜಿ ದಾನಿ ಕಟಾರಡು ನಮ್ಮ ದೇಶಡು ಮಸ್ತ್ ಜನಕ್ಕಲು ಹೆಲ್ಪ್ ಮಲ್ದೇರು, ನಮ್ಮ ರಾಜ್ಯೋಡು ಮತ್ತ ಮಸ್ತ್ ಕೊರಡಿ ನಮ್ಮ ಜಿಲ್ಲೆಡು ಮಸ್ತ್ ಜನಕ್ಕಲು ಹೆಲ್ಪ್ ಮಲ್ದೇರು. ಅಂಚನೆ ಒಂಜಿ ಮಹಾನ್ ದಾನಿ ರವೀಣ್ಣಿ. ಅಂಚನೆ ನಮ್ಮ UAE ದಂಚಿ ಬಂದಾಗ ಗಣೇಶರಿಗಳು ನಮ್ಮ ಶಾರ್ಜಾ ಕರ್ನಾಟಕ ಸಂಘದ ಮಾಜಿ ಅಧ್ಯಕ್ಷೆ ಅವತ್ತಂದ ಮಾನಾದಿಗದ ಗುರ್ಕಾರಾದುಲ್ಲೇರು ನಮ್ಮ ತುಳುನಾಡು ಟ್ರಸ್ಟ್ ಕುಡ್ಲ ಗಣೇಶರಿಗಳು ವೇದಿಕೆ ಉಳ್ಳರೆ ಗಣೇಶರಿಗಳ ಮಾತರೆಗಳ ನಮಸ್ಕಾರ. ಜಾಲತಾಣದ ಚಾವಡಿಟ್ ಗಣ್ಯ ಮಾನ್ಯರು ಮಾತೇರ್ಲ ಪೊರ್ಲುತ ಪಾತೆರನ್ನು ಪಂಡೇರು ನಮ್ಮ ಜ್ಞಾನ ಭಂಡಾರಗೂ ಮಸ್ತ್ ವಿಷಯ ಸೇರ್ಪಡೆ ಆಂಡ್ 2000 ವರ್ಷದ ಇತಿಹಾಸ ಉಳ್ಳ ನಮ್ಮ ತುಳುನಾಡಟ್ ಒಂಜಿ ಮಲ್ಲ ಆಲದ ಮರ ಉಂಡು. ಆ ಆಲದ ಮರತ ಕೊಂಬೆ ರೆಂಬೆಲೆಟ್ ಬೇರು ಪೂರ ಬುಡ್ತುಂಡು. ಆ ಬೇರು ಬುಡ್ನವು ನಮಕ್ ಇನಿ ಗೊತ್ತಾಂಡು ತುಳುನಾಡತ ಆ ಮರತ ಬೇರ್ಲು ಇಡೀ ವಿಶ್ವನು ಆವರಿಸ್ತುನಂದು. ಬೇತೆ ಬೇತೆ ದೇಶ ಬೇತೆ ಬೇತೆ ಖಂಡೋಲೆಟ್ ಇನಿ ನಮಕ್ ತೋಜಿತು ಬತ್ತುಂಡು. ಯುನೆಸ್ಕೋ ಪಣ್ಣ ನಮ್ಮ ತುಳು ಭಾಷೆ ಅಳಿತು ಬೋಪುನ ನಡ್ಪುನ ಖಂಡಿತ ಸಾಧ್ಯ ಇಜ್ಜಿ. ನಮ್ಮ ಈತ ಗಟ್ಟಿ ಉಳ್ಳು ನಮ್ಮ ತುಳು ಲಿಪಿ ದಾಯೆ ದುಂಬು ಬತ್ತಜಿ ಪಣ್ಣೆಕ್ ನಮ್ಮ ಇತಿಹಾಸ ತಯಾರ ಪಂಟ ಇಟ್ಟು ಕುತಂತ್ರ ನಡ್ತದ ನಾನಿ ಅವು ಮಾತ ಇತ್ತೆ ಗೊತ್ತಾಂಡು ಇತ್ತೆ ಮಾತ ಕಲ್ತೊಂದು ನಮ್ಮ ತುಳು ಭಾಷೆನ ಇನಿ ಗಟ್ಟಿ ಆತಿನಿ ಪತದ ಉಂತದೋ ಆ ಕಾರಣಗಳ ನಮ್ಮ ತುಳು ಭಾಷೆ ಅಂತ್ಯ ಆಪುಜಿ. ಆ ಒಂಜಿ ಬೇರು ಇನಿ ನಮ್ಮ ಗಲ್ಫ್ ದೇಶೊಟ್ಟು
ಅಯ್ನ ಬೇರೆ ದುಬೈಟ್ಲ ಉಂಡು. ಗಲ್ಫ್ ನಾಡುಗ ಉದ್ಯಮಗಾತ್ ಬತ್ತನ ನಮ ಸುಮಾರು 3-4 ದಶಕೋಡ್ ತಿಂಚಿ ಮುಳ್ಪ ಸಂಘ ಸಂಸ್ಥೆಯನ್ನು ಕಟ್ಟೊಂತು, ತುಳು ಭಾಷೆಗೆ ಸಂಬಂಧಪಟ್ಟ ಸಂಘ ಸಂಸ್ಥೆಯನ್ನು ಕಟ್ಟೊಂತು, ಜಾತಿ ಸಮುದಾಯದ ಸಂಘಟನೆಯನ್ನು ಕಟ್ಟೊಂತು ನಮ್ಮ ತುಳು ಭಾಷೆತ ಆಚಾರ ವಿಚಾರ ಸಂಸ್ಕೃತಿ ಸಂಸ್ಕಾರನು ಈ ದೇಶದ ಕಾನೂನು ಕಟ್ಟಳೆತ ಚೌಕಟ್ಟದ ಉಳೈ ನಮ್ಮ ಮಾಲ್ತೊಂದು ಬತ್ತಿತ್ತು. ತುಳು ಪರ್ಬ ಅವಾರ್ಡ್, ಯಕ್ಷಗಾನ ಅವಾರ್ಡ್ 2017 ನಮ್ಮ ವಿಶ್ವ ತುಳು ಸಮ್ಮೇಳನ ಮಾತದ ಇಡೀ ವಿಶ್ವದ ತುಳುವೆರೇನು ದುಬೈಗೆ ಎಂಕ್ಲಲ್ಲಿ ಎಪ್ಪಡತ್ತು. ಸರೋತಮಣ್ಣೆ ನಮ್ಮ ತುಳುನಾಡತ ತುಳು ಸಂಸ್ಕೃತಿ ಭಾಷೆತ ಸಾಂಸ್ಕೃತಿಕ ರಾಯಭಾರಿ ಆತ್ ಆರು ಈ ಒಂದು ಕೆಲಸವನ್ನು ಮಲ್ತದೇರು. ನಮ್ಮ ಈ ಊರುಟು ಪುಟ್ಟುತು ಬುಳ್ಳೆಯಿನ ತುಳುವೇರ್ನ ಜೋಕ್ಲೆಗ್ ತುಳು ಭಾಷೆ ಐನ ಆಚಾರ ವಿಚಾರ ಸಂಸ್ಕೃತಿ ಸಂಸ್ಕಾರನು ನಮ್ಮ ಸಾಂಸ್ಕೃತಿಕ ವೇದಿಕೆ ಮೂಲಕ ನಮ್ಮ ತೋಜಾತ್ ಕೊರನ್ ತುಳು ಮುಳ್ಪ ಮಸ್ತ್ ತುಳುವೇರು ಮಸ್ತ್ ಕೆಲಸ ಮಲ್ತೊಂದು ತುಳ್ಳಿಯರು. ಸರ್ವತಮಣ್ಣೆ ಮಸ್ತ್ ನಾಯಕರೇನು ಸೃಷ್ಟಿ ಮಾಡ್ತೇರು, ಮುಳ್ಪ ಜವಾಬ್ದಾರಿ ಕೊರ್ತೀರು. ಅಂಚ ಈ ಒಂಜಿ ನಾಡಿಟ್ಟು ನಮ್ಮ ಒಂಜಿ ತುಳು ಭಾಷೆನ ಅನಾವರಣ ಮಲ್ತೊಂದು ಬರೋಂತುಳ್ಳು. ನನ್ನ ತುಂಬಾಗಲ ತುಳು ಭಾಷೆ ನಮ್ಮ ಮುಳ್ಪಾಯಿನ ಒರಿಪಾಪು ಜೋಕ್ಲಿಗೆ ತೆರಿಪಾಪು ನನ್ನ ದುಂಬುತ ಜನಾಂಗಗಳ ಒಂಜಿ ಸೇತುವೆ ಆಯ್ತು ಮಲ್ತು ಕೊರ್ಪು. ಅಂಚನೆ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿತ ಒಂಜಿ ಪರಿಕಲ್ಪನೆ ಇನಿ ಐಕೊಂಜಿ ಭದ್ರ ಬುನಾದಿ ತಿಕ್ಕತುಂಡು. ನನ್ನ ದುಂಬಾಗ ಇಡೀ ವಿಶ್ವ ತುಳುವೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಕೈ ಜೋಡ್ಸವಂತು ತುಳು ಕಾರ್ಯದ ಬಗ್ಗೆ ತುಳು ಸಂಸ್ಕೃತಿಯ ಬಗ್ಗೆ ಶಾಶ್ವತವಾದ ವರಿಪಾವನಂಚನೆ ಕೆಲಸ ಮಾಡ್ಪೇರ ನಮ್ಮ ಏಪೋಲ ತುಳು ಸಾಹಿತ್ಯ ಅಕಾಡೆಮಿ ತೊಟ್ಟಿಗೆ ಉಳ್ಳೋದು ಮಂಡತ್ ಎನ್ನ 2 ಪಾತ್ರಗೂ ಚುಕ್ಕಿದಿರಂತುಳ್ಳೆ. ಜೈ ತುಳುನಾಡ್, ಜೈ ಹಿಂದ್. ತೊಲ್ಮೆಲು ಗಣೇಶಣ್ಣ ಅಂಚನೀತೆ ಯುಎಇಡು ಮನೋರ್ಪನ್ಸೆ ಲೆತ್ತುಂಡ್ಲೆ ಮನೋರ್ಪನ್ಸೆ ಒಂಜಿ ತುಳು ಕನ್ನಡ ಬಿಲ್ಲವ ಸಮೂಹದ ಫೌಂಡರ್ ಆರು ಮೂಲು ಅಂಚನೆ ಕನ್ನಡ ಸಂಘಗಳು ಸಕ್ರಿಯವಾದ ಕೆಲಸ ಮಾಡ್ತಾರೆ. ಮನೋರ್ಪನ್ಸೆ ವೇದಿಕೆಡುಲರ ಮನೋರಣ್ಣ ಮನೋರ್ಪನ್ಸೆ ಪ್ರಕಾಶ್ ಪೈ ಅವರು ಅಧ್ಯಕ್ಷೆ ಧ್ವನಿ ಪ್ರತಿಷ್ಠಾನ ನಮಸ್ಕಾರ ಸೊರ್ತಮಣ. ಉಲ್ಲರ ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಂದು ವಿಶ್ವದ ಪೂರ ತುಳುಕೂಟಗಳನ್ನು ಒಂಜಿ ಕೊವಲದಟ್ಟಿ ಒಟ್ಟು ಮಲ್ತದು ಇನಿ ಒಂಜಿ ಬಾರಿ ಲಾಯಕದ ಕಾರ್ಯಕ್ರಮ ಕೊರಿಯರು ಅವು ತುಳುನಾಡುದ ಕಟ್ಟಲೆ. ಡಾಕ್ಟರ್ ಇಂದಿರಾ ಹೆಗ್ಡೆರ್ ಬಾರಿ ಲಾಯಕ ಪಾತೇರಿ. ಕೆಲವು ವಿಷಯ ನಂಗೆ ಗೊತ್ತುಂಡು, ಕೆಲವು ವಿಷಯ ನಂಗೆ ಗೊತ್ತುಜ್ಜಿ ಆಂಡಲ ಅರ್ನ ಬಾಯಿಡ ಅವು ಕೇಳಿದಾಗ ಎಂಗೆಲ್ಲ ಬಾರಿ ಖುಷಿ ಆಂಡ್ ನಮ್ಮ ಸಂಸ್ಕೃತಿ ನಮ್ಮ ತುಳು ಸಂಸ್ಕೃತಿ ನಮ್ಮ ಒಂಜಿ ಹೆಮ್ಮೆ ಅವು ನಮ್ಮ. ಅಂಚನೆ ಯುಎಇಡಿ ಎಂಕಲ್ ಸರ್ವತಮಣ್ಣನ ಗುರ್ಖಾರ್ಮೇಡ್ ತುಳು ಭಾಷೆ ಬಕ್ಕ ಸಂಸ್ಕೃತಿ ಎಂಕಲ್ ಆಯ್ನಾತ್ ಪೋಷಣೆ ಮಲ್ತೊಂದುಲ್ಲ. ಐಕ್ ಸಾಕ್ಷಿ ನಮ್ಮ ದುಬೈಡ್ ನಡತಿನಂತಿನ ವಿಶ್ವ ತುಳು ಸಮ್ಮೇಳನ. ಅಂಚನೆ ಪ್ರತಿ ವರ್ಷ ಎಂಕಲ್ ಅಬುದಾಬಿ ದುಬೈಡ್ ತುಳು ನಾಟಕ ಪ್ರದರ್ಶನ ಮಲ್ಪುವ. ಒಕ್ಕ ತುಳು ಪುಸ್ತಕ ಬಿಡುಗಡೆ ಪ್ರಕಾಶರಾವ್ ಪಯ್ಯಾರ ಪುಸ್ತಕ ಬಿಡುಗಡೆ ಆತಂದು ಅರ್ನ ಧ್ವನಿ ಸಿಡಿ ಆತಂದು. ಅಂಚ ತುಳುತ ಈ ಸಾಹಿತ್ಯ ತುಳು ಕಲೆ ತುಳು ಸಂಸ್ಕೃತಿನ ಎಂಕಲ್ ಸಾಧ್ಯನ ಮಲ್ತು ಮುಲ್ಪ ಯುಎಇಡಿ ಮಲ್ತೊಂದುಲ್ಲ. ಅಂಚನೆ ಈ ತುಳು ನಮ್ಮ ಅಧ್ಯಕ್ಷ ಅಕಾಡೆಮಿ ಅಧ್ಯಕ್ಷ ದಯಾನಂದ ಕತ್ತಲ್ ಸರ್ನ ಘನ ಅಧ್ಯಕ್ಷಡು ಈ ಒಂಜಿ ತುಳು ಭಾಷೆ 8ನೇ ಪರಿಚಯದ ಪೋಡು 2ನೇ ಪರಿಚಯದ ಪೋಡು ಆ ಮೂಲಕ ಸರ್ಕಾರದ ಸಹಾಯಡು ನಮ್ಮ ಒಂಜಾತ್ ತುಳು ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಉಂಟು. ನಮ್ಮ ತುಳು ಸಮ್ಮೇಳನ ಮಲ್ಪೋಲಿ ಬೇತೆ ಬೇತೆ ಜಾಗಡು ವಿಶ್ವದ ಬೇತೆ ಬೇತೆ ಕಡೆ ಕೂಡ ಅಂಚನೆ ದುಬೈ ಮಲ್ತಿನಕ್ಲೆ ಬೇತೆ ದೇಶಗಳ ಮಲ್ಪೋಲಿ ಅಂಚನೆ ತುಳು ವಿಚಾರಗೋಷ್ಠಿ ಮಲ್ಪೋಲಿ ತುಳುತ ಬೊಕ್ಕ ಶಿಕ್ಷಣ ಒಂಜಿ ತುಳು ಭಾಷೆ ಕಲ್ಪನಂಚನ ಒಂಜಿ ಕೆಲಸ ಮಲ್ಪರೆ ಹಾಕೊಂಡು ಐಕ್ ಮಾತ ಸರ್ಕಾರದ ಸಹಾಯ ಆವಡು ಸರ್ಕಾರ ಸಹಾಯ ಆವಡಣ ಒಂದು 2ನೇ ಪರಿಚಯದ ಸೇರೋಡು. ಈ ಒಂಜಿ ಕೆಲಸವನ್ನು ನಮ್ಮ ಅಕಾಡೆಮಿ ಮಲ್ತೊಂದುಲ್ಲೇರು. ಅಗಲ ಈ ಪರಿಶ್ರಮಗೂ ದೇವರನ ಆಶೀರ್ವಾದ ಉಪ್ಪಡು ಅಗಲ್ನ ಪರಿಶ್ರಮ ಜಯಸಿಕ್ಕಡು. ನಮ್ಮ ಮಾತ ಈ ತುಳುತ ಕೆಲಸಗೂ ನಮ್ಮ ಪೂರ ತಯಾರಾದುಲ್ಲ, ನಮ್ಮ ಸಹಕಾರ ಕೊರತೆ ತಯಾರಾದುಲ್ಲ. ಅಂಚನೆ ತುಳುತ ಕೆಲಸ ಈ ಅಕಾಡೆಮಿ ಅಡಿಟ್ ಮತ್ತೆ ಒಂಜಾತ ಆವಡು ಪಂಡದು ಯಾನು ಆರೈಕೆ ಮಲ್ತೊಂದು ನನ್ನ ಪಾತ್ರ ಮುಗಿಯೋದಿಲ್ಲ.
ಸೊಲ್ಮೆಲು ಮನೋಹರ್ ಬಾರಿ ಮಲ್ಲ ಒಂಜಿ ಸಂಘಟನೆ ಮುಳುಗಿವೇಡು ತುಳು ಕನ್ನಡದ ಒಟ್ಟು ಪಾಲ್ನೇಟ್ ಮನೋಹರ್ನ ಕೆಲಸ ಬಾರಿ ಮಲ್ಲ ಪಾಲುಂಡು ಮನೋಹರ್ನ ಅಂಚನೆ ಇತ್ತ ಪ್ರಕಾಶ್ ಪಯ್ಯಾರ್ ಲೆತ್ತೊಂದುಲ್ಲ ಆರು ಅಧ್ಯಕ್ಷರು ಧ್ವನಿ ಪ್ರತಿಷ್ಠಾನ ಮುಂಬೈಡ್ ಪುಟ್ಟನಲ್ಲ 25 ವರ್ಷದ నుంచి 30 ವರ್ಷದ నుంచి ಆರು ದುಬೈಡ್ ಆಯ್ತಾ ಕೆಲಸ ಮಾಡ್ತಾರೆ ತುಳುಕು ಮಸ್ತ್ ಕೆಲಸ ಮಾಡ್ತಾರೆ ಪ್ರಕಾಶ್ ಪಯ್ಯಾರ್ ಡೈಲಿ ವೇದಿಕೆ ಬರೋಡು ಪ್ರಕಾಶ್ ಪಯ್ಯಾರ್ ಕಾಪದ ಪಯ್ಯಾರ್ದ ಊರುಡು ಬಂದಿನಾರು. ನಮಸ್ಕಾರ. ಇನ್ನಿತ ಒಂಜಿ ಕಾರ್ಯಕ್ರಮ ನಂಗೆ ಓಲಣ್ಣ ಒಂಜಿ ಕಡೆಟ್ ಗುರುಕುಲಗಳು ಒಂಜಿ ಗುರಿ ತೋಜ ಲೆಕ್ಕ ಎಂಕ್ಲೆ ಪೂರ ಒಂಜಿ ಗುರಿ ತೋಜ ಲೆಕ್ಕ ಅಂಡ್ ಡಾಕ್ಟರ್ ಮೋಹನ್ ಆಳ್ವೇರ್ ಒಪ್ಪಡು ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಒಪ್ಪಡು ಅಜ್ಜಿನ ಅಧ್ಯಕ್ಷರಾಯನ ದಯಾನಂದ ಕಥಾ ಸರ್ ಒಬ್ರು ಮಾತೇರಲ್ಲ ಒಂಜಿ ಇತ್ತು ಎಡ್ಡ ಪುರದ ಪಾತೇರ ಬಂಡ ಮಾತೇರಲ್ಲ ಒಂಜಿ ನಮ್ಮನ ಬರಡು ಭೂಮಿಡು ಒಂಜಿ ಓಎಸ್ಎಸ್ ಮರಿಚಿಕೆದ ಲೆಕ್ಕ ಓಎಸ್ಎಸ್ ಬತ್ತ ಲೆಕ್ಕ ನಮ್ಮ ಆ ನಮೂನಿಡು ಒಂದು ಬರಬಿನ ಹಾಡು ಬ್ಯಾತೆ ರೀತಿದು ನಮ್ಮ ತುಳುತ ಒಟ್ಟಿಗೂ ಸೇರೊಂದಿನಗಳಿಗೆ ಒಂದು ರೀತಿಯ ಉತ್ತೇಜನ ಕೊಡ್ತೀವಿ. ನಮ್ಮ ಒಂದು ಮುಖ್ಯ ವಿಷಯ ದಾದ ಪಂಡ ನಮ್ಮ ತುಳುನಾಡು ಇತ್ತಿನದು ಸಂಸ್ಕೃತಿ ಆಚಾರ ವಿಚಾರಗಳು ವಾ ದೇಶ ಪೊಂಡಲ್ಲ ವಾ ಪ್ರದೇಶ ಹೊಡಲ್ಲ ಇಂಚಿನ ಸಂಪತ್ತಿ ಇಜ್ಜಿ ನಮ್ಮಡ ಇತ್ತಿನದು ಸಂಪತ್ತಿ ಎರಡಲೇ ಇಜ್ಜಿ ಆ ಕೊಪ್ಪರಿಗೆ ನಮ್ಮಡ ಉಂಡು ಅವೇ ನಮ್ಮ ಜನಗಳಿಗೆ ಅತ್ತಂದ ವಿಧದ ಜನಗಳೆಲ್ಲ ತೋಜವಾಡು ನಮ್ಮ ತುಳುನಾಡಿಗೆ ದೇಶ ವಿದೇಶ ಹೊಡೆದು ಪ್ರವಾಸಿಗರು ಬತ್ತದು ಮಕ್ಕಳ ಮುಲ್ಪ ತುಳುನಾಡು ಏನು ವಿಶೇಷತೆ ಎಂಚಿನ ಒಂದು ಓಲ ಒಪ್ಪಾಡು ಆಟೋ ಒಪ್ಪಾಡು ಹತ್ತು ಜನ ಬೇತೆ ರೀತಿಯ ಜಾತ್ರೆ ಒಪ್ಪಾಡು ಒಂದೇನು ತೂರೆ ವಿದೇಶದ ಜನಗಳ ಬರ್ಪಿಲ್ಲೇ ಕಾವಡು ಖಾಲಿ ನಮ್ಮನ ಉಲಯೇ ನಮ್ಮ ಮಲ್ಪೋಡು ಒಂದೇನು ಆಡ ಪಿದಗಳೆಲ್ಲ ಅಮೆರಿಕದ ಒಪ್ಪ ಜಪಾನ್ದಗಳು ಒಪ್ಪಾಡು ಇತ್ತ ಜಪಾನ್ದವರು ಪಂಡ್ಯರು ನಮ್ಮ ಯಕ್ಷಗಾನದ ಬತ್ತು ಜಪಾನ್ದಗಳು ಈತ ಆಸಕ್ತಿ ತೋಜ ತುಳಿಯರು ಬಂದು ಅಗ್ಲು ಬತ್ತದು ನಮ್ಮ ತುಳುನಾಡು ಒಂಜಿದು ಒಂತ ದಿನ ಇತ್ತದು ಒಂದೇನು ಕಲ್ತದು ಒಂದೇನು ಅಧ್ಯಯನ ಮಲ್ಪನಂಚಿನ ಒಂಜಿ ಎನ್ವೈರ್ಮೆಂಟ್ ನಿರ್ಮಾಣ ಆವಡು ಬಂದು ಎನ್ನ ಒಂಜಿ ಆಶಯ ಒಂದೇನು ಪೂರ ನಮ್ಮ ಮಾತ ಸೇರ್ಲು ಆಪುಂಡು ನಮ್ಮ ಒಂಜಿ ತುಳುನಾಡು ಬಂಡ ಪ್ರಪಂಚದ ಮೂಲೆಡ್ಲ ಒಂಜಿ ಪುದರ್ ಆಪಿಲ್ಲಕ್ಕ ನಮ್ಮ ತುಳು ಜನಕಲ ನಾಟು ಮಾತ್ರ ಅತ್ತು ಮಾತ ಜನಕಲ್ಲ ಮಾತ್ರ ಸರ್ವೇರ್ಲ ಬತ್ತ ತೂಪಿ ಲೆಕ್ಕ ಆವಡು ಅಂಪಿನ ಒಂಜಿ ಆಶಯದ ಒಂದು ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮತ್ತಿನ ಕೆಲಸಕ್ಕೂ ನಮ್ಮ ಕೈ ಜೋಡಿಸೋ ಒಂದು ಪನ್ನೊಂದು ಎರಡು ಪಾತ್ರ ಪ್ರಕಾಶ್ ಪಯ್ಯಾರ್ ಒಂಜಿ ಅಡ್ಡ ನಿರ್ದೇಶಕ್ಕೆ ನಮ್ಮ ಗಿರೀಶ್ ಕಾರ್ನಾಡ್ನ ಒಂಜಿ 2010 ನಾಟಕ ಮೂಲ ಪ್ರದರ್ಶನ ಮಲ್ದೇರು ಅದ ನಿರ್ದೇಶನಡು ಅಂಜನೆ ಅದೇ ತುಳು ನಾಟಕ ಅಕಾಡೆಮಿದ ಪ್ರಶಸ್ತಿಲ ಪ್ರಕಾಶ್ ಪಯ್ಯಾರ್ ತೆಗೆದು ಬಂದ್ರೆ ಬಾರಿ ಸಂತೋಷ ಆಪುಂಡು. ನನ್ನ ದುಂಬುಗು ನಮ್ಮ ಸೌದಿ ಅರೇಬಿಯಾಗು ಪೋಯಿ ಸೌದಿ ಅರೇಬಿಯಾಡು ಯಾನು ಸಂತೋಷ ಟ್ರೆನ್ ಲೆತ್ತೊಂದಿಲ್ಲ ಆರು ಕರ್ನಾಟಕ NRI ಫೋರಮ್ ರಿಯಾದ್ ಅಧ್ಯಕ್ಷರಾದುಲ್ಲೇರು ಬರ್ಸ ಬನ್ಸ್ ಅಸೋಸಿಯೇಷನ್ ರಿಯಾದ್ ಐತ ವೈಸ್ ಪ್ರೆಸಿಡೆಂಟ್ ಆದುಲ್ಲೇರು ಅಂಚನೆ ಕರಾವಳಿ ವೆಲ್ಫೇರ್ ಅಸೋಸಿಯೇಷನ್ ಐತಾಲ ಪ್ರೆಸಿಡೆಂಟ್ ಆದಿತ್ಯರಾರು ಸಂತೋಷ್ ಅಣ್ಣೆ ಸೌದಿ ಅರೇಬಿಯಾಡು ಉಳ್ಳಾರೆ ಸಂತೋಷ್ ಅಣ್ಣ. ನಮಸ್ತೆ ಸ್ಮಾಲ್ ಕರೆಕ್ಷನ್ ಸರತಮಣ್ಣ ಪನ್ನೆ ಸಾರಿ ಬೇರೆ ರಾಮಕೃಷ್ಣ ಆಚಾರ್ಯ ನಮ್ಮ ಮಾಜಿ ಅಧ್ಯಕ್ಷರು ತುಳು ಅಕಾಡೆಮಿ ಸಾರಿ ಯಾರು ನಡುಟು ವಾರಿ ಸೀರಿಯಸ್ ಇತ್ತೇರು ಐ ಥಿಂಕ್ ದಿವಂಗತ ಪಂಡಿತ ಜೋಡು ಇಟ್ಸ್ ಎ ಕರೆಕ್ಷನ್ ಸಾರಿ ಸೋಲ್ ಮೇಲೆ ಸರೋತಣ್ಣ ಇನಿ ಒಂಜಿ ಬಾರಿ ಖುಷಿ ಅಂಡ್ ತುಳು ತೆಗಲ್ ಟ್ರಿಪ್ ಮಲ್ತಿನ ಇರ್ನ ಕಡಲ ಆಚೆ ತೆಗಲ್ನ ಪೂರ ಒಂಜಿ ಒಟ್ಟು ಮಲ್ತಿನ ಪೂರ ಒಂದು ಇರೆಗ್ ತಿಕ್ಕೋಡು ಸರೋತಮ್ಮನ ತಿಕ್ಕೋಡು ಅಂಚನೆ ಅಧ್ಯಕ್ಷರು ಆಗ್ತಡ ಹಿರಿಯರಿಗೆ ಪೂರ ಎನ್ನ ಗೌರವಪೂರ್ಣ ಪ್ರಣಾಮಗಳು. ಪಂಡ ಸೌದಿ ಅರೇಬಿಯಾಡ್ ಎಂಕ್ಲು ಕರಾವಳಿ ಅಸೋಸಿಯೇಷನ್ ಉಂಡು ಐಟ್ ಮೋಸ್ಟ್ ಆಫ್ ದಮ್ ಓನ್ಲಿ ಕರಾವಳಿ ತುಳು ತಗಲೆ ಅವೊಂಜಿ ಅಸೋಸಿಯೇಷನ್ ತುಳು ಕೂಟ ಅಂದ ಇಜ್ಜಿ ಅವೊಂಜಿ ದುಂಬು ಮಲ್ಪರೆ ಎಂಕ್ಲು ಪ್ರಯತ್ನ ಮಲ್ಪುಗ ಸರೋತ್ತಮಣ್ಣ ಇರ್ನ ಡೈರೆಕ್ಷನ್ ಇತ್ತಂಡ ಅಂಚನೆ ಅಧ್ಯಕ್ಷರನ್ನ ಆಶೀರ್ವಾದ ಇತ್ತಂಡ ಅವೊಂಜಿ ತುಳು ಕೂಟ ಉದ್ದೀಪನ ಮಲ್ಪುಗ ಅಂಜ ಮನಸ್ಸು ಬತ್ತಂಡಿ ತೂದು ಅಂಚನೆ ಸಹಕಾರ ಇತ್ತಂಡ ಮಲ್ಪುಗ ಎಂಕ್ಲಿಗ್ ರವಿ ಅಣ್ಣ ಇಪ್ಪಡು ಶಶಿ ಅಣ್ಣ ಇಪ್ಪಡು ಈ ಸರೋತ್ತಮಣ್ಣ ಇಪ್ಪಡು ಈರೇ ಪ್ರೇರಣೆ ಎಂಕ್ಲ ಏನ ಮಲ್ತೊಂಡಿತ್ತಂದಲ್ಲ ಅವು ಭಾಷೆಡ್ ಆವಡು ಅಥವಾ ಎಂಕ್ಲ ಸಂಸ್ಕೃತಿ ಕಲ್ಚರ್ ಏನೆಲ್ಲ ಆವಡು ಅವು ದುಂಪತನ್ ಪೋಪ ಅಂದ್ ಪಂಡ್ ಅಂಚನೆ ಇನ್ನಿತ ಕಾರ್ಯಕ್ರಮ ಇಂಚನೆ ದುಂಬು ಆವಡು ಅಂದ್ ಪಂಡ್ ಶುಭಾಶಯ ಕೋರ್ದು ಎನ್ನ ಒಂಜಿ ರೆಡ್ ಪಾತಿರ್ನ ಮುಗಿಯೋ. ಥ್ಯಾಂಕ್ ಯು ಸೋ ಮಚ್. ಸಂತೋಷ ಇರ್ನ ಯಾಪಲ ಎಂಕಲೆಗ್ ಆಶೀರ್ವಾದ ಬೋರ್ಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಅಂಚನೆ ನಮ್ಮ ಒಮಾನು ಕೊಂಡ ಒಮಾನುಡು ಬಾರಿ ಒಂಜಿ ಹಿರಿಯ ಸದಸ್ಯೆ ಆರು ಮಲ್ಲ ಉದ್ಯಮಿ ಶಶಿಧರಣ್ಯ ಉಳ್ಳೇರು ಒಮಾನುಡ್ದು ಆರು ತುಳು ಕನ್ನಡದ ಮಲ್ಲ ಸಂಘಟಕ್ಕೆ ಅರಡ ಈನ ಕೇನಂದಲ್ಲ ತುಳು ಕನ್ನಡದ ವಾ ಫಂಕ್ಷನ್ಲ ಒಮಾನುಡು ಅವರ ಸಾಧ್ಯನೆಜ್ಜಿ ಅಂಚನೆ ಒಂಜಿ ಹಿರಿಯ ವ್ಯಕ್ತಿ ಶಶಿಧರಣ್ಯ ಉಳ್ಳೇರು ನಮ್ಮಟ್ಟು ಧೈರ್ಯದ ಆರು ವೇದಿಕೆ ಬರಡು ಶಶಿಧರಣ್ಣ.
ಮಲ್ಲಾರು ಶಶಿಧರ ಶೆಟ್ರು. ಶಶಿಧರನ್ ಉಳ್ಳರೆ ಶಶಿಧರನ್ ಇಜ್ಜಡ್ಡ ರಮಣನ್ ಶೆಟ್ರು ಆರು ತುಳು ಸಂಘಟನೆ ಬಾರಿ ಸೋಕುಡು ಮಲ್ತೊಂದುಲ್ಲೆರು ಒಮಾಂಡು ರಮಣನ್ ಶೆಟ್ರು. ರಮಣನ್ ಶೆಟ್ರು ವೇದಿಕೆ ಉಳ್ಳರ ಒಮಾನ್ ರಮಣನ್ ಶೆಟ್ಟಿ. ರಮಣನನ್ನ ಕುವೇಟ್ ಪೋಂಡ ಕುವೇಟ್ ಯಾರು? ಹಾ ರಮಣನನ್ನ ಅಲ್ಲೇ. ಸರೋದವರೇ ನಮಸ್ತೆ. ನಮಸ್ತೆ. ಈ ನಮ್ಮ ಇನ್ನಿತ ಚಾವಡಿಡೆ ಮಾಮಲ್ಲ ಬಿನ್ನೆರುಲ್ಲೇರಿ ತುಳು ಅಪ್ಪೆನ ಮಲಮಲ್ಲ ಪುಗಾರ್ತದ ಜೋಗುಲುಲ್ಲೇರಿ ಈ ಚಾವಡಿಡೆ ಪತ್ತಪ್ಪೆ ತುಳುವೇರಿ ನೀನು ಒಟ್ಟು ಪಾಡದೆ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಮಲ್ಪುನಂಚಿನ ಈ ಪೊರ್ಲಗಂಡದ ಕಜ್ಜೊನು ತಯಾರ ಮಲ್ದಿನ ನಿಕ್ಲೆಗೆ ಮಾತೆರೆಗಳ ಸುರುಕಾದೆ ಓಮಾಂದ ತುಳುವಪ್ಪೆ ಜೋಕುಲ ಪರವಾದ ಸುರುಟು ಸೊಲ್ಮೆನ ಸಂದವಂದು ಇನಿ ಈ ವೇದಿಕೆಡೆ ಉದಿಪನೆಗೆ ಬೈದಿನಂಚಿನ ಡಾಕ್ಟರ್ ಮೋಹನ್ ಆಳ್ವ ಅಂಚನೆ ಇಂದಿರಕ್ಕಾಗಲ ಸೊಲ್ಮೆನ ಸಂದವಂದು ಕತ್ತಲ್ ಸರ್ಲೇರಿ ಗುರ್ಕಾರೇರಿ ಹರೆಗಲ ಸೊಲ್ಮೆನ ಸಂದವಂದು ಪತ್ತಪ್ಪೆ ತುಳುವೆರ ಜೋಕ್ಲರ ಒಟ್ಟು ಪಾಡಂದು ಇನಿ ಎಡ್ಡೆ ಲೇಸ್ ಮಲ್ಪರೆ ಪುದರ ನಮ್ಮ ಮಾತಾ ಪಿದಾಡ್ದ ನಮ್ಮನ ಮಾತೇನಲ್ಲ ಮೂಲ ಉದ್ದೇಶದ ಪಂಡ ತುಳು ಭಾಷೆ ನಮ್ಮ ಜೋಗುಲು ಕಲ್ಪಡು ನನ್ನ ದುಂಬುಗೆ ಎಂಚ ಮರಣಿ ಬೇತೆ ಒಂಜಿ ಕೂಪೆದಕ್ಕಲ ಪೊರ್ಲಗಂಡದ ಲೇಸಿಗೆ ಜೋಕ್ಲೆ ಬೋಡದ ಮಲ್ಪನಂಚಿನ ಆ ಒಂಜಿ ಲೇಸಿಲ ಮಲ್ತೇರಿ ದಾಯಕ ಪಂಡ ನಮ್ಮ ತುಳು ಭಾಷೆನ ಜೋಕಲ್ನ ಮುಖೇನ ನಮ್ಮ ಹಿರಿಯಕ್ಕಲು ಈ ಒಂಜಿ ತಲೆಮಾರದ ಆಯ್ಬೊಕ್ಕ ನನ್ನ ದುಂಬುದ ತಲೆಮಾರದಕ್ಲೆಗೆ ಅವು ಮದತ್ತು ಪೋತುನೊಂದು ಆರಬಲ್ಲಿ ಅಂಚಾದುನಾಗ ನನ್ನ ಮರ್ಪಿನ ಜನಕ್ಕಲು ಪೂರ ಇತ್ತದ ಈ ಸೋಷಿಯಲ್ ಮೀಡಿಯಾ ಯುಗ ಅಕ್ಲೆಗು ಬೋಡುತ್ತಿನ ವಸ್ತುಲಿನ ಪ್ರಕಾರನೇ ನಮ್ಮ ತುಳು ಭಾಷೆನ ಅಕ್ಲೆಗು ಬೋಡುತ್ತಿನ ಕೀಬೋರ್ಡ್ ಆಡೆ ನನೊಂಜಾಡು ಕುಡೊಂಜಾಡೆ ಆ ಗಜೆಟ್ದ ಮುಖಾಂತರನ ಪೋಣಂದಾಂಡ ತುಳು ಭಾಷೆ ಇಲ್ಲಲ್ಲಿ ನಮ್ಮ ಭಾಷೆನ ಪಾತಿರೊಂದು ಅಕ್ಲೆ ಕಲ್ಪನ ಮುಖೇನ ಭಾಷೆನು ಬರೆಯೊಂದು ಪತ್ತೊಂದುಲ ದುಂಬು ಪೋರಾಪುಂಡು ಇನಿ ಒಮಾನಡೆ ತುಳು ಕೂಡ ದುಂಬುರ್ದಿಂಚಿ ಇತ್ತುಂಡಲ ಕಾರಣಾಂತರಡು ಉಂತಿನೇನೆ ಎಂಕುಲು ಇನಿ ಒಂಜಿ 5-6 ವರ್ಷದಿಂಚಿ ಅವೇನು ಕೂಡ ಶುರು ಮಲ್ತದೆ ಇನಿ ತುಳುವಪ್ಪನ ಸೇವೆಯನ್ನು ನಿತ್ಯ ನಿರಂತರ ಮಲ್ತೊಂದುಲ್ಲ ಕರಿಣ ಕೊರೋನಾ ಮಹಾಮಾರಿದ ಸಮಯಡ್ಲ ಇನಿ ಲೋಕನೆ ಮಾತೆಲ್ಲ ಕಷ್ಟಡುಪ್ಪನ ಸಂದರ್ಭ ಕೆಲವು ಸರಿ ನಮ್ಮ ಇಂಚಿನ ಒಂಜಿ ವೇದಿಕೆ ಇನಿ ಆ ಕೊರೋನಾ ಪನ್ಪಿನ ಒಂಜಿ ರೋಗ ಬತ್ತಿನೇದಾತ್ರನೇ ಒಟ್ಟು ಗಾಯಾನ್ ಪನ್ಪಿನಲ್ಲ ಒಂಜಿ ಕಡೆಡು ಪನ್ನಡ ಹಾಕೊಂಡು ದಯಪಂಡ ಇನಿ ಈತ ಮಾತ ಒಂಜಿ ವೇದಿಕೆಗೆ ಬೈದಂದಾಂಡಲ ಅವಲ ಒಂಜಿ ಕಾರಣ ಅಂಚಿನ ಕಾರಣಡು ಕರಿಣ ವರ್ಷ ಎಂಗಲು ಒಮಾನ್ ತುಳುವೆರೆ ಒಂಜಿ 250 ಜನಕ್ಕೂ ಒಂದೇ ಝೂಮ್ ವರ್ಚುವಲ್ ವೇದಿಕೆಡೆ ತುಳು ಭಾಷೆನ ಕಲ್ಪಾಡು ತುಳು ಕಲ್ಪಾಡು ಪನ್ಪನೇನು ಒಮಾಂಡತಿನ ಮಾತಾ ತುಳುವೆರೆ ನೋಟು ಪಾಡಿಯ ಐಟ್ 221 ಜನ ಪಾಲ್ಪಡೆಯರು ಅಧ್ಯಕ್ಷನ ಆ ಸಮಯಡು ಆರ್ನ ಅನುಮತಿ ದೊಟ್ಟುಗು ಆರೇ ಪಂತೆರ ಅಕ್ಲೆ ಮಾತೆಲ್ಲ ಸರ್ಟಿಫಿಕೇಟ್ ಕೊರ್ಪಂದು ಆ ಒಂಜಿ ಪರೀಕ್ಷೆ 221 ಪಾಲ್ಪಡಂದು ಮಾತೆಲ್ಲ 80% ಜಾಸ್ತಿ ಪುಗಾರ್ತೆಂದೆತ್ತೊಂದು ಪಾಲ್ಪಡೆದಿದ್ದೇವೆ ನಿಜವಾದ ಎಂಗುಲು ಈತೆ ನಾವು ಮಾತೆಲ್ಲ ಸೇರಿದೆ ಇನಿ ತುಳು ಈತೆ ಪೊರ್ಲುಡು ದುಂಬುಕೊಣಪ್ಪ ಪನ್ಪಿನಕ್ಕೆ ಭಾರಿ ಖುಷಿ ಒಂದುಂಡು ಪಾತೆರ ಅವಕಾಶ ಕೊರಿಯಾರೆ ಅಂಚೆನೆ ಬೊಕ್ಕೊಂದಾದ ಪಂಡ ಮಲ್ಲ ಪರ ಊರ್ದಕ್ಲೆಗೆ ಮಸ್ತ್ ತುಳು ಭಾಷೆದ ಮಿತ್ತೆ ನಮಗ ಮಸ್ತ್ ಅಭಿಮಾನ ಆಯ್ತ ಅರ್ಥ ಊರ್ದಕ್ಲೆ ಗಿಜ್ಜಿಂದ ಅರ್ಥ ದಾಯಕ ಬಂಡ ಮೂಲೂರಿ ತುಳು ಭಾಷೆ ಪಾತಿರೆ ಬಂಡ ಸುರುಕು ಕೇನು ನಮ್ಮ ಒಲ್ತಾಯ ಮಾರ ಆಯನೆ ನಮ್ಮ ಒಂಜಿ ಸಂಘ ಸಂಸ್ಥೆ ಉಲ್ಲನ ಐಟ್ ಆಯನ ಸೇರದೆ ನಮ್ಮ ಆಯನ ಒಟ್ಟಿಗೆ ಇಲ್ಲ ತೊಂದು ಪಾಪ ಊರುಡು ಪ್ರತಿಯೊರ್ಲ ತುಳು ಪಾತಿರು ನಮ್ಮ ಮೂಲ ಏತು ಮೋಕೆ ತೊಜುಪೋನ ಬಂಧುತ್ವ ಊರ್ದಕ್ಕುಲ್ಲ ಅಂಚೇನೆ ಮಾತೆರ್ಲ ಮಸ್ತ್ ತುಳುವಪ್ಪೆನು ಸೇವೆ ಮಲ್ತೊಂದು ನನ್ನ ದುಂಬುಗಲ ಮಸ್ತ್ ಚಾಕ್ರಿ ಮಲ್ಪಡು ತುಳು ಭಾಷೆನು ದುಂಬುಕೊನೋಡು ನಿಖಲ ಮಾತೆರ್ನ ಸಂಪೂರ್ಣ ಸಹಕಾರ ಮಾತೆರ್ನಲ್ಲ ಉಪ್ಪಡು ಎಂಗಲ ಖಂಡಿತ ಆಯ್ಕೊಂಡು ಬಂಡದೆ ಅಧ್ಯಕ್ಷರುಳ್ಳೇರೆ ಆರ್ನೊಟ್ಟಿಗೂ ಮಲ್ಲ ಬೆರಿಸಾಯದೆ ಸರ್ವೋತ್ತಮನೆ ಬೈದರೆ ಲೋಕನೆ ಒಟ್ಟು ಮಲ್ತಿನ ಸರ್ವೇರೆಡ್ಲ ಉತ್ತಮ ಸರ್ವೋತ್ತಮನ್ನೇ ಅಂಜೆ ಇನಿ ತುಳುನ್ನ ಮಾತೆನೊಟ್ಟು ಸೇರೊಂದು ದುಂಬುಗೊಂಡೊಂದುಲ್ಲೇರೆ ನಾನು ದುಂಬುಗಲ ಮಾತೆರ್ಲ ತುಳುವಪ್ಪನ ಚಾಕಿರಿ ಮಲ್ಪಗ ಅನ್ಪಿನ ಪಾತೆರ ಪನೊಂದು ಅವಕಾಶ ಕೊನ್ನೆಕ್ಕೆ ನಿಕ್ಲೆಗೆ ಸೊಲ್ಮೆಲ್ ರಮಣನಣ್ಣೆ ದುಬೈ ಇತ್ತಿನ ಮಸ್ತ್ ವರ್ಷ ದುಬೈ ಬುಡ್ದು ಒಮಾನ್ ಹೋದು ಅವ್ರು ಮುಲ್ಲೆ ಬುಡ್ದಿನ ತುಳುಕೂಟನು ಇತ್ತ ಒಂಜಿ ವ್ಯವಸ್ಥೆಗೆ ಕಣದೇರು ಅಗಲು ಪಂಚ ಪಾಂಡವೇರು 5 ಜನ ಒಟ್ಟಾದ ಅವೇನು ಬಾರಿ ಸೋಕಡೆ ಕಟ್ಟದೇರು ತುಳುಕೂಟನು ಒಮಾಂಡು ಯಾನ್ಲ ಒಂಜಿ 2-3 ಪ್ರೋಗ್ರಾಮ್ ಮಾಡಿ ಹೋದುತ್ತೆ ಮುಲ್ತ ಯಕ್ಷಗಾನದ ಟೀಮ್ ಹೋದು ಅವ್ರು ಪ್ರೋಗ್ರಾಮ್ ಎಲ್ಲ ಕೊರ್ತಳು ಅಂಚೆ ರೀತಿ ನಮ್ಮ ಕುವೇಟ್ಗೆ ಹೋಗಿ ಕುವೇಟಡು ಒಂಜಿ ಹಿರಿಯ ವ್ಯಕ್ತಿ ಉಳ್ಳೇರು ಆರು ತುಳು ಕನ್ನಡ ಸಂಘಟಕ್ಕೆ ಅವಳು ತುಳುಕೂಟ ಕುವೇಟ್ ಆಯ್ತ ಅಡ್ವೈಸರ್ ಆದುಳ್ಳೇರು ರಮೇಶ್ ಕಿದಿಯೂರು ಆರು ನಮ್ಮ ಟುಲ್ಲರ ರಮೇಶ್ ಕಿದಿಯೂರು ರಮೇಶ್ ಕಿದಿಯೂರು ಆರು ಇಜ್ಜೆರಡ ಸನತ್ ಶೆಟ್ಟಿ ಅಧ್ಯಕ್ಷರು ತುಳುಕೂಟ ಕುವೇಟ್ ಆರು ನಮ್ಮ ಟುಲ್ಲರು ಸನತ್ ಶೆಟ್ರು. ಸರ್ವರಿಗೆ ನಮಸ್ಕಾರ. ನಮಸ್ಕಾರ. ಲೋಕೋರ್ಮೆದ ತುಳುವೆರೆ ಸೇರಿಗೆಡಿ ವರ್ಚುವಲ್ ಚಾವಡಿ ನಡಪು ತುಳುನಾಡ ಕಟ್ಟುಕಟ್ಟೆ ಪನ್ಪಿ ವಿಚಾರಗೋಷ್ಠಿ 10 ಕೋಟಿ ಕಳಟ್ಟು ಮುತ್ತು ಉಂಡು ಪನ್ಪಿ ಪಾತ್ರದಂಚ ಸೇರಿದಿ ತುಳುವ ಬೂಡ್ದ
ಮುತ್ತುಲಾಯಿನ 10 ಪಾಲವರೆಗೆ ಮಾನಾಧಿಕ್ಯದ ಬಲ್ಯಾಯರೆಗೆ ತುಳುಕೂಟ ಕೋವಿಡ್ದ ಪರವಾದ ಉಡಲೊಲ್ಮೆ ನಂಬಿಪುವೆ ನಾಗ ನಡೆತ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಆಜನೆ ಬೆರ್ಮೆರೆ ತಮರಿದ ತನ್ನು ತುಳುನಾಡು ಧರ್ಮತ್ತಿನ ನೆಲಟ್ಟು ಸತ್ಯದ ಸಾದಿಡು ಸಾರಮಾನ್ಯ ದೇಲದೇತಾನ ನಿಲೆಯಿನ ಪುಣ್ಯದ ಮಣ್ಣು ಲೋಕೋರ್ಮೆ ಪೆರ್ಮೆ ಕೆರ್ಮೆದ ಮಾನದಿಗೆ ಪಡೆಯಿನ ಪೊರ್ಲು ತಿದ್ದ ಸಂಸ್ಕೃತಿದ ಈ ಭೂಮಿ ಕಡಮುದೆಲು ಮುಟ್ಟ ಐತವೈನ ಸರನ ಸಂಸ್ಕೃತಿದ ಪೆರ್ಮೆ ಗರ್ಮೆದ ತುಳುನಾಡ ಕಟ್ಟುಕಟ್ಲೆ ಆಚಾರ ವಿಚಾರ ಸಂಪ್ರದಾಯ ರೀತಿ ರಿವಾಜಿ ಪರಬ ಪಂಚಮಿ ಬ್ಯಾರಸಾರು ಕಲೆಗೊಬ್ಬಲೆ ಪೆರ್ಮೆ ಲೋಕೋರ್ಮೆ ಪುಗಾರ್ತೆ ಪಡೆದಂಗೆ ನಾಗ ಬೆರ್ಮೆರೆಗೆ ತನು ತಂಬಿಲ ಸಾಮಾನ್ಯ ದೈವಲೆಗೆ ನೇಮಕೋಲ ಧರ್ಮದ ನಡೆ ಸತ್ಯದ ನುಡಿಟ್ಟು ಕಲೆ ಕಾರ್ಣಿಕೆಡು ಮಾಯಾಸಕ್ತಿನ ತೋಜಾದು ಏಳಪ್ಪೆ ಬಡ ಉಡ್ದು ಸಾಲೆತ್ತಿ ಮಲ್ಲಯ್ಯ ಮುಟ ನಂಬಿ ಸಂಸಾರನು ಕಾತೊಂದು ಬೈದಿ ಮಾಯದ ಬೂಡು ತುಳುನಾಡು ನಮ್ಮ ಪೆರಿಯರು ತೋಜಾಯಿನ ಸಾಧಿದ ಒಲ್ಪುಡು ತುಳುವ ಸಂಸ್ಕೃತಿ ತರೆಡ್ದು ತರ ಬಾಯಿಡ್ದು ಬಾಯಿಗೆ ಒರಿಯೊಂದು ಬೈದಂಗೆ ಕಾಲದ ಮಹಿಮೆ ಆಧುನಿಕತದ ಸುಯಿಲು ವಿಜ್ಞಾನದ ಮಾಯೋ ಶಕ್ತಿ ಇಡ್ಲ ಮಾಜಂದೆ ತನ್ನ ಪುಗರ್ತದ ಪೆರ್ಮೆ ಗರಿಮೆನು ಲೋಕೋರ್ಮೆ ತೆರಿಪೋದು ಬೈದಂಡು ಈ ಪುಣ್ಯದ ಮಣ್ಣ ಕಡ್ಮೆದ ಕಟ್ಟುಗಟ್ಲೆ ಪುಲ್ಸ್ದ ರೀತಿ ರಿವಾಜಿ ಸೋದ್ಯದ ಸಂಪ್ರದಾಯ ಇರ್ಲು ದೇವರ ನಡಿನ ನಂಬಿ ಸಂಕ್ರಾಂತಿ ಕಾಲ ನಿರ್ಣಯ ಆಡಿ ಅಳಿಯ ಕಟ್ಟ ಅಳಿಯಂದವರಿಂಡು ಮಕ್ಕಳ ಸಂತಾನ ಮಾಜಂದೆ ಮಾನದಿಗೆ ಪಡೆಯಲು ಬಂಟದಾರೆ ತಮ್ಮಲೆ ಮರ್ಯಾದಿ ಮಾಮಿಸಿಕೆ ಈ ಸಂಪ್ರದಾಯಲು ಸಂಬಂಧನು ಜೋಡಿಯಾಡು ಕಾಡಪುರ್ಪ ಗುಡ್ಡದ ಕೇಪುಲ ಪಾಲೆ ಪಿಂಗಾರ ದೈವಾರಾಧನೆದ ಸ್ಥಾನಮಾನ ಪಡೆಯಲು ಆಚಾರ ವಿಚಾರ ನಮ್ಮೊಲಿಗೆದ್ದ ನಡವಳಿಕೆಡು ಬಚ್ಚಿರ ಬಜ್ಜೈ ಬದುಕದ ಒಂಜಿ ಮರ್ಗಿಲಾಂಡು ಕೊಂಡೆ ಪೇರು ಗಿಂಡೆ ನೀರು ಕೊಡತಿ ಬೊಂಡ ಉಡುತಿ ತಾರೈ ಕೇದೈ ಸಂಪೈ ಕೊಡಿ ಬಾರದೈರ ಮುಗುಡಲ ತಾರೈ ಕುಕ್ಕು ತಪ್ಪು ಕರಿಗಂಧ ಬೂಲ್ಯ ಪೆಲತಿರೇಟ ಕರಿಗಂಧ ಬೂಲ್ಯ ಪನ್ನೀರ ಬೊಂಡ ಮುಗಿಯಂದಿನ ಕತೆ ಸತ್ಯಲೋಕದ ಧರ್ಮದ ನಡಿಟ್ಟು ಅಂಕಾಯನ ಕೂಡುಕಟ್ಟು ಕಲಕಂಬಲ ಕಲೆ ಕಾರ್ಣಿಕದ ಮಾಣಿಕ್ಯದ ಮಣಿಯಾಡಿ ತುಳುವೆರೆ ಪರತಿರಿ ಪೂಕು ಯೋಗಿತದ ಬಿರ್ದು ಬಲ್ಮನದ ವಲಸರಿಯಾಡಿ ಇಂಚಿನ ಗೇನು ತಿಂಜಿ ಕಟ್ಟದ ಪೊಲಬನು ವಿಚಾರ ಗೋಷ್ಠಿಯಾದ ಮದಿಪುದ ಕಳ್ಳಟ್ಟು ನಡಪವನ ಎಡ್ಡ ಸಂಗತಿ ಈ ಲೇಸಿನ ಅಟ್ಟನೆ ಮಲ್ತಿನ ಸರ್ವೇರಿಗೆ ಎಡ್ಡಪ್ಪದ ಮದಿಪುದ ಕೊರೊಂದು ಗೆಲ್ಮೆನದ ಸಾದಿಡು ಪೆಜದಿಪ್ಪಿ ನಡೆ ನನ್ನ ದುಂಬಗಲ ನಡತೊಂದು ಪಡು ಪನ್ಪಿ ಉಡಲ ಆಸಿನಿ ತರಿಪ ಒಂದು ಇಂಕ್ ರೆಡ್ಡು ಪಾತರ ಪಣರಿಗೆ ಲಿಪ್ಪು ಕೊರಿನ ಲೇಸಿದ ಗುರ್ಕಾರಲೆಗ್ ಅಂಚಿನೆ ಸರ್ವೇರಿಗೆ ಸೋಲಿತ್ತದು ಸೊಲ್ಮೆ ಸಂದಾಯಿತ ಮಲ್ಪುವೆ ನಮಸ್ಕಾರ ಜೈ ತುಳುನಾಡು ಸೊಲ್ಮೆಲು ಸನತ್ ತುಳುವೆರ ಕುವೇಟ್ಲ ಪರವಾದ ಬಾರಿ ಒಂಜಿ ಅಡ್ಡ ಪಾತ್ರ ಪಂಡಾರು ಅಂಚನೆ ಇತ್ತೆ ಮೇ ರಮೇಶ್ ಕುದಿಯವರು ಬೋಜರ ಕುವೇಟಿರ್ದು ರಮೇಶ್ ಕುದಿಯವರು ಅಂಚನೆ ನಮ್ಮ ಬಹ್ರೈನ್ಗೆ ಪೈ ಬಹ್ರೈನ್ ಒಂಜಿ ಅರಬ್ ರಾಜ್ಯದ ಒಂದು ಚಿನ್ನ ದೇಶ ಬಹ್ರೈನ್ ಪೋನಾಗ ನಂಗೆ ಸುರೂಟ್ ಅವಳು ದೆತ್ ತೋಜುನು ತುಳು ಕನ್ನಡ ಕೆಲಸ ಮಲ್ದಿನ ಆಸ್ಟಿನ್ ಸಂತೋಷ್ ಕನ್ನಡ ಸಂಘಡು 2-3 ಸಾರಿ ಅಧ್ಯಕ್ಷ ಆದಿತ್ತರು ಅಂಚನೆ ಕನ್ನಡ ಭವನ ಕಟ್ಟೊಂದಿಲ್ಲ ಬಹ್ರೈನ್ ನಮ್ಮ ಸರ್ಕಾರ ದೊಡ್ಡಲ ಕೊಟ್ಟು ನಗಲೆಗೆ ಬಹ್ರೈನ್ ಕನ್ನಡ ಭವನ ಕಟ್ಟಕ್ಕೆ ಸಂತೋಷ್ ಆಸ್ಟಿನ್ ಅರೆ ಸಂತೋಷ್ ಆಸ್ಟಿನ್ ಸಂತೋಷ್ ಅರಿಜ್ಜೆರಡ ನಮ್ಮಟ್ಟು ಗಣೇಶ್ ಕುಲಾಲು ಮಾಣಿಲಾವ್ಲೇರು ಬಹ್ರೈನ್ ಆರು ಬಹ್ರೈನ್ ಕುಲಾಲ್ ಸಂಘದ ಅಧ್ಯಕ್ಷ ಆದಲೇರು ಅಂಚನೆ ತುಳುಕು ಮಸ್ತ್ ಕೆಲಸ ಮಲ್ತೊಂದಿಲ್ಲೇರು ಗಣೇಶ್ ಮಣಿಲಾ ದೊಡ್ಡ ಪಾತ್ರ ಪನ್ನಿ ಗಣೇಶ್ ಮಣಿಲಾ ನಮಸ್ಕಾರ ಇನಿತ್ತ ತುಳುನಾಡದ ಕಟ್ಟಲೆದ ಆನ್ಲೈನ್ ವಿಚಾರ ಗೋಷ್ಠಿನ ಅಟ್ಟನೆ ಮಲ್ದಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಬೊಕ ವಿಶ್ವದ ಮಾತ ತುಳುಕೂಟದ ಸಂಘಟನೆದ ಗುರ್ಕಾರ್ಲೆಗ್ ಎನ್ನನು ಮಲ್ಲಕ್ಲ ನಡುಟು ಒಯ್ತಿ ಕನತಿನ ಸರ್ವೋತ್ತಮ ಶೆಟ್ರೆಗ್ ಈ ಲೇಸನ್ ಉದ್ದೀಪನ ಮಲ್ದಿನ ಜಿಲ್ಲೆದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ರಾಯಭಾರಿ ಅಂಚಿನ ಡಾಕ್ಟರ್ ಮೋಹನ್ ಅಲ್ವೆರೆಗ್ ಗುರ್ಕಾರ್ಮೆನ್ ಪಡೆಯನ ಅಕಾಡೆಮಿದ ಎಂಕಲ್ನ ಮೋಕೆದ ಪೆರ್ಮೆದ ಗುರ್ಕಾರ್ ದಯಾನಂದ್ ಕತ್ತಲ್ ಸರಗ್ಲ ಸಾಹಿತಿ ಸಂಶೋಧಕಿ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ನಿಕ್ಲೆಗೆ ಮಾತೆರೆಗ್ಲ ಸೋಲೈತಿ ಸೋಲ್ಮೇಲೆ ಸಂದ ಒಂದು ಇನ್ನಿತ ವಿಚಾರದ ಬಗ್ಗೆ ಎನ್ನ ಗೇನದ ಅಭಿಪ್ರಾಯ ಪಣಿಯರ ಇಷ್ಟಪಡೆಪೆ ಬಂದುಲೆ ತುಳುನಾಡ ತುಳುವೆರ್ನ ಕಟ್ಟಲೆ ಜಾತಿ ಧರ್ಮೋಡು ಊರು ಪ್ರಾದೇಶಿಕವಾದ ಬದಲಾಪಿತ್ತಂಡಲ ಒಂಜೆ ಕುಂಜಿ ಸಾಮ್ಯತೆ ಉಂಡು ಕಟ್ಟಲೆ ಪಂಡ ನಮ್ಮ ಪೆರಿಯಕ್ಲು ಒಗ್ಗಟ್ಟಿಡು ಮಲ್ತಿ ನಿಯಮಲು ಅರ್ಥ ಇತ್ತಿನ ಕಟ್ಟು ಕ್ರಮಗಳನ್ನು ಕೆಲವುದೇನು ಇನಿಕ್ಲ ನಮ್ಮ ಒರಿತೊಂದ ಕೆಲವುದೇನು ಬುಡ್ದು ಬುಡ್ತ ಪುಟ್ಟು ನೆಡ್ದು ಸೈಪನ ಮುಟ್ಟಲ ಅವೆತನೆ ಆಯ್ನ ನಿಯಮ ಉಂಡು ಬಾಲೆ ಪುಟ್ಟನಲ ಸೂತಕ ಉಂಡು ವ್ಯಕ್ತಿ ಸೈತನಲ ಸೂತಕ ಉಂಡು
ಹುಟ್ಟಿ ಪೊರ್ತುದ ಕಟ್ಟು ಕಟ್ಟಲೆ ಅವು ಹಿರಿಯಕಲ್ನ ಚಿಂತನದ ಮೂಲಕ ನಡತೊಂದುಂಡು. ಸೊ ನೆನ್ ಮಾತ ತೋಜಾವೊಂದುಂಡು ಒಂದು ಮಾತ ಸಂಪ್ರದಾಯ ಆ ಒಂದು ಆಚರಣೆ ಆತಂಡು ಅಂಚನದಾರ ನಮ್ಮ ಪಿದೈ ದೇಶ ವಿದೇಶ ರೀತಿನಕ್ಲು ನಮ್ಮ ಇಂದೇನು ಒರಿಪುನ ಮಾತ್ರ ತಂದೆ ನಮ್ಮ ಜೋಕ್ಲೆಗ್ಲ ತೆರಿಪಾಗ ನೆತ್ತ ಒಟ್ಟುಗು ಈ ತುಳು ಸಂಘಟನೆಲು ಮಸ್ತ್ ಸಂಘಟನೆಲು ತುಳು ಒರಿಪುಗ ಅತಂಡ ತುಳುವೆರ ಚಾವಡಿ ಅತಂಡ ಐಲೇಸ ಇಂಚಿನ ಮಸ್ತ್ ಸಂಘಟನೆ ಸೇರ್ದು ಈ ತುಳು ಪದಕ್ಲನ್ನು ಸೇರ್ಪಾದು ನಮಕ್ ತುಳುಕ್ದ ಭಾಷೆದ ಮಿತ್ತು ಜಾಸ್ತಿ ಎಡೆ ಎಂದು ಗಮನ ಕೊರೊಂದುಲ್ಲೆರು. ಸೊ ನೆತ್ತ ಒಟ್ಟಿಗೆ ಎಂಕ್ಲ ಮಾತ ಬೆಂದದು ಈ ತುಳುತ ಕಟ್ಟು ಕತ್ತಲನ್ನು ನಮ್ಮ ಒರಿಪಾಗ ಪಂಪಿನಂಚಿನ ಪಾತ್ರದೊಟ್ಟಿಗೆ ಎನ್ನ ಎಲ್ಲೆ ಪಾತ್ರನ ಮುಗಿತೊಂದುಲ್ಲೆ ಸೊಲ್ಮೆಲು ಮಾತೆರೆಗೆ ಸೊಲ್ಮೆಲು ಗಣೇಶನ್ನ ಅಗಲ ಅರ್ಟುಡು ರಾಜೇಶ್ ಶೆಟ್ಟಿ ಬಹರೇನುಲ್ಲೆರು ರಾಜ್ಕುಮಾರ್ ಬಹರೇನು ಪಾತ್ರ ಕೊರ್ರೆ ಅವಕಾಶ ಸಮಯ ಬಾರಿ ಕಳೆ ಮಂಡುತ್ತೆ. ಇತ್ತ ಕೆಲವು ಕಂಟ್ರಿ ಬುಡ್ದುಕೊಂಡು ಯುಕೆಡ್ ಕೇನ್ಯಗಳು ಅಗಳು ಬರ್ರಾಜಿ ಇಂಡೋನೇಷ್ಯಾಡ್ ಬರ್ರಾಜಿ ಅಂಚನೆ ಮಲೇಷ್ಯಾಡ್ ಬರ್ರಾಜಿ ಸಿಂಗಾಪುರ್ ಬರ್ರಾಜಿ ಕೆಲವರೆ ಇತ ನಮ್ಮ ಮುಂಬೈಡ್ ಬ್ಯಾಂಗ್ಳೂರ್ ಮತ್ತ ಪಾತೆರ್ನ ಅವಕಾಶ ಉಂಟು ಜನಕ್ಕೆ ಮಸ್ತ್ ಮತ್ತ ಕಾತಂದುಲ್ಲೆರ್ ನಮ್ಮನ್ನು ದೊಡ್ಡ ಒಟ್ಟು ಮಲ್ಪಲ್ಲಿ ಹಣ ಸಂಪಾದನೆ ಮಲ್ಪಲ್ಲಿ ಜನ ಸಂಪಾದನೆ ಮಲ್ಪನ ಬಾರಿ ಬಂಗ ಈತ್ ಜನ ಮತ್ತ ಅಂತಾರಾಷ್ಟ್ರೀಯ ಮಟ್ಟಡು ಈತ್ ಜನ ಮತ್ತ ಒಟ್ಟು ಮಲ್ಪನ ಬಾರಿ ಬಂಗದ ಕೆಲಸ ಅಂಡ್ಲ ನಿಗಳು ಮಾತ ಬತ್ತದ ಮಸ್ತ್ ಎಂಕಲೆ ಬೆರಿಸಾಯ ಕೊರಿಯಾರು ಎಂಕಲೆ ಬೆರಿತಟ್ಟದ್ದು ನಿಗಲ ಪ್ರೋತ್ಸಾಹ ಕೊರಿಯಾರು ಅಂಚನೆ ನಾನು ವೇದಿಕೆಯನ್ನು ಬುಡ್ದು ಕೊರ್ಪೆ ನರೇಂದ್ರಣ್ಣ ನನ್ನ ತುಂಬು ಇರೆಗು ವೇದಿಕೆ మరి పొర్లుడు ఏಳು ಕಡಲಾಚೆದ ಮಲ್ಲ ತುಳು ಸಂಘಟನೆದ ಒಕ್ಕೂಟದ ಪ್ರಮುಖರು ಬರಿ ಪೊರ್ಲುಡು ಅಕಲ್ನ ತುಳು ಭಾಷೆದ ಮಿತ್ತು ದೀತಿನ ಅಭಿಮಾನ ಸಂಸ್ಕೃತದ ಮಿತ್ತು ದೀತಿನ ಅಂಚನೆ ಸಂಸ್ಕಾರದ ಬಗ್ಗೆ ಪೊರ್ಲುಡು ಪಾತೆರಿಯರು ಇಂಚಿತ್ತಿನ ಪಾತೆರ ನಂಕ್ ನಿರೀಕ್ಷೆ ಇತ್ತಂಡು ಇಂಚಿನನೆ ನಮ್ಮ ಅಲೆ ತುಲ್ತುಂಡ ನೇ ಪಿದಾಡನ್ಗೆ ಪಂಪಿನ ಒಂಜಿ ಪಾತೆರದೊಟ್ಟುಗು ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ಬರಿ ಮಲ್ಲ ಕಜ್ಜೋಡು ಈ ಒಂಜಿ ದೀವೊಂದೊಂಡು ಅಂಚಿತ್ತಿನ ಈ ಪೊರ್ಲುದ ಲೇಸನ್ ಮಲ್ತುಕೊರ್ನಂಚಿನ ಸರ್ವೋತ್ತಮ್ ಶೆಟ್ರಿಗೆ ಯಾನ ಈ ಸಂದರ್ಭಡ್ ವಿಶೇಷವಾದ ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದುಲ್ಲೆ ಇತ್ತೆ ನೇರವಾದ ನಮ್ಮ ಬ್ಯಾಂಗ್ಳೂರ್ದ ಬೇತೆ ಬೇತೆ ತುಳು ಸಂಘಟನೆದಕುಲು ನಮ್ಮ ಒಟ್ಟುಗುಲ್ಲೇರು ಬ್ಯಾಂಗ್ಳೂರ್ದ ಪನ್ನಗ ವಿಶೇಷವಾದ ಯಾನ ನೆನಪು ಮಲ್ಪಡಾಪುಂಡು ಕರೆನ ಮಾರ್ಚ್ ತಿಂಗಳು ನಡತಿನಂಚಿನ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಮೂಜಿ ವರ್ಷ ಬಾಕಿ ಇತ್ತಿನ ಪ್ರಶಸ್ತಿನ ಬಾರಿ ಪೊರ್ಲುಡು ಅಟ್ಟಣೆ ಮಲ್ಪರೆ ತುಳು ಅಕಾಡೆಮಿ ದೊಟ್ಟುಗು ಬೆರಿತಾಂಗದ ಪೊರ್ಲುಡು ಕಜ್ಜನ್ನು ಮಲ್ತಿನಂಚಿನ ಬ್ಯಾಂಗ್ಳೂರ್ದ ಬೇತೆ ಬೇತೆ ಸಂಘಟನೆದಕುಲು ನೀನಿ ನಮ್ಮೊಟ್ಟು ಗುಲ್ಲೇರು ಐತ ಕೊಲಬುನು ಮಲ್ತು ಕೊರ್ರೆ ಉಲ್ಲೇರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪೆರ್ಮೆದ ಒಂಜಿ ಪದುಕೆ ಅಂಚನೆ ಬ್ಯಾಂಗ್ಳೂರ್ದ ನಿಲೆಟ್ ಮಸ್ತ್ ರೀತಿದ ಬೇಲೆ ಬೆನ್ಪಿನಂಚಿನ ಶ್ರೀಮತಿ ಕಾಂತಿ ಶೆಟ್ಟಿ ಮೇರೆ ನಮ್ಮೊಟ್ಟು ಗುಲ್ಲೇರು ಆ ರೀತೆ ಬ್ಯಾಂಗ್ಳೂರ್ದ ಪದುಕೆರನ ಬಗ್ಗೆ ಅಭಿಪ್ರಾಯದ ಪೊಲಬುನು ಮಲ್ತು ಕೊರ್ರೆ ಉಲ್ಲೇರು ಮೇಲು ನಮ್ಮ ತುಳುನಾಡದ ಆಚಾರ ವಿಚಾರ ಕಟ್ಟುಕಟ್ಟಲೆ ಬಾರಿ ವಿಶೇಷವಾದ ಬಹುಶಃ ಲೋಕನೆ ಇಂಚಿತ್ನ ಒಂಜಿ ಬೇತೆ ಒಲ್ಲ ತೀವ್ರ ತಿಕ್ಕಂದ ಅಂಚಿತ್ನ ಈ ಒಂಜಿ ಕಟ್ಟುಕಟ್ಟಲದ ಬಗ್ಗೆ ಈ ನಮ್ಮನಿನ ಪಾತ್ರೆಗೆ ಐಕ್ ವಿಶೇಷವಾಯಿನ ನಮ್ಮ ಮಲ್ಲ ಸಂಶೋಧಕಿ ಬಕ್ಕ ಸಾಕಿ ಆಯ್ನಂಚಿತ್ತಿನ ಇಂದಿರಕ್ಕ ಅರ್ಡಲ ಒಂಜಿ ಆಶೀರ್ವಾದನ್ ಕೇನೊಂದು ಅರೆಗ್ ಸೆಲ್ಮೆಲ್ ಪನೊಂದು ಅಂಚೆ ನಮ್ಮನ ಮಾಮಲ್ಲ ಸಾಂಸ್ಕೃತಿಕ ರಾಯಭಾರಿ ಮೋಹನಣ್ಣ ಅರೆಗ್ಲೆಯನ್ನ ನಮಸ್ಕಾರ ಪನೊಂದು ಬೇತೆ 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 ದೇಶ ವಿದೇಶದಗಲು ಮಸ್ತ್ ಜನ ಮೂಲುಲೇರು ಮಾತು ತುಳುಕೂಟದಗ್ಲೆ ಮಾತ್ರೆಗ್ಲ ಒಂಜಿ ಸೆಲ್ಮೆಲ್ ಪನೊಂದು ರಾಜಧಾನಿ ಬ್ಯಾಂಗ್ಳೂರುಡು ತುಳು ಭಾಷೆ ತುಳು ಬದುಕು ತುಳುವರಿನ ತುಳುತ್ತ ಒಂಜಿ ಕಟ್ಟುಕಟ್ಟೆಲ್ಲ ಒರಿಪವರೆಗೋಸ್ಕರ ಈ ಒಂಜಿ ಪಾತಿರೆಗ್ ಮಸ್ತ್ ಜನ ಒಂಜಾತ್ ಕೂಟಲು ಮಸ್ತ್ ಪುಣವೊಂದುಲ್ಲೇರು ತುಳು ಭಾಷೆನ ಒರ್ಪವರೆಗೋಸ್ಕರ ಅಂಚ ಮಾತ ಕೂಟದಗ್ಲಿಗೆ ಪಾತ್ರೆ ಅವಕಾಶ ಗೊತ್ತುಜಿ ಅಂಚಿತ್ತಿನ ಒಂಜಿ ಈ ಇನಿತ ಒಂಜಿ ಈ ಒಂಜಿ ಇಂಚಿತ್ತ ಒಂಜಿ ಕಜ್ಜಗ್ ಮಾಮಲ್ಲ ನಮ್ಮನ ಮಸ್ತ್ ಪಿರಾಕ್ದ ಬ್ಯಾಂಗ್ಳೂರ್ದ ತುಳುಕೂಟ ಉಂಡು 5 ವರ್ಷದಲ್ಲ ಮಿತ್ತ ಆತನ ಆ ತುಳುಕೂಟಗು ಅಂಚಿನ ಆ ತುಳುಕೂಟದ ಪೆರ್ಮೆ ಅಧ್ಯಕ್ಷರು ದೇವೇಂದ್ರ ಧಾರ್ಮಿಕ ಪರಿಷತ್ತದ ನಮ್ಮನ ಕರ್ನಾಟಕ ಧಾರ್ಮಿಕ ಪರಿಷತ್ತದ ಅಧ್ಯಕ್ಷರು ಬೊಕ್ಕ ನಮ್ಮನ ಈ ತುಳುಕೂಟದ ಪೆರ್ಮೆದ ಅಧ್ಯಕ್ಷರುಲ್ಲೇರು ಆ ತುಳುಕೂಟದ ಪ್ರಧಾನ ಕಾರ್ಯದರ್ಶಿಲು ಸುಂದರೈಕುಲ್ಲೇರು ಅಜಿತ್ ಅಣ್ಣೆ ಉಲ್ಲೇರು ಬೊಕ್ಕ ಬೇತೆ ಬೇತೆ ತುಳುಕೂಟದ ಪದಾಧಿಕಾರಿ ಉಲ್ಲೇರು ಮಾದ ತುಳುಕೂಟದ ಬ್ಯಾಂಗ್ಳೂರು ತುಳುಕೂಟದ ಪದಾಧಿಕಾರಿಗಳಿಗೆ ಸೊಲ್ಮೆಲ್ಪನಂದು ಆ ತುಳುಕೂಟದ ಪರವಾದ ದೇವೇಂದ್ರ ಹೆಗ್ಗಡ್ರು ರೆಡ್ ಪಾತೆರ ಪನೋಡು ಪಣದು ಕೇನೊಂದಲ್ಲ ದೇವೇಂದ್ರ ಹೆಗ್ಗಡ್ರು ಉಲ್ಲೇರ
ದೇವೇಂದ್ರ ಹೇಳಿದ್ರೆ ಅನ್ಮ್ಯೂಟ್ ಮಲ್ತೊಂದ್ರೆ ನಮ್ಮನ ತುಳುಕೂಟದ ಬೇತೆ ಪಿರೋದ ಗುರುಕರ್ನಗಳು ಬೇತೆ ಬೇತೆ ಸದಸ್ಯರ್ಲು ಅಗರೆ ಮಾತಿರೆಗ್ಲ ಇವನ್ ಕೂಟದ ಪರವಾದ ಸೊಲ್ಮೇಲ್ ಪನೊಂದು ದೇವೇಂದ್ರ ಹೆಗಡ್ರು ಚಾವಡಿ ರೆಡ್ ಪಾತೆರ ಪರಡು ಪನ್ನೊಂದಿಲ್ಲ ನರೇಂದ್ರನ ದೇವೇಂದ್ರ ಹೆಗಡ್ ಉಲ್ಲೇರೆ ದೇವೇಂದ್ರ ಹೆಗ್ಡೆ ಇಜ್ಜರ ಸುಂದರಣ್ಣ ಉಲ್ಲೇರು ಸುಂದರಣ್ಣ ಅಲ್ಪ ಉಪಾಧ್ಯಕ್ಷರು ಉಳ್ಳೇರು ಅಜಿತ್ ಹೆಗ್ಡೆ ಆರು ಪಾತೆರಡು ಅಜಿತ್ ಹೆಗ್ಡೆ ಪಾತೆರಡು ಅಜಿತ್ ಹೆಗ್ಡೆ ಕೂಟದ ಪರವಾದ ಪಾತಿರ್ಲಿ ಏರ್ ಪಾತಿರ್ನೆಲ್ಲ ಓಕೆ ನಮ್ಮ ಅಜಿತ್ ಹೆಗ್ಡೆ ಪಾತೆರಡು ಅಜಿತ್ ಹೆಗ್ಡೆ ಅಜಿತ್ ಹೆಗ್ಡೆ ಉಳ್ಳೇರು ಉಪಾಧ್ಯಕ್ಷರು ಅಜಿತ್ ಹೆಗ್ಡೆ ರೆಡ್ ಪಾತಿರಡು ಪಂದಕ್ಕೆ ಏನೊಂದಿಲ್ಲ ಅನ್ಮ್ಯೂಟ್ ಮಲ್ತಂದ್ರೆ ಹಾ ಬಳ್ಳಾಳ್ರುಲ್ಲೇರ ಅರೇಕ ನಮಸ್ಕಾರ ನಮಸ್ಕಾರ ತುಳು ಕೂಟದ ಅಧ್ಯಕ್ಷರ ಬೇತೆ ಹೋಗಿಲ್ಲ ಪಾತಿರೊಂದಿಲ್ಲರೇ ಸುಂದರಣ್ಣೆ ಅಜಿತ್ ಹೆಗ್ಡೆ ಇದ್ದೀರಲ್ಪ ಈರೆ ಪಾತಿರ್ಲಿ ಅದೇ ಏನ್ ಪಾತೆರ ತಾಲಜ್ಜಿ ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಒಟ್ಟಿಗೆ ಉಳ್ಳ ಎಂಕಲು ಬೆಂಗಳೂರು ತುಳುಕೂಟದಾಗ್ಲ ನಾನು ಅಧ್ಯಕ್ಷರು ಇತ್ತೇರು ಅಜಿತ್ ಹೆಗ್ಡೆ ಎಲ್ಲ ಐತೆ ಪಿದಾಯಿ ಪೈರ ತೋಜುಡ್ರೆ ನಮ್ಮ ಈ ಕಾರ್ಯಕ್ರಮ ಬಾರಿ ಲಾಯ್ಕಾಂಡ್ ಪೂರ ನಿಕ್ಲೆಗ್ ಇವರು ಡಿಸ್ಟರ್ಬೇಷನ್ ಉಂಟು ತುಳೆ ಎಂಗ್ಲ ಮಾಜಿ ಅಧ್ಯಕ್ಷರು ಬಲ್ಲಾಲ್ ಉಳ್ಳೇರು ಬಲ್ಲಾಲ್ ಪಾತಿರ್ಪೇರು ಬಲ್ಲಾಲೆ ಪಾತಿರ್ಲೆ ಬಳ್ಳಾಳು ನಮಸ್ಕಾರ ಬಳ್ಳಾಳದ ಬಗ್ಗೆ ಪಾತಿರಡು ನಿಜಿ ಮಾತು ಕೆಲಸ ಕೂಟದ ನಮಸ್ಕಾರ ಮಾತಾಡಗಳ ಸೊಲ್ಮೇಲು ದೇಶ ವಿಷಯ ವಿದೇಶದ ಮಾತಿರ್ಲ ಇನಿ ಬೈದರ್ ಮಾತಿರ್ನ ಪಾತ್ರ ಕೇಳಿದೆ ಇಂಕ ಖುಷಿ ಅವನುಡು ಇಂಕ್ಲ ಇಡೀ ಜಗತ್ತದ ತುಳುತ ಬಗ್ಗೆ ಈತ್ ಕುರ್ಲಡು ಮೋಕೆದೀದ್ ಆತ ಸಂಸ್ಕೃತಿನ ಅಲ್ಪವರಿ ಬಂದು ಅಲ್ಪ ಎರೆಗೆ ಓಲ ಗೊತ್ತುಜಿ ಅವೇನು ನಿಗ್ಲಿ ಕಲ್ಪಾಲೆ ಅಂತ ಪಂಡದು ಬಾರಿ ಸೋಕಡು ಮಾತಿರ್ಲ ಪಾತಿರಿಯರು ಇಂಕ್ಲ ಬಾರಿ ಖುಷಿ ಆಪಂಡು ಪೆರ್ಮೆ ಆಪಂಡು ಅಂಚಿತ್ತಿನ ಸಮಯಡ್ ಇಂದಂಜಿ ತುಳುತ ಒಂದೊಂಜಿ ಒಂದು ಫೌಂಡೇಶನ್ ಅಂತ ಪಣಲಿ ನನ್ನ ಮಿತಿ ಇಂಚಿತ್ತಿನ ಮಸ್ತ್ ಕಾರ್ಯಕ್ರಮ ಆದು ಇಡೀ ಜಗತ್ತಡ ಈ ತುಳುತ ಬಗ್ಗೆ ಒಂಜಿ ನಾಲೆಜ್ ಬರ್ತದ ಮಾತಿರ್ಲ ಜೋಕ್ಲೆ ತುಳು ಕಲ್ಪಾದು ತುಳುವನ್ನು ಮಿತ್ತುಕೊಂಡು ನಡ್ಪಣದು ಈ ಒಂದೇಟು ನಾನು ಮಾತಾರನ್ನೆಲ್ಲ ಕೇಳೊಂದು ಸರತಮ್ ಶೆಟ್ರಿಗೂ ಮೋಹನ್ ಆಳ್ವರಿಗೂ ಕತ್ತಲ್ ಸಾರಿಗೂ ಕಾಂತಿ ಶೆಟ್ರಿಗೂ ಮಾತ್ರ ಇಲ್ಲ ಒಂಜಿ ಎನ್ನ ಸೊಲ್ಮೇಲು ಪಣದು ಎನ್ನ ಈ ಒಂಜ ರೆಡ್ ಪಾತಿರ ಮುಂತ ಒಂದೊಳ್ಳೆ ಸೊಲ್ಮೇಲು ಬಳ್ಳಾಳ್ರ ಅಂಚನೆ ತುಳುಕೂಟ ನಮಕ್ ಮೊರಡಿದ ಕಾರ್ಯಕ್ರಮಕ್ಕೆ ಮಸ್ತ್ ಸಹಕಾರ ಒಣಸು ಸಹಕಾರ ಸುಂದರಣ್ಣ ತುಳುಕೂಟದ ಮಾತ ಪದುಕೀರ್ನಗ್ಲೆಗ್ ನನವರ ಅಕಾಡೆಮಿದ ಪುರವಾದ ಸೊಲ್ಮೇಲು ಅಂಚನೆ ನಮನ ಕುಡಂಜಿ ಕೂಟ ತುಳುವೆರೆಂಕು ಪನ್ಪಿನ 30 ವರ್ಷ ಆ ತುಳುವೆರೆಂಕುಲ್ದ ಗುರ್ಕಾರ್ಲು ಸಂಸ್ಥಾಪಕ ಅಧ್ಯಕ್ಷರು ಬಡದು ನಮ್ಮನ ಎಕ್ಸ್ ಅಕಾಡೆಮಿದ ಸದಸ್ಯರ್ಲ ಅಂದಾರು ಪುರುಷೋತ್ತಮ ಚೇಂಡ್ಲೆರ್ಲ ಉಲ್ಲೇರು ಅಂಚೆನೆ ಆಯ್ತ ಗುರ್ಕಾರ್ಲು ಜಯಂತ್ ಮೇರ್ ಉಲ್ಲೇರು ಜಯಂತ್ ಉಲ್ಲೇರತ್ತೆ ತುಳುವರೆಂಕುಲ್ದ ಪದಾಧಿಕಾರಿ ನಗ್ಲೆಗ್ ಮಾತ್ರೆಗ್ಲ ಸೊಲ್ಮೇಲು ಅಂಚೆನೆ ತುಳುವರೆಂಕುಲ್ದ ಮಾತ ಸದಸ್ಯರೆಗ್ಲ ಸೊಲ್ಮೇಲು ತುಳುವರೆಂಕುಲ್ದ ಪರವಾದ ಪುರುಷೋತ್ತರ ಚೇಂಡ್ಲೆರ್ ಉಲ್ಲೇರ್ಡ ಇವ್ರ ಪಾತಿರಡು ಇಜಿಂದ ನಮ್ಮ ಆಯ್ತ ಅಧ್ಯಕ್ಷರ ಪಾತಿರಡು ಏರಂಡಲ ಒಂಜಿ ಬತ್ತದ ಪಾತಿರಡು ಬಂದು ಕೇಳಿಲ್ಲ ನಮ್ಮನ ಕಾರ್ಯಕ್ರಮಗಳ ನಿಗಳು ಮಸ್ತ್ ಸಹಕಾರ ಕೊಡ್ತಾರೆ ಕಾಂತಿ ಚೇಂಡ್ಲೆರ್ ಚಾವಡಿದಾರ್ ತುಳುರೆಂಕುಲ್ಗು ಪಳ್ಳಿ ಯಾರನ್ನ ಪಾತಿರಡು ವೈಜಯಂತ್ ಉಲ್ಲೇರು ವೈಜಯಂತ್ ಚೇಂಡ್ಲೆರ್ ಚಾವಡಿದಾರ್ ತುಳುರೆಂಕುಲ್ ಅಡಿಗೆರ್ ಪಾತಿರಡು ತುಳುವೆರೆಂಕುಲ್ದ ಅಡಿಗೆರ್ ಹಲೋ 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 ನಮಸ್ಕಾರ ತುಳು ಸಾಹಿತ್ಯ ಅಕಾಡೆಮಿ ಕೈ ಒಂಜಿ ಕೆಲಸ ಈ ಕಜ್ಜ ಬಾರಿ ವಿಶೇಷ ಆತುಂಡು ದಾಯಪಂಟ ಇನಿ ದೇಶ ವಿದೇಶದ ಮಾಲ್ಕೆರ್ಲ ಸೇರ್ಸಾತ್ ಈ ಕೆಲಸ ಮಲ್ತೊಂದುಳ್ಳೇರು ಹೇಳ್ತಾರೆ ಏರ್ನೆಲ್ಲ ಪುದರ್ ಪಣ್ಪುಜ್ಜಿ ಟೈಮ್ ಹಾಲ್ ಮಲ್ಪೆರ ಇಷ್ಟ ಇಜ್ಜಿ ಈ ಒಂಜಿ ಕೆಲಸ ಇಂಚನೆ ದುಂಬುಗಳ ನಡ್ತೊಂದು ಪೋಡು
ಅಕಾಡೆಮಿದ ಕಾರ್ಯಕ್ರಮ ಬ್ಯಾಂಗ್ಳೂರ್ ಆಯ್ನಾಕ ನಮ್ಮ ಮಾಲ್ತ ಒಟ್ಟು ಸಹಾಯಕ ಮಾಲ್ತ ತುಳು ಅಪ್ಪನ ಕೆಲಸ ಪಂಟ ತುಳುವೇರ್ನ ಮಾಲ್ತೇರ್ನ ಕೆಲಸ ಅಂದೆ ಸಂಘಗಳು ಏತಿತ್ತಂಡ ತುಳುಕಾತ್ ಒಂಜಾತ್ ಬೆಂಟಂಚಿನ ಒಂಜಿ ಕೆಲಸ ಬ್ಯಾಂಗ್ಳೂರ್ದ ತುಳುವೇರ್ನಕಲ್ನ ಆವಂತುಂಡು ಇನ್ನಿತ ಕಜ್ಜೋಗ್ಲ ಎಂಕಲ ಮಾಲ್ತ ಒಂಜಿ ಸಹಕಾರ ಕೊರಂತು ತುಳುಕು ದಾದ ಕೆಲಸ ಆವಡೋ ಪರಿಚಯದ ವಿಷಯಕ್ಕೂ ಬುಕ್ಕೊಂಜಿಪ್ಪು ಮಾಲ್ತೆಗಳ ನಮ್ಮ ಒಟ್ಟಿಗಾದ ಸೇರ್ತು ಇನಿ ಬತ್ನ ಮಾಲ್ತ ದೇಶ ವಿದೇಶದ ಗಣ್ಯರ್ನಕಲ್ಲ ಒಟ್ಟು ಸೇರ್ತು ಐನ ಕೆಲಸ ದುಂಬು ಮಲ್ತೊಂದು ಪೋಯಿಂದ ಪಂಡಿತು ಇನ್ನ 2 ಪಾತ್ರದ ಮುಕ್ತಾಯ ಮಾಡ್ತಾರೆ. ಶಶಿಧರ್ ಶೆಟ್ಟರಿಗೆ ವಿಶೇಷ ಈ ಕಾರ್ಯಕ್ರಮಕ್ಕೆ ಆರೊಂಜಿ ಜವಾಬ್ದಾರಿ ದೆತ್ತತೆ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಾರೆ. ಕಾಂತಿ ಶೆಟ್ಟರೆಲ್ಲ ಒಳ್ಳೆಯರೆ ಅಂಚಿನ ಅಕಾಡೆಮಿದ ಅಧ್ಯಕ್ಷರಲ್ಲ ಕಾರ್ಯಕಾರಿ ಸಮಿತಿಗಳ ಮಾಲ್ತರೆಗಳ ಎನ್ನ ಸೊಲ್ಮೇಲ್ ಸಂದಾವಂತುಳ್ಳೆ ಸೊಲ್ಮೇಲು ಅಡಿಗೆರೆ ಸೊಲ್ಮೇಲು ಅಂಚನೆ ತುಳು ಮಾತ ಪದುಕೆರೆ ಸದಸ್ಯರೆಗ್ಲ ಏರ್ಪುರ ಅಟೆಂಡ್ ಆತಿರಾಗ್ಲೆ ಮಾತರೆಗ್ಲ ಅಕಾಡೆಮಿದ ಪರವಾದ ಸೊಲ್ಮೇಲು ಅಂಚನೆ ನಮ್ಮ ದುಂಬುಗು ನೆಕ್ಸ್ಟ್ ಹಲೋ ತುಡೊಂಜಿ ಕೂಟ ತುಳುವೆರೆ ಚಾವಡಿದ ಒಂಜಿ ಸಂಸ್ಥಾಪಕ ಅಧ್ಯಕ್ಷರಾಯನ ಪುರುಷೋತ್ತಮ ಚೆಂಡ್ಲೆ ನಮ್ಮ ನೆಕ್ಸ್ಟ್ ಅಕಾಡೆಮಿದ ಅಧ್ಯಕ್ಷರ್ಲ ಅಂದ್ ಅಂಚನೆ ತುಳುವೆರೆ ಚಾವಡಿದ ಅಧ್ಯಕ್ಷರಾಯನಂಚಿತ್ನ ಆಶಾನಂದ ಕುಲಶೇಖರ್ ಬೊಕ್ಕ ತುಳುವೆರೆ ಚಾವಡಿದ ಪೂರ ಪದುಕೇರ್ ನಗಲು ಮಾತರೆಗ್ಲ ಈ ಪರವಾದ ಸೊಲ್ಮೇಲ್ ಪನಂದು ತುಳುವೆರೆ ಚಾವಡಿಡ್ದು ಅಧ್ಯಕ್ಷರು ಎಜೆಂಡಾ ಸಂಸ್ಥಾಪಕ ಅಧ್ಯಕ್ಷರು ಪಾತೆರಡು ಪಣದಕ್ಕೆ ಏನೊಂದಿಲ್ಲ. ಆಶಾನಂದ ಕುಲಶೇಖರ್ ಒಳ್ಳೆ ಅಧ್ಯಕ್ಷರು ತುಳುವೆರೆ ಚಾವಡಿ ಹಿಡ್ದು ಪದುಕಿ ನಗಲು ಏರ್ಲ ಪಾತ್ರಲ್ಲ ಓಕೆ ಅಧ್ಯಕ್ಷರು ಅಧ್ಯಕ್ಷರ ಪಾತ್ರಲಿ ಪುರುಷೋತ್ತಮ ಚೇಂಡ್ಲೆ ಈ ಜನ ಯಾದವ್ ನಮ್ಮ ಬ್ಯಾಂಗ್ಳೂರ್ ಮಸ್ತ್ ಜನ ಉಳ್ಳೇರ ಅಂಚ ಅದು ಎರಗ್ ಪಾತ್ರೆ ಪನೋಡ್ ಗೊತ್ತಾ ಒಂದಿಜ್ಜಿ ನಿಗಲ ಡಿಸೈಡ್ ಮಲ್ತದ ಏರಾಂಡಲ್ ಒಂಜಿ ಬತ್ತದ ಅಭಿಪ್ರಾಯ ಪನೋಡು ಪಂದ್ ಯಾದವ್ ಕಲ್ಲಾಪು ಮಾತರಿಗಳ ಸೊಲ್ಮೇಲ ಸಂದ ಒಂದು ಇನ್ನಿತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಬೊಕ್ಕ ಮಾತಾ ವಿಶ್ವದ ಬೇತೆ ಬೇತೆ ತುಳುಕೂಟದ ಒಟ್ಟು ಸೇರಿ 7 ಮಂತಿತ್ತಿನ ಒಂಜಿ ಈ ಲೇಸ್ಗಳು ಬಾರಿ ಪುರ್ಲದ ಲೇಸ್ ತುಳುನಾಡದ ಕಟ್ಟೆಲ ವಿಚಾರಗೋಷ್ಠಿಡ್ ನಮ್ಮ ಇಂದಿರಾ ಹೆಗ್ಡೆ ಡಾಕ್ಟರ್ ಸಂಶೋಧಕರಾಯನಾರು ಬಾರಿ ಪುರ್ಲುಡು ತಿರುಪಾಯರು ಅಂಚನೆ ಮಲ್ಲ ಗಣ್ಯರ್ಲ ಈ ವೇದಿಕೆಡ್ ಪಾಲ್ಪಡೆದಿತ್ತೇರು ಎಂಕಲ್ನ ಈ ತುಳುವೆರೆ ಚಾವಡಿದ ಪರವಾದ ಯಾನ ಎಡ್ಡಬ್ಲು ಬೈಕೊಂದಲ್ಲೆ ಅಂಚನೆ ತುಳುವೆರೆ ಚಾವಡಿ ಒಂಜಿ ಜೋಕುಲೆಗೋಸ್ಕರ ಒಂಜಿ ಪದಕ್ಕುಲು ಪಂಪಿನ ಒಂಜಿ ಕಜ್ಜಗೂಟ ಮಂತೊಂದುಲ್ಲ ಆ ಒಂಜಿ ಕಜ್ಜಗೂಟಗೂ ಮಾಮಲ್ಲ ತುಳುವೆರೆ ಐನ ಕಡಲಾಯರದ ಮಾತೆರ್ನಲ ಸಹಕಾರನು ಎಂಕುಲು ಬಯಕೊಂದು ಒಂಜಿ ಎಂಕುಲು ಭಿನ್ನಯ ಮತ್ತು ಈ ಇನ್ನಿತ ಲೇಸು ಪೊರ್ಲಾವಡು ಪಂಡದ್ ಎಂಕುಲು ಕೇಳೊಂದಿಲ್ಲ. ನಮಸ್ಕಾರ. ಸೊಲ್ಮೇಲು ಯಾದವ್ ಕಲ್ಲಾಪ್ ಮೇರೆಗೆ ಅಂಚನೆ ನಮ್ಮನ ದಕ್ಷಿಣ ಕನ್ನಡ ಸಂಘದ್ದು ಎರಡಲ್ಲಿ ಇತ್ತಿನ ಪಾತಿರ್ಲಿ ನಮ್ಮನ ರಾಮಚಂದ್ರ ಉಪಾಧ್ಯಾಯ ಬೇತೆಪುರ ಕೆಲಸ ಉಂಡು ಪಂದಿತ್ತೇರಿನಿ ಬೇತಲ ಮೀಟಿಂಗ್ ನಮ್ಮನ ಅಕಾಡೆಮಿದ ಪರವಾದ ದಕ್ಷಿಣ ಕನ್ನಡ ಸಂಘದ ಮಾತ ಸಂಘಟನೆದಗ್ಲೆಗ್ ಸದಸ್ಯರ್ನಗ್ಲೆಗ್ ಸೊಲ್ಮೇಲು ದಕ್ಷಿಣ ಕನ್ನಡ ಸಂಘದ್ದು ಎರಡಲ್ಲಿ ಇತ್ತಿನ ದೈದಿದ್ ಪಾತಿರ್ಲಿ ಕಾಂತಕ ಯಾನ್ ಪಾತಿರು ರಾಜಾರಾಮ್ ಶೆಟ್ಟಿ ಹೇಳ್ಬೇಕ ದಕ್ಷಿಣ ಕನ್ನಡ ಸಂಘ ಜಯಂತರಾಯರ್ ಇಜೆಂಡ ಯಾನ್ ಪಾತಿರಡ ಹಾಕೊಂಡು ಜಯಂತರಾಯರ್ ಇಲ್ಲರ ಜಯಂತರಾಯರೇ ಬೊಂಬಾಯ್ದ ಕುತ್ತೂಕ ಒಂದು ನಿಮಿಷ ರಾಜಾರಾಮ್ ಶೆಟ್ಟಿ ಪಾತಿರ್ಲಿ ಮೇರೆ ರಾಜಾರಾಮ್ ಶೆಟ್ಟಿ ಪಾತಿರ್ಲಿ ಅದ ಪುಡ್ಯಾಡುಂಡೆ ಮಾತಿರಗ್ಲ ಸುರುಟು ಪುಡ್ಯಾಡೊಂದು ಯಾನ್ ಸರ್ವೋತ್ತಮಣ್ಣಿ ಮಾತು ಉಲ್ಲೇರತ್ತ ಪಾರಿಂದಕ್ಲು ಮಾತು ಉಲ್ಲೇರತ್ತ ಅಲ್ಪ ಸರ್ವೋತ್ತಮಣ್ಣ ಉಳ್ಳರತ್ತ ಭಾರಿ ಶೋಕದ ಕಾರ್ಯಕ್ರಮ ಮಲ್ತಾರೆ ಲೆಪ್ಪನಕ್ಕೆ ವಿಷಯ ಹಂಚಿನ ಬಂಡ ಇನಿ ತುಳಿಪ್ ಒಂಜಿ 15 ದಿನಕ್ಕೆ ದುಂಬು ಎಂಕ್ಲು ಒಂಜಿ ತುಳಿಪ್ ಒಂದು ಮಂತ ಈರ್ ಬೇತೊಂಜಿ ಕಾರ್ಯಕ್ರಮ ಇತ್ತಾರೆ ಬಾರಿ ಸಕ್ಸಸ್ಫುಲ್ ಆದ ಆಂಡ್ ತುಳಿಪ್ ಮನ್ಪುನ ವಿಷಯ ನಮ್ಮ ಒಂಜಿ ಇನಿ ಕಟ್ಟುಕಟ್ಟದ ಬಗ್ಗೆ ಬಾರಿ ಶೋಕದ ಮಾತ ಪಾತಿರ್ಯರು ಇಂದಿರಕ್ಕ ಪಾತಿರ್ಯರು ಮೋಹನಣ್ಣೆ ಪಾತಿರ್ಯರು ಮೆಕಲ್ ಮಾತ ಪಾತಿರ್ದು ಯಾನ ಒಂಜಿ ವಿಷಯ ಎಂಚಿನ ಮಣ್ಣ ಇನಿ ಈ ಕಾರ್ಯಕ್ರಮ ಮಾತಾ ಜನಕ್ಲೇನ ಮಾತಾ ತುಳುವರನ್ನು ಒಟ್ಟಿಗೆ ಸೇರ್ಸಾದಾರು ತುಳು ಲ್ಯಾಂಗ್ವೇಜ್ ಪಿರ ಕನಯರ ಸಾಧ್ಯ ಉಂಡ ಒಂಜಿ ಪ್ರಶ್ನೆಗೆ ಒಂಜಿ ಉತ್ತರದ ಬಂಡ 5ನೇ ಶತಮಾನಡು ಅಳಿದು ಪೋಯಿನಂಚಿನ ಒಂಜಿ ಹಿಬ್ರೂ ಲ್ಯಾಂಗ್ವೇಜ್ ಇಸ್ರೇಲ್ದ ಆ ಲ್ಯಾಂಗ್ವೇಜ್ ಒಟ್ಟು ಮಲ್ತ ನಕ್ಲು ಇಬ್ರೂ ನಕ್ಲು ಓಡಾಡಿ ಮಾತ ಜಗತ್ತಿಗೆ ಪೋತ್ಯಾರು ಇಡೀ ಅಕಲ್ನ ಬೆತ್ಲೇಮ್ ಹಿಡಿದು ಮಾತಾ ರಾಷ್ಟ್ರಗಳು ಅಕಲ್ ಪೋದು ಬೆಂದದು ಬೇತೆ ಬೇತೆ ರಾಷ್ಟ್ರಡು ಅಲ್ಪ ಪೋದು ಅಲ್ಪ ಹಿಡಿದು ಬೆಂದದ ಅಕಲ್ 14ನೇ ಶತಮಾನಡು ಅಕಲ್ನ ರಾಷ್ಟ್ರ ಆನಗ 1947 ಖಾಲಿ 1 ಮಿಲಿಯನ್ ಇತ್ತು ನಂಚಿನ 5 ಮಿಲಿಯನ್ ಇತ್ತು ನಂಚಿನ ಒಂಜಿ ಹಿಬ್ರೂ ಲ್ಯಾಂಗ್ವೇಜ್ ನಕ್ಲು
ಪಿರ ಉದ್ಧಾರ ಮಲ್ತದ ಪಿರ ಒಂಜಿ ಇಂಟರ್ನ್ಯಾಷನಲ್ ಲ್ಯಾಂಗ್ವೇಜ್ ಆದ ಏನ ಅಕ್ಲೆ ಅಕ್ಸೆಪ್ಟ್ ಮಲ್ಪದೇರ ಏನು ಪುಣೆತ್ತೇರ ಐಕ್ ಮಲ್ತನಕ್ಲು ಮಾತ ಈ ಇಬ್ರು ಎಕ್ಸೋಡಸ್ ಇತ್ತಿನಕ್ಲು ಫಾರಿನ್ ಇತ್ತಿನಕ್ಲು ಐದವರ ಈರ್ನ ಕೈಟ್ ಬಾರಿ ಮಲ್ಲ ಒಂಜಿ ಕೆಲಸ ಅವನುಂಡಿತ್ತೆ ಸುರುಟಿ ಕಾತೊಂದುಲ್ಲೇರು ಅತ್ತೆ ಯಾನು ಇತ್ತ ಪಾತ್ರ ಬಡ್ಚೆ ಇರ ನಡುಟಂಜ ಬಂಡ್ರೆ ನಾಪು ಶಶಿ ಅಣ್ಣ ನಾನು ಪಾತ್ರ ಒಂದು ವಿಷಯ ಕರೆಕ್ಟ್ ಇತ್ತು ಮಾತಾಡ ಪಾತ್ರ ಟೈಮ್ ಕೊರ ಅಂಚ ಟೈಮ್ ಅಕಾಡೆಮಿದ ಅಧ್ಯಕ್ಷರು ಕೊರಿಯರ್ ದಯಮಲ್ತದ ನಡುಟು ಪಾತ್ರ ನಾನು ಕಂಪ್ಲೀಟ್ ಮಲ್ತವನು ಕೆಲವು ವಿಷಯ ಇಟಲಿ ಹಿಡಿದು ನಾರಾಯಣೆಲ್ಲ ಬಾರಿ ಶೋ ಕೂಡ ಪಾತಿರ ನಾರಾಯಣ ಉಳ್ಳೂರು ತೋಜೋಡು ಆರ್ಪಣ್ಣ ಪಾತಿರ ಬ್ರೂಹಿದ ಬಗೆಟ್ಲ ಬಾರಿ ಶೋ ಕೂಡ ಪಾತಿರಾರು ಬ್ರೂಹಿನ ಅನ್ಪಣ ಭಾಷೆ ಅವು ಪಾಕಿಸ್ತಾನದ ಪಿರಾಕದ ಅನ್ಪಣ ಜಾಗ ಉಪ್ಪಣಂಚಿನ ಇತ್ತೆಲ್ಲ ಅಲ್ಪದ ಸಿಂಗರ್ ನಕ್ಲು ಸುಮಾರು ಜನ ಒಳ್ಳೆಯರು ಅಲೀಂ ಮೊಹಮ್ಮದ್ ಕಲೀಂ ಫರೀದ್ ಮನ್ಪಣಕ್ಲು ಅಕಲ್ ಪನ್ಪಣ ಪದ ಲೆಲೇರಿಯಾ ಲಾಲಾ ಅನ್ಪಣ ನಮ್ಮ ಲೇಲೇರಿಯಾ ಲೇಲೇರಿಯಾ ಲೇಲೆ ಅನ್ಪಣ ಪದ ಬಾರಿ ಶೋ ಕೂಡ ಪನ್ಪೇರು ಅಕಲಿತ್ತ ಸ್ಟ್ರಗಲ್ ಅಂತಂದ್ರೆ ಪಾಕಿಸ್ತಾನ ರೆಕಗ್ನಿಷನ್ ಆವೊಂದುಂಟು ಐದರ ಯಾನ್ ಪನ್ಪಣ ವಿಷಯ ಈತೆ ನಮ್ಮ ಕಟ್ಟುಕಟ್ಟಲದ ವಿಷಯ ಬಾರಿ ಸುಮಾರು ಪಾತಿರ್ಯ ಕೆಲವೊಂದು ರಡ್ಡು ವಿಷಯ ಪೂಂಜರ್ ಬಂಡೇರು ಒಡ್ಡಿ ಉಂಗಿಲದ ಬಗೆಟ್ಟು ಈ ಒಡ್ಡಿ ಉಂಗಿಲ ಮನ್ಪಣ ನಮ್ಮ ನಾರಾಯಣ ನಡೆ ಫೇಸ್ಬುಕ್ ಡಿಸ್ಕಷನ್ ಆತಂದ್ರೆ ಒಡ್ಡಿ ಉಂಗಲಗ್ ಐಕ್ ಒಂಕಿಂದ ಮನ್ಪೇರು ನಮ್ಮ ಮಾತ್ರ ಹತ್ತು ಸುಮಾರು ಸಂಸ್ಕೃತಿ ಇಂಡಿಯಾಡ್ ಒಂಕಿನ ಯೂಸ್ ಮಲ್ಪೇರು ಒಂಕಿನ ನೋಡಿ ಕೈಕ್ಲ ಪಾಡ್ಯಾರು ಬಿರೇಳ್ಕಲ ಪಾಡ್ಯಾರು ಆಂಧ್ರೋಡು ಕಮ್ಮನಕಲ್ಲ ಪಾಡ್ಯಾರು ಐದರ ನಮ್ಮ ಕಟ್ಟುಕಟ್ಟಲದ ವಿಷಯ ಪಂಡಾಗ ನಮ್ಮನೆ ಅವಿತ ಕಮ್ಮನಕಲ್ ಪಂಡ ನಾವು ತವಳವ ಸಂಸ್ಕೃತಿ ಮಂಡದು ಆಂಧ್ರೋಡು ಪೋದುಪ್ಪು ಅನ್ಪಡ ಉದ್ದೇಶ ಇನ್ನೊಂಜಿ ಒಂಜಿ ಅಭಿಪ್ರಾಯನ ಅವೆಲ್ಲ ಕೈ ಕರಿಮಣಿ ಅನ್ಪಣ ಕರಿಮಣಿ ನಮ್ಮ ಬಾಕಿ ತಿಕ್ಕಿಡ್ಲ ಪೋತುಂಡವು ಸುಮಾರು ಯಾನು 15 ಸ್ಟೇಟ್ ಕೆಲಸ ಮಲ್ತದೆ ಯಾನು ಸುಮಾರು ತಿಕ್ಕಿಡ್ ತುಳು ಕೂಟೋಡು ಬಂಟರ ಸಂಗೋಡು ಕೆಲಸ ಮಲ್ತಿನ ಅವರ ಹೆಂಗ್ ಅಲ್ಪದ ಕೆಲವು ಮತ್ತೆ ಪಂಜನಕ್ಲಡೆ ತೂತೆ ಕರಿಮಣಿ ಅಕಲ್ಲ ಯೂಸ್ ಮಲ್ಪೇರು ಐಕ್ ಮುಹೂರ್ತ ಮಣಿ ಈಜಿನ ಬಿಹಾರಡ್ ಕರಿಮಣಿ ದಲಕನೆ ಟಾಗ್ ಪಾಗದ್ ಮಂಡದ ಯೂಸ್ ಮಲ್ಪೇರು ಅಕಲು ಇಂಚ ಮಾತ ಕೆಲವು ಕಟ್ಟುಕಟ್ಟಲ್ಲಿ ನಾನು ಒಂಚೂರು ಸ್ಟಡಿ ಮಲ್ತಿ ನಡೆದವರ ಮಲ್ ಪಣೊಂದಿಲ್ಲ ವಿಷಯ ಇಂಚಿನ ಮಂಡ ತುಳುನು ನಮ್ಮ ರಾಜ್ಯ ಭಾಷೆ ಮಲ್ಪಡ್ದು ನಂಡ ಇಜಿನ 8ನೇ ಪರಿಚಯದ ಕ್ಷೇತ್ರ ನಂಡ ನಮಕಿನಿ ಒಂಜಿ ಮಲ್ಲ ಒಂಜಿ ಬಲಾನ್ ಮಂಡ ಸರ್ವತ ಮಣ್ಣೆ ಬೊಕ್ಕ ಅವೇಲಕ ರವಿ ಎಣ್ಣೆ ಮೊಕಲ್ ಮಾತ ಪ್ರಯತ್ನ ಬರ್ತನ ನಂಡ ಪಿರ ನಮ್ಮ ಈ ಭಾಷೆನು ಒಂಜಿ ಅಂತಾರಾಷ್ಟ್ರೀಯ ಭಾಷೆ ಅದು ಮಲ್ಪಲಿದ ಅನ್ಪಡ ಒಂಜಿ ಆಶಯ ಉಂಡು ಎಂಕ ಅವಕಾಶ ಕೊರ್ನೆಕ್ ಯಾನ ನನರ ಪುಡ್ಡಾಡೊಂದು ಸೊಲ್ಮೇಲು ಪಣೊಂದು ರಾಜರಮಣ್ಣ ಸೊಲ್ಮೇಲು ಅಂಚನೆ ನಮ್ಮನ ಕರಾವಳಿ ಪ್ರತಿಷ್ಠಾನ ಇತ್ತವು ಚೇಂಜ್ ಆದ ಯಕ್ಷ ತರಂಗ ಅಂದಾತನು ಪಳ್ಳಿ ವಿಶ್ವನಾಥ್ ಐತ ಒಂಜಿ ಗುರುಕಾರ್ಲು ಉಲ್ಲೇರು ರೆಡ್ ಪಾತಿರಡು ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಉಲ್ಲರೇ ಲೈಂಡ್ ಅಪ್ಪಣ ಬೊಂಬಾಯಿಗೆ ಹೋಯನಮ್ಮ ಶಶಿ ನಾನು ಮುಗಿತು ಕೊರ್ಪೆ 2 ನಿಮಿಷ ಕೊರ್ಲೆ ಪಳ್ಳಿ ವಿಶ್ವನಾಥ್ ಉಲ್ಲೆರಡ 2 ನಿಮಿಷ ಪಾತಿರ್ಲೆ ಕಾಂತಿ ಕ್ಷೇತ್ರ ಹೋಯ್ತಾ 17 ತಾರೀಕು 21 ತಾರೀಕು ಮುಟ್ಟ ತುಳುವೆ ರೆಜಾಲ್ಟ್ ಕೃಷ್ಣನ ತೆಲಿಕೆ 17 ಪಳ್ಳಿ ವಿಶ್ವನಾಥ್ ಶೆಟ್ರ ರೆಡ್ ಪಾತಿರ್ಲೆ ಮಸ್ತ್ ಸಂಘಟನೆ ಮಲ್ತಿದಾರು ಮಸ್ತ್ ಸಹಕಾರ ಕೊಡ್ತಾರೆ ಒಂಜಿ ನಿರೂಪಕೆರಡು ಒಂಜಿ ಜವಾಬ್ದಾರಿ ಎಕಡೆ ಸರ್ವೋತ್ತಮ ಶೆಟ್ರ ಕೊನಪನವರ ಮಟ್ಟ ಬಾರಿ ಕರೆಕ್ಟ್ ಪೋನುಂಡು ಗೊಂದಲ ಮಲ್ಪೊಡ್ಚಿ ಒರಿಯಾಗ ನೇರ ಪಾತೆರೆ ಗೊಲ್ಲೆ ನಡು ಪಾತೆರೆ ಶಶಣ್ಣ ಪ್ಲೀಸ್ ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಉಲ್ಲೇರು ಅರ್ನ ಇಂಚಿನ ಪ್ರಾಬ್ಲಮ್ ಅನ್ಮ್ಯೂಟ್ ಮಲ್ಪ್ಲೆ ಪಳ್ಳಿ ವಿಶ್ವನಾಥ್ ಶೆಟ್ರ ನೆಕ್ಸ್ಟ್ ಬೋಲೆ ನೆಕ್ಸ್ಟ್ ಸಮಯದ ಅಭಾವ ಮಸ್ತ್ ಉಂಡು ಬಾಂಬೆದಗುಲ್ಲ ಕಾತೊಂದಿಲ್ಲೇರು ಅಂಚ ಅದು ಮಾತ ಬ್ಯಾಂಗ್ಳೂರ್ದಗ್ಲು ಮಸ್ತ್ ಜನ ಪಾತ್ರೆ ಕಾತೊಂದಿತ್ತಿನಲ್ಲ ಸಮಯದ ಅಭಾವ ಮಸ್ತ್ ಉಂಡು ಪಂಡದ್ 1 ನಿಮಿಷದ ಅನ್ಗೆ ಎತ್ತರೊಂದಿಲ್ಲ ಮಾತ ವಿದೇಶದಗ್ಲು ಲಾಸ್ಟ್ ಟೈಮ್ ಸರ್ವೋತ್ತಮ ಶೆಟ್ರು ಒಂಜಿ ಬಾರಿ ಮಾಮಲ್ಲ ಕಾರ್ಯಕ್ರಮ ಮಲ್ತಿತ್ತೇರು ಕೊಲ್ಲಿ ರಾಷ್ಟ್ರದ ಸಾಂಸ್ಕೃತಿಕ ಒಂಜಿ ಕಜ್ಜಗ ಎಂಕ್ ಜಡ್ಜಾದ ಅವಕಾಶ ಮಲ್ತಿ ಕೊಡ್ತೇರು ಮಾತ ಕೊಲ್ಲಿ ರಾಷ್ಟ್ರದಗ್ಲಿಗ್ಲ ಐಕ್ ಒಂಜಿ ಸೊಲ್ಮೇಲ್ ಪನೊಂದಿಲ್ಲ ಅಂಚನೆ 1 ನಿಮಿಷ ಮುಗಿಪೆ ಇನಿ ಮಸ್ತ್ ಜನ ಪಾತಿರಿಯರು ಐಟ್ ದೇಶ ವಿದೇಶದಗ್ಲು ಸೌದಿ ಅರೇಬಿಯರ್ದು ಸಂತೋಷ್ ಶೆಟ್ರು ಪಾತಿರಿಯರು ಕುವೈಟ್ ಇರ್ದು ಸನತ್ ಶೆಟ್ರು ಪಾತಿರಿಯರು ಆಸ್ಟ್ರೇಲಿಯಾರ್ದು ಸಿಡ್ನಿರ್ದು ಸುರೇಶ್ ಪುಂಜ ಪಾತಿರಿಯರು ಅಂಚನೆ ಶ್ರೀಕಲಾ ಜಪಾನ್ ಪಾತಿರಿಯರು ಬ್ಯಾಂಕಾಕ್ ರೋಷನ್ ಪಿಂಟೋ ಪಾತಿರಿಯರು ಜರ್ಮನಿ ಇರ್ದು ಭಾನುಮತಿ ಶೆಟ್ಟಿ ಪಾತಿರಿಯರು ಇಟಲಿ ಇರ್ದು ಕೌಡೂರ್ ನಾರಾಯಣ್ ಶೆಟ್ರು ಪಾತಿರಿಯರು ಅಂಚನೆ ಮಸ್ತ್ ಜನ ಅಮೆರಿಕರ್ದು ಮನೋಹರ್ ತೋನ್ಸೆ ಭಾಸ್ಕರ್ ಸೇರಿಗೆ ಪ್ರಕಾಶ್ ಉಡುಪ ಕ್ಯಾಲಿಫೋರ್ನಿಯಾದ ಅನಿತಾ ನಾಯ್ಕ್ ಸುಧಾ
ಸುಧಾ ಮೇರ್ ಪಾತಿರಿಯರು, ಫ್ಲಾರಿಡಾಡ್ದು ಶ್ರೀವಲ್ಲಿ ಪಾತಿರಿಯರು, ಸಿಲೋನಡ್ದು ಉಮೇಶ್ ಪಾತಿರಿಯರು, ಅಂಚನೆ ಪ್ರಕಾಶ್ ರಾವ್ ಪಯಡೆ ಪಾತಿರಿಯರು, ಮಸ್ತ್ ಜನಪುರ ಪಾತಿರಿಯರು ಮಾತಿರ್ಗ್ಲ ಕತ್ತರ್ದು ರವಿ ಅಣ್ಣೆ ಗಣೇಶ್ ರೈ ದುಬೈಡ್ದು ಮಸ್ತ್ ಜನ ಪಾತಿರಿಯರು ಏರಣಲ್ಲ ಒರಿದಿತ್ತು ಮಾಪ್ ಮಲ್ಪ್ಲೆ ಅಂಚನೆ ಬೊಂಬಾಯ್ಡ್ದು ಹೆಂಗ್ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರುಲ್ಲೇರು ಕಿರಣ್ ಕರ್ನೂಲ್ ಪೂನೋಡ್ದುಲ್ಲೇರು ಮಾತಿರೆಗ್ಲ ನಮ್ಮನ ಅಕಾಡೆಮಿದ ಪದುಕೆರೆಗ್ ಮಾತಿರೆಗ್ಲ ಈ ಒಂಜಿ ಅವಕಾಶ ಕೊರ್ನೆಂಚಿತ್ರ ಒಂಜಿ ಅಧ್ಯಕ್ಷರಿಗೆ ಪ್ರತಿ ಒಂಜಿ ಬ್ಯಾಂಗ್ಳೂರ್ದ ತುಳುವೇರ್ದ ಪರವಾದ ಪ್ರತಿ ಒರಿ ಬ್ಯಾಂಗ್ಳೂರ್ದ ತುಳುವೇರು ಏರಣಲ್ಲ ಪಾತ್ರೆ ಮಿಸ್ ಆದಿತ್ತಿನ ಧೈರ್ಯದ ನನ್ನಲ ಇಂಚಿತ್ನ ನಮ್ಮ ಕಾರ್ಯಕ್ರಮ ಮಸ್ತ್ ಮಲ್ತೊಂದುಲ್ಲ ದುಂಬು ಬಾಂಬೆದಗುಲ್ಲ ಕಾತೊಂದುಲ್ಲೇರು ಮಾತ ಒಂಜಿ ಸ್ವರ ಊರ್ದ ದೇಶದ ವಿದೇಶದ ಮಾತ ತುಳುವೇರೆಗ್ಲ ಏನೋ ಒಂಜಿ ತರೆತೆಗ್ಗಾದ ನಮಸ್ಕಾರ ಪನ್ನೊಂದು ಮಾತಿರೆಗ್ಲ ನನವರ ಈ ಒಂಜಿ ಅವಕಾಶಕ್ಕೂ ಧನ್ಯವಾದ. ಸೊಲ್ಮೇಲ್ ಮಲ್ತೊಂದುಲ್ಲ ಮಸ್ತ್ ಸೊಲ್ಮೇಲ್ ಬಂಧುಲೆ ಬಾರಿ ಪೊರ್ಲುಡು ಬ್ಯಾಂಗ್ಳೂರ್ದ ತುಳು ಸಂಘಟನೆದ ಅಭಿಪ್ರಾಯನ ಬಾರಿ ಪೊರ್ಲುಡು ಈ ವಿಚಾರಗೋಷ್ಠಿಡ್ ಮಂಡನೆ ಮಲ್ತೇರು ಅಕಲೆಗ್ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕರಾಯನಂಚಿನ ಶ್ರೀಮತಿ ಕಾಂತಿ ಶೆಟ್ಟಿ ಮೆರೆಗ್ಲ ಈ ಸಂದರ್ಭಡ್ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲೆ ಬಂದುಲೆ ಒಂಜಿ ನೆನಪುದಿಲೆ ಒಂದು ಈ ಸಂಗೋಷ್ಠಿ ಇಡೆಗೆ ಮುಗಿಯುಜಿ ನನ್ನ ವಾರಲ ನಮ್ಮ ಒಟ್ಟಾಪ ಮಾತೆರೆಗ್ಲ ಅವಕಾಶ ಉಂಡು ಪಂದ್ ವಿಶಾಲ ಮನೋಭಾವದ ನಮ್ಮ ತುಳುವೇರು ಅಂಚಾದ ಅಕಾಡೆಮಿಲ ಅಂಚನೆ ಪ್ರತಿ ಒಂಜಿ ಕಾರ್ಯಕ್ರಮಗ್ಲ ಮಾತೆರೆಲ್ಲ ಒಟ್ಟು ಮಲ್ಪುನಂಚಿನ ಉದ್ದೇಶದಿ ಒಂದು ಈ ಕಾರ್ಯಕ್ರಮ ಮಲ್ತೊಂದುಂಡು ಅಂಚನೆ ಇನಿಕ್ಕೆ ಪಾತೆರ ಮುಗಿಯುಂಡು ಪಂದ್ ಎನ್ನೊಚ್ಚಿ ನನ್ನ ದುಂಬುಗ್ಲ ನಮ್ಮ ಪಾತೆರ ಕತೆ ಇಂಚನೆ ಮಲ್ತೊಂದುಲ್ಲ ಪಂದ್ ಎನ್ನೊಂದು ಇತ್ತೆ ನೇರವಾದ ನಮ್ಮ ನಿಟ್ಟೆ ಶಶಿಧರ್ ಶೆಟ್ರಿಗೆ ಜವಾಬ್ದಾರಿ ಕೊರೊಂದುಲ್ಲ ಆರು ನಮ್ಮ ಬೇತೆ ಬಾಂಬೆದ ಬೇತೆ ಸಂಘಟನೆಗಳು ನಮ್ಮೊಟ್ಟಿಗೂ ಇನಿ ಈ ಗೋಷ್ಠಿ ಉಲ್ಲೇರು ಅಂಚಾದ ಅಕಲೆಗ್ ಅವಕಾಶ ಮಲ್ತು ಕೊರಡು ಬಂದು ನಿಟ್ಟೆ ಶಶಿಧರ್ ಶೆಟ್ಟಡೆ ಯಾನು ವಿನಂತಿ ಮಲ್ತೊಂದುಲ್ಲೆ ಒರಿ ಪಾತಿರ್ನಾಗ ಏರ್ಲ ನಡುಟು ಪಾತಿರೊಚ್ಚಿ ಬಂದು ಯಾನು ಭಿನ್ನಪ ಮಲ್ತೊಂದು ಸೊಲ್ಮೆಲು ನರೇಂದ್ರಣ್ಣ ಇತ್ತ ಬಾಂಬೆದ ಕಡಂದಲ್ಲ ಸುರೇಶ್ ಶೆಟ್ಟಿ ನಾರೇ ಬಂತುವೆರು ಇಜನ ಏನಿತ್ತ ಸುರುಕಾದ ಅಖಿಲ ಭಾರತ ಒಕ್ಕೂಟದ ಅಧ್ಯಕ್ಷರಾಯನ ಧರ್ಮಪಾಲ ದೇವಾಡಿಗೆರೆ ಎರಡು ಪಾತ್ರ ಪನ್ನೋಡು ಬಂದು ಏನು ಕೇನೊಂದುಲ್ಲ ಅಧ್ಯಕ್ಷರಾಯನ ಧರ್ಮಪಾಲ ದೇವಾಡಿಗೆರೆ ಧರ್ಮಪಾಲ್ ದೇವಾಡಿಗೆರೆ ಉಲ್ಲೇರಾ ಧರ್ಮಪಾಲ್ ದೇವಾಡಿಗೆರೆ ಉಲ್ಲೇರೆ ಲೈನ್ ಇಡು ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ದೇವಾಡಿಗೆರೆ ಧರ್ಮಪಾಲ್ ದೇವಾಡಿಗೆರೆ ಹಲೋ ಧರ್ಮಪಾಲ್ ದೇವಾಡಿಗೆರೆ ನಮಸ್ಕಾರ ಧರ್ಮಪಾಲ್ ದೇವಾಡಿಗೆರೆ ಬರ್ತೀರಿ ನಮಸ್ಕಾರ ಮಾತಾಡ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇನ್ನು ಆಯೋಜನೆ ಮಲ್ತಿನ ತುಳುನಾಡದ ಕಟ್ಟುಕಟ್ಟಲೆ ಮತ್ತ ಪ್ರೋಗ್ರಾಮ್ ಬಾರಿ ಒಂಜಿ ಪೊರ್ಲುಡು ಇಡೀ ವಿಶ್ವಡು ನಡತೊಂದುಂಡುತ್ತೆ ಬಾರಿ ಸಮಾಧಾನೋಡು ಮಾತಿರ್ಲಿಕ್ಕೆ ಏನೊಂದುಲ್ಲೇರು ನೆತ್ತ ಪರವಾದ ಇನಿ ಡಾಕ್ಟರ್ ಮೋಹನ ಅಳ್ವೇರು ಉದ್ಘಾಟನೆ ಮಲ್ತೇರು ಅಂಚನೆ ಡಾಕ್ಟರ್ ಇಂದಿರಕ್ಕ ವಿಚಾರಗೋಷ್ಠಿಗೆ ಕಟ್ಟುಕಟ್ಟಲದ ವಿಷಯಡು ಭಾರಿ ಒಂಜಿ ಪೊರ್ಲುಡು ಪಾತಿರ್ತಾರೆ ಅಂಚನೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯದ ಅಧ್ಯಕ್ಷರು ದಯಾನಂದ್ ಕತ್ತಲ್ ಸರ್ ಬಾರಿ ಒಂಜಿ ಪೊರ್ಲುದ ವಿಚಾರನು ಅರ್ನ ಮನಸ್ಸಿನ ಪೂರ ಪಂಡಿತ್ತೇರು ಇಂದಿರಕ್ಕ ಕಟ್ಟುಕಟ್ಟಲದ ವಿಷಯ ಕಂಬಳಪ್ಪಡು ಅಜಲುಪ್ಪಡು ಅಂಚನೆ ಪೊಣ್ಣ ಕಟ್ಟುಪ್ಪಡು ಮದುಮೆಪ್ಪಡು ಸಾವು ಕಾಲಪ್ಪಡು ಅತ್ತಂದ ಬಾಯ್ಕೆ ಒಂದು ಮಾತ ವಿಷಯಡು ನಂಗೆ ಒಂಜಿ ವಿಜ್ಞಾನಪೇನ ಕೊರಿಯರು ಬೇರೆ ವಿಷಯ ಗುತ್ತುಜ್ಜ ಬಾರಿ ಒಂದು ಪೊರ್ಲುಡು ನಂಗೆ ತೆರಿಪೇರು ನಿಜವಾದ ಬಾರಿ ಒಂದು ಅಗತ್ಯವಾದ ಒಂದು ವಿಷಯ ಒಂದು ಆಯೋಜನೆ ಮಲ್ತಿನ ಕರ್ನಾಟಕ ತುಳು ಸಾಹಿತ್ಯದ ಅಕಾಡೆಮಿದ ಈ ಒಂಜಿ ನಿಯೋಜನೆ ಬಾರಿ ಒಂಜಿ ಸಾರ್ಥಕವಾದ ನಡತೊಂದುಂಡು ಅಂಚನೆ ನೆಟ್ ರಡ್ಡು ವಿಷಯ ಉಂಟು ಎಂಟು ತಿರುಗಿನ ಮಟ್ಟಿಗೆ ಹೆಚ್ಚು ಪಾತ್ರ ರಾಪತಿ ಮುಲ್ಪ ಪಾತ್ರ ಒಂಚೂರು ಬಟ್ ರಡ್ಡು ವಿಷಯ ಉಂಟು ಒಂಜನೇ ಅದು ನಮ್ಮ ಈ ಕಟ್ಟುಕಟ್ಟಲೆ ನಮ್ಮ ವೃತ್ತಿನ ಭಾಷೆಯನ್ನು ವೃತ್ತಿನ ರಡ್ನೇ ಅದು ಎಡಮನೆ ಪರೀಕ್ಷೆಗೂ ನಮ್ಮ ತುಳು ಭಾಷೆಯನ್ನು ಸಮರ್ಪಣೆ ಮಲ್ಪನ ಗವರ್ಮೆಂಟ್ ರೆಕಗ್ನೈಸ್ ಮಲ್ಪನ ಅದಾಗ ನಮ್ಮ ಬೆತೆ ರಡ್ಡು ವಿಷಯವನ್ನು ನಮ್ಮ ಬೆತೆ ಲೆವೆಲ್ಡ್ ಪತ್ನ ಪೋಡಾಪುಡು ಅವಿನ ರಡ್ಡೆ ಸಾರ್ಥಕ ಮತ್ತು ಕೊನೋಡು ಮಿತ್ತಗ ನಮ್ಮ ಇಂಚಿತ್ತಿನ ಕಾರ್ಯಕ್ರಮವನ್ನು ಎಡ್ಡೆ ರೀತಿಯ ನಿಯೋಜನೆ ಮಲ್ತದ್ದು ಐತಾಯ್ತ ಪರವಾದ ಅವೇನು ನಮ್ಮ ದುಂಪತ್ಬೋದು ಅವೇನು ಸಾರ್ಥಕವಾದ ನಡಪನ ಕೆಲಸ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯದ ಅಕಾಡೆಮಿದ ಪರವಾದ ಪೂಜ್ಯ ಕಾವಂತಿನ ಎದುರುದಿಯೊಂದು ತುಳು ಭಾಷೆಯನ್ನು ನಮ್ಮ ಎಂಚ ಉರಿಪಾವ ಅಥವಾ ಎಡಮನೆ ಪರಿಚಯದ ಎಂಚ ಪತ್ನಪೋಡು ಪಣಪಿನ ಒಂದು ವಿಚಾರನು ನಮ್ಮ ದುಮ್ಮು ಮಾತೆಲ್ಲ ಆಲೋಚನೆ ಮಲ್ತದ್ದು ನೆಕ್ ಸಾರ್ಥಕ ಅತ್ತಿನ ಕೆಲಸವನ್ನು ಮಲ್ಪೋಡು ಪಣದು ಯಾನು ನಿಗಡ ಮಾತಿರಲ್ಲ ಬೇಡನೆ ಬಗ್ಗೆ ಹೆಚ್ಚೆ ಪಾತ್ರ ಯಾನಲ್ಲ ಸರಣ ಒಂದು 6 ಗಂಟೆ ಕಾತೊಂದುಲ್ಲೇನು ಎಡ್ಡ ಕಾರ್ಯಕ್ರಮ ಕತ್ತಲ್ ಸೇರ್ ಮಾಡ್ತೊಂದುಲ್ಲೇರು
ಅರೆಗ್ ನಿಜವಾದ ಅವ್ರಿಗೆ ದೈವ ಭಕ್ತರು ಅರ್ನ ಒಂಜಿ ದೈವದ ವಿಚಾರಣೆ ಕೇಳಿನಾಗ ನಂಗೆ ಮನಸ್ಸೋಡು ಭಾರಿ ಒಂಜಿ ಶಕ್ತಿ ಪ್ರೇರಣೆ ಪುಟ್ಟುಂಡು ಅಂಚಿತ್ತಿನ ಅರ್ನ ತಿಳುವಳಿಕೊಂಡು ಅರೆಗ್ಲ ಒಂದು ನಮಸ್ಕಾರ ಮಲ್ತೊಂದು ಎನ್ನ ರಡ್ಡು ಪಾತ್ರ ಮುಲ್ಪ ಮುಗಿಪ್ಯಾನ್ ಸೊಲ್ಮೆಲು ಧರ್ಮಣ್ಣ ಇತ್ತ ವಾಪಿದು ಪೂರ ಮಹಾರಾಷ್ಟ್ರದ ಗುಜರಾತ್ ಸ್ಟೇಟ್ ಪರವಾದ ಮಸ್ತ್ ಜನ ಉಳ್ಳೇರು ಶಶಿರ್ ಶೆಟ್ಟಾರ್ ಬಾಲಕೃಷ್ಣಣ್ಣನೆ ಪಾತೇರು ಬಂತೇರು ಅದೇ ನಾನು ಪಾತೇರಲ್ಲಿ ತೊಂದುಲ್ಲೆ ಬಾಲಕೃಷ್ಣಣ್ಣ ವಾಪಿಡ್ದು ಬಾಲಕೃಷ್ಣಣ್ಣೆ ಹಲೋ ವಾಪಿಡ್ದು ಬಾಲಕೃಷ್ಣಣ್ಣೆ ಲೇಟ್ ಅಂಡ ನಾಸಿಕುಡ್ದು ನಮಸ್ಕಾರ. ಬಾಲಕೃಷ್ಣ ಪಾತರ್ಲಿ ಸರ್ವರಿಗ್ಲ ನಮಸ್ಕಾರ. ಪರಪುನ ನೀರು ತಿರುಗುನ ಪೊರ್ತು ಏಪಲ ಉಂತುಜಿಗೆ ಅಂಚೆನೆ ಪೊರ್ತು ಬಾರಿ ಜಾಸ್ತಿ ಉಂಡು ಆಂಡಲ ಇಡೀ ಗುಜರಾತರ ಬಗ್ಗೆ ನಮ್ಮನ ಗುಜರಾತರ ದಾನಶೂರ ಪಂಡಲ ತಪ್ಪ ಒಂದು ಅಂಚಿತ್ತಿನ ಶಶಿಯಣ್ಣೆ ಈ ಜವಾಬ್ದಾರಿ ನಿಂಗೆ ಕೊರ್ನೇಟಿ ಅನ್ನ 2 ನಿಮಿಷ ಉಪಯೋಗ ಮಲ್ತೊನ್ಬೆ. ಇನ್ನಿತ್ತ ದಿನ ಕಾರ್ತೆಲ್ಡು 24 ಪೋನಾಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಮುಗುಲು ನಡತಂತಿನ ಕಾರ್ಯಕ್ರಮಡು ಮಲ್ಲ ಬಿನ್ನೇರಾದ ಬತ್ತಿತ್ತಿನ ಶ್ರೀಯುತ ಡಾಕ್ಟರ್ ಮೋಹನ್ ಆಳ್ವೇರ್, ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್, ಶ್ರೀಮತಿ ಇಂದರ ಹೆಗ್ಡೆ, ಶ್ರೀ ಶಶಿಧರಣ್ಣೆ ಅಂಚೆನೆ ಕೂಡಿದಂಚಿನ ಸರ್ವ ಬಿನ್ನೇರೆಗಳ ತುಳುನಾಡದ ತುಳುವೆರನ ಕರ್ಮಭೂಮಿ ಗುಜರಾತ್ ರಾಜ್ಯದ ಪಂಚಕೂಟ ವಾಪಿ, ಸೂರತ್, ಅಂಕ್ಲೇಶ್ವರ್, ಬರೋಡಾ ಅಂಚೆನೆ ಅಹಮದಾಬಾದದ ಗುರ್ಕಾರೆ ಆದಿತ್ತಿನ ಶಶಿಯಣ್ಣನ ಪರವಾದ ಯಾನ ಬಾಲಣ್ಣೆ ಮಲ್ಪುನ ಸೋಲ್ಮೇಲು. ಇನ್ನಿತ್ತ ಈ ಕಾರ್ಯಕ್ರಮದ ಉದ್ದೇಶ ತುಳುನಾಡದ ಕಟ್ಟಲೆ ತುಲೆ ಏತ್ ಪುರ್ಲುದ ಭಾಷೆ ನಾಡಿಗೆ ನಮ್ಮನ ಭಾಷೆದ ಪುದರ್ದಿದ್ದೇರು ಹಿರಿಯರು ಅಂಚೇನೆ ಕಟ್ಟಳೆ ನಮ್ಮನ್ನೊಂದು ಸಮಾಜವನ್ನು ವ್ಯವಸ್ಥಿತ ರೀತಿಯಲ್ಲಿ ಸಾಗವನ್ನು ಕೊಡುದಂಡ ವಾ ರೀತಿ ಕಟ್ಟದು ವಾ ರೀತಿ ವ್ಯವಸ್ಥೆ ಮಾಡೋ ವಿಷಯನೇ ಕಟ್ಟಳೆ ಅವೇನು ಇನ್ನಿಕ್ ನೆನಪು ಮಾಡ್ತಾರೆ. ಇನ್ನಿತ ಆಧುನಿಕ ಜೀವನೋಡು ದೇಪಂಡ ತುಲೆ ಇನಿ ಎನ್ವೈರ್ಮೆಂಟಲ್ ಅವೇರ್ನೆಸ್ ಪನ್ಪೇರು ಅವೇ ಅವೇರ್ನೆಸ್ 1000 ವರ್ಷದ್ದು ನಮ್ಮನ್ನ ಹಿರಿಯರು ನಾಗಾರಾಧನೆ ಬಂದು ನಾಗಬನ ಮಲ್ತರು ಮಲ್ಲ ಒಂಜಿ ಕಾಡನ್ ರಚನೆ ಮಲ್ತು ಅಂತೇರಿ. ಇನ್ನಿ ಬೇಟಿ ಬಚಾವೋ ಬೇಟಿ ಪಡಾವೋ ಬಂದು ಅವೇ ಒಂಜಿ ಕಾರ್ಯಕ್ರಮ ಅಳಿಯಕಟ್ಟು ಸಿಸ್ಟಮ್ ಮಲ್ತರು ನಮ್ಮನಗಳು ದುಮ್ಮದಗಳು ಮಲ್ತೀರಿ ಅಂಚ ನಮ್ಮನ ತುಳು ಭಾಷೆಡು ಬಾರಿ ಪೂರ್ವದ ವ್ಯವಸ್ಥೆಲುಲ್ಲ ಒಂಜಿ ಶಬ್ದಗು ಚಿಕ್ಕಮ್ಮ, ತಿದ್ದೆಪ್ಪೆ, ಕಿನ್ನೆಮ್ಮ ಮುಜಿ ಶಬ್ದಲುಲ್ಲ ಆಂಡ ವಾ ಭಾಷೆಡ್ಲ ಅಂಚ ಬೇತೆ ಬೇತೆ ಶಬ್ದಲು ತಿಕ್ಕೂಜ ಅಂಚಿತ್ ಒಂಜಿ ಕಟ್ಟಲೆ ರೀತಿ ಆಚಾರ ವಿಚಾರ ಉನೇನ್ ಪೂರ ದುಮ್ಮುದಿ ಒಂದು ಪರನಾಡುಗು ಗುಜರಾತ್ ಕೈಗಾರಿಕಾ ನಗರ ಭಾರತ ದೇಶೋಡು ಇನ್ನಿಕ್ಕ ಕೈಗಾರಿಕೆ ಲೀಡಿಂಗ್ ಇತ್ತ ಗುಜರಾತ್ ಅಂಚಿತ್ನ ರಾಜ್ಯೋಡು ಪಂಚಕೂಟೋಡು ವಾಪಿಡ್ ಉದಯಣ್ಣೆ ಮಲ್ಲಾರ್ ಸರ್ ನವೀನಣ್ಣೆ ಅಂಚೆನೆ ಸೂರತ್ ಶಿವರಾಮ್ ಶೆಟ್ರು ರಾಧಾಕೃಷ್ಣಣ್ಣೆ ಮನೋಜ್ ಪೂಜಾರಿ ಅವೇ ರೀತಿ ಬರೋಡೋಡು ದಾನಶೂರ ಶಶಿಯಣ್ಣೆ ಬಾಲಕೃಷ್ಣಣ್ಣೆ ಬೊಕ್ಕ ದಯಾನಂದ ಬೋಂಟ್ರೇರು ಅಹಮದಾಬಾದ್ ನಮ್ಮನ ಅಪ್ಪು ಶೆಟ್ರು ಮೋಹನಣ್ಣೆ ಅಂಚೆನೆ MS ರಾವ್ ಅವೇ ರೀತಿ ಪೂರ್ವಜನ ನಮ್ಮನ ಅಂಕ್ಲೇಶ್ವರದು ರವಿ ಅಣ್ಣೆ ಅಜಿತ್ ಅಣ್ಣೆ ಶಂಕರಣ್ಣೆ ಮೊಗಲು ಪೂರ ಗುಜರಾತ್ ಇನ್ನಿಕ್ ಒಟ್ಟಾದ ತುಳುನಾಡದ ಒಂಜಿ ಆಚಾರ ವಿಚಾರನು ಸಂಸ್ಕೃತಿನ ದುಮ್ಮು ಮಲ್ಪರೆ ನಮ್ಮನ್ನ ಒಂಜಿ ಆಟಿದ ಒಂಜಿ ದಿನ ಅವೇ ರೀತಿ ಭಜನೆ ಅವೇ ರೀತಿ ವಾರ್ಷಿಕೋತ್ಸವ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಅಳವಡಿಸೊಂದು ದುಮ್ಮು ಬರ್ತಿನ ಜನಾಂಗಗೂ ತುಳು ಭಾಷೆನ ಬರ್ಗೊಂಡುಲ್ಲೇರಿ ಆ ಬೊಕ್ಕ ಪಾತೆರ್ರೆ ಮಸ್ತ್ ಉಂಡು ದುಮ್ಮು ಪಾತೆರ್ಗ ಈ ತುಳು ಅಕಾಡೆಮಿ ದುಮ್ಮು ಮಲ್ಪನ ಕಾರ್ಯಕ್ರಮಗೂ ಗುಜರಾತರ ಪೂರ ಸಹಕಾರ ಉಂಡು ಬಂದು ನಂಗೆ ಬೆರಿಕೋಲಾದಿತ್ತಿನ ಶಶಿಯಣ್ಣನ ಅಭಿನಂದನೆಲ್ಲ ಶಶಿಯಣ್ಣೆ ಪಾತ್ರೆ ಕೊಡ್ತೇವೆ. ಶಶಿಯಣ್ಣ ಈರೆ ವಾಪಿದ ಕಾರ್ಯಕ್ರಮಗಳು ಬೈದಾರೆ ಅಂಚನೆ ಧರ್ಮಪಾಲ್ ದೇವಡಿಗೆರ್ಲ ಬೈದಾರೆ ಅವೇ ರೀತಿ ಎಂಕುಲು ದುಬೈಡ್ ಪೋದು ಎಂಕ್ಲೆಗೆ ಭಾರಿ ರೀತಿ ಸತ್ಕಾರ ಕೊರ್ನ ಸರ್ವತೋಮುಗಳನ್ನೆಲ್ಲ ಗುಜರಾತ್ದ ಸರ್ವ ತುಳುವೇರ್ನ ಹೆಚ್ಚು ಕಮ್ಮಿ ಗುಜರಾತ್ ಡಿನಿಕ್ 5,000 ಹೆಚ್ಚು ಜನ ತುಳುವೇರು ಅಗಲ ಬಂಜಿದ ಪಾಡಿಗೆ ಉಲ್ಲೇರು ಅಗಲ ಮಾತ್ರ ಪರವರೆಗೆ ಸೊಲ್ಮೇಲೆ ಮಲ್ತೊಂದು ತುಳುನಾಡದ ಕಟಿಲಪ್ಪೆ ಮಾತ್ರ ಸಂರಕ್ಷಣೆ ಮಲ್ಪಡು ಆರ್ನ ಮೆದಲೆದ ಸೆರಂಗದ ನೆರಳು ಮಾತ್ರ ತರಮಟ್ಟಿ ಪಡ್ ಬಂದು ಎನ್ನ ಪಾತ್ರೆಗೂ ಬೊಟ್ಟು ಪಾಡು. ನಮಸ್ಕಾರ. ಸೊಲ್ಮೇಲು ಬಾಲಣ್ಣ ಸೊಲ್ಮೇಲು ಬೊಕ್ಕ ಧನ್ಯವಾದ. ನಾಸಿಕದ ಶ್ರೀಧರಣ್ಣೆ ಉಲ್ಲೇರಡ ಬಲ್ಲೆ ಮಾತ್ರ ನಾಸಿಕದ ಶ್ರೀಧರಣ್ಣೆ ಉಲ್ಲೇರ
ನಾಸಿಕದ ಶ್ರೀಧರಣ್ಣೆ ದುಮ್ಮುಕೊನಲೆ ಶ್ರೀಧರಣ್ಣ ಇದ್ದಾರ ಇತ್ತನ ಪಕ್ಕ ತೂಕ ಇತ್ತ ನೆಕ್ಸ್ಟ್ ನಮ್ಮ ಇತ್ತ ನಮ್ಮ ಉಡುಪಿದ ತುಳುವರ ಆಯ್ಸಿದ ಈಶ್ವರ್ ಚಿಟ್ಪಾಡಿ ಇತ್ತ ಡಾಕ್ಟರ್ ನಿರಂಜನ್ ರೈ ಉಬಾರದ್ದು ಪಾತಿರೊಂದು ಡಾಕ್ಟರ್ ನಿರಂಜನ್ ರೈ ಉಬಾರದ್ದು ಬೆಳ್ಳಾರೆ ವಸಂತ ಶೆಟ್ರು ಉಲ್ಲೇರಾ ಶಶಿಯಣ್ಣ ಬೆಳ್ಳಾರೆ ವಸಂತ ಶೆಟ್ರು ಉಲ್ಲೇರ ಬೊಕ ಪೂನೋಡ್ದು ತಾರ್ನಾಥ್ ತುಗ ಪನೊಲ್ಲ ಡೆಲ್ಲಿಡ್ದು ವಸಂತ ಶೆಟ್ಟಿ ಬೆಳ್ಳಾರೆ ಉಲ್ಲೇರು ನಿರಂಜನ್ ರೈ ಅಂಡ್ ಬೊಕ್ಕ ಕಡಬೋಡ್ದು ಉಮೇಶ್ ಶೆಟ್ರು ಈಶ್ವರ್ ಶೆಟ್ಟಿ ಚಿಟ್ಪಾಡಿ ಉಲ್ಲರಾ ನಮ್ಮ ನಂಬುದಿನ ದೈವದೇವರ ನೆನತೊಂದು ಇಡೀ ಸಿರಿತುಳು ಚಾವಡಿ ಒಡಿಪುದ ಕಾರ್ಯಾಧ್ಯಕ್ಷರಾಯನ ಈಶ್ವರ್ ಚಿಟ್ಪಾಡಿ ಪಾತ್ರದುಲ್ಲ ಇಡೀ ಒಡಿಪುದ ಬಗ್ಗೆ ಉಡುಪಿ ಜಿಲ್ಲೆದ ಮಾತ್ರ ಸಂಘಟನೆದ ಬಗ್ಗೆ ಬೊಕ್ಕ ಅಗಲ್ನ ಪರವಾದ ಯಾನು ಶುರು ಆಧುನಿಕರಿಗೆ ಸೊಲ್ಮೆ ಸಂಘವೇ ದಯಾನಂದ ಕತ್ತಲ್ ಸರ್ಗ್ ಶಶಿಧರ್ ಶೆಟ್ರಿಗ್ ಕೆರೆಕಾಡ್ಗ್ ಅಂಚೆನೆ ಇನಿ ಉದ್ದೀಪನ ಮಲ್ತಿನ ಅಂಚನ ಮೋಹನ್ ಆಳ್ವೇರ್ಗ್ ಅಂಚೆನೆ ಇಂದಿರಕ್ಕೆಲ್ಲ ನೆನತೊಂದು ತುಳುನಾಡದ ಕಟ್ಟುಕಟ್ಟದ ಬಗ್ಗೆ ಪಾತ್ರಕತೆ ನಡ್ಕೊಂಡುಂಡು ಭಾರಿ ಸಂತೋಷ ಅಂಡ್ ಎಂಕಲಿನ ದೇಶ ವಿದೇಶದ ಗುರ್ತ ಮಲ್ತಿನ ಈ ಅಕಾಡೆಮಿದ ನಿಗಲ ಪೂರ ಕೆಲ್ಸಕ್ಕೂ ಸೋಲೈತದು ಸ್ವಲ್ಪ ಸಂದೊಂದಿಲ್ಲ ಅಂಚೆನೆ ಈತ ಕತ್ತಲ್ ಸಾರು ಪಂಡೇರು ಅಪ್ಪೆಗ್ ದಾಯಗ ಅನ್ಯಾಯ ಒಂದೊಂದೊಂದು ಕೇಂದ್ರೇರು ಅಂಚನೆ ಇಂದಿರಕ್ಕೆ ಪಂಡೇರು ಪುಸತ್ ಭರತ್ ನುಗಿಪಾಡೆ ಪುಸತ್ ತೋಡಾಡೇನು ಪಂಡೇರು ಯಾನ್ ದಪ್ಪ ಪಿರಣಿಗ ಇತ್ತೆ ನಮ್ಮ ಕಾರ್ತಿಕ್ ಒಳ್ಳಿತೆ ಬೆಂಜಿಮೇನ್ ಪಿನ ಪೊರ್ತುಡು ನಿಗಳೊಂದು ಜೂಮ್ ಕಾರ್ಯಕ್ರಮ ಮಲ್ತೊಂದು ಬಾರಿ ಶೋಕ್ ಮಲ್ದಾರು ಆಂಡ ನಮ್ಮ ಯಾಂಕುಲು ತುಳು ಸಿರಿತುಳು ಚಾವಡಿ ಸುಮಾರು 110 ತಿಂಗಳು ಬಂದಿದ್ದ ಕಾರ್ಯಕ್ರಮ ಮಲ್ತಿನಪ್ಪ ಭಾಷೆ ಬಗ್ಗೆ ಸಂಸ್ಕೃತಿ ಓರ್ಪರೆಗೆ ಈ ಕಾರ್ಯಕ್ರಮ ಮಲ್ತೊಂದು ಪೋಂದುಲ್ಲ ಆಂಡ ದಾದಾತನ ಬಂದು ಅವ್ರು ಹೋಯ್ನಲ್ಪ ಮಾತೆಲ್ಲ ದಾದಾತನ ಮಾಹಿತಿದ ಕೊರತೆ ಉಂಡಾಗಲಿಗೆ ಈ ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಅಂತ ಗೊತ್ತೊಂದು ತುಳು ಭಾಷೆದ ಬಗ್ಗೆ ಪಾತೆ ಬೇರೆ ಆಂಡ ಕಟ್ಟುಕಟ್ಟಳದ ಬಗ್ಗೆ ಅಗಲಿಗೆ ಮಸ್ತ್ ಮಾಹಿತಿ ಕಡಿಮೆ ಉಂಡು ದಾಯಕ ಕಡಿಮೆ ಆತನ ಪಂಡಕ ಕೃಷಿ ಬದುಕು ನಶಿಸಿ ಬೋತುಂಡು ಕೃಷಿ ಬದುಕು ದೇಗ ಬೋತುಂಡು ಮಂಡ ಡಿಕ್ಲೇರೇಷನ್ ಬರ್ತಂದು ಅಗಲಿಗೆ ಸ್ವಂತ ಜಾಗ ಅಂಡು ಮಾರಿಯರು ಅಂಚಾದು ಪೂರ ಕೃಷಿ ಬದುಕು ಪೋಂಡು ಕೃಷಿ ಬದುಕು ಪೋಯ್ ಒಟ್ಟಿಗೆ ಗುರ್ಕಾರ್ಮೆ ಪೋಂಡು ಇಲ್ಲದ ಗುರ್ಕಾರ್ ಇಜ್ಜೇರು ಊರ್ದ ಗುರ್ಕಾರ್ ಲೆಜ್ಜೇರು ಈ ಊರುದ ಗುರ್ಕಾರ್ ಇಲ್ಲದ ಗುರ್ಕಾರ್ ನಕ್ಲು ಪೋಯ್ ಬೊಕ್ಕ ಮಾಹಿತಿದ ಕೊರತೆ ಅಂಡು ಮಾಹಿತಿದ ಕೊರತೆಗೆ ಅವೇನು ಸರಿ ಮಲ್ಪೊಂಡ ಅಕಾಡೆಮಿದ ಇದು ಕತ್ತಲ್ ಸಾರ್ ಉಳ್ಳಾರ ನಿಕ್ಲು ಮಾತ ಉಳ್ಳಾರ ಯಾನ್ ದಾದ ಬಂಡ ಮಾತಾಡ ಪಿದೆ ಉರ್ದಾಗುಲ ಪುರ ಪಂಡೇರು ಮಾತಾಡ ವಿದೇಶ ವಿದೇಶಗಳು ಪಂಡೇರು ದಾದ ಬಣ್ಣಕ್ಕೆ ಒಂಜಿ ಐಕ್ ಬೋಡಾಪಿನ ಒಂಜಿ ಮಾಹಿತಿ ಕೊರಪಿನಂಚಿನ ಒಂಜಿ ಬೂಕು ಮಲ್ಪುಗ ನೆಟ್ವರ್ಕ್ ಅವೇನು ನೆಟ್ ತಿಕ್ಕುಲಕ ಮಲ್ಪುಗ ಅವೇನು ಮಾತ ಮಲ್ತದ ನಾಂಡ ಇಂಚಿನ ಕಾರ್ಯಕ್ರಮ ಬಾರಿ ಪುರ್ಲದ ಕಾರ್ಯಕ್ರಮ ಮಲ್ತಾರೆ ಜನಕುಲ ಒಟ್ಟು ಮಲ್ಪನ ಕಾರ್ಯಕ್ರಮ ಮಲ್ತಾರೆ ಒಂಜಿ ಬೂಕು ಮಲ್ತದ ಆ ಬೂಕುಡು ಮಾತಾಡ ಮಾಹಿತಿ ತಿಕ್ಕೋಡು ಕಟ್ಟಳೆ ಪಂಡ ಹೆಚ್ಚಿನಗಳೈತೆ ಯಾನೇ ಈತ ತುಳು ಎಂಟ್ಲ ಪೂರ ಕಟ್ಟುಕಟ್ಟಳದ ವಿಚಾರ ಗೊತ್ತಿತ್ತನಲ್ಲಿ ಕೆಲವರು ಆಚರಣೆ ಮಲ್ಪಿದ್ದಾರೆ ಗೊತ್ತಿತ್ತಲ್ಲ ಕೆಲವರು ಮಲ್ಪಿದ್ದಾರೆ ಕೆಲವರಿಗೆ ಮಾಹಿತಿ ದಾಂತ ಮಲ್ಪಿದ್ದಾರೆ ಹೆಚ್ಚಾದ ಸುಮಾರು 80% ಜನಕುಲು ಮಾಹಿತಿದ ಕೊರತೆ ಅಂತ ಅಗಳು ಮಲ್ಪಿದ್ದಾರೆ ಐಕೋಸ್ಕರ ಅಕಾಡೆಮಿದಾಗಲು ಒಂದೊಂದು ಕೆಲಸ ಮಲ್ಪೋಡು ಒಂಜಿ ಐಕ್ ಬೋಡಾಪಿನಂಚಿನ ಮಾಹಿತಿ ಕೊರಪಿನಂಚಿನ ಕಟ್ಟುಕಟ್ಟುಗಳಾಡು ಭಾಷೆ ಆಡು ಸಂಸ್ಕೃತಿ ಆಡು ಕೊರಪಿನಂಚ ಕೆಲಸ ಮಲ್ಪೋಡು ಇಂಚಿತ್ತಿನ ಕೆಲಸ ನಿಗ್ಲಿತ ಮಲ್ತಿನ ಕೆಲಸ ಭಾರಿ ಪುರ್ಲದ ಕೆಲಸ ದುಮ್ಮುಗಳ ನಾನು ಇಂಚಿನ ಒಟ್ಟಾಕ ಒಂಜಾಕ ದೇಶ ವಿದೇಶದಾಗಲು ಪೂರ ಒಟ್ಟಾದ ಸಂಸ್ಕೃತಿ ಭಾಷೆ ಮಾತ್ರ ಅತ್ತ ದಾದ ಸಂಸ್ಕೃತಿ ಬಂಡ ದಾದ ಭಾಷೆ ಬಂಡ ದಾದ ಬಂಡ ಮಾಹಿತಿ ಮುಖಾಂತರ ಮಾತಾಡಲು ನಮ್ಮ ತೆರಪಾದ ಪುಸ್ತಕದ ಮುಖ ತೆರಪಾದ ನೆಟ್ಟಿನ ತೆರಪಾಗ ಬಣ್ಣದು ಅವಕಾಶ ಕೊನೆಗೆ ನಿಗಲಿ ಪುಡೋರ ಸ್ವರ್ಣ ಸಂಘವನ್ನ ಎನ್ನ ಪಾತ್ರ ಮುಗಿತಲ್ಲ ಕೊನಪ್ಪ ಸೊಲ್ಮೆಲು ಈಶ್ವರಣ್ಣ ಇತ್ತ ವಿಜಯ್ ಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು ಪುತ್ತೂರು ದುಲ್ಲೇರು ಶಶಿಯಣ್ಣ ಒಂಜಿ ಗಮನಗ ನೆಕ್ಸ್ಟ್ ಬೆಳ್ಳಾರೆ ಕೊರ್ಲೆ ಆರ್ ಕೈದೆರ್ದೇರು ಅನ್ನ ಮಲ್ದೆ ಲಿಸ್ಟ್ ಆಗಿ ಆರ್ನಲ್ಲ ಉಂಡಾಯ್ತು ಲಾಸ್ಟ್ ಉಂಡು ಒಂದೊಂದು ಲಿಸ್ಟ್ ಕೊಡ್ಪೇನೆ ಹೆಬ್ಬಾರ ಬೈಲು ಉಲ್ಲರ ಇತ್ತ ತುಯ್ಯನು ಹೆಬ್ಬಾರ ಬೈಲು ವಿಜಯ್ ಕುಮಾರ್ ಭಂಡಾರಿ ಹೂವರಿ ಬಳಗ ಅನ್ಮ್ಯೂಟ್ ಮಲ್ಪರ ಬೆನ್ನಾರೇನು ಒಳ್ಳೆರು ಅನ್ಮ್ಯೂಟ್ ಮಲ್ತಿದ್ದೆ ಹಲೋ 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 ಕೇಳು ಅನ್ಮ್ಯೂಟ್ ಮಲ್ಪಲ
ಬೊಕ್ಕ ಸೀನಪ್ಪಣ್ಣೆ ಲೇಟ್ ಆಪುಂಡ ಇರೆಗ್ ಪಾತಿರ್ಲಿ ಪಾತಿರ್ಲಿ ನಮಸ್ಕಾರ ಬಾರಿ ಪರ್ವದ ಅಕಾಡೆಮಿದ ಬಾರಿ ಪರ್ವದ ಕಾರ್ಯಕ್ರಮ ಮಾತ ತುಳು ಸಂಘಟನೆದ ಸಂಘಟಕರಿಗೆ ಮಾತ ಪ್ರೀತಿದ ಸೊಲ್ಮೇಲು ಬಂದಲೆ ತುಳು ಅಕಾಡೆಮಿದ ಅಕಾಡೆಮಿದ ಕತ್ತಲ್ ಸಾರ್ ಗುರುಕಾರ್ಮೇಡು ಅಂಚನೆ ಮೋಹನಾಲ್ವರ ಉದಿಪನ ಮಂತದ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತಂಡು ಅಂಚನೆ ಈ ಡಾಕ್ಟರ್ ಇಂದಿರಾ ಕೆಲ ಬಾರಿ ಸೋಕುಡು ಪಾತೆರಿಯರು ಪೊರ್ಲುದ ಕಾರ್ಯಕ್ರಮ ಸರ್ವೇಡ ನಮ್ಮ ಒಂಜಿ ಭಿನ್ನ ಇಂಚಿನ ಪಂಡ ತುಳು ಭಾಷೆ ಈ ಮಣ್ಣು ಕಟ್ಟಿಯಾದ ಒರಿಯೋಡಾಂಡ ತುಳು ಪತ್ರಿಕೆ ತುಳು ಲಿಪಿ ತುಳು ಪಠ್ಯನು ನಮ್ಮ ದಿಂಜ ಒತ್ತುಕೊರಡು ತುಳು ಪತ್ರಿಕೆಲು ಭಾಷೆಯನ್ನು ಶಾಶ್ವತವಾದ ಒರಿಪುನ ಬೇರೆ ಮಲ್ತೊಂದುಳ್ಳ ಆಂಡ ತುಳುವೇರಿನ ಬೆಂಬಲದ ಅಂತೆ ಪತ್ರಿಕೆಲು ಖಾಲಿ ಒಂಜಿ ರಡ್ಡು ಮಾತ್ರ ಉರಿದೈತೆ ಇಂದೇನ ಮಾತ ಒಂಜಿ ಒರಿಪನೊಂಜಿ ಶಕ್ತಿ ತುಳುವೇರಡ ಬೋಡು ಅಂಚನೆ ಪೊರ್ಲುದ ಕಾರ್ಯಕ್ರಮ ನಾನ ದುಂಬುಗಳ ಇಂಚಿನ ಕಾರ್ಯಕ್ರಮ ಆಂದಿಪ್ಪಡು ಮಾತ ಒಂಜಿ ತುಳುವೇರನ ಒಂಜಿ ಚಾವಡಿಡು ತೂಪುನಂಚಿನ ಒಂಜಿ ಯೋಗ ಬತ್ತುಂಡು ಮಾತೆರೆಗ್ಲ ಮಾತ ತುಳು ಬೇತೆ ಬೇತೆ ರಾಜ್ಯ ದೇಶದ ತುಳುವೇರನ ತೂದು ಮಸ್ತ್ ಖುಷಿ ಆಂಡು ಅಗ್ಲಿ ಮಾತ ಅಭಿನಂದನೆಗಳು ಅಂಚನೆ ತಿಗಲೆ ಬೊಟ್ಟುದು ಧೈರ್ಯಡು ಪಣುವೆ ಯಾನೂರಿ ಸಾಂಚೆ ತುಳುವೆ ಒಲ್ಪಲ ಏಪಲ ಪಾತೆರುವೆ ಎನ್ನ ಅಪ್ಪೆ ಭಾಷೆ ತುಳುವೆ ತುಳು ಭಾಷೆ ಏರು ಮರಪುವೆ ಆಯನೆ ಒಂಜಿ ಕಲುವೆ ಜೈ ತುಳು ಅಪ್ಪೆ ಜೈ ತುಳುನಾಡು ಮಾತೆರೆಗ್ಲ ನನರ ಸೊಲ್ಮೆಲು ಪೂನೋಡು ಕಿರಣ್ ರೈ ಉಲ್ಲೇರಾ ಪೂನೋಡು ಕಿರಣ್ ರೈ ಉಲ್ಲೆ ಒಂಜಿ ಪಾತೆರ್ಲೆ ಇರಗ ಟೈಮ್ ಕೊಡ್ತುನತ್ತ ಇನಿತ ಈ ಅಂತರ್ಜಾಲ ವೇದಿಕೆಡೆ ಈ ಲೇಸಡ್ ಉಪಸ್ಥಿತರಿತ್ತಿನ ಮಾತಾ ಗಣ್ಯರಿಗೆ ಭಿನ್ಯರಿಗೆ ವಿಶ್ವತ ಬೇತೆ ಬೇತೆ ತುಳು ಸಂಘಟನೆನ ಪದುಕರಿಗೆ ಸೊಲ್ಮೆ ಸಂದ ಒಂದುಲ್ಲೆ ಇನಿತ ಭಿನ್ನರಾದಿತ್ತಿನ ಇಂದಿರಾ ಹೆಗ್ಡೆ ಮೋಹನ ಆಳ್ವೇರು ಅಂಚನೆ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಮೆ ವಹಿಸುವನಂಚಿನ ಕತ್ತಲ್ ಸಾರ್ ಮೇರೆಗೆ ಬೊಕ್ಕ ವಿಶೇಷವಾದ ಶಶಿಧರ್ ಶೆಟ್ರಿಗೆ ಕಾಂತಿ ಶೆಟ್ರಿಗೆ ಮಾತೆರೆಗಳ ಯಾನ್ ಸೊಲ್ಮೆ ಸಂದ ಒಂದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀಯುತ ದಯಾನಂದ್ ಕತ್ತಲ್ ಸಾರ್ ಮೇರಿನ ಗುರುಕಾರ್ ಮೇಡೆ ತುಳು ಭಾಷೆದ ಬೊಳುಚೆಲೆಗೆ ಮಸ್ತ್ ಕಜ್ಜನು ಮಲ್ತೊಂದು ಅವೇ ರೀತಿ ಇನ್ನು ವಿಚಾರಗೋಷ್ಠಿನಿ ಅಟ್ಟನೆ ಮಲ್ತದೆ ವಿಶ್ವದ ಬೇತೆ ಬೇತೆ ತುಳುವ ಸಂಘಟನೆಯನ್ನು ಒಟ್ಟು ಸೇರ ಒಂದು ಮಲ್ಪುನಂಜಿನ ಪೊರ್ಲ ಕಜ್ಜ ಪೊರ್ಲ ಲೇತಿಡು ನಡತು ಬರ್ತದೆ ಒಟ್ಟಾರೆ ಅದು ಒಂಜಿ ಅರ್ಥಪೂರ್ಣ ಲೇಸಂದು ಯಾನ್ ಎನ್ನುವೆ ಈ ಕಾರ್ಯಕ್ರಮ ಇಡೆಗೆ ಉಂತಂದೆ ದುಂಬಲ ನನಾತ್ ಇಂಚಿನ ಲೇಸಲು ನಡಪಾಡಿ ತುಳುನಾಡದ ತುಳು ಭಾಷೆದ ಬೊಳಿಚೆಲುಗು ನನಾತ್ ಕೊಡುಗೆ ತಿಕ್ಕಡ್ ಪಂಪಿನ ಪನ್ನೊಂದು ಯಾನ್ ಪುಣೆ ತುಳುಕೂಟ ಪಿಂಪ್ರಿ ಚಿಂಚವಾಡ ಬೊಕ್ಕ ಪುಣೆ ತುಳುಕೂಟ ಪ್ರವಾದಿ ಯಾನ್ ಮಾತರೆಗಳ ಸೊಲ್ಮೆ ಸಂದ ಒಂದಿಲ್ಲ ಸೊಲ್ಮೇಲು ಸೀನಪ್ಪಣ್ಣ ಸಕಲೇಶ್ಪುರದ ಸೀನಪ್ಪಣ್ಣೆ ದಯಮಲ್ತದ ಒಂಜಿ ಗಮನಗ್ ನಿಕುಲ್ ಪಾತೆರ್ನಗ ನಿಕಲ್ನ ವಿಡಿಯೋಲ ಆನ್ ಮನ್ಪ್ಲೆ ಪಕ್ಕ ನಿಕಲ್ನ ಸೌಂಡ್ ಆನ್ ಮನ್ಪ್ಲೆ ದಯಮಲ್ತದ ನರೇಂದ್ರನ ಪೂನದ ಅಧ್ಯಕ್ಷರು ಪುರೊಲ್ಲೆ ಅಗ್ಲಿ ಒಂದ್ ಸೊಲ್ಮೇಲ್ ಪನ್ಲೆ ದಯಮಲ್ತದ ಏರ್ಲ ನಡುಟು ಪಾತಿರೊಚ್ಚಿ ಕಾರ್ಯಕ್ರಮ ನಿರೂಪಣೆ ಸೀನಪ್ಪಣ್ಣೆ ಪಾತೆರ್ವರ ಹಲೋ ಸೀನಪ್ಪಣ್ಣೆ ಪಾತೆರ್ವರ ಸಕಲೇಶ್ಪುರ ಹಾಸನ ಜಿಲ್ಲಾ ಹಾಸನ ಸಕಲೇಶ್ಪುರ ಹಲೋ ಅದೊಂದು ಹಾಸನ ಜಿಲ್ಲಾ ತುಳುಕೂಟದ ಅಧ್ಯಕ್ಷರು ಪಾತಿರೋದು ಹಲೋ ಹಾ ಕೇನುಂಡು ಸರ್ ಏನೇ ಕೇನುಂಡು ಪಾತಿರ್ಲೆ ಹಲೋ ಕೇನುಂಡು ಯಾನ್ ಹಾಸನ ಜಿಲ್ಲಾ ತುಳುಕೂಟದ ಅಧ್ಯಕ್ಷರು ಪಾತಿರೋದು ಇಪ್ಪಣೆ ಎಂಕ್ಲು ಸರ್ ಒಂಜಿ 2 ವರ್ಷ ಯಾನ್ ಅಧ್ಯಕ್ಷರಾದ ಹಾಸನ ಜಿಲ್ಲಾ ತುಳುಕೂಟ ನಡಪೋದಲ್ಲೇ ಆಂಡ ಎಂಕ್ ಈತನೆಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪ ನಡಪಾರೆ ಎಂಕ್ ಸಾಧ್ಯ ಒಂದುದಿ ಈ ಕೊರೋನಾದ ಅದು ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುಡು ನಡ್ಪಡು ಒಂಜಿ ಮನಸ್ಸಿಗೆ ಬಾರಿ ಆಸೆ ಇತ್ತು ಎಂಕ್ಲು ದುಂಬುದ ಒಂಜಿ ಅಧ್ಯಕ್ಷರನ್ನ ಪೀರಿಯಡ್ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಹಾಸನ ಜಿಲ್ಲೆಡ್ ಮಲ್ತವ ಸಾಧಾರಣ 35,000 ಜನ ಸಂಖ್ಯೆ ಇತ್ತು ನಂಚಿನ ಈ ಹಾಸನ ಜಿಲ್ಲೆಡ್ ಎಂಕ್ಲಿಗೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುಡು ನಡೆದ ಆಸೆ ಉಂಡು ಅಂಚಾದ ಧೈರ್ಯದ ನಿಖಲ್ ಮಾತಾ ಒಂಜಿ ಈ ಸಂಸ್ಥೆದ ತುಳುಕೂಟದ ಪದಾಧಿಕಾರಿಗಳು ಬರ್ತದೆ ಒಂಜಿ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ನಡಪಲ್ಕೊರು ನಡೆದಕ್ಕೆ ಏನೊಂದಿಲ್ಲ ಆತೆ ಸ್ವಾಮಿ ನಮಸ್ಕಾರ ಸೊಲ್ಮೆಲು ಡಾಕ್ಟರ್ ಹರೀಶ್ ದೇಲಂಪಾಡಿ
ಕ್ಷಮೆ ಕೊರಡು ಯಾನ ಹರೀಶ್ ದೇಲಂಪಾಡಿ ಹರೀಶ್ ದೇಲಂತ ಬಿಟ್ಟು ಹೌದೌದು ಸಾರಿ ಸಾರಿ ಯಾನ್ ಯಾಪಲ ಓಕೆ ಅವಿಪಾಡು ಈ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರೇ ಪದಾಧಿಕಾರಿಗಳೇ ತುಳುಕೂಟ ಭದ್ರಾವತಿ ಸುಮಾರು 2001ನೇ ಇಸವಿಡ್ ಸ್ಟಾರ್ಟ್ ಆಂಡು ಅಪಗದ ಅಧ್ಯಕ್ಷರಾನಂಚಿನ ವಾಮನ್ ನಂದ ಐದು ಬುಕ್ಕ ಸುಮಾರು ಕಾರ್ಯಕ್ರಮ ಪ್ರತಿಯೊಂದು ಅಧ್ಯಕ್ಷರ್ಲ ಎಂಕಲ ಭದ್ರಾವತಿಗೆ ಬೈದೇರು ಐದು ಬತ್ತಂಚರ ಸೀತಾರಾಮ್ ಕುಲಾಲ್ ರಿಪೋರ್ಡು ಪಾಲ್ತಾಜ ಇಪ್ಪೋಡು ಅಪಗ ಉಮಾನಾಥ್ ಕೋಟ್ಯಾನ್ ವಾಮನ್ ನಂದಾವರ್ ಬೈದೇರು ಅಂಚ ಎಸಿ ಬಂಡಾರ್ಲು ಬೈದಿದ್ದಾರೆ ಓಕೆ ಎಸಿ ಬಂಡಾರ್ಲು ಬತ್ತಿದ್ದಾರೆ ಒಂದು ಮಿನಿಟ್ ಮಾನ್ಯ ಇತ್ತರ ಅಧ್ಯಕ್ಷರು ಬರ್ರಿ ಆಯ್ದಿ ಒಂಜಿ ಸಂದರ್ಭದ ಆನಂದ ಬಂಡ ಒಂಜಿ ಕಾರ್ಯಕ್ರಮ ಆನಾಗ ಎಸಿ ಬಂಡಾರು ಬರಡಾಂಡು ಅಪಗ ಬಂಡೇರಾರು ಯಾನ್ ಇತ್ತೆ ಎಲ್ಲ ಬಿನಿ ಕಾರ್ಯಕ್ರಮ ಬತ್ತಿದ್ದ ಕರ್ನಾಟಕದ ಗವರ್ಮೆಂಟ್ ಚೇಂಜ್ ಆವಂದುಂಡು ಹೆಚ್ಚಿನಂಶ ಯಾನ್ ಅಧ್ಯಕ್ಷ ಇಪ್ಪು ಜಾನ್ ಪಂಡ್ ಪಾತ್ರ ಬಂಡೆ ಆ ಇನ್ಸಿಡೆಂಟ್ ಇನಿಕ್ಲ ನೆನಪುಂಡು ಅಪಗ ಬತ್ತಿನ ಅಪಗದ ರಿಜಿಸ್ಟರ್ ಆನಂಚಿನ ಶ್ರೀಯುತ ಚಂದ್ರಾಸ ರೈತರು ಆರು ಪಂಡಲೆಕ್ಕನೆ ಆಂಡ್ ಇತ್ಯದ ಅಧ್ಯಕ್ಷರ ಅಪಗ ಬತ್ತೇರು ಅಕ್ಲೆಗ್ಲ ಎಂಕ್ಲೆ ಹುಟ್ಟೂರಕ ಒಂಜಿ ಧನ್ಯವಾದ ಅರ್ಪಿಸಾಯಿತ್ತು ಆ ಸಂದರ್ಭಡು ಸುಮಾರು 300 ಫ್ಯಾಮಿಲಿ ಉಂಡು ಮೂಡು ತುಳುಕುಟ ತುಳು ಪಾತೆರ್ನ ಫ್ಯಾಮಿಲಿ ಭದ್ರಾವತಿ ಉಂಡು ಪ್ರತಿಯೊಂದು ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟಿಗೆ ಕಾರ್ಯಕ್ರಮ ಅಲ್ತ ವಾ ಒಂಜಿ ಕಾರ್ಯಕ್ರಮ ತುಳು ಅಕಾಡೆಮಿದ ಸಹಕಾರ ಇದ್ದ ಮಲ್ತನ ಕಾರ್ಯಕ್ರಮ ಭದ್ರಾವತಿ ಇಜ್ಜಿ ಜೊತೆಗೆ ವಾ ಕಾರ್ಯಕ್ರಮ ಅಕಾಡೆಮಿದ ಬಹು ಪಂಡೇರು ಐನ್ ಎಂಕ್ಲು ಪ್ರತಿ ಕಾರ್ಯಕ್ರಮದ ಬತ್ತದ ನಡ್ಸೊಂದು ಕೊರಿತ್ತ ಅವು ಉಜಿರದ ಕಾರ್ಯಕ್ರಮ ಅವಡು ಸಮ್ಮೇಳನ ಅಥವಾ ಕುಡ್ಡದ ಸಮ್ಮೇಳನ ಅವಡು ಅಥವಾ ದುಬೈದ ಸಮ್ಮೇಳನ ಅವಡು ಮಾಂತ ಸಮ್ಮೇಳನಗಳು ಎಂಕ್ಲು ಬೈತ ಭದ್ರಾವತಿ ಸೊ ಅಂಚನದವರ ಅಕಾಡೆಮಿದ ಯಾವುದೇ ಒಂದು ಅಪ್ಪನೆ ಇರ್ತದೆ ಎಂಕ್ಲ ತುಳುಕೂಟ ಭದ್ರಾವತಿ ವಾ ಒಂದು ಕೆಲಸ ಮಲ್ತೊಂದಿಚ್ಚು ಇತ್ತೀಚೆಗೆ 2 ದಿನ ತಪ್ಪಿರಾವು ಎಂಕ್ಲ ಅಧ್ಯಕ್ಷರು ತೀರ್ಪೋಯರು ಡಾಕ್ಟರ್ ಕರುಣಾಕರ್ ಶೆಟ್ರು ಸುಮಾರು 20 ವರ್ಷ ಆರೇ ಅಧ್ಯಕ್ಷರು ಅಧ್ಯಕ್ಷರಂತವರ ಕಾರ್ಯದರ್ಶಿ ಅನ್ನೇ ಮಲ್ತೊಂದಿತ್ತೇರು ಅಂಚನಂತರ ಎಂಕ್ಲು ಅಜೀವ ಅಧ್ಯಕ್ಷರಾದಿತ್ತೇರು ಯಾನ್ ಈತ್ ನೋಟಲ್ಲ ಕಾರ್ಯದರ್ಶಿ ಆವಂದುಳ್ಳ ನನ್ನ ಅಧ್ಯಕ್ಷರು ಚೇಂಜ್ ಆಪನೊಂದು ಅವಕಾಶ ನನ್ನ ದುಬ್ಬಾಗಿಲ್ಲ ಭದ್ರಾವತಿ ಕೂಟ ಅಕಾಡೆಮಿ ಒಟ್ಟಿಗೆ ಪ್ರತಿಯೊಂದು ಕಾರ್ಯಕ್ರಮಗಳುಂಡು ಅಕಾಡೆಮಿ ಪಣ್ಣೆನೆ ನಡ್ತಂದು പോകുന്നുണ്ട് ಅಂಚನಂತರ ದುಂಬಾಗ ನಿಕ್ಲ ವಾ ಕಾರ್ಯಕ್ರಮ ಮಲ್ಪರು ಐಕೆ ಎಂಕ್ಲ ಪೂರ್ತಿ ಸಹಕಾರ ಕೊರೊಂದುಳ್ಳ ಅನ್ಪಟ್ಟದು ಈ ಮೂಲಕ ನಿಕ್ಲಿಗೆ ಎಂಕ್ಲ ಆಶ್ವಾಸನೆ ಕೊರೊಂದುಳ್ಳ ಧನ್ಯವಾದಗಳು ಅಧ್ಯಕ್ಷ ಸೊಲ್ಮೆಲು ಇತ್ತ ವಸಂತ ಪೂಜಾರ್ಲು ಉಲ್ಲೇರೆ ಮೂಡಿಗೆರೆ ತುಳುಕುಟ್ಟದಾರು ವಸಂತ ಪೂಜಾರಿ ಮೂಡಿಗೆರೆ ತುಳುಕುಟ್ಟದಾರು ಉಲ್ಲರೆ ದುರ್ಗಾ ಪ್ರಸಾದ್ ರೈ ಪುತ್ತೂರು ತುಳುಕುಟ್ಟದ ಅಕಾಡೆಮಿದ ಮಾಜಿ ಸದಸ್ಯರು ಶ್ರೀಧರ್ ಶೆಟ್ರು ನಾಸಿಕ್ ತುಳುಕುಟ್ಟದಾರು ಇತ್ತ ವಸಂತ್ ಶೆಟ್ರು ಬೆಳ್ಳಾರೆ ಉಲ್ಲರೆ ಪಳ್ಳಿ ಬೈದೇರು ಪಳ್ಳಿ ವಸಂತ್ ಶೆಟ್ರು ಬೆಳ್ಳಾರೆ ನಮಸ್ಕಾರ ಮಾಂತರೇಗ್ಲ ಸೊಲ್ಮೇಲು ಎಕಡೆಂಚಿಯನ್ ಕಾರ್ಯಕ್ರಮವನ್ನು ತೂಂದುಳ್ಳೆ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕಾರ್ಯಕ್ರಮ ಕರೆಕ್ಟ್ ಅದು ಗೊತ್ತಾവുന്നുണ്ട് ಇನ್ನು ಕೂಡ ಪಣ್ಣೊಂದುಲ್ಲೆ ಕರ್ನಾಟಕ ಸರ್ಕಾರದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಗೊತ್ತಾവുന്നുണ്ട് ಒಂಜಿ ಎರಡನೇ ಇನಿತ್ತ ಸಬ್ಜೆಕ್ಟ್ ಬಾರಿ ಎಡ್ಡೆ ಅಂದ್ರೆ ಸಬ್ಜೆಕ್ಟ್ ಬಾರಿ ಎಡ್ಡೆ ವಿಷಯ ಅಂಡ ಕಾರ್ಯಕ್ರಮ ಎಡ್ಡೆ ಆತನ ಏನು ಪನ್ನಿರಬಹುಜಿ ದಯಪಂಡ ಏನು ಐಲೇಸ ಬೊಕ ಚಾವಡಿದಕ್ಲಿನ ಕಾರ್ಯಕ್ರಮ ತೂತೇನೆ ಅಂಚ ಅದು ಮಸ್ತ್ ನಿಖಲ್ ಇಂಪ್ರೂವ್ ಮಾಡ್ಕೊಂಡಂಚಿನ ಮಲ್ಪೋಡಾಪುಂಡು ನಿಖಲ ಇನ್ನು ಕಾರ್ಯಕ್ರಮಗಳನ್ನು ನಿಖಲ್ ತೂವೋಡಾಪುಂಡು ಏನ್ ಎಕಡೆಂಚಿ ಕೈದಾಯದ ಇರುತ್ತೆ ಪಂಡ ಏನ್ ಬತ್ತನ ಸುರುಡದೆ ಕೈದೇ ಇರ್ತದೆ ದಾಯಗ ಪಂಡ ಎಂಕ್ಲ ಯಾನ್ ಅವಡು ಸರ್ವೋತ್ತಮ್ ಶೆಟ್ರ್ ಅವಡು ರವಿ ಅಣ್ಣೆ ಅವಡು ಅತಡ ಜರ್ಮನಿ ಇತ್ತನಕ್ಲ ಅವಡು ಬೇತೆ ಬೇತೆ ದೇಶ ಇತ್ತನಕ್ಲು ಬೇತೆ ಬೇತೆ ರಾಜ್ಯ ಇತ್ತನಕ್ಲು ಎಂಕ್ಲ್ನ ಊರದ ಎಂಕ್ಲ್ನ ಭಾಷೆಯನ್ನು ಎಂಕ್ಲ ಬಾರಿ ಒಂಜಿ ಪೆರ್ಮೆ ಉಂಡು ಎಂಕ್ಲೆಗೆ ಒಂಜಿ ಅಭಿಮಾನ ಉಂಡು ಆ ಅಭಿಮಾನ ಎಂಕ್ಲ ಕೆಲಸ ಮಲ್ತೊಂದುಲ್ಲ ಇಂಚಿನ ಸಂದರ್ಭಡು ಮಸ್ತ್ ಜನ ಪಾತೆರ್ನಾಗ ಏನ್ ಕೇಳಲ್ಲ ಫಾರಿನ್ ದಕ್ಲು ಉಳ್ಳೇರ ಪರ ಊರ್ದಕ್ಲು ಉಳ್ಳೇರ ಪಿದೈ ಊರ್ದಕ್ಲು ಉಳ್ಳೇರ ದಯದು ಇದು ಇಂಚಿನ ಶಬ್ದನು ದುಂಬುಗು ಪಾತೆರೆಗೆ ಬಲ್ಲಿದ ದಯಪಂಡ ಎಂಕ್ಲ ಪೂರ ಊರ್ದಕ್ಲು ಎಂಕ್ಲ ಏರ್ಲ ಪರ ಊರ್ದಕ್ಲತ್ತು
ಎಂಕ್ಲ ಏರ್ಲ ಫಾರಿನ್ ದಕ್ಲತ್ತು ದಯಪಂಡ ಎಂಕ್ಲ ಭಾಷೆಯನ್ನು ಕೆಲಸ ಮಾಡ್ಕೊಂಡಾಗ ಎಂಕ್ಲ ಊರ್ ದಾಖಲೆ ಎಂಕ್ಲೇನು ಪರ ಊರ್ ದಾಖಲೆ ಪಿದೈ ದಾಖಲೆ ಫಾರಿನ್ ದಾಖಲೆ ಪಿದೈ ದೀಡು ಅಂಚಿನ ಕೆಲಸ ಹೊಂದಿಪ್ಪುಂಡು ಅಂಚಾದ ನನ್ನ ದುಂಬುಗು ಇತ್ತೆ ರವಿ ಅನ್ನೆಲ್ಲೇರು ಮೂಡಂಬೈಲ್ ರವಿ ಅನ್ನೆ ಬಂಡ ಮಾತೆರೆಗಳ ಗೊತ್ತುಂಡು ఆయన కతార్ రవి అన్న ఆరు పిదైదారత్తు వసంత శెట్టి బెల్లారే ఆయన ఢిల్లీದ ఎత్తి ఢిల్లీ ఇప్పునే దుప్పు ఎంకల పూర ఊరు దక్కలు పర ఊరుడు ಬಂಜಿದಿಂಜಾರೆ ಬತ್ತನಾಕಲು ಅಂಚಾದು ಬಾರಿ ಎಡ್ಡೆ ಕಾರ್ಯಕ್ರಮ ಇನಿ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಬಾರಿ ಪೊರ್ಲುಡು ಪಾತೀರಿ ಎಂಕೆ ಅನುಭವ ಉಂಡು 18 ವರ್ಷ ಡೆಲ್ಲಿಗೆ ಬಂದಾಗ ಎಂಕ್ಲೆಗ್ ದಾಲ ಅನುಭವ ಇಜ್ಜಿ ಊರದ ಕಟ್ಟಲೆ ಹೆಂಚಿನವನ ಎಂಕ್ಲೆಗ್ ಗೊತ್ತುಜಿ ಶಾಲೆ ಪೋಂದಿತ್ತ ಬಂಗೋಡು ಪೋಂದಿತ್ತ ಕೆಲಸ ಪೋಂದಿತ್ತ ಈಡೆ ಬತ್ತದು ವಾಪಸ್ ಊರು ಬಂದಾಗ ಊರು ಬರ್ಪ ವಾಪಸ್ ಬರ್ಪ ಮಧ್ಯಾಹ್ನಗಳ ಎಂಕಲ್ನ ಮಧ್ಯ ದಪ್ಪಗಾನೆ ಆನಿ ದಾನ ಆತನಿಂದ ಎಂಕ್ಲೆಗೆ ವಿಷಯ ಗೊತ್ತಿಜ್ಜಿ ಅಂಚಾದ ಇಂಚಿತ್ತಿನ ಕಾರ್ಯಕ್ರಮದ ಅಗತ್ಯ ಉಂಡು ಸಾಹಿತ್ಯ ಅಕಾಡೆಮಿ ಐನ್ ಮಲ್ಪೆರೆ ಪಿದಾರ್ದನ್ನು ಮಲ್ತೊಂದುಂಡು ಇಂದಿರಕ್ಕ ಬಾರಿ ಪೊರ್ಲುಡು ಪಂಡೇರು ಇಂಚಿನ ಕಾರ್ಯಕ್ರಮ ನಲ್ಲ ಪೊರ್ಲುಡು ಆವಡು ಪಂಡದು ಎನ್ನ ಒಂಜಿ ಹಾರೈಕೆ ಆತೆ ಸೊಲ್ಮೇಲು ವಸಂತಣ್ಣ ಇತ್ತ ಪೂನೋಡ್ದು ಉಲ್ಲೇರ್ ತೂವೇರು ಪೂನೋಡ್ದು ಡಾಕ್ಟರ್ ಭರತ್ ಡಾಕ್ಟರ್ ಉಲ್ಲೇರತ್ತೆ ಒಂದು ಬಕ್ಕ ಇರ್ಲ ಇತ್ತಾಡ ಬರ್ಲ ಇತ್ತಿನ ಲಾಸ್ಟ್ ನನ್ನ ಟೈಮ್ ಲೇತಾಂಡು ಬರ ಪಲ್ಲೆ ಪಲ್ಲೆ ಒಂದು ಇನ್ನಿತ್ತ ಮೇರ್ನ ಕತ್ತಲ್ ಸರ್ನ ಗುರ್ಕಾರ್ಮೇಡು ಬೊಕ್ಕ ಶಶಿಧರನ ಗುರ್ಕಾರ್ಮೇಡು ಬಾರಿ ಪೊರ್ಲದ ಪ್ರೋಗ್ರಾಮ್ ಆತಂಡು ಇಂಚಿತ್ತಿನ ಕಾರ್ಯಕ್ರಮ ಜಾಸ್ತಿ ಅವಂದಿತ್ತಂಡ ನಮ್ಮ ಇತ್ತ ಬರ್ಪಿನ ಪೀಳಿಗೆಗೆ ನಮ್ಮ ಈ ತುಳು ಭಾಷೆ ಅತ್ತ ನಮ್ಮ ತುಳುತ ಒಂಜಿ ಕಟ್ಟು ನಿಟ್ಟಲೆ ಮತ್ತ ದಾದ ಉಂಡ ಅವು ಮತ್ತ ತೆರ್ಪೋನ ಒಂಜಿ ಕೆಲಸ ಎಡ್ಡೆ ಆಪುಂಡು ಅಂಡ ಇಂದಿರಾ ಹೆಗ್ಡೆ ಮೇರೆಗೆ ಮೇರ್ನ ಪುಸ್ತಕಲ ಬರಿತಿನ ಎಂಡ ಉಂಡು ಅಂಚಾದ ಕೆಲವು ಸರ್ತಿ ಕೆಲವು ಈ ಊರುಡು ಆಡು ಪರ ಊರುಡು ಆಡು ಕೆಲವು ಜನ ಕೆಲವು ಕಟ್ಟಡ ಕೇಳಿನಾಗ ಅವೇನು ಓದುದು ಅವೇನು ಇಂಗ್ಲಿಷಿಗೆ ಭಾಷಾಂತರ ಮಾಡ್ತದೆ ಅಗಲಿಗೆ ಕಡಬುಡ್ಪನ ಕೆಲಸ ಇಂಕುಲು ಯಾನೋಡು ಎನ್ನ ಮಿಸ್ಸೆಸ್ ನವನೀತಾ ಶೆಟ್ಟಿ ಅಲ್ಲಿ ಒಂಜಿ ಬಂಡ್ಸ್ ದ ಒಂಜಿ ಗ್ರೂಪ್ ನಡಬೊಡು ಬೋಲು ಸಾಧಾರಣ 10,000 ಜನ ಇಟ್ಟು ಉಳ್ಳೇರು ಐಟು ಮಾತ ವಿವರಣೆಲ್ಲ ಇತ್ತ ಸಾಧಾರಣ 150 ಇಲ್ಲದ ನಮ್ಮ ಬಂಡ್ಸ್ ಇಲ್ಲದ ಐಟು ಪಾಡ್ದಿನ ಉಂಡು ಅಥವಾ ನಮ್ಮ ತುಳು ಕಲ್ಚರ್ಡ್ ಮಾತ ನಮ್ಮಿಂದ ಬೇತೆ ಬೇತೆ ಆಚರಣೆ ಮಾತ ಉಲ್ಲನ ಅವೇನ ಇಂಗ್ಲಿಷ್ ಟ್ರಾನ್ಸ್ಲೇಟ್ ಮಲ್ತದ ಅವೇನು ಕೊರ್ನ ಇತ್ತದ ಜೋಕುಲು ಜಾಸ್ತಿ ಅದು ಕನ್ನಡ ಬರ್ಪು ಜಾಗಲೆಗೆ ಅಂಚಾದಾಗಲು ಅವೇನು ಇಂಗ್ಲಿಷ್ ಬರೆದು ಟ್ರಾನ್ಸ್ಲೇಟ್ ಮಲ್ತಂಡ ಅವೇನು ಕಲ್ತದ ಅವೇನು ಆಚರಣೆ ಮಲ್ಪ ಅಂಚಿನ ಸಂದರ್ಭ ಒದಗಿ ಬರ್ಕೊಂಡು ಅಂಚಾದ ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡ ಆತಂಡು ಅಂಚಾದ ಮಾತೆರೆಗಳ ಈ ಕಾರ್ಯಕ್ರಮ ಏರ್ ಮಾತ ಐಕ್ ಮಾತ ಸಹಕಾರ ಮಲ್ದರ ಸರ್ವತೋಮಣ್ಣೆ ಅಂಚನೆ ಕತಾರ್ದ ರವಣ್ಣೆ ಮುಗುಲ್ ಮಾತ ಈ ತುಳು ಭಾಷೆ ಬಾರಿ ಅಭಿಮಾನದ ಇತ್ತಿನಗಳು ಅಂಚದ ಮಸ್ತ್ ಕೆಲಸ ಅನ್ಪೇರು ಅಗಲಿಗೆ ಮಾತೆರೆಗಳ ಸೊನ್ನೆ ಒಂದು ಎನ್ನ ರಡ್ಡು ಪಾತ್ರ ಮುಗಿಪ್ಪೆ ಬೊಕ್ಕ ಪೂನದ ಪೂರ ತುಳುವೆರ್ನ ಪರವಾದ ಮಾತೆರೆಗಳ ಎನ್ನ ಒಂಜಿ ರಿಗಾರ್ಡ್ಸ್ ಬಂದು ಎನ್ನ ರಡ್ಡು ಭಾಷೆನೂ ಉಂಟು ಸೊಲ್ಮೇಲು ಬರತಣ್ಣ ಇತ್ತ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಎಕಡವರ ಬತ್ತ ಇತ್ತೆ ಬತ್ತೆರ ಅಂದು ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಇತ್ತರ ಒಂಜುಗಳಿಗೆ ಬತ್ತದ ಪಾತೆರ್ಲೆ ದಾಯನಗ ಮುಗಿಪು ಮಲ್ತದ ಆರು ಮಸ್ತ್ ಕಾರ್ಯಕ್ರಮ ಮಲ್ದಿನಾರು ಮಸ್ತ್ ಬೆಂಗಳೂರು ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಇಜ್ಜೆರಡನೆ ನಮ್ಮ ಕಾರ್ಯಕ್ರಮ ಆಪೋಜಿ ಆರ್ನ ಜೋಕುಲು ಆರ್ನ ನಗುಲು ಪೂರ ಮಸ್ತ್ ಕಾರ್ಯಕ್ರಮ ಸಹಕಾರ ಮಲ್ತೊಂದುಲ್ಲೇರು ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ದಾಲಾಣಲ್ಲ ಇತ್ತನ ಪಾತೆರ್ದಂಡ ಅಡ್ಡೆತ್ತನು ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಓ ಅಕ್ಬಲ್ ರೇಂಜ ಆರು ಇಜ್ಜೆರಡ ಶಶಿಧರಣ್ಣ ಬರೋಡ ಅವು ಲಾಸ್ಟ್ ಬೊಕ್ಕ ಈತ ಪೂರ ಕಾರ್ಯಕ್ರಮ ಆಯ್ತ ನಮ್ಮ ಮಲ್ತ ನಂಗೆ ಮಾತ ಸಹಕಾರ ಕೊರಿಯರು ಇನ್ನೊಂಜಿ ಕಾನ್ಸೆಪ್ಟ್ ನ್ಯೂನತೆ ಮಸ್ತ್ ಎಡ್ಡೆ ಮನಸ್ಸುಡು ಎಡ್ಡೆ ಕಾರ್ಯಕ್ರಮ ಮಲ್ತದ ಅಧ್ಯಕ್ಷ ಸಹಕಾರ ಬಾರಿ ತಿಕ್ಕದುಂಡು ಅಧ್ಯಕ್ಷರು ಮಸ್ತ್ ಎಂಕ್ ಸಹಕಾರ ಕೊಡ್ತೇರು ಯಾನೊಂದು ಈ ಕಾರ್ಯಕ್ರಮ ಪಣ್ಣೆಕೆ ಯಾರವೇನು ಕೂಡಲೇ ಒಪ್ಪುದು ಅವು ಎಡ್ಡ ಕಾರ್ಯಕ್ರಮ ನೀರು ಮಲ್ಪುಲೆ ಎಂಗಲ ಅಕಾಡೆಮಿದ ಫುಲ್ ಸಪೋರ್ಟ್ ಉಂಡು ಪಂಡ ಎಂಕಲ ಕಾರ್ಯಕ್ರಮ ಮೇರೆ ಕೊಡ್ತೇರು ಅಂಚ ಅರೆಗೆ ಯಾನ ಅಧ್ಯಕ್ಷರೆಗಳ ಒಂಜಿ ಸೊಲ್ಮೆ ಸಂದ ಉಂಡು ಈ ಕಾರ್ಯಕ್ರಮ ಮಲ್ಪಾರ ಸಹಕಾರ ಕೊರಿನ ಮೇರ್ಲ
ಅಕ್ಲ ಇನ್ನು ಸರ್ವೋತ್ತಮಣ್ಣಗಲ ಕೊಂಚ ಬಾರಿ ಎಡ್ಡೆಪ್ಪ ಬಗೆತ್ತೊಂದುಲ್ಲ ಬೊಕ್ಕ ಅವರಿಗೆ ಸೋಲ್ಮೇಲೆ ಉಡಲ್ ಬೊಕ್ಕ ಕಾಂತಿ ಶೆಟ್ಟರ್ಗೆ ಬೊಕ್ಕ ಕಡಂದಲ್ಲ ಸುರೇಶ್ ಭಂಡಾರಿ ಬರೋಡಿತ್ತು ಇತ್ತ ಪೂನದ ಪೂರ ಆರು ಮಲ್ಪೋಡಿತ್ತು ಅರೆಗೆ ಒಂಚೂರು ಪ್ರಾಬ್ಲಮ್ ಆಂಡ್ ಅಂಚ ಯಾನ್ ಅವೆಲ್ಲ ಮಲ್ತೊಂದು ಕೊಡಗದೇರ್ ಶರತ್ ಶೆಟ್ರ ಯಾರೆಂದು ಕಾರ್ಯಕ್ರಮನು ಮುಗಿಪೋಲಿ ಬಂದು ನರೇಂದ್ರ ಕರೆಕಡ್ಡ ಪನ್ನೊಂದುಲ್ಲ ನಮಸ್ಕಾರ ಶಶಿಯಣ್ಣ ಯಾನ್ ಇರ್ನ ಗೊತ್ತಜ್ಜ ತುಲ್ಲೆ ಫೋಟೋಲಿ ತಜ್ಜ ಪಾಡ್ವೇರು ನಮಸ್ಕಾರ ಮಾತಾಡಲ ಮತ್ತೆ ಕಾತೊಂದಿಲ್ಲ ರೇ ಯಾನ್ ಇತ್ತ ನೈಜೀರಿಯಾ ಅಡುಗಲೆ ಇರೇ ಗೊತ್ತಿಜ್ಜಿದ ಜೋಡು ಯಾನ್ ನೈಜೀರಿಯಾ ಅಡುಗಲೆ ಒಂಜರೆ ವರ್ಷ ಆಯ್ತು ಕರೀದು ಕುಡೊಂಜಿ ಕಾಂಟ್ರಾಕ್ಟ್ ಬೈದೆ ಸೊ ಮಾತಾಡಲ್ಲ ನಮಸ್ಕಾರ ಯಾನ್ ಒಂಚೂರು ತಡಾಂಡಿ ಯಾನೊಂಜಿ ಮೀಟಿಂಗ್ ಇಡುತ್ತಿ ನಡೆದವರ ಬಂದಾಗ ತಡಾಂಡಿ ಅಂಡ ಮಾತ ಹಿರಿಯರು ಸೇರ್ದು ಬಾರಿ ಪೊರ್ಲುಡು ನಿಗ್ಲೇನು ಮುಲ್ತೆ ಕುಲ್ಲೊಂದು ತೂಪುನೊಂಜಿ ಅವಕಾಶ ಮಾತಾಗಾದ ಕೊರಿಯಾರಿ ನಮ್ಮ ತುಳುವೇರ್ನ ಕಟ್ಟುಕಟ್ಟಳದ ಬಗ್ಗೆ ಎಲ್ಲ ನಮಕ್ ಮಸ್ತ್ ತಿಳುವಳಿಕೆ ಗುರುಪುನ ಒಂಜಿ ವಿಚಾರ ಆಡು ಅಂಚಾದ ಈ ಲೇಸನ್ ಕಂಡಕ್ಟ್ ಮಲ್ತದಿನ ಮಾತೇರ್ನಲ್ಲ ಹಿರಿಯರೇ ಉಮೇ ಗ್ರೂಪ್ನ ಚಿತ್ತನ ಸರ್ವೋತ್ತಮ ಶೆಟ್ಟರಿಗೆ ರವಿ ಅಣ್ಣಗೆ ಬೊಕ್ಕ ಎನ್ನ ಆತ್ಮೀಯರು ದಯಾನಂದ ಕತ್ತಲ್ ಸಾರು ಬಾರಿ ಬೆಚ್ಚೋಡು ಕುಲದುರ್ಲಿರಾರು ದಾದನ ಬೇಜ ಬಸ್ ಪುರ್ತಾಡು ಅರೆಗಳ ಉಡಲ್ದಿಂಜಿನ ಸೊಲ್ಮಿನ ಸಲ್ಲಿಸಾದು ನಮ್ಮ ತುಳುವಪ್ಪೆ ಗೆಲ್ಪಡು ತುಳು ಭಾಷೆ ಮುಲ್ಲ ಇತ್ತಲ ಒಂಜಿ ಪೊರ್ಬುಲ್ ಬತ್ತಿತ್ತೇರಿ ಕುಡ್ಲದಾರು ಒಂಜಿ ಪೊರ್ಬುಲ್ಲ ಅದಕ್ಕೊಂಜಿ ಸಾಯ್ದರ್ಲ ಬತ್ತಿತ್ತಾರೆ ಅರಡಲ್ಲ ತುಳುತ ಬಗ್ಗೆ నేను ಪಾತ್ರ ಇತ್ತ ತುಳುಟು ಪಾತ್ರ ಲಂಚ ನಂಗೆ ತುಳು ಪಾತ್ರ ನಕ್ಕು ತಿಕ್ಕುನೇ ಮಸ್ತ್ ಖುಷಿ ಕನಪಿನ ವಿಚಾರ ಇಂಚಿತ್ತಿನ ಕಾರ್ಯಕ್ರಮ ಆವನ್ ನಿಪ್ಪಡು ಪ್ರತಿ ವಾರ ಖಂಡಿತಲ ಎಂಗೆಲ್ಲ ಪುರ್ಸೋತುಡು ಬತ್ತದ ಭಾಗವಹಿಸುವ ಪಣದು ಮಾತರೆಗಿಲ್ಲ ಉಡಲ್ ದಿಂಜಿನ ಸೊಲ್ಮೇನ್ ಸಲ್ಲಿಸವನ್ನುಲ್ಲ ತುಳುವಪ್ಪೆ ಗೆಂದಡು ನಮ್ಮ ಸೊಲ್ಮೇಲು ಶರತ್ ನಮ್ಮ ಮುಗಿಪಡು ಬರೋಡಾಡು ಬರೋಡು ಏರುಲ್ಲೇರು ಆರ್ ಮಲ್ಲ ಕೊಡುಗೈ ದಾನಿ ಬರೋಡೋಡು ಬಾರಿ ಆರೇ ಬಾಲಣ್ಣನ್ ಬನ್ನಿ ಶಶಿರ್ ಶೆಟ್ರು ಪಾತೇರ್ವರ ಆರು ಉಲ್ಲೇರು ನಾನು ಬಾಲಣ್ಣ ಆರ್ನ ಪಗತ್ಯವಾದ ಪಾತೇರ್ನ ಬಾಲಣ್ಣ ಅವ ಆರ್ನ ಪೂರ ಕೂಟ ಒಂಜೇ ಉನ್ಮಂತದ್ದು ಹೆಡ್ಮ ಕೂಟಲ್ಲ ಆನೆ ಶಶಿಯಣ್ಣ ಆಂಡು ನನ್ನ ನೆಕ್ಸ್ಟ್ ಮುಂದುವರಿಸಲಿ ಒಂದು ದಯಮಲ್ತದ ಮಾಪ್ನಟ್ವೆ ದಯಪನ್ನಾಗ ಪಾತ್ರೆ ಮಸ್ತ್ ಸಮಯ ಎಲ್ಲ ಉಂಡು ನನ್ನ ದುಮ್ಮದ ಗೋಷ್ಠಿಡ್ ನಿಕಲ್ನ ಅಭಿಪ್ರಾಯ ಖಂಡಿತವಾದ ತೆರಿಪಾವಲಿ ಒಟ್ಟಾರೆ ಐತೆ ಸಾಧಾರಣ 3 ಗಂಟೆ ಹಿಡಿದು ನಮ್ಮ ನೇರವಾದ ಮೀಟಿಂಗ್ಗಳೆಲ್ಲ ಮಾತೆಲ್ಲ ನಿರೀಕ್ಷೆ ಮಲ್ತೊಂದುಲ್ಲೇರು ನಮ್ಮ ಗುರ್ಕಾರ್ನ ಪಾತೆರಗ್ ದಯಪಂಡ ಮಸ್ತ್ ಜನ ನಮ್ಮ ದಯಾನಂದ್ ಕತ್ತಲ್ ಸಾರ್ನ ಅಭಿಮಾನಿಲುಲ್ಲೇರು ಆರ್ನ ಪಾತೆರಕ್ಕೆ ಏನೋಡು ಬಂದ ಆಶಯಲುಲ್ಲೇರು ಅಂಚದ ದಯಮಲ್ತದ ಇತ್ತೆ ನೇರವಾದ ದಾಲ ಓಲ ಪಾತೆರದ್ದೆ ಸೀದಾ ನೇರವಾದ ಈ ಗೋಷ್ಠಿದ ಗುರ್ಖಾರ್ಮೆದ ಮದಿಪು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಖಾರ್ಲಾಯನಂಚಿನ ದಯಾನಂದ ಜಿ ಕತ್ತಲ್ ಸಾರ್ ಮೇರೆಟ್ ಗುರ್ಖಾರ್ಮೆದ ಮದಿಪು ರಾಮೇಶ್ವರ ಗಡಿ ಹಿಡಿದ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಹಿಡಿದ ಅಂಕೋಲ ಗಡಿ ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ತುಳುವಪ್ಪೆನ ಉಡಲು ಅಂಚಿತ್ತಿನ ಈ ತುಳುವನೆಲ್ಲರ್ದು ಬಂಜಿದ ಗುಜ್ಜಾರ್ಮೆಗ್ ದೇಶ ವಿದೇಶಗೂ ಪೋದು ತನ್ನ ಬಂಜಿದ ಗುಜ್ಜಾರ್ಮೆನ ಜಿಂಜಾಯಿರಂದಾಂಡ್ಲ ಅಪ್ಪೆ ಮಣ್ಣದ ಒಂಜಿ ಬೆಚ್ಚ ಸೂಕೇನ ಮದ ಪಂದೆ ಇನಿಕಲ ತುಳುವಪ್ಪೆನ ಮಿತ್ತು ಬಾರಿ ಕಾಳಜಿದು ಈ ಒಂಜಿ ಲೇಸನ್ ಪೊರ್ಲು ಕೂಟಾಯಿ ನಂಚಿತ್ತನ ವಿಶ್ವದ ಮಾತ ತುಳು ಕೂಟದ ಕ್ಲೆಗ್ಲ ಮಲ್ಲ ಸೊಲ್ಮೆಲು ಗುರ್ಕರ್ಮೆದ ಪಾತೆರಂದ ಬಂಡ ಇದನೇಟ ಏರುಪುರ ಪಾತಿರೀರು ಅಕಲ್ನ ಬಗೆಟ್ಟು ಒಂಜಿ ಸೂಕ್ಷ್ಮವಾದ ಕೊರ್ಪುನಂಚಿತ್ತನ ಕಜ್ಜೋ ಒಂದರ್ಥ ಮೋಹನ ಆಳ್ವೇರು ಉದಿಪನ ಮಲ್ತದು ಭಾರಿ ಪೊರ್ಲುಡು ಎಡ್ಡೆಪ್ಪುನ ಬಯಕೇರು ಆತ ಮಾತ್ರ ತಂದೆ ಒಂಜಾತ್ ನಮ್ಮ ರಡ್ಡು ಮಂತ್ರಿನ ಕುಲು ನಮ್ಮಡೆ ಬತ್ತದು ಜಾಗೃತಿ ಮೂಡಿಸಾಯನ ಬಗೆಟ್ಟು ತೆರಿಪೈರು ನಮ್ಮ ದುಂಬು ಒಟ್ಟಾದು ನಮ್ಮ ತುಳುವ ನೆಲತ ಮಾತ MLA MP ನಕಲ್ಡ ಈ ಬಗೆಟ್ಟು ಜಾಗೃತಿ ಮೂಡಿಸವನಂಚತ್ತನ ಕೆಲಸ ವಿಶ್ವದ ಮಾತ ತುಳುವೇರು ಒಟ್ಟಾದ ನಮ್ಮ ಮಲ್ಪುಗ ದುಂಬುದ ಒಂಜಿ ಗೋಷ್ಠಿಲಿಡು ಯಾನ ಸರ್ವೋತ್ತಮ ನಡತ್ತಂಡೆಂಗ್ಲು ಇಡೀ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕೂಟದ ವಿಶ್ವ ತುಳುವೇರೆ ಕೂಟದ ಭಿನ್ನಪ್ಪು ಮಲ್ಪುನು ಇತೆ ದುಂಬುದ ದಿನ ಮಾತ MLA MP ನಕ್ಲಿನೊಂಜಿ ಸೇರ್ಸದೊಂಜಿ ಇಂಚಿತ್ತನ ಗೋಷ್ಠಿ ಮಲ್ಪುನಂಚಿತ್ತನ ವ್ಯವಸ್ಥೆಗಳ ನಮ್ಮ ಪದ್ಯೋದಿಕ ಪಣಪುನಂಚಿತ್ತನ ಒಂಜಿ ಪಾತ್ರೆ ಕತೆನ ನಮ್ಮ ಮೋಹನ್ ಆಳ್ವೇರ್ನ ಈ ಒಂಜಿ ಪಾತ್ರದ ಬರೋಕೆ ಯಾನ ಪನರೆ ಖುಷಿ ಪಡೆಪೆ ಅಂಚನೆ ನಮ್ಮ ಅಕ್ಕೇರು ಇಂದಿರಾ ಹೆಗ್ಡೆ ಬಾರಿ ಪೊರ್ಲುಡು ಪಾತ್ರೆ ಕತೆ ಮಲ್ತೇರು ಪರತೆಯನ್ನು ನಿಗಿಪಡೆ ಪೊಸತ್ತನ್ನು ತೋಡಡೆ ಅಂಡ ಪರತೆಯನ್ನು ನಿಗುತ್ತದಾತಂಡು ಪೊಸತ್ತನ್ನು ತೋಡುದಾತಂಡು ದಾದ ಮಲ್ಪುನು ಪಣಪುನ ಎವ್ವೆಪ್ಪು ದೆತ್ತೇರು ಪರಪ್ಪು ನೀರಿಡು ದೋಸಜ್ಜಿ ಪಣಪುನಂಚಿತ್ತಿನ ನಿಲೆಟ್ಟು
ನಮ್ಮ ಸಂಸ್ಕೃತಿ ಪರಿತೊಂದಿಪ್ಪುಡು ಬದಲಾವಣೆ ಜಗದ ನಿಯಮ ಪಣಪನವೆಲ್ಲ ತೆರಿಪೈರು ಅಪ್ಪೆ ಮೂಲ ನಾಗಮೂಲ ಭೂತಾಳ ಪಾಂಡ್ಯ ಅಳಿಯ ಕಟ್ಟದ ಬಗಿಟ್ಟೆ ಬಾರಿ ಪೊರ್ಲುಡು ತೆರಿಪಾದು ಕೊರಿಯರು ಅಧಿಕಾರಿ ಬೀದೆತ ಬಗ್ಗೆ ಬಂದಾಗ ಒಂಜಿ ವಿಚಾರ ಯಾನದಿರಿನವಿನ ಪನೊಡಾಪುಂಡು ಕಾನದ ಕಟ್ಟದೇರಿ ಪಂಡ ತುಳುವನ ಇಲ್ಲದ ಮೂಲ ನಿವಾಸಿಲಾಯಿನ ಚಿತ್ತನ ಕಾನದ ಕಟ್ಟದೇರಿ ನಕುಲಿ ಆದಿ ದ್ರಾವಿಡರು ಪಣಪುನ ಚಿತ್ತನ ಪುರಾಪುಡುವೆನ್ ಲೆಪ್ಪನ ಅಕುಲು ಕನತೇರು ಪಣಪುನ ಚಿತ್ತನ ಸಂಧಿಪಾರ್ಧನದ ಉಲ್ಲೇಖನಂಕ ತಿಕ್ಕೊಂಡು ಕಂಬಳ ಉಪಾಸನ ಆಚರಣೆ ಬೆರ್ಮೆರೆ ಆಚರಣೆ ಮನ್ನದ ಆಚರಣೆ ಪಣಪುನವಿನ ಬಾರಿ ಪೊರ್ಲು ಸತ್ಯ ವಿಚಾರನ ತೆರಿಪೈರು ಎರಿಯಾಕ್ಲಿನ ನಮ್ಮ ರಾತ್ರಿ ಉಳೈಲೆಪ್ಪುನ ಚಿತ್ತನ ಕ್ರಮ ನಮ್ಮಡೊಂಜಿ ಯೋಚನೆ ಇತ್ತಂಡಿತ್ತೆ ಒಂಜೆಟ್ಟ ಯಾರು ಅರ್ಥ ತೆರಿಪೈರ ಅವಿನ ಬೆಮ್ಮೆರೆಡ ಸೇರವನು ಪಣಪುನ ಚಿತ್ತನ ಒಂಜಿ ವಿಚಾರ ನಂಗೆ ತೆರಿಪೈರು ಅಜಲ್ ನೂಲು ಪಾಡ್ನಕ್ಲೆಡ್ದು ಸುರುವಾಯಿನ ಚಿತ್ತಿನ ಕಟ್ಟ ಕಡೆತ ಒಂಜಿ ಕೊರಗ ಸಮುದಾಯ ವರೆ ಮುಟ್ಟುಗಳ ಉಂಡು ಪಣಪುನ ದಂಡು ಸಾಧ್ಯರೆ ಅಜಲದ ಗುರುಕಾರೆ ಪಣಪುನ ಚಿತ್ತನ ಪಾತೆರದ ಒಂಜಿ ಸತ್ಯಾಂಶವನ್ನು ನಮ್ಮೆದರು ಬುಡುಪಾದ ದಿಯರು ತುಳುವ ಪೊಣ್ಣಗ್ ಅಪ್ಪೆ ಬಾಕಿಲಿ ಯಪ್ಪಲ ಜತ್ತಿ ದಿಪ್ಪುಂಡು ತುಳುವ ನೆಲದ ಪೊಣ್ಣುಳು ಪುಣ್ಯವಂತೇರು ಪಣಪುನವಿನ ತೆರಿಪಾಯಿರು ಅಂಚನೆ ಬರಿತುವುದು ಪೊದುನಾಡು ನಂಚಿತ್ತಿನ ಬಗೆಟ್ ನಮ್ಮ ರಾಮಾಯಣ ಮಹಾಭಾರತ ಕಾಲದಂಚಿಗಲ ನಮ್ಮ ಬರಿತ ಬಂದ್ರದ ಬಗೆಟ್ ತೆರಿಪಾಯಿರು ಅಂಚನೆ ಮಡ್ಡೆಲೆರು ಬಂಡಾರಿಲು ಕೆಲಸಲು ಅಕುಲು ಪುರೋಹಿತರತ್ತು ಮುಲ್ತ ಗುರುಕಾರ್ಯರು ಪುರೋಹಿತರಾದಿತ್ತರ ಅಕುಲು ಅಕಲಿಗೆ ಸಹಾಯಕರಾದ ಮಾತಾರೀತಿದ ಸಹಕಾರ ಕೊಡ್ತೇರೆ ಪಣಪನವನ್ನು ತೆರಿಪಾಯಿರು ಮೂಲ ಒಂಜಿ ವಿಚಾರ ಯಾನು ತೆರಿಪಾಯಿರು ಖುಷಿ ಪಡೆಪೆ ಸಾವುದಿಲ್ಲದ ಕೂಚಿದ ನೀರದ ಶುದ್ಧ ಅಂದು ಪಣಪನ ಪಾತೆರ ಪಂಡೇರೆ ಐತೊಟ್ಟಿಗೆ ನಮ್ಮ ಒಂಜಿ ಸಂಗತಿ ನೆನೆಪುದಿಯೋಡು ಈ ಒಂಜಿ ಮಡಿವಾಳ ಸಮುದಾಯದಕಲು ಮಡಿವಾಳ ಕಲ್ಲಡು ಅಧಿಕಾರಿ ಪಣಪನ ಬಿದೆತ ಉಮಿ ಅಂಚನೆ ಹೊಸ ಮಡಿಕುಂಟು ಅಂಚನೆ ನಮ್ಮ ಗೆಂದಲಿ ತಾರೆದ ಕೊದುಂಬು ಅಂಚನೆ ನಮ್ಮ ಬೊಳ್ಳೆ ಪಾರ್ದು ಮಲ್ತಿನಂಚಿತ್ತನ ಬೊಣ್ಯ ಉಜವಸ್ಮಾದಿತ್ತುಂಡು ಅವೇನು ದುಂಬು ಸುದ್ದೋಗು ಗಲಸುನಂಚಿತ್ತನ ಕ್ರಮ ಇತ್ತುಂಡು ಮುಂದಿನ ನೆನಪುದಿಟ್ಟು ನೋಡು ಅಂಚನೆ ಮೂಲು ದುಂಬುಗು ಪೋನಗ ದೇಶ ವಿದೇಶದ ತುಳುವೆರು ಪಾತ್ರೆಗ ನಮ್ಮ ಅಮ್ಮಗ ಮಲ್ಲ ಸೊಲ್ಮೇಲನ ಸಂದೈತ ಮಣ್ತೊಂದುಲ್ಲ ದೇಶ ವಿದೇಶದ ತುಳುವೆರು ಬಾರಿ ಪೊರ್ಲು ಕಟ್ಟಡ ಮದಿಪು ಕೊರಿಯರು ಡಾಕ್ಟರ್ ಶ್ರೀಧರ ಆಳ್ವ ಕ್ಯಾಲಿಫೋರ್ನಿಯಾದ ಕಟ್ಟದ ಬಗೆಟ್ ನಮಕ್ ವ್ಯವಸ್ಥೆ ಮಲ್ತದ ಅವೇನೊಂಜಿ ಎಲ್ಲಿಯ ವಿಡಿಯೋ ಮಲ್ತ ಕಡಪುಡು ಪಣಪನಂತ ಬಗೆಟ್ ಬಾರಿ ಸಹಕಾರ ಕೊರ್ಪ ಪಣಪನಂಚಿತ್ತನ ಪಾತೆರ ಪಂಡಿರು ಪ್ರೋಲಿಡ್ದ ತುಳುಕೂಟದ ಶ್ರೀ ವಲ್ಲಿ ರೈ ಮಲಾರ ಜಯರಾಮ್ ರೈಕಲ್ ಆರ್ನ ಪೆರಿಯಮ್ಮೆರಾದುಳ್ಳೇರು ಆರ್ಲ ಬಾರಿ ಪೊರ್ಲುಡು ಪದ ಪಂಡದು ನಮಕ್ ರಂಜಿಸೈರು ಆತ್ಮ ಗೌರವದ ಒರಿಪವನ ಬಗೆಟ್ ಆರ್ಲ ತೆರಿಪಾಯಿರು ಅಮೆರಿಕದ ಉಮೇಶ್ ಅಸೈಗೋಳಿ ದೃಷ್ಟಿ ದೆಪ್ಪುನ ನಿನತೆಕ್ಕವನ ಒದಿದೆಪ್ಪುನ ಒಂದು ಪೂರ ಎನ್ನ ಇಲ್ಲಲ್ಲಿ ನಮ್ಮ ಮಲ್ತೊಂದುಳ್ಳೇರು ಖಂಡಿತವಾದ್ಲ ನೆತ್ತ ದಾಖಲೀಕರಣದ ಅವಶ್ಯಕತೆ ಉಂಡು ಅಕಾಡೆಮಿರ್ದು ನಿಖಲ ಮಾತ ಕೊಡುಗೆ ಇದಾನಿಲ್ಲ ಸಹಕಾರದ್ದು ದುಂಬದ ದಿನಕ್ಲಿಡೆ ಅವೇನು ಯೂಟ್ಯೂಬ್ ಕೊಡದು ಮಾತಾಡಿ ಎತ್ತವನಂಚಿತ್ತನ ಕೆಲಸ ಮಲ್ಪನ ಪ್ರಯತ್ನ ಇಡೀ ಇತ್ಯದ ಪ್ರಸ್ತುತ ಅಕಾಡೆಮಿ ತಂಡ ನಿಖಲ ಸಹಕಾರ ಮಲ್ಪುವ ಪಣಪನ ಪಾತೆರನ್ನು ಈ ಪೊರ್ತುಡು ಕೊರೊಂದುಲ್ಲ ಅಂಚನೆ ಅಮೆರಿಕದ ಪ್ರಕಾಶ್ ಉಡುಪ ಕತಾರದ ರವಿಯನ್ನೇ ಬಾರಿ ಪೊರ್ಲು ತೆರಿಪಾಯಿರು ರವಿಯಣ್ಣ ದಾಲ ಇರು ಬಾರಿ ಎಡ್ಡೆ ಮಲ್ತರದ ಕೆಂಡ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಮಲ್ತನಂಚಿತ್ತನ ಕೆಲಸ ನಿಜವಾದ್ಲ ಅದ್ವಿತೀಯ ತುಳು ತೃತೀಯ ಐಚ್ಛಿಕ ಭಾಷಾದಿನಿ ಆತನ ನಂಡ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯನ ಬೊಕ್ಕ ಎಂಕುಲ ಪಗ ಸದಸ್ಯರಾದಿತ್ತರ ಎಂಕ್ಲೆಗ್ಲ ಆರ್ನೊಟ್ಟಿಗಿತ್ತ ಬಣ್ಬನ ಭಾಗ್ಯ ಆರ್ನ ಕಾಲುಡು ಆತಂಡು ಗಣೇಶ್ ರೈಕುಲು ತುಳು ಪಣ್ಪೆ ಅಶ್ವತ್ಥಮರ ಅಪ್ಪೆ ಬೇರೆ ನಮ್ಮ ತುಳು ಅಕಾಡೆಮಿ ಈ ಬಗೆಟ್ ಬಾರಿ ಪೊರ್ಲುಡು ತೆರಿಪಾಯಿರು ವಿಶ್ವದ ತುಳುವೆರು ನನ್ನ ದುಂಬುಗಾಣ್ಲ ಅಕಾಡೆಮಿದ ಈ ಕೊಡಿಯಡಿಕೆ ಬತ್ತದೆ ಮಾತ ಒಟ್ಟು ಸೇರಿದ ಕಾರ್ಯಕ್ರಮ ಅಲ್ಪುಗ ಪಣಪನ ತೆರಿಪಾಯಿರು ಮನೋಹರ್ ತೋನ್ಸೆ ಎನ್ಮನೆ ಪರಿಚಯದ ಬಗೆಟ್ ಅಂಚನೆ ಬೆತೆ ಬೆತೆ ರೇಷಿಯೋಡು ಕಾರ್ಯಕ್ರಮ ಅಲ್ಪನ ಬಗೆಟ್ ಅಂಚನೆ ಪ್ರಕಾಶ್ ರಾವ್ ಪಯ್ಯಾರು ದುಬೈ ಪೊರ್ಲುದ ಪಾತೆರ ಒಂಜಿ ಪೊರ್ಲುದ ಗುರಿ ತೋಜಿಪಾಯಿರು ಗುರಿ ಬಂಡ ತುಳುತ ಗುರಿ ಬಂಡ ಗುಂಡಿಂದ ಅರ್ಥ ಅಂಚತ್ತೆ ಒಂದು ಗುರಿ ಬಂಡ ನಿಖರವಾಯಿನ ಸ್ಪಷ್ಟವಾಯಿನಂಚೆತ್ತನ ಗುರಿ ಸಮರ್ಪಕವಾಯಿನಂಚೆತ್ತನ ದಾರಿಗೆ ಅಕಾಡೆಮಿ ಆವಡೊಂದು ಪಂಡೇರು ಮರುಭೂಮಿಡ ಮರೀಚಿಕೆ ತಿಕ್ಕೆಲೆ ಕಾಂಡಿ ಕಾರ್ಯಕ್ರಮ ಪಣಪನ ತೆರಿಪಾಯಿರು ಅರೆಗ್ಲ ಸೊಲ್ಮೇಲೆ ಸೌದಿ ಅರೇಬಿಯಾದ ಸಂತೋಷ್ ಶೆಟ್ಟಿ ಎಡ್ಡೆ ಪುನ ಬೈಕರು ಒಮಾನ್ದ ಶಶಿಧರ್ ಶೆಟ್ಟಿ ಬಾರಿ ಎಡ್ಡೆ ಪುನ ಬೈಕರು ರಮಾನಂದ ಶೆಟ್ಟಿ ಒಮಾನ್ ಹಿಡ್ದು 221 ಜನಕ್ ತುಳು ಕಲ್ಪವನಂಚಿತ್ತನ ಕೆಲಸ ಎಡ್ಡೆ ಬೆನ್ನೆ ಬೆಂತೇರು ತುಳು ಅಕಾಡೆಮಿ ಇರ್ದೆ ಅಕ್ಲೆಗೆ ಸರ್ಟಿಫಿಕೇಟ್ ಕೊರ್ಪನಂಚಿತ್ತನ ಕೆಲಸ ಎಂಕುಲು ಮಲ್ತದ ಎಂಕ್ಲೆಗೆ ಪೆರಮೆ ಹಾಕೊಂಡು ಕುವೈಟ್ದ ಸನಸ್ ಶೆಟ್ರಿ ಬಾರಿ ಪೊರ್ಲುದ ಮದಿಪು ಕೊಡ್ತೇರೆ ಈ ಸರ್ತಿ ಕುವೈಟ್ಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡ್ದು ವಿಶ್ವ ತುಳುವೇರ್ನ ಬಗೆಟ್ ಒಂಜಿ ಪ್ರಶಸ್ತಿ ನಮ್ಮ ಬಾಲ ಪ್ರಶಸ್ತಿ ಯುವ ಪ್ರಶಸ್ತಿ ಸಂಘಟನಾ ಪ್ರಶಸ್ತಿ ಡಡೆಗೆ ಪೋತುಂಡು ಬಂಡ್ರೆ ಪೆರಮೆ ಹಾಕೊಂಡು ಬೇಹರಿಂದ ಆಸ್ಟಿನ್ ಸಂತೋಷ್
ಗಣೇಶ್ ಕುಲಾಲ್ ಮಾನಿಲ ರಾಜ್ಕುಮಾರ್ ಬೆಹರಿನ್ ಮುಕಲ್ಪುರ ಎಡ್ಡೆಪ್ಪನ ಬೈಕದೇರೆ ಅಂಚನೆ ದೇವೇಂದ್ರ ಹೆಗಡೆ ಅಜಿತ್ ಹೆಗಡ್ರೆ ಬಳ್ಳಾಲ್ರಿ ಬಾರಿ ಪೊರ್ಲುಡು ನಮಕ್ ಎಡ್ಡೆಪ್ಪನ ಕೊಡ್ತೀರಿ ಅಡಿಗೇರಿ ಪುರುಷೋತ್ತಮ ಚೇನ್ಲರಿ ಯಾದವ ಕಲ್ಲಾಪುರ ರಾಜರಾಮ್ ಶೆಟ್ರೆ ಪಲ್ಲಿ ವಿಶ್ವನಾಥ್ ಶೆಟ್ರೆ ಧರ್ಮಪಾಲ್ ದೇವಾಡಿಗೇರಿ ಭಾರಿ ಪೊರ್ಲುಡು ನಮ್ಮ ತುಳು ಸಮ್ಮೇಳನ ಮಲ್ತದೆ ಕಾವಂದೇರಿನ ದುಂಬತ್ತದ ಇದ್ದೊಂದು ದುಂಬಪೋಡು ಬಂಡ ಪಾತೆರ ಬಂಡೇರೆ ಬಾಲಕೃಷ್ಣ ವಾಬೆ ಎಂಕಲ್ನ ಗೌರವಾನ್ವಿತ ಶಶಿಧರ್ ಶೆಟ್ರು ಎಂಕ್ಲಿಗೆ ಮಸ್ತ್ ಬೇರಿತಾಂಕೋರೊಂದುಳ್ಳೇರೆ ಖಂಡಿತ ಅರೆನೆಂಕುಲು ಏಪಲ ಮದ ಪೂಜಾ ಎಂಕ್ಲಿಗೆ ಏಪಲ ಧೈರ್ಯ ಜಿಂಜ ಒಂದುಳ್ಳೇರೆ ಆರ ದಾಯ ಪಾತೆರದಂಚೇರು ಗೊತ್ತಿಚ್ಚಿ ಅಣ್ಣ ಆರ್ನ ಸಹಕಾರಿ ಇಪ್ಪಡ ನಟನು ನಾಸಿಕ್ದ ಶ್ರೀಧರಣ್ಣೆ ಡಾಕ್ಟರ್ ನಿರಂಜನ್ ರೈಕುಲು ಪಾತೆರಡಿತ್ತಂಡು ಈಶ್ವರ ಚಿಟ್ಪಾಡಿ ಒಡಿಪ ಪಾತೆರಿಯರು ಭಾರಿ ಪೊರ್ಲು ಪಾತೆರಿಯರು ಆರ್ ಏಪಲ ಅಕಲೆಗಲ ಎಂಕುಲು ತುಳು ಸಾಹಿತ್ಯ ಅಕಾಡೆಮಿ ಈ ಸರ್ತಿ ಗೌರವ ಸಂದೈತ ಆತನಂದು ಯಾನ್ ಎನ್ನಬೆ ವಿಜಯಕುಮಾರ್ ಹೆಬ್ಬಾರ್ ಬೈಲು ವಿಶ್ವದ ಒಂಜಿ ಪಾರಿಮಲ್ಲ ಕಾರ್ಯಕ್ರಮ ಮಲ್ತದೇರೆ ಪುವಾರಿ ಪತ್ರಿಕೆದ ಎಂಗ್ಲಿಗೆ ಮಸ್ತ್ ಬೇಜಾರುಂಡು ಅಕಾಡೆಮಿದ ಪೂರ್ಣ ರೀತಿಯ ಸಹಕಾರ ಕೊರಿಯರ ಸಾಧ್ಯತೆ ಆಗ್ತದೆ ಕೊರೋನಾ ಸಂಕಷ್ಟದ ಅನುದಾನ 20 ಲಕ್ಷದಲ್ಲಿ ನಂಗೆ 38 ಲಕ್ಷ ಬೈದಿನದ ಅವರ ಕಿರಣ್ ರೈಕುಲು ಸಕಲೇಶ್ಪುರದ ಶ್ರೀನಪ್ಪೇರೆ ಸಹಕಾರ ಮಲ್ಪ ಬಂತೇರೆ ಖಂಡಿತ ಎಂಗುಲ್ಲ ಡಾಕ್ಟರ್ ಹರೀಶ್ ದೇಳಂತ ಬಿಟ್ಟು ಭದ್ರಾವತಿರದ ಪಾತಿರ್ತಾರೆ ಅಂಚನೆ ಬಾರಿ ವಿಶೇಷವಾದ ಮಸ್ತ್ ಜನ ಈ ಬಗೆಟ್ ವಸಂತ್ ಶೆಟ್ಟಿ ಬೆಲ್ಲಾರೆ ಭಾರಿ ಅದ್ಭುತವಾದ ಪಾತಿರ್ತಾರೆ ಎಂಕ್ ವಸಂತ್ ಶೆಟ್ಟಿ ಬೆಲ್ಲಾರಿಗೆ ನೂದು ನಮಸ್ಕಾರ ಮಲ್ಪೊಡದ ಯಾಕೆಂಟ ಇನಿ ಏತ್ ಶೆಡ್ಯೂಲ್ ದ ಬಗೆಟ್ ದಾಖಲೆ ಅಕಾಡೆಮಿ ಎಂಕುಲು ಗಲಸು ಒಂದಿತ್ತಂಡ ಒಂಚೂರು ವಸಂತ್ ಶೆಟ್ಟಿ ಬೆಳ್ಳಾರೆ ಆರು ಕೊಡ್ತಾನ ಮಾಹಿತಿನ ಅಂಕಲ್ ಯಾಪಲ ನೆಂಪು ಮಲ್ಪೊಡು ಐತೊಟ್ಟಿಗೆ ಆರು ಬಂಡೇರು ಒಂದು ನಲ್ಲ ಸುಧಾರಿಕೆ ಅವಡು ಖಂಡಿತ ಸುಧಾರಿಕೆ ಅವಡು ಇನಿ ಅಕಾಡೆಮಿ ಪ್ರಪ್ರಥಮಾದಿ ಕಾರ್ಯಕ್ರಮ ಮಲ್ತಿನಿ ಐತೊಟ್ಟಿಗೆ ಆರು ಬಂಡೇರು ಪರವೂರ್ದ ಕುಲುಲ್ಲೇರಂದ ಎಂಕುಲು ಕೇನೋನ ಅಂಚತ್ತೆ ಪರವೂರ್ಡು ಬೆನ್ಪುನಕುಲು ಒಂದು ಎಂಕುಲು ಬಂಡದೆ ಕೆಲಸ ಒಂದಳು ಒಲ್ಲ ಬಾಯಿ ತಪ್ಪು ಕೈ ತಪ್ಪುಡು ವ್ಯತ್ಯಾಸ ಎತ್ತಂಡ ನಿಕುಲು ತುಳುವಪ್ಪೆನ ಜೋಕುಲೆ ಅಂಚಾದ ನಿಕ್ಲೆ ಮಲ್ಲ ನಮಸ್ಕಾರ ಶರತ್ ಶೆಟ್ರು ನಮ್ಮ ಹರಿಕತೆ ದಾಸರೆ ಆಫ್ರಿಕಾದ ನೈಜೀರಿಯಾದ ನಂಗೆ ಎಡ್ಡೆಪ್ಪನ ಬೈಕೆರೆ ಬಂದುಡು ಈ ಪೊರ್ತದ ಮಾತೆರಡಲ ಯಾನ ಭಿನ್ನಪ್ಪು ಮಲ್ಪುನ ಐತೊಟ್ಟಿಗೆ ಪನ್ಪುನೈತೆ ಊರುಡು ಪರ ಊರುಡಿತ್ತಿನ ಮಾತೆರ್ಲ ಒಂಜಿ ಪಾತೆರೆ ಕೆಬಿಕೊಂಡೆ ಮಲ್ತಕ್ಕೇನ್ಲೆ ಇನಿ ನಮ್ಮ ತುಳುವೆರ್ನ ಸಂಖ್ಯೆ ಜನಗಣತಿದ ಲೆಕ್ಕಾಚಾರಡು ಬಾರಿ ಕಮ್ಮಿಂಡು ಕಾರಣದಾದಕ್ಕೆನ್ನಗ ವಿಶ್ವದ ತುಳುವೆರಿಗೆ ನಿಕ್ಲಿಗೆ ವಿಶೇಷವಾಗಿ ನಂಚಿತ್ತಿನ ಒಂಜಿ ಸಹಕಾರ ತುಳು ಅಕಾಡೆಮಿ ಮಲ್ಪರೆ ಹಾಕೊಂಡು ಹೋಗ್ಕೆನ್ನಗ ತುಳು ಕೋಟ ಸರ್ಟಿಫಿಕೇಟ್ ಅಕಾಡೆಮಿ ಕೊರ್ಕೊಂಡು ನಿಕ್ಲ ಹೈಯರ್ ಎಜುಕೇಶನ್ ಉನ್ನತ ವ್ಯಾಸಂಗಗೂ ಐಕ್ ಬೋರ್ಡದ ಬತ್ತಿನಕಲ್ನ ಬರಿಟ್ಟು ತೂನಗ ಒಂಜಿಯಲ್ಲೇ ತಪ್ಪು ನಡತದಿತ್ತಂಡು ನಮ್ಮ ಮಾತೃ ಭಾಷೆ ಬೇತೆ ಆದ ಶಾಲೆಡ್ ನಿಘಂಟ ಆತಂಡು ಮುಂದಿನ ಮೊರಡಿ ಮೂಜಿ ಜನ ತೋಜಿಪಯರೆ ನಿಕಲ್ನ ಮಾತೆಲ್ಲ ಭಿನ್ನ ಮಲ್ಪನು ಎಲ್ಲೇನೆ ನಿಕಲ್ನ ಟೀಸಿಡ್ ಮಾತೃಭಾಷೆ ಹೋಗುಂಡು ತುಲೆ ಅವಿನ ತಿದ್ದುಪಡಿ ಮಲ್ಪೆರೆ ಬೋಡಾದು ನಿಖಲ್ನ ಆಯಾಯ ಶಾಲೆದ ಮುಖ್ಯೋಪಾಧ್ಯಾಯರಿಗೆ ಖಾಲಿ ಬೊಲ್ದು ಕಾಕಜಿಡ್ ಬರೆದು ಕೊರ್ಲಿ ತಿದ್ದುಪಡಿ ಮಲ್ಪಲೆ ಎಂಕಲ ಆತ್ಮಾಭಿಮಾನದ ಪ್ರಶ್ನೆ ಕಡೆ ಬನ್ಲೆಕನೆ ಆತ್ಮಾಭಿಮಾನದ ಪ್ರಶ್ನೆ ಬದಲಾವಣೆ ಮಲ್ತು ಕೊರ್ಲೆ ಬಂಡ್ ಪುನಂಚಿತನ ಪಾತೆರ ಪಂಡರನಂಡ ಇತನೇಟ ಡಿಡಿಪೈಡ್ ಪಾತೆರದಾತಂಡು ಖಂಡಿತ ಅಕಲು ಮಲ್ತು ಕೊರ್ಪೇರೆ ಪ್ರಪ್ರಥಮವಾದ ಒಂದೇನ ಬದಲಾವಣೆ ಮಲ್ಪಲೆ ಅಪಗ ಮುರಣಿ ಸಿಟಿ ರವಿ 14 ಲಕ್ಷ ಬಂದಿನಡೆ ನಮ್ಮ ರಡ್ಡರೆ ಕೋಟಿಗೆ ಬೋದಿ ಎತ್ತರೆ ದಾಲ ಒಂದು ಇಜ್ಜಿ ಮುಜುಗರಜ್ಜಿ ನಮ್ಮ ಖಂಡಿತವಾದ್ಲ ಒಂದು ಸಾಧ್ಯತೆ ಮುಂದೇನ ನಮ್ಮ ಪ್ರಪ್ರಥಮವಾದ ಮಲ್ಪುಗಂದ್ ಬಂಡ್ಪನ ಪಾತೆರೆ ಪಂಡನ್ಬೆ ಅಂಚನೆ ಸಹಕಾರ ಎಂಚಕೆಂಡ ಅಕಾಡೆಮಿಡ್ ಪ್ರಸ್ತುತ ಆವಡಾಯಿನಂಚತನ ಚಟುವಟಿಕೆಗಳ ಮಸ್ತುಂಡು ಒಂದು ತುಳು ಅಕಾಡೆಮಿ ನಿಖಲ್ನ ಕುಟುಂಬದಿಲ್ಲ ಇಡೀ ಜಗತ್ತಿಲಿತ್ತಿನಗಲ ಕುಟುಂಬದಿಲ್ಲ ತುಳು ಅಕಾಡೆಮಿ ನಿಖಲು ನಾಗಗ ತನುವೈಪೆರೆ ಪಂಡ ಎಂಚಿನ ತುಳು ಅಪ್ಪೆ ಮುಲು ನಾಗರೂಪಿಡುಳ್ಳರಿ ಆರು ಪರಿತೊಂದುಳ್ಳರಿ ಇಡೀ ಜಗತ್ತದಾದ್ಯಂತ ಅರೆಗೆ ತನುವೈಪೆರೆ ನಿಖಲು ಮೂಲಗ ಇಡೆ ಬೆಲೆ ಅಂಚನೆ ಮುಡಿಪುಗಟ್ಟೆರೆ ನಿಖಲು ಇಡೆಗೆ ಬೆಲೆ ಅಂಚನೆ ಮುಲ್ತ ಶ್ರದ್ಧೆದ ಆರಾಧನೆಗೆ ತುಳುವೆರಿ ಎಂಚಿನ ಕಾರ್ಯಕ್ರಮ ಮಲ್ಪುಂಡ ತುಳು ಅಕಾಡೆಮಿದ ಸೇರಿಗೆಡೆ ಮಲ್ತಾರೆ ನಂಡ ಅವು ರಾಜ್ಯದ ಮಾನ್ಯತೆ ತಿಕ್ಕೊಂಡು ಅಕಾಡೆಮಿದ ನಿಖಲ್ ಮಲ್ಪನ ಮಾನಾದಿಗದ ಓಲೆಗೆ ಸರ್ಕಾರದ ಸಹಕಾರ ನಿಖಲೆ ಕೊರ್ಕೊಂಡು ಅಂಚನೆ ಕಟ್ಟಡ ಪೂರ್ತಿ ಆವಡು ದುಂಬುದ ಆಶಯಗಳು ಮಸ್ತುಂಡು ಅರ್ಧಗು ಬಾಕಿ ವರಿದಂಡು ಎಂಕ್ಲ ಮಲ್ಲ ಆಶಯ ಮುಜಿ ಪಾಯಿಂಟ್ ಆಜಿ ಕೊಟ್ಟಿದ ಬೇಡಿಕೆ ಎತ್ತಂಡು ನಿಖಲು ದಯಮಲ್ತದ ನಿಖಲು ಮಾತಿರ್ಲಿ ಈ ಅಪ್ಪೆ ಇಲ್ಲನ ನಮ್ಮ ತುಲೆ ನಾಗಗ ನಾಗಮಂಡಲ ಬ್ರಹ್ಮಗ ಬ್ರಹ್ಮಮಂಡಲ ದೇವರಿಗೆ ರಂಗಪೂಜೆ ದೈವಳಿಗೆ ಧರ್ಮನೇಮ ಕೊರ್ಪ ಅವೂಲ ಬೋಡು ಉಂದುಲ ಬೋಡು ನಮ್ಮ ಅಪ್ಪೆ ಇಲ್ಲ ಕುಟುಂಬದಿಲ್ಲಿತ್ತೆ ಆ ಪೂರ್ತಿ ಆತಜಿ ಒಂದೇನ ಪೂರ್ತಿ ಮಲ್ತದೆ ನೆಕ್ಕೊಂಜಿ ಬ್ರಹ್ಮ ಕಲಶ ಆವಡು ಒಂದೇನ ಮಾತ ಸೇರಿದ ಬ್ರಹ್ಮ ಕಲಶ ಮಲ್ಪರೆ ಸಾಕಾರ ಕೊರ್ಲಿ ಎಂದು ಪಂಡ್ಬೇಕೇಣ್ವೆ ಐತೊಟ್ಟಿಗೆ ಅನುವಾದ ಒಂದು ಬಾರಿ ಅದ್ಭುತ ವಿದೇಶದ ಬಂತೀರ ಅಲ್ಪ ಜೋಕುಲಿಗೆ ಓದರೆ ಇಂಗ್ಲಿಷ್ ಅಕ್ಷರ ಗೊತ್ತಿಪ್ಕೊಂಡು ತುಳು ಲಿಪಿನ ಕಲ್ಪವನ್ನ ಕೆಲಸಿತ್ತೆ ಬಾರಿ ಉಚ್ಚರಾಯ ಸ್ಥಿತಿನ ಪೋನುಂಡು ಬಾರಿ ಎಡ್ಡೆಡ ಒಂದುಂಡು ಖಂಡಿತವಾದ ಈ ಸರ್ತಿ ಅಕಾಡೆಮಿ ದೀತಿನಿ ಅನುವಾದಗೂ ಬೊಕ್ಕ ಸಂಶೋಧನೆಗೆ ವಿದೇಶದ ಮಾತ ತುಳುವೆರ ಒಟ್ಟಾಣನಂಡ
ಒಂಜಿ ಅಗತ್ಯ ಗ್ರಂಥೋಳೇನು ಉದಾಹರಣೆಗೆ ಮಂದಾರ ರಾಮಾಯಣದಂಚಿತ್ತನ ಗ್ರಂಥೋಳು ಪೂರ ಇಂಗ್ಲಿಷ್ಗೆ ಅನುವಾದ ಆವಡಾಯನಂಚಿತ್ತನ ಅಗತ್ಯತೆಲುಂಡು ನೆಕ್ ಪೂರ್ತಿ ಸಹಕಾರ ಮಲ್ಪುಗ ಪಣಪಿನ ಪಾತೆರ ಪಂಡೊಂದು ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ವಿಶ್ವದ ತುಳುವೇರು ಪೂರ ಒಂಜಿ ಕೊಡಿಯಡಿಕ ಬೈದರೆ ಎಂಕುಲು ಇನಿ ಮದಪ್ಪೆರ ಒಂದಿನಂಚಿತ್ತಿನ ಒಂಜಿ ದಿನ ಒಂದು ಅಂಚಾದ ಎಂಕ ಭಾರಿ ಸಂತೋಷ ಆಪುಂಡು ಎಂಕಲ ಮನಸ್ಸುಡೊಂಜಿ ಆಸೆ ಎತ್ತಂಡು ವಿಶ್ವ ತುಳು ಸಮ್ಮೇಳನ ಈ ಒಂಜಿ ಬೊಳ್ಳಿ ಪರ್ಬದ ಐಸಿರದ ಪೊರ್ತುಡು ಮಲ್ಪೊಡೊಂದಿತ್ತಂಡು ಕೊರೋನಾ ಪಂಡು ಈತ ಆತ ಮಲ್ಲ ಖರ್ಚಿ ಮಲ್ಪೊಡ್ಚಿ ವಿಶ್ವದ ತುಳುವೇರಿನ ಅಂಗೈ ಕನ್ನಡಿಡ ತೂಪುನಂಚಿತ್ತನ ವ್ಯವಸ್ಥೆ ಈತ ಮಾಧ್ಯಮ ಬೊಳೆದಂಡು ಈ ರೀತಿ ಮಲ್ತೊಂದುಳ್ಳ ತುಂಬದ ದಿನಕಲ್ಡ ಕೊರೋನಾ ಸಂಕಷ್ಟನ ವಿರುದ್ಧ ಶಕ್ತಿಲು ದೂರ ಮಲ್ಪೇರು ನಮ್ಮ ಒಗ್ಗಟ್ಟಾಕ ಪಣಪನ ಪಾತೆರ ಪಂಡೊಂದು ಬಂದುಳೆ ನೆನೆಪುದಿಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪ್ರಸ್ತುತ ತುಳು ಲಿಪಿನಿ ಯುನಿಕೋಡು ಕೊನಪನಂಚಿತ್ತನ ಕೆಲಸ ಮಲ್ತೊಂದುಳ್ಳ ಅವೇನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರನಂಚಿತ್ತನ ಆಕಾಶರಾಜ್ ಜೈನ್ರೆ ನಡಪ ಒಂದುಳ್ಳೇರು ಎಂಕಲ್ನ ಬೆಂಗಳೂರದ ಒಂಜಿ ಕೇಂದ್ರಡು ಭಾರಿ ವಿಶೇಷವಾದಿತ್ತೆ ಎಂಕಲ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಮಲ್ತ ಈ ಸಂದರ್ಭದ ಬಾಲ ಪ್ರಶಸ್ತಿ ಯುವ ಪ್ರಶಸ್ತಿ ಸಂಘಟನಾ ಪ್ರಶಸ್ತಿ ಪಂಡದ ನಮ್ಮ ಸಾಧಾರಣ 15 ಜನಕ್ಕೂ ವಿಶೇಷವಾದ ಚಿತ್ತನ ಒಂಜಿ ಪ್ರಶಸ್ತಿ ಕೊರ್ಪನ ಕೆಲಸ ಮಲ್ತದಂಡು ಈ ಸಂದರ್ಭಡು ನಮ್ಮ ಎಂಕಲ್ನ ವಿದೇಶದ ಎಂಕಲ್ನ ಸದಸ್ಯರಾಯನ ಚಿತ್ತನ ಗೌರವಾನ್ವಿತ ಸರ್ವೋತ್ತಮ ಶೆಟ್ರಿನ ಎಂಕುಲು ಏಪಲ ನೆನಪುದಿವಡು ಬೆಂಗಳೂರದ ತುಳುವೇರಿನ ಒಂಜಿ ಮಾತ ಸಹಕಾರನ ಎಂಕುಲು ನೆನಪುದಿವಡು ಅವಿನ ಸುಧಾರಿಕ ಮಲ್ತನ ಚಿತ್ತನ ಕಾಂತಿ ಶೆಟ್ರಿನ ಎಂಕುಲು ನೆನಪುದಿವಡು ಅಂಚನೆ ಬಾರಿ ವಿಶೇಷವಾದ ಇನಿತ ಕಾರ್ಯಕ್ರಮ ಸಂಪನ್ನ ಅವಡದಂಡ ನಿಟ್ಟೆ ಶಶಿಧರ್ ಶೆಟ್ರು 4 ದಿನಟ್ಟು ನಿದ್ರೆ ಮಲ್ತಜೇರು ಎಂಕಲ್ನ ಗೌರವಾನ್ವಿತ ನರೇಂದ್ರ ಕೆರೆಕಾಡ್ರು ಭಾರಿ ಭಂಗ ಬೈದೇರು ಮುಕುಲಿಗಲೇ ಯಾನ ಮಲ್ಲ ಕೃತಜ್ಞತೆನ ಸಂದೈತ ಮಲ್ತನೋಡು ಐತೊಟ್ಟಿಗೆ ಇನಿ ಪ್ರಾರ್ಥನೆ ಬಂಡಿ ನಡೆದು ಬತ್ತನ ಎಂಕಲ್ನ ಮಾತ ಅತಿಥಿಲ್ನ ಪರಿಚಯ ಮಲ್ ಕಲಾವತಿ ಆದಿಪ್ಪು ಅತಿಥಿಲ್ನ ಪರಿಚಯ ಮಲ್ತನ ವಿಜಯಲಕ್ಷ್ಮಿ ರಯ್ಯಕ್ಕಳು ಆದಿಪ್ಪು ಎಂಕಲ್ನ ಇಡೀ ಕೂಟ 18 ಜನತ ಮಾತ ಸದಸ್ಯರ್ಲ ಅದ್ಭುತವಾದ ಎಂಕ ಸಹಕಾರ ಕೊರೊಂದುಳ್ಳೇರೆ ಕಡಂದಲೆ ಸುರೇಶ್ ಬಂಡಾರ್ಲುಲ ಮಸ್ತ್ ಸಹಕಾರ ಕೊಡ್ತೇರೆ ಅಂಚಾದ ಈ ಮಾತ ಕಾರ್ಯಕ್ರಮ ನಿಖಲ್ನ ಮಾತ ಸಹಕಾರಡು ಅಕಾಡೆಮಿದ ಸದಸ್ಯರನ ಸರ್ವ ಸಹಕಾರಡು ಪೊರ್ಲಾಕಂಡ ಇತ್ತೆ ಒಂಜಿ ವಿಚಾರ ಯಾನ್ನಿಕ್ಲೆಂದರು ದೀಪನೇತೆ ಬಂದುಳೆ ಇನಿ ನಮ್ಮ ಒಟ್ಟಾತಿನಿ ತಾದಕೆಂಡ ತುಳುವಪ್ಪೆನ ಬಗೆಟ್ ನಮ ಇನಿ ಎಂಚಿನ ನಿರ್ಧಾರ ದೀತಂದಕೆಂಡ ನಮ್ಮ ತುಲೆ ನೆರೆಕರೆತ ಅಪ್ಪೆಡ ಬರ ಎಕ್ಕಲ್ದು ಪಾತಿರುವ ಎಂಚೊಲ್ಲರಮ್ಮ ದಾದ ಚಾಪರಿಯರ ಉಂಡರ ಅಂದಕೇಂಡ ಆಂಡ ಅಪ್ಪಗನೆ ಅಪ್ಪೆವತ್ತು ದಾದ ಮಗ ಅಂದಕೆಂಡ ಈರೆಗದಾಯಿ ಕುಲ್ಲಿ ಎಂದು ಪಂಪ ಅಂಚೆನೆ ನಮ್ಮ ಅಪ್ಪೆ ಭಾಷೆ ನಿಂತೆ ಒಂಚಾತ ಮೂಲೆ ಗುಂಪಾತಂಡ ದಯಮಲ್ತದೆ ಅನ್ನಿಕಲ್ಡ ವಿನಂತಿ ಮಲ್ತೊಣ್ಣು ತುಳು ಭಾಷೆ ಒಂದು ಪ್ರಪ್ರಥಮವಾದ ಅಧಿಕೃತ ರಾಜ್ಯ ಭಾಷೆ ಆಪಿನಲ್ಪ ಅವು ಎನ್ಮನೆ ಪರಿಚಯದಗೂ ಸೇರುನಲ್ಪ ನಮ್ಮ ಮಾತೆರ್ಲ ಒಗ್ಗಟ್ಟಾವಡು ಐತೊಟ್ಟಿಗೆ ನಮ್ಮ ಮಾತೃಭಾಷೆಯನ್ನು ತಿದ್ದುಪಡಿ ಮಲ್ತೊನಡು ನಮ್ಮ ಪ್ರತಿ ಒಂಜಿ ಇಲ್ಲಲ್ಲ ತುಳು ಲಿಪಿ ಒಂದು ಮೇಳೈಸವಡು ಪ್ರಸ್ತುತ ಪರಿಪೂರ್ಣವಾದ ತುಳು ಲಿಪಿ ಇನ್ನು ಯುನಿಕೋಡ್ಗೂ ಸೇರಿ ಅನುಕೂಲಾತಿನಂಚಿತ್ತನ ತುಳು ಲಿಪಿತ ಒಂಜಿ ಪಟ್ಟಿ ಮಲ್ತದು ಇಲ್ಲಲು ತುಳುವಪ್ಪೆ ಪಣಪುನಂಚಿತ್ತನ ವಿಶೇಷ ಕಾರ್ಯಕ್ರಮದೊಟ್ಟಿಗೆ ಅಕಾಡೆಮಿ ಒಂದು ಗೌರವಾನ್ವಿತ ನೇರ್ದುಂಬದ ಅಧ್ಯಕ್ಷರನ್ನ ಪ್ರೊಫೆಸರ್ BM ವಿವೇಕ್ ರೈಕುಲಾದಿಪ್ಪು ಅತ್ತಂಡ ನೇರ್ದುಂಬದ ಮಾತ ಅಧ್ಯಕ್ಷರನಕ್ಲ ಮುರಂದ AC ಬಂಡಾರಿ ವರೆ ಮುಟ್ಟ ಉಮಾನತ್ ಕೋಟೆ ರಂಚಿತ್ತನ ಬಾಲ್ತಾಡೆ ರಾಮಕೃಷ್ಣ ಆಚಾರ್ಯ ರಂಚಿತ್ತನ ನಮ್ಮ ಗೌರವಾನ್ವಿತ ಸೀತಾರಾಮ್ ಕುಲಾಲ್ ರಂಚಿತ್ತಿನ ಮುಕುಲ ಮಹಾತಿರಂಡ ನೆಂಪು ಮಲ್ತು ಜಾನಕಿ ಬ್ರಹ್ಮಾವಡ ನಂಚಿತ್ತಿನ ಅಂಚನೆ ದಿವಂಗತರ ನಂಚಿತ್ತನ ಬಾಲಕೃಷ್ಣ ಬೊಳಲ್ ನಂಚಿತ್ತನ ಗೌರವ ವಾಮನ್ನಂದ ಅವರ ನಂಚಿತ್ತಿನ ಕಲ್ನ ಒಂಜಿ ಕನ ಒಂದು ದುಂಬದ ದಿನೋಕ್ರೆಡೆ ನಿಕುಲು ಪಂಡಿನಲ್ಕ ಅಕಾಡೆಮಿ ನಿಕಲ್ನ ಒಟ್ಟಿಗೆಂಡು ಆ ಕಾರಣಗಳ ಅಕಾಡೆಮಿ ನಿಖಿಲನ್ನು ಬಡ್ದಿಜ್ಜಿ ನಿಖಿಲೆಗೆ ಪ್ರತಿಯೊರಿಗಲ ತುಳು ಅಕಾಡೆಮಿ ಹಾಕೊಂಡು ಒಂದು ನಿಖಲ್ನ ತುಳು ಅಕಾಡೆಮಿ ನಿಖಲ್ನ ತುಳುವಪ್ಪೆ ನಿಖಲ್ನ ಈ ಕಾರ್ಯಕ್ರಮ ನಿಖಲ್ ಮಾತೆರ್ಲ ಪೂರ್ಣ ಸಹಕಾರ ಕೊರ್ಲೆ ಪಣಪನ ಪಾತೆರ ಪಂಡೊಂದು ಇನಿತ ದಿನ ಈ ಲೇಸಿನ ಪೊರ್ಲು ಕೂಟ ಇನಕ್ ನನರ ಬೊಕ್ಕರ ಸೊಲ್ಮೆ ಸಂದೇಶ ಮಲ್ತೊಂದು ಏಪಲ ಎನ್ನ ಪಣಪನ ಪಾತೆರ ದಲ್ಕ ಡೆನ್ನ ಡೇನನ ಡೆನ್ನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆ ಕೇನಲೆ ತುಳುವ ನಾಡಿದ ಪೊರ್ಲ ಕಂಠದ ಪಾರ್ದನ ಕಡಲು ತೆಲಿಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚುದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ಪಣಪನ ಪಾತೆರದೊಟ್ಟಿಗೆ ಈ ಕಾರ್ಯಕ್ರಮ ಆರಂಭ ಎಲ್ಲೆಡ್ದು ಬೊಕ್ಕೋ ನಿರಂತರ ಎಂಕಲ್ನ ಈ ಸಂಗೋಷ್ಠಿ ನಡಪವಡು ಪಣದ ಎಂಕಲ್ನ ಅಕಾಡೆಮಿದ ಸದಸ್ಯರ ಕುಡರ ಪಂಡೊಂದು ನಿಕುಲ್ನ ಈ ಸಂದರ್ಭಡು ಇನಿ ಊರದ ಒಂಜಿ ಅಪ್ಪೆ ಪಾತೆರ್ನಿ
ನನ್ನ ಮಾತ ಪಿದಯೂರದ ಕೊಲೆಗೆ ಅತ್ತಂಡ ಪಿದೈ ರಾಜ್ಯದ ಕೊಲೆಗೆ ನಮ್ಮ ಒಂಜೊಂಜಿ ಅಕಾಡೆಮಿದ ಒಂಜೊಂಜಿ ಸಂಗೋಷ್ಠಿ ನಿಕ್ಲೆ ಮಾತೆರೆಗಳ ಅವಕಾಶ ಕಲ್ಪಿಸವ ಇಲ್ಲಿ ಪಾತೆರೆ ಕಮ್ಮಿ ಆತಂಡ ನಿಕ್ಲೆ ಕೊರ್ರೆ ನಿಕ್ಲೆ ಮಾತೆಲ್ಲ ಶುಭಾಶಯ ಕೊಡ್ತಾರೆ ಕ್ಷಮೆ ಪಡೆ ಪಣಪನ ಪಾತೆರದೊಟ್ಟಿಗೆ ಓಲಲ್ಲ ಪಾತೆರೆ ಕತೆಟ್ ನಡಪೈನೆಟ್ ಓಲಲ್ಲ ವ್ಯತ್ಯಾಸ ಎತ್ತಂಡ ಕ್ಷಮೆ ಪಡೆ ಅಕಾಡೆಮಿಗೆ ನಿಖಲ ಮಾತೆರ್ನಲ ಸಲಹೆ ಸೂಚನೆ ಮಾರ್ಗದರ್ಶನ ಖಂಡಿತ ಬೋಡು ಪಣಪನ ಪಾತೆರದೊಟ್ಟಿಗೆ ಎನ್ನ ಗುರುಕರ್ಮೆದ ನುಡಿಕೆ ಮುಗಿತರದ ಚುಕ್ಕಿದೀಪೆ ಮಾತೆರೆಗಳ ಸೊಬ್ಬ ಬಾರಿ ಬೊರ್ಲುಡು ಈ ಸಂಗೋಷ್ಠಿದ ಗುರುಕರ್ಮೆನ ಉಳಿಸೊಂದು ಗುರುಕರ್ಮೆದ ಮದಿಪುರ್ ನಂಚಿನ ನಮ್ಮ ಅಕಾಡೆಮಿದ ಅಂಚಿನ ದಯಾನಂದಿ ಕತ್ತಲ್ಸ್ ಮೇರೆಗೆ ಒಂದಲ್ಲ ನಿರಂತರವಾದ ಮೂಜಿ ಗಂಟೆದ ಈ ಪೊರ್ತುಡು ನಮ್ಮ ಸಂಗೋಷ್ಠಿನ ಮಲ್ತ ಸುರುತ ಸಂಗೋಷ್ಠಿ ಪಂಡ ಕಡೀರ್ದ ಸಂಗೋಷ್ಠಿ ಅಂತೆ ಮಲ್ಲ ಅದಪ್ಪು ಉದ್ದ ಅದಪ್ಪು ಅಂತೆ ಕೆಲವರಿಗೆ ಪಾತ್ರ ಅವಕಾಶ ನನ್ನ ತುಂಬುದ ವಿಚಾರಗೋಷ್ಠಿ ಸಂಗೋಷ್ಠಿ ನಿಖಲೆ ಮಾತ್ರೆಗಳ ಅವಕಾಶ ತಿಕ್ಕೊಂಡು ಪಂಪಿನ ಒಂದು ಆಶಯ ನಂದಿ ಒಂದು ನನ್ನ ಅಖೇರಿಗೆ ನಮ್ಮ ಬರಂದುಲ್ಲ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟರ್ ಶ್ರೀಮತಿ ಕವಿತಾ ಮೇರೆಡ್ದು ಸೊಲ್ಮೆ ಸಂದಾಯತ ಮಲ್ಕೊಂಡು ಬಂದು ಅರಡ ವಿನಂತಿ ಮಲ್ತೊಂದಿಲ್ಲ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಬೊಕ್ಕ ವಿಶ್ವದ ಮಾತಾ ತುಳು ಕೂಟ ಸಂಘಟನೆದ ಒಟ್ಟು ಸೇರಿಗೆಡು ಇನಿ ತುಳುನಾಡ್ದ ಕಟ್ಟುಕಟ್ಟಳೆ ಪಂಪಿನ ಆನ್ಲೈನ್ ವಿಚಾರಗೋಷ್ಠಿ ಇನಿ ಸುರೂತ್ತ ವಿಚಾರಗೋಷ್ಠಿ ನಡೆತದಳು. ಇನಿತ ಈ ಲೇಸಿದ ಗುರ್ಕಾರ್ಮಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯನಂಚಿತ್ತಿನ ಗೌರವಾನ್ವಿತ ದಯಾನಂದ ಜಿ ಕತ್ತಲ್ ಸಾರ ವಹಿಸೊಂದಿರು ಅರೆಗ್ ಉಡಲ್ ಜಿಲ್ಲೆ ಸೊಲ್ಮೆಲೆನ್ ಸಂದೈತ ಮಲ್ಪೊಂದ್ವೆ. ಅಚ್ಚನೆ ಈ ಲೇಸಿದ ಉದಿಪನ ಮಲ್ತದ ಎಂಕ್ಲೆನ ಈ ಕಾರ್ಯಕ್ರಮ ಅದ್ಭುತವಾದ ನಡಪದ ಕೊರಿನಂಚಿತ್ತಿನ ಡಾಕ್ಟರ್ ಮೋಹನ್ ಆಳ್ವ ಬೆರೆಗ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಸೊಲ್ಮೆಲ್ ಸಂದೈತ ಮಲ್ತೊಂದ್ವೆ. ಬಾರಿ ಪೊರ್ಲುಡು ಬದುಕು ಕೋರ್ದು ಇನಿ ನಮಕ್ ತುಳುನಾಡ್ದ ಕಟ್ಟುಕಟ್ಟಳೆ ಬಗ್ಗೆ ತೆರಿಪಾಯಿ ನಂಚಿತ್ತಿನ ಹಿರಿಯ ಸಾಹಿತಿ ಸಂಶೋಧಕಿ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇರೆಗ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಸೊಲ್ಮೆಲ್ ಸಂದೈತೆ ಮಲ್ತೊಂದಿಲ್ಲ. ವಿದೇಶದ ತುಳುಕೂಟ ದಕ್ಲೆನು ಒಟ್ಟು ಮಲ್ತದ ಬಾತಾ ಅಧ್ಯಕ್ಷರೆಗ್ಲ ಮದಿಪು ಕೊರ್ತಿನಂಚಿತ್ತಿನ ನಮ್ಮ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರಾಯನಂಚಿತ್ತಿನ ಸರ್ವೋತ್ತಮ ಶೆಟ್ಟಿ ಮೇರೆಗ್ಲ ಮೋರೆಗ್ಲ ಸೊಲ್ಮೆಲ್ ಸಂದೈತೆ ಸಂದವೆ. ಬಾಂಬೆ ಗುಜರಾತ್ ಮರ್ಗೆಲ್ದ ತುಳುಕೂಟದ ಗುಟ್ಕಾರ್ಲಕಲೆನ ಸಂಪರ್ಕ ಮಲ್ತದ ಪಾತೆರ ಕತೆ ಮಲ್ಪಿನ ಅಂಚೆನೆ ವಿಶ್ವದ ಬೇತೆ ಮಾತು ತುಳುಕೂಟದ ಅಧ್ಯಕ್ಷರ ನಕ್ಲೆನ ಪಾತೆರ ಕತೆ ಮಲ್ಪನೆಂಚಿತ್ತಿನ ಆತ ಮಾತ್ರ ಅತ್ತಂದ ಈ ಕಾರ್ಯಕ್ರಮದ ಪೊರ್ಲು ಸಂಘಟನೆ ಮಲ್ತಿನ ಅಕಾಡೆಮಿದ ಪದುಕೇರು ಗೌರವಾನ್ವಿತ ಶ್ರೀ ಬಿಟ್ಟಿನ ಶಶಿಧರ ಶೆಟ್ಟಿ ಮೆರೆಗ್ಲಾ ಸೊಲ್ಮೆಲ್ ಸಂದೈತೆ ಮಲ್ತೊಂದಿಲ್ಲೆ. ಬೆಂಗಳೂರು ವಲಯದ ತುಳುಕೂಟ ದಕ್ಲೆನು ಪಾತೆರ ಕತೆ ಮಲ್ಪಾಯಿನಂಚಿತ್ತಿನ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರು ಶ್ರೀಮತಿ ಕಾಂತಿ ಶೆಟ್ಟಿ ಮೆರೆಗ್ಲಾ ಸೊಲ್ಮೆಲೆ ಸಂದೈತೆ ಮಲ್ತೊಂದಿಲ್ಲ. ಅಂಚೆನೆ ವಿಶ್ವದ ಮಾತು ತುಳುಕೂಟದ ಅಧ್ಯಕ್ಷರ ನಕ್ಲು ಐತ ಪದಾಧಿಕಾರಿಗಳು ಏನಿದ ತುಳು ಭಾಷೆದ ಮಿತ್ತ ಮಸ್ತ್ ಅಭಿಮಾನದಿದ್ದು ಎಡ್ಡ ಪಾತ್ರ ಪಂಡೇರು ಅಕ್ಲೆಗ್ ಮಾತೆರೆಗ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಪದವಾದ ಉಡಲ್ ಜಿಂಜಿ ಸೊಲ್ಮೆಲ್ ಸಂದೈತೆ ಮಲ್ಪುವೆ. ಇನಿ ಪೊರ್ಲು ಗಂಟದ ಕಂಠಸ್ವರಟ್ಟು ಸುಗಿಪು ಸುಗಿತಿನಂಚಿತ್ತಿನ ಕಲಾವತಿ ದಯಾನಂದ್ ಅರೆಗ್ಲ ಅಂಚೆನೆ ಬಾರಿ ವಿಶೇಷವಾದ ಅತಿಥಿ ನಕ್ಲನ ಕೊಲಬು ಮಲ್ತಿನಂಚಿತ್ತಿನ ನಮ್ಮ ಗೌರವಾನ್ವಿತ ಪದುಕೇರು ವಿಜಯಲಕ್ಷ್ಮಿ ರೈ ಅಂಚೆನೆ ಬಾರಿ ಪೊರ್ಲುದು ನಿರೂಪಣೆ ಮಲ್ತದ ಸಭಾ ಸುಧಾರಿಕೆ ಮಲ್ತಿನಂಚಿತ್ತಿನ ಬೊಕ್ಕ ಮುರಂಡಿಂಚಲ ಒಂದೇ ಸಮನೆ ಈ ಕಾರ್ಯಕ್ರಮದ ಆನ್ಲೈನ್ ವಿಚಾರಗೋಷ್ಠಿದ ಪಿರೌಡು ಬೆನ್ನಂಚಿತ್ತಿನ ಗೌರವಾನ್ವಿತ ಪದುಕೇರು ನರೇಂದ್ರ ಕೆರೆಕಾಡ್ ಮೆರೆಗ್ಲಾ ಸೊಲ್ಮೆಲ್ ಸಂದೈತ ಮಲ್ತೊಂದಿಲ್ಲ. ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಅಕಾಡೆಮಿದ ಸರ್ವ ಸದಸ್ಯರ್ಲ ಪರಿಪೂರ್ಣವಾದ ತೊಡಗಿಸಿದರೆ ನಿಕ್ಲೆ ಮಾತೆರೆಗ್ಲ ಉಡಲ್ ಜಿಂದಿ ಸೊಲ್ಮೆಲ್ ಸಂದೈತೆ ಮಲ್ಪೊಂದಿಲ್ಲ. ಅಂಚೆನೆ ಇನಿ ವಿಶೇಷವಾಯಿ ನಂಚಿತ್ತಿನ ಸೊಲ್ಮೆ ಸಂದೈತೆ ಮಲ್ಪೋಡಾಯಿನಿ ನಮ್ಮ ಇನಿ ಈ ಉಂಜಿ ಕಾರ್ಯಕ್ರಮ ಝೂಮ್ ಮೀಟಿಂಗ್ ಬಾರಿ ಪೊರ್ಲೋಡ ವ್ಯವಸ್ಥೆ ಮಲ್ತು ಕೊಡ್ತೇನೆ ಚಿತ್ತಿನ ಸತೀಶ್ ಅಗ್ಪಾಲ್ ಮೆರೆಗ್ಲ ಮಲ್ಲ ಸೊಲ್ಮೆಲೆನ್ ಸಂದೈತೆ ಮಲ್ತೊಂದಿಲ್ಲ. ಅಂಚೆನೆ ಏರ್ ಪೂರ ವಿಶ್ವ ತುಳು ಬಂಧುಳು ಈ ಕಾರ್ಯಕ್ರಮದ ಪಾಲ್ಗೊಳ್ಳ ನಿಕ್ಲೆ ಮಾತ ಯಾನ ಸೊಲ್ಮೆ ಸಂದದ ಮಲ್ತೊಂದಿಲ್ಲ. ಅಂಚೆನೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ಮಾಧ್ಯಮ ಮಿತ್ರರಿಗ್ಲ ಸೊಲ್ಮೆ ಸಂದೈತೆ ಮಲ್ತದ ಎನ್ನ ಈ ಸೊಲ್ಮೆ ಸಂದೈತದ ನುಡಿಕೆ ಮುಗಿತಲದ ಚುಕ್ಕಿದೀಪೆ. ನಮಸ್ಕಾರ. ಈ ಪುರ್ತುಡು ಎಂಕಲ್ನ ಗೌರವಾನ್ವಿತ ರಿಜಿಸ್ಟ್ರಾರ್ ಆಯ್ನ ಚಿತ್ತಿನ ಕವಿತಕ್ಕಗ್ಲ ಕೃತಜ್ಞತಾ ಪೂರ್ವಕ ಆಯ್ನ ಸೊಲ್ಮೆಲು ಅಂಚೆನೆ ಸತೀಶ್ ಅನ್ನಗ್ ನನೂರ ಬೊಕ್ಕರ ಸತೀಶ್ ಅಕ್ಬಾಲ್ರಿಗೆ ಏತ್ ನಮಸ್ಕಾರ ಮಲ್ತನ್ಲೆ ಯಾರಂತ ಎಂಗ್ಲೆ ಪರಿಪೂರ್ಣ ಬೆಂಬಲ ಕೊಡ್ತೀರ ಅರೆಗ್ಲ ಸೊಲ್ಮೆಲು.
ನಮ್ಮೊಟ್ಟಿಗೆ ಪ್ರಸಾದ್ ಸಿಟ್ರ್ ಬುಕ್ ಆಶನ್ ಅಂದಿರ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಯಾರಾಗಿಲ್ಲ ಧನ್ಯವಾದ. ನರೇಂದ್ರ ಅಣ್ಣ ತುಮಕಲ್ ಖಂಡಿತವಾದ್ಲ ನನ್ನ ಈ ಸಂಗೋಷ್ಠಿ ಇಂಚನೆ ಇಡೆಗೆ ಮುಗಿಯುಜಿ ನನ್ನ ತುಂಬುಗು ಎಡ್ಡೆ ರೀತಿ ಆವುಡ್ ಬಂಪಿನ ದಾಲ ತಪ್ಪು ಒಪ್ಪಿತ್ತಂಡ ಅವೆನ ನಿಕಲ್ ಮಾತೆರ್ಲ ನಿಕಲ ಜೋಕುಲ್ ಬಂದು ತುಳುವ ಮಟ್ಟೆಲು ಪಾರೋಡು ಬಂದು ನಿಕಲ ವಿನಂತಿ ಮಲ್ತೊಂದು ಈ ಪೊರ್ಲುದ ಸಂಗೋಷ್ಠಿನ ಮಲ್ತುಕೊರ್ನೆ ಮಾತೆರೆಗ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನೆ ಮಾತೆರೆಗ್ಲ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಲ್ಲೇ ತಾಂತ್ರಿಕ ವರ್ಗದ ಕಲೆಗ್ಲ ಅವಕಾಶ ಮಲ್ತುಕೊರ್ನೆ ಅಕಾಡೆಮಿಗ್ಲ ಅಂಚನೆ ಬೇತೆ ಬೇತೆ ಸಂಘಟನೆ ದಕಲು ಈ ಸಂದರ್ಭ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಇಡೀ ಈ ಸಂಗೋಷ್ಠಿನ ಮುಗಿತಲ್ಲ ಮಲ್ತೊಂದುಲ್ಲ ಸೊಲ್ಮೆನು ಶುಭರಾತ್ರಿ. ನರೇಂದ್ರ ಅಣ್ಣ ಓ